ನಚ್ಚಿತನೆ ಎಚ್ಚಲ್ಮೆ ಬಿರ್ದಾಲಿಂದ ತೊಂದಿ ನಂಚಿತಿನ ನಮ್ಮ ಟಿವಿದ ಇನ ಮುತಾಲಿಕೆಟ್ ನಡ್ತೊಂದು ಪುನಚ್ಚಿತ್ತಿನ ಪಿಲಿನಲಿಕೆ 2023 ನಿತ್ಯ ಉದೀಪನ ಮಲ್ತೊಂದುಲ್ಲ ಉದೀಪನ ಮಲ್ಪರೆ ನಮ್ಮೊಟ್ಟುಗಲರು ಪರಮ ಪೂಜ್ಯ ಕಟಪಾಡಿದ ಆನೆಗುಂದಿ ಮಹಾಸಂಸ್ಥಾನದ ಶ್ರೀ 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 ಕಾಳಹಸ್ತೇಂದ್ರ ಮಹಾಸ್ವಾಮೀಜಿನ ಮೊಟ್ಟುಗಲರು ಅರೇನೆ ಭಕ್ತಿಪೂರ್ವಕವಾದ ಅರ್ನ ಕಾರ ತಾಮರೆಗೆ ಪ್ರಣಾಮಲೆ ನಿದ್ದಿಡೊಂದು ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ಮಂಗಳೂರು ಮಹಾನಗರದ ಎಸಿಪಿ ಟ್ರಾಫಿಕ್ ಅದುಪುನ ಚಿತ್ತಿನ ಶ್ರೀಮತಿ ಗೀತಾ ಕುಲಕರ್ಣಿನ ಮೊಟ್ಟುಗುಲೇರು ಅರೆಲ್ಲ ಗೌರವಡು ಈ ಒಂದು ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ಮಾಜಿ MLC ವಿಧಾನ ಪರಿಷತ್ ಸದಸ್ಯರ ಚಿತ್ತಿನ ಐವನ್ ಡಿಸೋಜರೆ ಅಂಚನೆ ಕಲ್ಕೂರ ಪ್ರತಿಷ್ಠಾನ ಕುಡ್ಲನೆತ್ತ ಗುರ್ಕಾರ್ಲನ ಚಿತ್ತಿನ ಪ್ರದೀಪ್ ಕುಮಾರ್ ಕಲ್ಕೂರ ಅಂಚನೆ ಬಿ ಸೂರ್ಯಕುಮಾರ್ ಐತ ಒಟ್ಟು ನಮ್ಮ ಈ ಮಾರಿಯಮ್ಮನ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರ ನಮ್ಮ ಒಟ್ಟುಗೊಲ್ಲೇರೆ ಅರೆಲ್ಲ ಗೌರವಪೂರ್ವಕವಾದ ಈ ಒಂದು ವೇದಿಕೆಗೆ ಎದುಕೊಂಡೊಂದಲ್ಲ ಪ್ರವೀಣ್ ಮೇರೆಲ್ಲ ಪ್ರೀತಿ ಹಿಡಿದು ಪ್ರವೀಣ್ ಆಳ್ವ ಮೇರೆಲ್ಲ ಗೌರವ ಹಿಡಿದುಕೊಂಡೊಂದಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆದ ವಿರೋಧ ಪಕ್ಷದ ನಾಯಕರಾದ ಚಿತ್ತಿನ ಪ್ರವೀಣ್ ಚಂದ್ರ ಆಳ್ವ ಅರೆಲ್ಲ ಎದುಕೊಂಡೊಂದಲ್ಲ ಕೂಟದ ಇನೇ ಗುರುಕಾರ್ಲು ಮಿಥುನ್ ರೈಕುಲು ಅಂಚನೆ ಡಾಕ್ಟರ್ ಶಿವಶರಣ ಚಡ್ರೆ ಅಕಲ ಒಟ್ಟುಗು ಕರಿನ ಏಳು ಕಾಲೊಡ್ಲ ಪಿಲಿನಲಿಕೆದ ತೀರ್ಪು ಕೊಡ್ತೀನಿ ಅಂಚಿತ್ತಿನ ಪುಗಾರ್ತದ 2 ಜನ ತೀರ್ಪುಗಾರ್ಯರು ಕೆ ಪೇಜಾವರ್ ಅಂಚನೆ ವೆಂಕಟೇಶ್ ಭಟ್ರೆ ನಿಕಲೆಲ್ಲ ಈ ವೇದಿಕೆಗೆ ಗೌರವ ಒಡಿ ಎದುಕೊಂಡೊಂದಲ್ಲ ಪರಮ ಪೂಜ್ಯ ಸ್ವಾಮಿಲು ಅಂಚನೆ ವೇದಿಕೆಡುಪನ ಚಿತ್ರ ಮಾತ ಬಿನ್ನೆರ ಕುಲು ಸೇರೊಂದು ತುಡರ್ ಅರ್ಲಾದ ಉದೀಪನ ಮಲ್ಪಡುವಂತ ಕೆಲವೊಂದಲ್ಲ ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆ ಜಂದಿ ಮಾ ಜಂದಿ ತೋಜಂದಿ ಒರ್ಮೆಲ ದಿಂಜೊಂದಿ ನೀಡಿ ಕೈಕಿ ಎಕ್ಕಂದಿ ಸಿರ್ಕಂದಿ ಸೊರ್ಕಂದಿ ಬಾಡಂದಿ ಬಚ್ಚಂದಿ ಬೊದುಲಂದಿ ನುಂಗಂದಿನ ಪರಮಾತ್ಮನ ನಮ್ಮ ಪರಮಾತ್ಮನ ತುಡರ ಒರುಟು ತೂತಿನ ಕುಲು ನಮ ಪಂಚಭೂತೊಲೆಡೆ ತುಡರಡು ದೇವರನ್ನು ತೂತಿನ ಕುಲು ನಮ ಅಂಚಿತ್ತಿನ ಒಂಜಿ ಪರಂಪರೆಯನ್ನು ದುಂಬುಕೊಂಡೊಂದು ಪಿಲಿನಲಿಕೆ 2023 ತುಡರ್ ಅರ್ಲಾದ ಉದೀಪನ ಮಲ್ತೊಂದಲ್ಲ ಪಂಚನಿನತ ನಂದಲೋಡು ದೇವರನ್ನು ಉಂಡು ಮಲ್ತಿಲೆ ಕಾಂಡು ಈ ತುಳು ನೆಲತ್ತ ಈ ತಲತ ಸಂಪ್ರದಾಯದ ಪ್ರಕಾರ ಬತ್ತಿ ಬಿನ್ನೆರೆಲ್ಲ ದೇವರ ಲೆಕ್ಕ ತೂಪಿನ ಕುಲು ನಮ ಅಂಚ ಹತ್ರ ಬಿನ್ನೆರ್ನಕ ಎಲ್ಲ ಪೊಲಬು ಮಲ್ತೊಂದು ಅಕಲೆಗೆ ಮಾನಾದಿಗೆ ಮಲ್ತಿದ್ದು ದುಂಬುದ ಪಜ್ಜೆನ ದಿವೊಂದಲ್ಲ ವಿಶೇಷವಾದ ಇನ್ನಿತ್ತ ಈ ಪಿಲಿನಲಿಕೆ 2023 ಉದೀಪನ ಮಲ್ಪರೆ ನಮ್ಮೊಟ್ಟಿಗೂ ಬತ್ತು ಸೇರಿದಿನಾರು ಪರಮ ಪೂಜ್ಯ ಜಗದ್ಗುರು ಅನಂತ ಶ್ರೀ ವಿಭೂಷಿತ ಕಾಳಹಸ್ತೇಂದ್ರ ಸರಸ್ವತಿ ಸ್ವಾಮೀಜಿ ಶ್ರೀಮದ್ ಆನೆಗುಂದಿ ಜಗದ್ಗುರು ಮಹಾಸಂಸ್ಥಾನ ಮಹಾ ಸರಸ್ವತಿ ಪೀಠ ವೇಣುಪುರ ಕಟಪಾಡಿ ಪರಮ ಪೂಜ್ಯ ಸ್ವಾಮಿಲೇನು ನಿಕಲ ಮಾತೆರ್ನ ಪರವಾದ ಭಕ್ತಿಪೂರ್ವಕವಾದ ಇನ್ನಿತ್ತ ಈ ಪಿಲಿನಲಿಕೆದ ಮಾನಾದಿಗದ ವೇದಿಕೆಗೆ ಎದುಕೊಂಡೊಂದಲ್ಲ ಅರೆಗೆ ಗೌರವಪೂರ್ವಕವಾದ ನಮ್ಮ ಇನ್ನೇ ಗುರುಕಾರ್ಲು ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶಿವಶರಣ ಚಟ್ರೆ ಗೌರವೋಡು ಎದುಕೊಂಡು ಬಂದಿಕ್ಕೆ ಅನ್ನೋದಲ್ಲ ಅಂಜನೆ ರಾಮಕೃಷ್ಣ ಮಠದ
ಪರಮ ಪೂಜ್ಯ ರಘುರಾಮಾನಂದ ಸ್ವಾಮೀಜಿ ಬರೊಂದುಲ್ಲೇರು ಅರೆಲ್ಲ ಭಕ್ತಿಪೂರ್ವಕವಾದ ಈ ವೇದಿಕೆಗೆ ನಿಕಲ ಮಾತೆರ ಪರವಾದ ಎದುಕೊನೊಂದಲ್ಲ. ಪೂಜ್ಯ ರಘುರಾಮಾನಂದ ಸ್ವಾಮೀಜಿನೆಲ್ಲ ಗೌರವಪೂರ್ವಕವಾದ ಪಿಲಿನಲಿಕೆದ ಈ ಸಭೆಗೆ ಎದುಕೊಂಡು ಬಂದು ಇನ್ನು ಗೋರ್ಕಾರ್ಲಡಕ್ಕೆ ಏನೊಂದಲ್ಲ ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ಮಂಗಳೂರು ಮಹಾನಗರದ ಟ್ರಾಫಿಕ್ ಸಂಚಾರಿ ವಿಭಾಗದ ಉಪ ಅಧೀಕ್ಷಕಿಯಾದ ಪುನಚಿತ್ತಿನ ಶ್ರೀಮತಿ ಗೀತಾ ಕುಲಕರ್ಣಿ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಗೌರವಪೂರ್ವಕವಾದ ನಿಕಲ ಮಾತೆರ ಪರವಾದ ಈ ಸಭೆಗೆ ಎದುಕೊಂಡೊಂದಲ್ಲ. ಅಂಚನೆ ವಿಧಾನ ಪರಿಷತ್ತದ ಮಾಜಿ ಸದಸ್ಯರು ನಮ್ಮ ರಾಯನ ಚಿತ್ತಿನ ಶ್ರೀ ಐವನ್ ಡಿಸೋಜ ನಮ್ಮೊಟ್ಟುಗುಲೇರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಗೌರವಪೂರ್ವಕವಾದ ಎದುಕೊಂಡೊಂದಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ವಿರೋಧ ಪಕ್ಷದ ನಾಯಕರೇ ಪ್ರವೀಣ್ ಚಂದ್ರ ಆಳ್ವೇರ್ ನಮ್ಮೊಟ್ಟುಗುಲೇರು ಪಿಲಿನಲಿಕೆದ ವೇದಿಕೆ ನಮ್ಮಲ್ಲ ತುಳುನಾಡದ ಕುಡಂಜಿ ಪೆರ್ಮೆದ ಕಲ ಕಂಬಲದ ಕಲಟ್ಲ ಅಕಲ್ನ ಮಲ್ಲ ಪುದಾರಿ ನವೀನ್ ಚಂದ್ರ ಆಳ್ವ ಅಂಚನೆ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಪ್ರವೀಣ್ ಚಂದ್ರ ಆಳ್ವೇರ್ ನಿಗಲ ಮಾತೆರ ಬರವಾದ ಮೊಕ್ಕೆಡೆದು ಕೊನದಲ್ಲ. ಅಂಚನೆ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಜಿಲ್ಲಾ ಗುರುಕಾರ್ಯ ಆದಿತ್ತದ ಇತ್ತ ಕಲ್ಕೂರ ಪ್ರತಿಷ್ಠಾನದ ಗುರುಕಾರ್ಲಾದ ಪುನಂಚಿತ್ತಿನ ಕಲೆ ಸಾಹಿತ್ಯ ಈ ಕ್ಷೇತ್ರಡು ಮಲ್ಲ ಕಾಣಿಕೆನ್ ಕೊರೋದು ಪುನಂಚಿತ್ತಿನ ಪ್ರದೀಪ್ ಕುಮಾರ್ ಕಲ್ಕೂರ ನಮ್ಮೊಟ್ಟುಗಲ್ಲರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಪಿಲಿನಲಿಕೆ ಒಂಜಿ ದುರ್ಗನ ಆರಾಧನೆದ ಭಾಗ ಪಂಡಲ ತಪ್ಪ ಒಂದು ನೆತ್ತ ಪಿರಡೊಂಜಿ ಮಲ್ಲ ಪರಂಪರೆ ಉಂಡು. ಈ ಕ್ಷೇತ್ರವನ್ನು ಕಾತೊಂದು ಪುನಂಚಿತ್ತಿನ ಬೋಳೂರದ ಮಾರಿಯಮ್ಮನ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಲಕ್ಷ್ಮಣ್ ಅಮೇನ್ ಕೋಡಿಕಲ್ ನಮ್ಮೊಟ್ಟುಗಲ್ಲರು ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಂಜನೆ ಕುಡಂಜಿ ಬಿನ್ನೇರು ನಮ್ಮ ಆತ್ಮೀಯರು ಬಿ ಸೂರ್ಯಕುಮಾರ್ ಹಳೆಯಂಗಡಿ ಆರು ಪಾವಂಜದ ಮಹಾಲಿಂಗೇಶ್ವರ ಕ್ಷೇತ್ರದ ಜೀರ್ಣೋದ್ಧಾರದ ಪಿರೋದೊಂಜಿ ಮಲ್ಲ ಶಕ್ತಿ ಅಲ್ಪ ಗುರುಕಾರ್ಯ ಆದಿತ್ತೊಂದು ಗುರುಕಾರ್ಲು ಸೂರ್ಯ ಚೈತನ್ಯ ಹಿರಿಯ ಪ್ರಾಥಮಿಕ ಶಾಲೆ ಕುತ್ತಾರು ನಮ್ಮೊಟ್ಟುಗಲ್ಲರ್ ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಂಚನೆ ನಮ್ಮ ಈ ಪಿಲಿನಲಿಕೆದ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ಸಹಕಾರ ಕೊರೊಂದು ಪುನಕುಲು ಕರಿನ 7 ಕಾಳೋರ್ದಿಂಚಿ ರಾಜ್ಯ ಮಟ್ಟದ ದೇಹದಾರ್ಢ್ಯ ಪಟು ಅಂಚನೆ ರಾಷ್ಟ್ರೀಯ ಮಟ್ಟದ ಆ ತೀರ್ಪುಗಾರರನ್ನ ಸಾಲ್ಡು ಪುನಂಚಿತ್ತಿನ ಕರಿನ 37 ವರ್ಷದಿಂಚಿ ಪಿಲಿತ್ತ ಏಸ ಪಡೆದ ಅಲ್ಬಗಂದ್ಯ ತೊಂದಿನ ಚಿತ್ತಿನ ವೆಂಕಟೇಶ್ ಭಟ್ರು ನಮ್ಮೊಟ್ಟುಗಲ್ಲರು ಅರೆ ನಿಕಲ ಮಾತೆರ ಪರವಾದ ಗೌರವಡು ಸ್ವಾಗತ ಮಲ್ತೊಂದಲ್ಲ. ಸಾವಿರ ವರ್ಷ ಇತಿಹಾಸ ಪುನಚಿತ್ತಿನ ಈ ನೆಲತ್ತ ಆಚಾರ ವಿಚಾರ ಸಂಪ್ರದಾಯ ಪದ್ಧತಿ ನಂಬಳಿಗಳು ಪೂರ ಕಾಲದ ಪಾಡಿಗೆ ಯತ್ವಾಸದ ಎಬ್ಬೆಪ್ಪು ಗಾಳಿಗೆ ನೆಲಗಂತ ಅಪಿನಂಚಿತ್ತಿನ ಪೊರ್ತುಡು ಅಲಿಗುಳಿ ಅಪಿನಂಚಿತ್ತಿನ ಪೊರ್ತುಡು ಅಲಿಯಾಂತರ ಅಪಿನಂಚಿತ್ತಿನ ಪೊರ್ತುಡು ಅವನಿ ದೇರ್ತ ಪದ್ದದು ಲೋಕದ ಜನಕ್ಕಲ್ಲ ಉಡಲ್ಗೆ ಕೆಬಿಕೆ ಎತ್ತವನಂಚಿತ್ತಿನ ಕೆಲಸ ಮಲ್ತದು ಪುನಂಚಿತ್ತಿನ ಒಂಜಿ ಸಾಧಕೆ ಕೆ ಪೇಜಾವರ್ ನಮ್ಮೊಟ್ಟುಗಲೇರು ಶಿಕ್ಷಕ ಆದಿತ್ತೊಂದು ತುಳು ಭಾಷೆ ಬದುಕದ ಬಗೆಟ್ ಪುನೆ ಒಂದು ಪುನರೆಲ್ಲ ಈ ಒಂಜಿ ಲೇಸಿಗೆ ವಿಶೇಷವಾದ ಎದುಕೊನೊಂದಲ್ಲ. ಬಂದಲೆ ಊದಿಪ್ಪನ ಆಯ್ಲೆ ಕಾಂಡು ವಿಶೇಷವಾದ ಲೋಕದ ಅಪ್ಪೆ ಉಲ್ಲಾಲ್ದಿನ ಇಚ್ಛಾ ಜ್ಞಾನ ಕ್ರಿಯಾಪನ್ನಚ್ಚಿತ್ತಿನ ಮೂಜಿ ಹೊರಟು ಆರಾಧನೆ ಮಲ್ಪನಚ್ಚಿತ್ತಿನ ಮಾರ್ನಿಮೆದ ಪೊರ್ತುಡು ದುರ್ಗೆನ ವಾಹನ ಪಿಲಿತ್ತ ಏಸದ ಪಂಥ ಒಂದುವೇ ನಮ್ಮ ಪಿಲಿನಲಿಕೆ ಎಡಮನೆ ಎಸಲ್ದ ಐಸಡರು ಪರಮ ಪೂಜ್ಯ ಸ್ವಾಮಿಲು ಉದೀಪನ ಮಲ್ತೇರು ಅರ್ನ ಆಶೀರ್ವಾದದ ನುಡಿಕೆಯನ್ನ ಚಿತ್ತಿನ ಪೊರ್ತು ಪೂಜ್ಯ ಸ್ವಾಮಿಲ್ಡ ವಿನ್ನಯ ಮಲ್ತೊಂದಲ್ಲ.
ದಸರಾದ ಈ ಶುಭ ಸಂದರ್ಭದಲ್ಲಿ ಪಿಲಿನಲಿಕೆ ಎನ್ನುವ ಕಾರ್ಯಕ್ರಮವನ್ನು ನಮ್ಮ ಮಿಥುನ್ ರಾಯವರು ಹಮ್ಮಿಕೊಂಡು ಕಳೆದ 8 ವರ್ಷಗಳಿಂದ ತುಂಬ ಸುಂದರವಾಗಿ ಅದ್ಭುತವಾಗಿ ನಡೆಸಿಕೊಂಡು ಬಂದಿದ್ದಾರೆ. ಹುಲಿ ಕುಣಿತ ಇದು ನಮ್ಮ ಮಣ್ಣಿನ ಜಾನಪದ ಕಲೆ. ಯಾವಾಗ ನಮ್ಮ ಮಿಥುನ್ ರಾಯವರು ಇದನ್ನು ತಮ್ಮ ಕಾರ್ಯಕ್ರಮವಾಗಿ ರೂಪಿಸಿಕೊಂಡರು, ಈ ಮಣ್ಣಿನಿಂದ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಏರಿಸುವಂತಹ ದೊಡ್ಡ ಕೆಲಸವನ್ನು ನಮ್ಮ ಮಿಥುನ್ ರಾಯವರು ನಮ್ಮ ಪ್ರತಿಷ್ಠಾನದ ಮುಖಾಂತರ ಮಾಡಿರ್ತಕ್ಕಂಥದ್ದು ತುಂಬ ಸಂತೋಷ ತಂದಿರತಕ್ಕಂಥದ್ದು. ನಮ್ಮ ನಾಡಿನಲ್ಲಿ, ನಮ್ಮ ಕರಾವಳಿಯಲ್ಲಿ ಪ್ರಥಮ ಬಾರಿಗೆ ಈ ಕಾರ್ಯಕ್ರಮವನ್ನು ಸಂಯೋಜಿಸಿ ಸಂಕಷ್ಟದಲ್ಲಿರ್ತಕ್ಕಂತಹ ಪಿಲಿ ನಲಿಕೆಯ ಎಲ್ಲ ನಮ್ಮ ಹುಲಿ ವೇಷದ ಎಲ್ಲ ಕಾರ್ಯಕರ್ತರಿಗೂ ಕೂಡ ಸಂಕಷ್ಟದಿಂದ ಸಂತಸದೆಡೆಗೆ ತೆಗೆದುಕೊಂಡು ಹೋಗುವಂತಹ ಒಳ್ಳೆಯ ಕಾರ್ಯಕ್ರಮವನ್ನು ಇವರು ಹಮ್ಮಿಕೊಂಡಿದ್ದಾರೆ. ಒಂದೊಳ್ಳೆಯ ಕಾರ್ಯಕ್ರಮ ಹೇಗೆ ಅಂತ ಹೇಳಿದ್ರೆ, ಯಾವಾಗ ನಮ್ಮ ಈ ಕಾರ್ಯಕ್ರಮ ಪ್ರಾರಂಭ ಆಯಿತು, ಆ ನಂತರ ಬೇರೆ ಬೇರೆ ಕಡೆ ಎಲ್ಲ ಕಡೆ ಈ ಕಾರ್ಯಕ್ರಮ ಸಂಯೋಜಿಸಲಿಕ್ಕೆ ಪ್ರಾರಂಭ ಮಾಡಿದ್ದಾರೆ. ಒಂದು ಸಂತೋಷ ಅಂತ ಹೇಳಿದ್ರೆ, ಹಿರಿಯರು ಹೇಳ್ತಾರೆ, ನಾವು ಅವರ ಹಾಗೆ ಆಗಬೇಕು, ಇವರ ಹಾಗೆ ಆಗಬೇಕು ಅಂದುಕೊಳ್ಳುವುದಕ್ಕಿಂತ ಜನ ಅಂದ್ಕೊಳ್ಬೇಕು ನಮ್ಮ ಹಾಗೆ ಅವರು ಆಗಬೇಕು ಅಂದ್ಕೊಂಡ್ರೆ ನಾವು ಸಾರ್ಥಕ ಹೆಜ್ಜೆ ಇಟ್ಟಿದ್ದೇವೆ ಅಂತ ಅರ್ಥ. ಆ ದೃಷ್ಟಿಯಲ್ಲಿ ಈ ಪಿಲಿನಲಿಕೆಯ ಅಧ್ಯಕ್ಷರಾಗಿರ್ತಕ್ಕಂತಹ ನಮ್ಮ ಮಿಥುನ್ ರಾಯವರು ಒಳ್ಳೆಯ ಹೆಜ್ಜೆಯನ್ನಿಟ್ಟು ಇತರರಿಗೆ ಆದರ್ಶವಾಗಿ ಒಂದು ಉದಾಹರಣೆಯಾಗಿರ್ತಕ್ಕಂಥದ್ದು ನಮಗೆ ಸಂತೋಷ ತರುವಂತಹ ವಿಷಯ. ಈ ಕಾರ್ಯಕ್ರಮ ಇನ್ನೂ ಹೆಚ್ಚು ಸಂಯೋಜನೆಗೊಂಡು ಇದಕ್ಕೆ ಒಂದು ಒಳ್ಳೆಯ ವೇದಿಕೆ ಸಿಗಲಿ. ಇದಕ್ಕಿಂತ ಉತ್ತಮ ವೇದಿಕೆ ಇನ್ನೊಂದು ಇಲ್ಲ, ಬೇರೆ ಬೇರೆ ಕಡೆ ಇದು ಸಿಗಲಿ. ಹಾಗೆ ನಾವು ಪ್ರಕೃತಿಯ ಆರಾಧಕರು, ಹುಲಿಯ ಆರಾಧನೆ ಅಂತ ಹೇಳಿದರೆ ಕಾಡಿನ ಸಂರಕ್ಷಣೆಯ ಸಂದೇಶ ಅದರಲ್ಲಿ ಅಡಗಿದೆ. ಕಾಡು ಸುರಕ್ಷಿತವಾಗಿರಬೇಕಿದ್ರೆ ಹುಲಿ ಅಲ್ಲಿ ಇರಬೇಕು. ಹುಲಿಗೆ ರಕ್ಷಣೆ ಕಾಡು, ಕಾಡಿಗೆ ರಕ್ಷಣೆ ಹುಲಿ. ಈ ಪರಸ್ಪರ ಅನ್ಯೋನ್ಯವಾಗಿರ್ತಕ್ಕಂಥದ್ದು. ಹೀಗಿದ್ದಾಗ ನಾಡು ಸುಭಿಕ್ಷ ಆಗಿರಲಿಕ್ಕೆ ಸಾಧ್ಯ. ನಮ್ಮ ಕರಾವಳಿಯ ಸಂಸ್ಕೃತಿ ಅಂತ, ನಮ್ಮ ಹುಟ್ಟು ಸನಾತನ ಸಂಸ್ಕೃತಿ ಪ್ರಕೃತಿಯ ಆರಾಧನೆ ಮಾಡುವಂಥದ್ದು. ಅದರ ಹಿನ್ನೆಲೆಯಲ್ಲಿ ಈ ಹುಲಿ ಕುಣಿತ ಬಂದಿರತಕ್ಕಂಥದ್ದು, ಯಕ್ಷಗಾನ ಬಂದಿರತಕ್ಕಂಥದ್ದು, ನಾಗಾರಾಧನೆ, ಗೋಮತ ಆರಾಧನೆ, ನದಿಯ ಪೂಜೆ, ವೃಕ್ಷ ಪೂಜೆ ಎಲ್ಲ ಬಂದಿರತಕ್ಕಂಥದ್ದು. ಪ್ರಕೃತಿಯ ಪೋಷಕರು ನಾವು, ಪ್ರಕೃತಿಯ ಆರಾಧಕರು. ಆ ದೃಷ್ಟಿಯಲ್ಲಿ ಇದು ಒಳ್ಳೆಯ ಕಾರ್ಯಕ್ರಮ ನಮ್ಮ ಮಿಥುನ್ ರಾಯವರು ಹಮ್ಮಿಕೊಂಡಿದ್ದಾರೆ. ಅವರು ಹೇಳಿದರು, ಇದಕ್ಕೆ 1 ಕೋಟಿ ಖರ್ಚಾಗ್ತದೆ ಅಂತ ಹೇಳಿ. ಯಾವುದೇ ದೇಣಿಗೆ ಸಂಗ್ರಹ ಮಾಡದೆ ನಮ್ಮ ಕಲೆ ಉಳಿವಿಗಾಗಿ ಸ್ವಂತ ಹಣದಿಂದ 1 ಕೋಟಿ ಮೊತ್ತದ ಹಣವನ್ನು ಅವರು ವ್ಯಯ ಮಾಡ್ತಿದ್ದಾರೆ ಅಂತ ಹೇಳಿದ್ರೆ ಅವರ ಮೇಲೆ, ಅವರಿಗೆ ಕಲೆಯ ಮೇಲೆ ಇರ್ತಕ್ಕಂಥ ಅಭಿಮಾನ, ಆಸಕ್ತಿ, ಈ ಕಲೆ ಉಳಿಬೇಕು ಅನ್ನುವ ಚಿಂತನೆ ಖಂಡಿತ ನಮ್ಮ ಎಲ್ಲರಿಗೂ ಕೂಡ ಒಂದು ಆದರ್ಶವಾಗಿರ್ತಕ್ಕಂಥದ್ದು. ಹಾಗೆ ಇನ್ನಷ್ಟು ನಮ್ಮ ಸಂಸ್ಕೃತಿಯನ್ನು ಜಗತ್ತಿಗೆ ಪಸರಿಸುವ ಕಾರ್ಯಕ್ರಮ ನಮ್ಮ ಮಿಥುನ್ ರಾಯ ಮೂಲಕ ಮೂಡಿ ಬರಲಿ. ಅವರು ಒಂದು ಆದರ್ಶ ಹೆಜ್ಜೆಯನ್ನು ಇಟ್ಟಿದ್ದಾರೆ. ಇನ್ನಷ್ಟು ಆದರ್ಶಗಳು ಅವರ ಮುಖಾಂತರ ಹೊರಹೊಮ್ಮಲಿ, ಜಗತ್ತು ಅವರು ನೋಡಿ ಪಾಲಿಸುವ ಹಾಗೆ, ಅವರು ಮುನ್ನಡಿ ಹೆಜ್ಜೆ ಇಡುವ ಹಾಗೆ ಭಗವತಿ ಅವರಿಗೆ ಅನುಗ್ರಹ ಮಾಡಲಿ. ಅವರ ಮುಂದಿನ ಬದುಕಿಗೂ ಕೂಡ ದೇವರ ಶಕ್ತಿಯನ್ನು ತುಂಬಲಿ. ಹುಲಿಯ ಹಾಗೆ ಅವರು ಬದುಕುವ ಹಾಗೆ ಅಮ್ಮನವರ ಆಶೀರ್ವಾದ ಮಾಡಲಿ ಅಂತ ಹೇಳಿ ಅವರನ್ನು ಆಶೀರ್ವಾದ ಮಾಡ್ತಾ ನಾವು ವಿರಮಿಸುತ್ತೇವೆ. ಸುಬ್ರಹ್ಮಣ್ಯಸ್ತು. ಹಲೋ ಪೂಜ್ಯ ಸ್ವಾಮೀಜಿನ ಪಾದ ತಾಮರಿಕೆ ಸಾರಸ್ವಲ್ಮೇಲೆ ದಿಡೊಂದುಲ ಮಂಗಳೂರು ದಸರಾದ ಈ ಪೊರ್ತುಡು ನಮ್ಮ ಹೊಲ್ತೊಂದುಲ ಪಿಲಿನಲಿಕೆ ಶಾಕ್ತ ಪರಂಪರೆಡು ದೇವಿ ಆರಾಧನೆಡು ವಿಶೇಷವೈನ ಆರಾಧನೆ ಅಂದಾಂಡಲ ತ್ರೇತಾಯುಗೊಟ್ಟು ಶ್ರೀರಾಮಚಂದ್ರನ ಧರ್ಮಪತ್ನಿ ಸೀತಾದೇವಿನ ಬಂಗಾರ ಲಂಕೆ ದರಸು ರಾವಣೆ ಕಂಡುದು ಕೊನೆಯ ಚಿತ್ತಿನ ಪೊರ್ತುಡು ರಾವಣನ ಕೆರೆದು ಧರ್ಮನು ಹೊರ್ತುದು ಶ್ರೀರಾಮಚಂದ್ರೆ ಪಿರಬೈದಿನ ದಿನಲ ವಿಜಯದಶಮಿ ಪನ್ನಚ್ಚಿತ್ತಿನ ಒಂಜಿ ಉಲ್ಲೇಖ ಉಂಡು. ಶ್ರೀರಾಮಚಂದ್ರನ ಪುದರ್ದಾರೆ ನಮ್ಮೊಟ್ಟಿಗೂ ಪರಮ ಪೂಜ್ಯ ಸ್ವಾಮೀಜಿ ನಮ್ಮೊಟ್ಟಿಗುಲೇರು ಆ ರೀತಿ ನಮಗೂ ಆಶೀರ್ವಾದದ ನೋಡಿಕೊಂಡು ಬಂದು ಏನೊಂದಲ್ಲ. ಜನನೀಂ ಶಾರದಾಂ ದೇವೀಂ ರಾಮಕೃಷ್ಣಂ ಜಗದ್ಗುರುಂ ಪಾದಪದ್ಮೇ ತಯೋಶ್ರಿತ್ವ ಪ್ರಣಮಾಮಿ ಮುಹುರ್ಮುಹು. ಎಲ್ಲರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಈ ಅದ್ಭುತವಾದಂತಹ ನವರಾತ್ರಿಯಲ್ಲಿ ಈ ಪಿಲಿನಲಿಕೆ ಎನ್ನುವ ಒಂದು ಕಲ್ಪನೆಯನ್ನು ಶ್ರೀ ಮಿಥುನ್ ರಾಯವರು ಅದ್ಭುತವಾಗಿ ಆಯೋಜಿಸಿದ್ದಾರೆ. ನಾನು ಈಗ ನಮ್ಮ ರಾಮಕೃಷ್ಣ ಮಠದ ಭಕ್ತರಾದಂಥ ದಿಲ್ರಾಜ್ ಅವರು ನಾನು ಕರ್ಕೊಂಡು ಬರ್ಬೇಕಾದ್ರೆ ಇದನ್ನೆಲ್ಲ ಎಕ್ಸ್ಪ್ಲೇನ್ ಮಾಡಿದ್ರು, ಹೇಗೆ ಶುರುವಾಯಿತು, ಹೇಗೆ ಇದನ್ನು ನಡೆಸ್ತಾ ಇದ್ದೀವಿ ಅಂತ. ಭಾಳ ಸಂತೋಷ ಆಯಿತು.
ಅವಾಗ ನಾನು ಅವ್ರಿಗೆ ಹೇಳ್ತಾ ಇದ್ದೆ, ದಕ್ಷಿಣ ಕನ್ನಡಕ್ಕೆ ನಾನು ಬಂದು 4 ವರ್ಷ ಆಯಿತು. ಇಲ್ಲಿ ನಾನು ಕಂಡಿದ್ದೇನೆಂದರೆ ಸಂಘಟನಾ ಶಕ್ತಿ, ಅದ್ಭುತವಾದಂತಹ ಸಂಘಟನೆ ಶಕ್ತಿ ಇಲ್ಲಿದೆ. ಅದರಲ್ಲೂ ಕೂಡ ಯುವಕರು ಯಾವಾಗಲೂ ಕೂಡ ತಯಾರಿರ್ತಾರೆ. ನಾನು ಕಂಡಂಗೆ ಬೆಂಗಳೂರು ಅಥವಾ ಬೇರೆ ಸಿಟಿಗಳಲ್ಲಿ ಲೈಫಲ್ಲಿ ಸೆಟ್ಲ್ ಆಗಬೇಕಂತ ನೋಡ್ತಾ ಇರ್ತಾರೆ. ಆದರೆ ಇಲ್ಲಿಯ ಯುವಕರು ಆ ದೇಶಕ್ಕಾಗಿ ಹಾಗೂ ನಮ್ಮ ಸಂಸ್ಕೃತಿಗಾಗಿ ಹೇಗೆ ಜೀವನವನ್ನು ಮುಡುಪಾಗಿಟ್ಟಿದ್ದಾರೆ ಅನ್ನೋದನ್ನು ನಾನು ಇಲ್ಲಿ ಕಾಣ್ತಾ ಇದ್ದೀನಿ. ಅದಕ್ಕೆ ಅತ್ಯಂತ ಉತ್ತಮವಾದಂಥ ಉದಾಹರಣೆ ಅಂದರೆ ಮಿಥುನ್ ರೈ ಅವರು. ಅವರ ಜೀವನವನ್ನು ಸಮಾಜ ಸೇವೆಗಾಗಿ ಮುಡುಪಾಗಿಟ್ಟಿದ್ದಾರೆ. ಅದರಲ್ಲೂ ಈ ಪಿಲಿನಲಿಕೆ ಅನ್ನುವ ಈ ಒಂದು ಜನಪದ ಕುಣಿತವನ್ನು ರಾಜ್ಯ ಮಟ್ಟ, ರಾಷ್ಟ್ರ ಮಟ್ಟ ಹಾಗೂ ಅಂತಾರಾಷ್ಟ್ರ ಮಟ್ಟದಲ್ಲಿ ಇದನ್ನು ತಗೊಂಡೋಗಬೇಕು ಅಂತ ಒಂದು ಸಂಕಲ್ಪವನ್ನು ಮಾಡಿದ್ದಾರೆ. ಈಗ 8ನೇ ವರ್ಷದ ಈ ಒಂದು ಪಿಲಿನಲಿಕೆಯ ಕಾರ್ಯಕ್ರಮ ಅದ್ಭುತವಾಗಿ ಆಯೋಜನೆಗೊಂಡಿದೆ. ನೀವೆಲ್ಲರೂ ಸೇರಿದ್ದೀರಿ. ಇನ್ನು ಅದು ರಾಜ್ಯ ಮಟ್ಟ, ಈಗ ನೆಕ್ಸ್ಟು ಅಂತಾರಾಷ್ಟ್ರ ಮಟ್ಟದಲ್ಲೂ ಕೂಡ ಅದು ಬೆಳಿಬೇಕು. ಈ ಒಂದು ಕಲೆಯನ್ನು, ನಮ್ಮ ಭಾರತದ ಸಂಸ್ಕೃತಿ ನಿಂತಿರುವುದೇ ಆಧ್ಯಾತ್ಮ ಹಾಗೂ ಸಂಸ್ಕೃತಿಯಲ್ಲಿ. ಹಾಗಾಗಿ ಕಲ್ಚರ್ ಅನ್ನೋದು ಬಹಳ ದೊಡ್ಡದು. ಇದರ ಮೇಲೆ ಅದು ನಮ್ಮ ದೇಶ ನಿಂತಿದೆ. ಹಾಗಾಗಿ ಈ ಒಂದು ಕಲೆಯನ್ನು ಇನ್ನೂ ಹೆಚ್ಚು ಹೆಚ್ಚು ನಮ್ಮ ಯುವಕರು ಇದನ್ನು ಆರಿಸ್ಕೊಳ್ಬೇಕು. ಇದನ್ನು ಪ್ರೊಫೆಷನಲ್ ಕೋರ್ಸ್ ಕೂಡ ಮಾಡಬೇಕಂತ ನನ್ನ ಒಂದು ಇಚ್ಛೆ. ಯೂನಿವರ್ಸಿಟಿಗಳಲ್ಲಿ ಇದಕ್ಕೆ ಕೂಡ ಒಂದು ಕೋರ್ಸ್ ಆಗಿ ಇದನ್ನು ಮಾಡಿದ್ರೆ ಒಳ್ಳೆಯದಂತ ನಾನು ಬಯಸ್ತೀನಿ, ಹಾರೈಸ್ತೀನಿ ಕೂಡ. ಎಲ್ಲರಿಗೂ ಶುಭವಾಗಲಿ, ಮಂಗಳವಾಗಲಿ. ಜೈ ಮಾತೆ, ಜೈ ಮಾತೆ. ಸೋಲ್ಮಲು ನಮ್ಮೊಟ್ಟಿಗೂ ವಿಧಾನ ಪರಿಷತ್ತದ ಮಾಜಿ ಸದಸ್ಯರ ಚಿತ್ರ ಐವಂಟಿ ಸೋಸರಲ್ಲರು ಭಿನ್ನಾದಿಗೆ ತಂದುಕೊಂಡು ಬಂದು ನಾನು ಪ್ರಪ್ರಥಮವಾದ ದಸರಾ ಪರ್ವದ ಶುಭಾಶಯಗಳು. ಮಿಥುನ್ ರೈಕುಲ್ನ ಪಿಲಿನಲಿಕೆ ಪಂಡ ಅವು ಇಡೀ ದೇಶೋಡ್ ಮಾತ್ರ ಇಡೀ ಪ್ರಪಂಚೋಡೆ ಇನ್ನು ವೀಕ್ಷಕರನಗಳು ಕುದೊಂದು ಮಾತ ಕೊಡಿಟ್ಲ ಪಿಲಿನಲಿಕೆ ಎದಕ ಪ್ರಾರಂಭ ಆಪುಂಡು ఒక వా పిలి ఏతు జోరుండు వా పిలికి వా ర్యాంక్ ಬರ್ಪುಂಡು ಉನ್ನೇನು ತೂವರೆ ಕಾತರವಾದುಲ್ಲೇರು ಪಿಲಿನಲಿಕೆ ಎಂದು ಪಣ್ಪುನ ಈ ಒಂಜಿ ವಿಚಾರನು ನಮ್ಮ ಭೂಮಿದ ಅತ್ಯಂತ ಪ್ರೀತಿದ ಒಂಜಿ ಕಲೆ ಆಂಡಲ ಉನ್ನೇನು ಪ್ರಾರಂಭ ಮಲ್ತಿನಾರು ಮಿಥುನ್ ರೈಕುಲು ಇನಿ ಐಕೊಂಜಿ ಪ್ರತಿಷ್ಠಾನನೇ ಮಲ್ತಿದೆ. ಇನಿ ವರ್ಷದ ದಸರಾ ಬರ್ಪುಡು ಪಂಡಗ ಐನಾಚಿ ತಿಂಗಳು ಪಿಲಿ ವೇಷ ಪಾಡ್ನಕುಲು ಐಟು ಕಾಂಪಿಟೇಷನ್ ಮಲ್ಪುನಕುಲು ನಮ್ಮ ಸ್ವಾಮೀಜಿ ಬಂಡ್ಲೆಕ್ಕ ಟ್ರೈನಿಂಗ್ ಇದೆ ತಂದು ಇನಿ ಅಕಲ್ನ ಶಕ್ತಿನ ಪ್ರದರ್ಶನ ಮಲ್ಪೇರು ಅಕಲ್ನ ಉಪ್ಪುನಂಚಿನ ಶಕ್ತಿ ಯುಕ್ತಿ ಆದ ಬತ್ತದು ಅಕಲ್ನ ಪ್ರತಿಭೆ ಒಂಜಿ ಅವಕಾಶ ಕೊರ್ಪುನಂಚಿನ ಸಂದರ್ಭನು ಸನ್ಮಾನ ಮಿಥುನ್ ರೈಕುಲು ಎನ್ನ ಬಾರಿ ದೋಸ್ತಿ ಎನ್ನ ಶಿಷ್ಯ ಆಯೆ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಅದ ಮೂಲಕ ಬಹುಶಃ ಇಡೀ ಪ್ರಪಂಚಕ್ಕೆ ಇನಿ ಪಿಲಿನಲಿಕೆ ಪಣ್ಪುನ ಒಂಜಿ ಸಂಸ್ಕೃತಿದ ಒಂಜಿ ನಮ್ಮದ ಭಾರಿ ಪ್ರಸಿದ್ಧವಾಯಿನ ವೆರಿ ರಿಚ್ ಕಲ್ಚರ್ ಆಫ್ ಅವರ್ ದಕ್ಷಿಣ ಕನ್ನಡ ಡಿಸ್ಟ್ರಿಕ್ಟ್ ಹ್ಯಾಸ್ ಬಿನ್ ಟೇಕನ್ ಟು ದ ವರ್ಲ್ಡ್ ಲೆವೆಲ್ and that is only because of Mithun Rai. I must congratulate you, compliment you. Nana Budreji mundu nanu Dubai idla injene avadu, Bombay idla injene avadu, ತೀರಿಂದ ಅಮೇರಿಕಾಗ್ಲ ಒಂದು ಬೋರ್ಡು, ಕೆನಡಾ ಕೊಂಚೂರು ಗಲಾಟೆ ಐತೆ ಉಂಡಕಲ್ನ ಸರಿ ಅಂಡ ಕೆನಡಾಕ್ಲ ಬೋರ್ಡು ಪಣ್ಪುನ ರೀತಿ ಪಂಡದೆ ನೆಕ್ ನಮ್ಮ ಟಿವಿ ದಕ್ಕಲು ನವೀನ್ ಶೆಟ್ರೆ ಒಂದು ಪೂರ ಈ ತುಳು ಕೇಳೋಡು ಅಂಡ ಆ ಕಡೆನೇ ಕೇಳೋಡು ನಮ್ಮ ಟಿವಿ ಬತ್ತಿ ಬಕ್ಕ ಒಂದು ದಿನೋಲ ರಿಪೀಟ್ ಒಂದು ಪುಂಡು ಒಂದು ಇನಿತ ಒಂಜಿ ಪ್ರದರ್ಶನ ವರ್ಷದ 12 ತಿಂಗಳ ಜನಕುಲ್ಲ ಮನಸ್ಸುಡು ಕುಲೆಕ ಮಲ್ತಿನ ಮಿಥುನ್ ರೈಕ್ಲೇಕ್ ಸೋಲ್ಮೇಲ್ ಸಂದಾದೆ ಸ್ವಾಮೀಜಿ ನಕುಲು ಏಪಾಯ್ತ ಉದ್ದಪ್ಪನ ಮಲ್ದೇರ ಅವು ಬಾರಿ ಪೊರ್ಲುಡ್ ನಡಪುಂಡು ಇನ್ನು ಮಾರಿ ಮಲ್ಲ ಜನಕುಲು ಬೈದೇರಿ ಹರಭಜನ್ ಸಿಂಗ್ ಇತ್ತವರ್ತೆ ಬತ್ತಾತಿಂಡು ಸುನೀಲ್ ಶೆಟ್ಟರ್ ಬಂದಾಗ ಎಂಕಲ ಕಮಿಷನರ್ಲ DC ಲ ಸುನೀಲ್ ಶೆಟ್ಟರ್ನ ಒಟ್ಟುಕೆ ವೇದಿಕೆ ಬರೋಡು ಒಂದು ಬಣ್ಪುನೆ ಅಂಡ ಯಾನ್ಲ ಒಂಚೂರು ಕೈಟಲ್ಲಿ ಬರ್ಪೆ ಎಂಕಲ ಕೆಲವು ಪಿಲಿಕುಲ್ನ ಗುರ್ತ ಉಂಡು ಅಂಚಾದೆ ಶುಭ ಆರೈಕೆ ಮಲ್ತದೆ ಮಿಥುನ್ ರೈಕುಲೆಗೆ ಶುಭ ಆರೈಕೆ ಮಲ್ತದೆ. ವಿಶ್ ಯು ಆಲ್ ದ ಬೆಸ್ಟ್ ಪಿಲಿನಲಿಕೆ 8th year. ಆಲ್ ದ ಬೆಸ್ಟ್ ಮಿಥುನ್, ಗುಡ್ ಲಕ್. ನಮ್ಮೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಪನ್ನಗ ವಿರೋಧ ಪಕ್ಷ ಅಂತಾರೆ ನಾನು ಪ್ರತಿಪಕ್ಷ ಬಂತೆ ಪ್ರತಿಪಕ್ಷ ನಾಯಕ ಪ್ರವೀಣ್ ಚಂದ್ರ ಆಳ್ವೇರ್ ನಮ್ಮೊಟ್ಟಿಗೊಲ್ಲರು ರೆಡ್ ಬಾತರ ಪ್ರವೀಣ ನಡೆದಿದ್ದ ಬಂದ ಮಿಥುನ್ ರೈ ಪಕ್ಕ ಪ್ರವೀಣ್ ಆಳ್ವೇರ್ ಒಂಜಿ ಮೋನದ ರೆಡ್ ಕಣ್ಣಿತ್ತಿಲೇಕ
ಪಿಲಿನಲಿಕೆ ಎಸಲಿ ಎನ್ಮ ಇನಿ ಎಂಕಲ ಕಣ್ಮಣಿ ಎಂಕಲ ನಾಯಕಿ ಯುವ ನಾಯಕಿ ಅಂಚನೆ ಮಸ್ತ್ ಯುವಕರಿಗೆ ಒಂಜಿ ಪ್ರೇರಣೆದಾಯಕ ಅಂಚಿನ ಮಿಥುನ್ ರೈಕಲ ನೇತೃತ್ವಡು ಪಿಲಿನಲಿಕೆ ಪಂಡ ನಮ್ಮ ಮಂಗಳೂರು ದಸರಾದ ಒಂಜಿ ಬ್ರ್ಯಾಂಡ್ ಎಂಗ್ಲೆ ಮಸ್ತ್ ಖುಷಿ ಆಗ್ಬಿಡು ಎಂಗ್ಲ ಯುವ ನಾಯಕಿ ಎಂಗ್ಲ ಕಣ್ಮಣಿ ಈ ಒಂಜಿ ಕಲೆನು ತುಳುನಾಡದ ಕಲೆನು ಖಾಲಿ ಪಿಲಿನಲಿಕೆ ಮಾತ್ರ ಕಂಬ್ಳನು ತಿರುವಲ್ಗುತ್ತು ಸಂಕು ಪೂಂಜ ದೇವ ಪೂಂಜ ಜೋಡುಕರೆ ಕಂಬಳದ 11 ವರ್ಷ ವ್ಯವಸ್ಥಾಪಕ ಅದು ಅಂಚನೆ ಕಂಬಳದ ಹೋರಾಟಡು ಕಂಬಳ ಉಂತುನ ಪೊರ್ತುಡು ಕಂಬಳ ನಡುಪೊಡು ಬಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರ ಭಾಸ್ಕರ್ ಕೋಟೆರನೊಟ್ಟಿಗೆ ಮಂಗಳೂರದ ಮಲ್ಲ ಪ್ರತಿಭಟನೆ ಅಂತ ಪೊರ್ತುಡು ಸಂಪೂರ್ಣ ಅರ್ನೊಟ್ಟಿಗೆ ಉಂತುದು ಕಂಬಳ ಒರ್ತಿನ ಆ ಪುದರ್ಲ ಎಂಕಲ ಕಣ್ಮಣಿ ಮಿಥುನ್ ರೈಕ್ಲೆಗುಂಡು ಇನಿ ಭಾರಿ ಸಂತೋಷ ಆಪಂಡು ದಾದ ಪಂಡ ಪಿಲಿನಲಿಕೆ ಒಂಜಿ ಆರು ಕಲ್ತಿದಿನ SDM ಕಾಲೇಜ್ ಶುರು ಮಂತದು ಇನಿ ಎನ್ಮನೆ ಹೆಸಲು ಉರುವದ ಅಪ್ಪೆ ಮಾರಿಯಮ್ಮನ ಅಂಚನೆ ಗೋಕರ್ಣದ ಕ್ಷೇತ್ರದ ನಡುಟು ಮೂಲ ಆಪನಂಚಿನ ಪೊರ್ತು ಮಸ್ತ್ ಕೋಡಿಡಿತ್ತೆ ಪುತ್ತೂರು ಆದುಪಡು ಮಂಗಳೂರು ದಕ್ಷಿಣ ಶಾಸಕರ ಅಂಚಿನ ವೇದವ್ಯಾಸ ಕಾಮತ್ರನ ನೇತೃತ್ವ ಪಡು ಅಂಚನೆ ಪುತ್ತೂರು ರಡ್ಡು ಕೋಡಿಡು ಅಂಚನೆ ಬೇತೆ ರಾಜ್ಯ ಕೇರಳಡು ಮಂಜೇಶ್ವರಡು ಆವೊಂದುಡು ಯಾನು ಪಂಡ್ರೆ ಬಲ್ಲಿ ಎನ್ನ ಎಂಕಲ ನಾಯಕರು ಮಿಥುನ್ ರೈಕುಲು ಭಾರಿ ಮಲ್ಲ ಒಂಜಿ ಆಲೋಚನೆ ಇಡುಲ್ಲೇರಿ ಅವು ಅಪ್ಪೆ ಮಂಗಳಾಂಬೆಯರಿಗೆ ಆ ಆಶೀರ್ವಾದ ಅನುಗ್ರಹ ಕೊರಡು ಮೆಟ್ರೋಪಾಲಿಟನ್ ಸಿಟಿಡು ಈ ಪಿಲಿನಲಿಕೆನು ಮಲ್ಲ ಮಟ್ಟಡು ಒಂಜಿ ನಡಪಾವಡು ದಯಪಂಡ ಇಡೀ ಈತ್ ಜನ ಸೆಲೆಬ್ರಿಟಿ ನಕ್ಲಿ ಅಲ್ಲಿ ಬರ್ಪೇರಿ ಅಕ್ಲೆಡಲ ಪನ್ಪೇರಿ ನೇಕ್ ಪ್ರೋತ್ಸಾಹ ಮಾಡ್ಕೊಡ್ದು ಅಂಜದು ಅರಿಗೆ ಸೂರ್ಯ ಚಂದ್ರ ಕಾಲ ಒಪ್ಪುನೇಟ ಈ ಪಿಲಿನಲಿಕೆ ಒರಿದು ಎಂಗಲ ಮಿಥುನ್ ರೈಕಲ ಪುದರ್ಲ ಒರಿದು ದಯಪಂಡ ಈ ಪಿಲಿನಲಿಕೆಗೆ ಸುರೂತ ವೇದಿಕೆ ಕೊಡ್ತಿತ್ತೇಡ ಅವು ಮಿಥುನ್ ರೈಕಲು ಅರೆಗಲ ದೇವ್ರ ಎಡ್ಡಮನ್ ಪಣದು ಬೈದಾಕ್ಲೆ ಪೂರ ಧನ್ಯವಾದ ಪಣದು ನನ್ನ ಪಾತ್ರ ಮುಕ್ತ ಅನ್ಪೆ ಜೈ ಹಿಂದ್ ಜೈ ಕರ್ನಾಟಕ. ಹಲೋ. ನೆಲಮಾರ್ಗ ಜಲಮಾರ್ಗ ಮತ್ತು ವಾಯುಮಾರ್ಗ ಇರುವಂತಹ ಕರ್ನಾಟಕದ ಏಕೈಕ ನಗರ ನಮ್ಮ ಹೆಮ್ಮೆಯ ಮಂಗಳೂರು. ಹಾಗಾಗಿ ರಾಜ್ಯದ ವಾಣಿಜ್ಯ ಹೆಬ್ಬಾಗಿಲು ಎನ್ನುವಂತಹ ಅಭಿಧಾನವನ್ನು ನಮ್ಮ ಮಂಗಳೂರು ಪಡೆದಿದೆ. ಈ ಮಂಗಳೂರಿನ ರಕ್ಷಣಾ ವ್ಯವಸ್ಥೆಯ ಉಸ್ತುವಾರಿಯನ್ನ ರಕ್ಷಣಾ ದಂಡವನ್ನು ಹಿಡಿದಿರುವವರು ಗೀತಾ ಕುಲಕರ್ಣಿ ಅವರು ನಮ್ಮೊಂದಿಗಿದ್ದಾರೆ. ACP ಮಂಗಳೂರು 2 ನಮ್ಮ ಹಿತನುಡಿಗಳನ್ನು ನೀಡಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಿದೆ. ಇಲ್ಲ 2 ಶುಭ ಹಾರೈಕೆ. ಹಿರಿಯರಿಗೆ ವಂದಿಸುತ್ತಾ ತುಳುನಾಡದ ಮಾತ್ರೆಗೆಲ್ಲ ಎನ್ನ ಸೋಲ್ ಮೇಲೂ ಪಂತರ್. ಸೊ ಪಾರ್ಟಿಸಿಪೇಷನ್ ಈಸ್ ವೆರಿ ಇಂಪಾರ್ಟೆಂಟ್, ನಾಟ್ ಲೂಸಿಂಗ್ ಅಂಡ್ ವಿನ್ನಿಂಗ್. ವೆರಾಸ್ ಆರ್ ಮೋಸ್ಟ್ ಡೈನಾಮಿಕ್ ಹೀರೋ and Tiger Mithun Rai is organizing this wonderful event. I wish you all the best for each and everyone. Thank you so much. ಧನ್ಯವಾದಗಳು. ನಮ್ಮೊಟ್ಟಿಗೂ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಮಾಜಿ ಜಿಲ್ಲಾಧ್ಯಕ್ಷರು ಇತ್ತ ಕಲ್ಕೂರ ಪ್ರತಿಷ್ಠಾನದ ಗುರುಕಾರರು ಪ್ರದೀಪ್ ಕುಮಾರ್ ಕಲ್ಕೂರಲ್ಲೇ ರೆಡ್ಡು ಪಾತ್ರ ಭಿನ್ನಾದಿಗೆ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ವಸುದೇವ ಸುತಂ ದೇವಂ ಹಂಸಚಾಣೋರ ಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣ ಮುಂದೆ ಜಗದು. ಶ್ರೀ ಗುರುಭ್ಯೋ ನಮಃ. ತಾಯಿಯನ್ನು ಸ್ತುತಿಸುವಂಥ ಸಮಯ. ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ಅಂತ. ಮಾತೃ ಸಂಸ್ಕೃತಿಯ ದ್ಯೋತಕವಾದಂಥ ಸಕಲ ಚರಾಚರಗಳಲ್ಲಿ ಭಗವಂತನನ್ನು ಕಾಣುವಂಥ ವಿಶಿಷ್ಟ ಪರಿಕಲ್ಪನೆಯ ಸಾಕ್ಷಾತ್ಕಾರ ಪಿಲಿನಲಿಕೆ ಮುಖಾಂತರ ಮಿಥುನ್ ರೈಗಳು ಪಿಲಿನಲಿಕೆ ಪ್ರತಿಷ್ಠಾನದ ಮುಖಾಂತರ ಮಂಗಳೂರಿನ ಈ ಮಂಗಳಾಂಬಿಕೆ ನಗರದಲ್ಲಿ ನಮಗೆ ಕೊಡಮಾಡಿದ್ದಾರಲ್ಲ, ಇದು ನಿಜವಾಗಿಯೂ ನಾವೆಲ್ಲ ಭಾಗ್ಯವಂತರು. ಮಂಗಳೂರಿನ ಅಸ್ಮಿತೆಯಲ್ಲಿ ಇದು ಒಂದು ದೊಡ್ಡದಾದಂಥ ಸಾಧನಾ ಪಥ ಅಂತ ಹೇಳ್ತಾ ಪರಮಪೂಜೆ ಯತಿದ್ವಯರು ಅದ್ಭುತವಾಗಿ ಈ ಬಗ್ಗೆ ಅವರು ಆಶೀರ್ವಾದ ಮಾಡಿದರು. ಎಲ್ಲಿಯ ತನಕ ಅಂದರೆ ಶೈಕ್ಷಣಿಕ ವ್ಯವಸ್ಥೆಯಲ್ಲೂ ಬರಬೇಕಂತ ಹೇಳ್ಕೊಂಡು ನಾವು ಇಷ್ಟೇ ಹೇಳುವಂಥದ್ದು. ನಾನು ಕಳೆದ ವರ್ಷ ಪ್ರಥಮ ಬಾರಿಗೆ ಅವರ ಪಿಲಿನಲಿಕೆಯಲ್ಲಿ ಭಾಗವಹಿಸಿದ್ದು. ನಾನು ಕಂಡುಕೊಂಡದ್ದು ಪೂಜ್ಯ ಪೇಜಾವರ ಶ್ರೀಗಳು ಹೇಳ್ತಾ ಇದ್ದರು, ಸೀಮೋಲ್ಲಂಘನವಾಗಬೇಕು ಎಲ್ಲ ಅಂತ. ಅಲ್ಲ ಶ್ರೀಗಳೇ, ಸೀಮೋಲ್ಲಂಘನವಾಗಬೇಕು. ಆದರೆ ಸೀಮೋಲ್ಲಂಘನ ಯಕ್ಷಗಾನದ ಚೌಕಟ್ಟಿನ ಒಳಗೆ ಹೇಗೆ ನಾವು ಇಡೀ ಪುರಾಣ ಲೋಕದ ಪ್ರಪಂಚವನ್ನು ತೆರೆದಿಡ್ತೇವೋ ಹಾಗೆ ಆ ರಂಗಸ್ಥಳದ ಒಳಗೆ ಅಂದರೆ ಸಂಸ್ಕೃತಿಯ ಚೌಕಟ್ಟಿನ ಒಳಗಿರಬೇಕು ಅಂತ. ಸಂಸ್ಕೃತಿಯ ಬಗ್ಗೆ ಪ್ರತಿ ಬಾರಿ ಪ್ರತಿ ತಂಡ ಬರುವಾಗಲೂ ಅದರ ಬಗ್ಗೆ ಒತ್ತು ಹೇಳಿ
ಅದು ಇದೇ ದೇವರಿಗೆ ನೆಲೆಸುವಂಥ ಸಮರ್ಪಣೆ. ನಿಗಲಿ ಎಡ್ಡಾದು ಬರಡು ಅಂತ ಅವರ ಎರಡು ಮಾತು ಉಂಟಲ್ಲ, ಇದು ನಿಜ ಅರ್ಥದಲ್ಲಿ ನಾವೆಲ್ಲರೂ ಅವರನ್ನು ಗೌರವಿಸುವಂಥ ಒಂದು ನಾಯಕತ್ವದ ಗುಣ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ, ನಿಮ್ಮ ಸಾಧನಾ ಪಥ ಅದು ಉತ್ತುಂಗಕ್ಕೆ ಇರಲಿ. ಆದರೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯ ಚೌಕಟ್ಟಿನ ಒಳಗೆ ಅದು ಮಂಗಳೂರಿಗೆ ಸೀಮಿತವಾಗದೆ ಹೇಗೆ ಬಾಲಗಂಗಾಧರ ತಿಲಕರ ಗಣೇಶೋತ್ಸವ ಸರ್ವವ್ಯಾಪಿ ಆಯಿತೋ, ನಾವು ಕದ್ರಿಯಲ್ಲಿ ಆರಂಭ ಮಾಡಿದ್ದು ಕೃಷ್ಣವೇಷ ಸ್ಪರ್ಧೆ, ಮಕ್ಕಳ ಉತ್ಸವ, ಅದು ಮಕ್ಕಳ ಹಬ್ಬವಾಗಿ ಪರಿವರ್ತಿತ ಆಯಿತು. ಪಿಲಿನಲಿಕೆ ಇಲ್ಲಿಂದ ಮುಂಬೈಗೆ, ಮುಂಬೈಯಿಂದ ದೆಹಲಿಗೆ, ದೇಶದಾದ್ಯಂತ ನಮ್ಮ ಸಾಂಸ್ಕೃತಿಕ ಜಾಗತಿಕವಾದಂಥ ಈ ತುಳುನಾಡಿನ ಪರಂಪರೆಯನ್ನು ವಿಜೃಂಭಿಸುವಂಥ ಯುವ ನಾಯಕರುಗಳಿಗೆ, ಯುವಕರುಗಳಿಗೆ ಸ್ಫೂರ್ತಿದಾಯಕವಾದ ಶಕ್ತಿ ಕೊಡುವಂಥ ಒಂದು ಉತ್ಸವವಾಗಿ ಪರಿವರ್ತಿತವಾಗಲಿ. ಆ ಎಲ್ಲ ಶ್ರೇಯಸ್ಸು ತಮ್ಮ ಪ್ರತಿಷ್ಠಾನಕ್ಕೆ ಸಲ್ಲುವುದರ ಜೊತೆಗೆ ಮಂಗಳೂರಿಗೂ ಒಂದು ದೊಡ್ಡದಾದಂಥ ಒಂದು ಪರಂಪರೆಯ ಆಶೀರ್ವಾದ ನೀಡಲಿ ಅಂತೇಳಿ ಎಲ್ಲರಿಗೂ ವಂದಿಸಿ ಮಾತಿನಿಂದ ವಿರಮಿಸ್ತಾ ಇದ್ದೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮಲು ರಾಮದೇವರೊಪ್ಪನಲ್ಪ ಲಕ್ಷ್ಮಣ ಏಪಲ ಒಪ್ಪುವಿಗೆ ಇನಿ ರಘುರಾಮಾನಂದ ಸ್ವಾಮೀಜಿ ಉಪ್ಪನಲ್ಪ ಲಕ್ಷ್ಮಣ ಅಮೀನ್ರ ಮಟ್ಟುಗುಲ್ಲೇರು ಕೋಡಿಕಲ್ದ ಶ್ರೀ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಆ ರಡ್ಡು ಪಾತ್ರವನ್ನು ಕೆನಂದಲ್ಲ. ವೇದಿಕೆಯಲ್ಲಿರುವ ಸ್ವಾಮೀಜಿಗಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡುತ್ತಾ, ಎಲ್ಲರಿಗೂ ನಮಸ್ಕಾರವನ್ನು ಮಾಡುತ್ತಾ, ಪಿಲಿನಲಿಕೆ ಒಂದೇನು ಸಾರ್ವಜನಿಕವಾದ ಶುರು ಮಲ್ದಿನ ಒಂದು ಕೀರ್ತಿ ಪುಂಡ ಮಿಥುನ್ ರೈಕುಲೆಗೆ ಅರೆನ ಮುಂದಾಲ ತೊಡು ಈ ಪಿಲಿನಲಿಕೆ ವರ್ಷೋತ್ತರ ಇಂಚ ವಿಜೃಂಭಣೆ ಪೋನುಂಡ ಅಂಚೆನೆ ಅರೆನ ಆರ್ಲ ರಾಜಕೀಯ ಜೀವನಡು ಅರೆನ ಗುರುಕುಲು ಡಿ.ಕೆ. ಶಿವಕುಮಾರ್ ಪರಮ ಶಿಷ್ಯೆ ವಾರ ರೀತಿ ಡಿ.ಕೆ. ಶಿವಕುಮಾರ್ ರಾಜಕೀಯ ಉತ್ತುಂಗ ಸ್ಥಿತಿಗೆ ಪೋತೆರ ಎತ್ತರೋ ಪೋತೆರ ಅವೇ ರೀತಿ ಮಿಥುನ್ ರೈಲ ಪೋಡು ಪಣ್ಣದು ಎಂಕಲ್ ನಮ್ಮೊಂದಿತ್ತನ ಮಾರಿಯಮ್ಮಡ ಪ್ರಾರ್ಥನೆ ಮಲ್ತೊಂದು ಎಂಕೊಂದು ಅವಕಾಶ ಕೊರ್ನೆಕ್ ಧನ್ಯವಾದ ಪಣಂದುಲ್ಲ. ಸೊಲ್ಮಲು ಡಾಕ್ಟರ್ ಶಿವಶಾನ್ ಚಟ್ರ ವೇದಿಕೆ ಪೋಡು ಬಂದಲು ಈ ನೆಲತ ಸಂಪ್ರದಾಯ ನಂಚನೆ ಬತ್ತಿ ಬಿನ್ನೆರೆಗೂ ಸುರುಮಾನಾದಿಗೆ ಅವೇ ಪ್ರಕಾರ ಬಿನ್ನೆರ್ರಕುಲು ಮಾತೆರ್ಲ ಪಾತೆರ್ದಾಂಡು ಇತ್ತೆ ಕೂಟದ ಇನೇ ಮುತ್ತಾಲಿಕೆಯನ್ನು ವಯಸ್ಸೊಂದಿನ ಚಿತ್ತಿನ ಮಿಥುನ್ ರೈಕುಲು ಈ ಕೂಟ ಎಂಚ ಪೋಪುಂಡು ದಾದ ಕತೆ ಬಂದ ಅರ್ಣ ಪಾತೆರ್. ಓಂ ಶ್ರೀ ಮಂಜುನಾಥಾಯ ನಮ. ಮಂಗಳದೇವಿ ಅಪ್ಪನ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಕುದ್ರೋಳಿ ಗೋಕರ್ನಾಥ ಕ್ಷೇತ್ರದ ಆ ಸನ್ನಿಧಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪಿಲಿನಲಿಕೆ ಎಸ್ಎಲ್ ಎನ್ಮದ ಇನಿ ಉರ್ವ ಮಾರುಗುಡಿ ಅಮ್ಮನ ಗ್ರಾಮ ದೇವೇರ್ನ ಈ ಮಣ್ಣದು ನಡಪವನ್ನು ನಡೆದಗೋಸ್ಕರ ಅರ್ನ ಅನುಮತಿನ ಪಡೆಯೊಂದು ಕೊರಗಜ್ಜನ ಅನುಮತಿನ ಪಡೆಯೊಂದು ಮೂಲ ಸೇರ್ದಿನಂಚಿನ ಮಾತ ಶಕ್ತಿಲ್ನ ಅನುಮತಿನ ಪಡೆಯೊಂದು ವಿಶೇಷವಾದ ಎನ್ನ ಇಲ್ಲದ ಗ್ರಾಮ ದೈವಾಯನಂಚಿನ ಉರ್ವ ಮಾರಿಗುಡಿ ದೇವಸ್ಥಾನದ ಗ್ರಾಮ ದೈವಾಯನಂಚಿನ ಮಲ್ರಾಯಪ್ಪನ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪಿಲಿನಲಿಕೆ ಎಸ್ಎಲ್ ಎನ್ಮ ಈ ಪೊರ್ಲುದ ಈ ಕಾರ್ಯಕ್ರಮದ ಈ ಉದ್ಘಾಟನೆ ಕಾರ್ಯಕ್ರಮದ ವೇದಿಕೆಯನ್ನು ಅಲಂಕಾರ ಮಲ್ತದು ಎಂಕ್ಲೆಗೆ ಆಶೀರ್ವಚನ ಮಲ್ತಿನಂಚಿನ ಈ ಕಾರ್ಯಕ್ರಮವನ್ನು ಶುಭಾರೈಕೆ ಮಲ್ತಿನಂಚಿನ ರಡ್ಡು ಸ್ವಾಮಿಲ್ನೆಲ್ಲ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಮಿತ್ತ ಚಾವಡಿಡುಪ್ಪುನಂಚಿನ ಸರ್ವೇರೆಲ್ಲ ಎತ್ಕೊಂಡು ತಿರ್ತುಪ್ಪುನಂಚಿನ ಕಲಾಭಿಮಾನಿಲೇನು ವಿಶೇಷವಾದ ಪಿಲಿನಲಿಕೆ ಎಸ್ಎಲ್ ಎನ್ಮಗ್ ಮಾತೆರೆಗ್ಲ ಉಡಲ್ದಿಂಜಿನಂಚಿನ ಒಂದು ಪ್ರೀತಿಡೆ ಎತ್ಕೊಂಡು ಬಹುಶಃ ಒಂದು ಕಲೆನು ಮಾತೆರ್ಲ ಪಂಡೀರ್ ಮಿಥುನ್ ರೈಕುಲ್ ಆರಂಭ ಮಲ್ತೀನಿ ಮಿಥುನ್ ರೈಕುಲ್ ಆರಂಭ ಮಲ್ಪೊಡಿತಂದಾಂಡ ಅವು ಕಲಾಭಿಮಾನಿಲ್ ಹಿಡ್ದು ಮಾತ್ರ ಸಾಧ್ಯ. ಕಲಾಭಿಮಾನಿಲ್ ಎಂಕ್ ಪ್ರೋತ್ಸಾಹ ಕೊರ್ನೆಡ್ದು ಇನಿ ಈ ಮಟ್ಟಗೆ ಮುಟ್ಟುದುಂಡು. ಯಾನ್ ಎಪ್ಪಲ ಪನ್ಪೆ ಒಂದು ಮನೋರಂಜನೆಗೋಸ್ಕರ ಮಲ್ಪುರಂಚಿನ ಕಾರ್ಯಕ್ರಮ ಧಾರ್ಮಿಕ ಭಾವನೆದೊಟ್ಟಿಗೆ ಮನೋರಂಜನೆದೊಟ್ಟಿಗೆ ನಮ್ಮ ತುಳುನಾಡದ ಗಂಡು ಕಲೆಯನ್ನು ಒರಿಪಾವನಂಚಿನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಇಕ್ಕುಲ್ ಪಿಲಿನಲಿಕೆ ಪ್ರತಿಷ್ಠಾನದ ಮುಖಾಂತರ ಎನ್ಮ ವರ್ಷ ದುಮ್ಮು ಮಲ್ತಿತ್ತ. ಯಾನು ಎನ್ನ ಬರ್ಪುನಂಚಿನ ಮಾತ ತಂಡದಕ್ಲೆಗ್ಲ ಪನ್ಪೆ ನಿಖಲ್ನ ಜೀವನ ನಿಕ್ಲೆಗೆ ಸಮೃದ್ಧಿ ಆವಡಿತಂದಾಂಡ ಈ ಕಲೆಗೆ ಆತೆ ಮಹತ್ವ ಉಂಡು. ಈ ಕಲೆನ ನಿಖುಲ್ ಆತೆ ಪ್ರಾಮಾಣಿಕವಾದ ಮಲ್ಪಲಿ ವ್ರತ ಪತ್ತೊನ್ಲಿ ಜಲ ಊದು ದೀಪು ನಡೆದು ಜಲ ಕಾಪುನ ಮುಟ್ಟ ನಿಖುಲು ವ್ರತ ಪತ್ತೊಂದು ನಿಖುಲು ಪ್ರಾಮಾಣಿಕವಾದ ವೇದಿಕೆಗೆ ಬತ್ತಾರನಂಡ ಖಂಡಿತವಾದ್ಲ ನಿಖಲ್ನ ಜೀವನಡ್ಲೆ ನಿಖಲೆಗೆ ಯಶಸ್ಸು ತಿಕ್ಕೊಂಡು ಪನ್ಪುನೆಕ್ ಬಹುಶಃ ಈ ಪಿಲಿನಲಿಕೆದ ವೇದಿಕೆ ಸಾಕ್ಷಿ ಆದುಂಡು. ಯಾನ ಸ್ವಾಮಿಲಿ ಪನೊಂದಿತ್ತೆ ಪೋಯ್ ವರ್ಷದ ಎಂಕಲ್ನ ವಿಜೇತ ತಂಡ ಗೋರಕ್ಷಕನಾಥ ಟೈಗರ್ಸ್ ದಕ್ಕುಲು ಬಾರಿ ಪೊರ್ಲುಡೆಕ್ಕುಲು ಕಾರ್ಯಕ್ರಮ ಮಲ್ತಿದ್ದೀರಿ ಪೋಯ್ ವರ್ಷ ಹೆಂಗೆ ಕೊಂಜಿ ಸಂತೋಷ ಹೆಂಚಿನ ಅಪ್ಪನ ಪಂಡ ಒಂದು ಪೂರ ಅಶಕ್ತ ಕಲಾವಿದೇರ್ ನಕ್ಲೆಗೆ ಯಕ್ಷಗಾನಗೊಂಜಿ ವೇದಿಕೆ ಉಂಡು, ಕಂಬ್ಲಾಗೊಂಜಿ ವೇದಿಕೆ ಉಂಡು, ಈ ಕಲೆಕ್ಕೆ ವೇದಿಕೆ ಹೆಜ್ಜಂಡು ಈ ಕಲಾವಿದೇರ್ ನಕ್ಲೆಗೆ ರಡ್ಡು ದಿನ ಖಾಲಿ ಅಕ್ಲೆಗೆ ಅಕ್ಲನ ಈ ಕಲೆನ ಪರಿಚಯ ಮಲ್ಪುನಂಚಿನ ಅವಕಾಶ ಬಾಕಿತ್ನ ಮಾತ ಇಡೀ 365 ದಿನಲ್ಲ ಅಕ್ಲನ ವೃತ್ತಿಪರ ಜೀವನ ಗಾರೆ ಕೆಲಸ ದಿಪ್ಪು ಎಲ್ಲೆಲ್ಲಿಯ ಕೆಲಸ ಕಾರ್ಯ ಅಕ್ಲ ಜೀವನ ದೆಪ್ಪು ನಕುಲು ಆಂಡ ಪೋಯ್ ವರ್ಷದ ತಂಡದ ವಿಜೇತರ್ ನಕುಲು ಮುಲ್ಪ ಗೆಲ್ತಿ ಬೊಕ್ಕ
ಈ ಸೆಪ್ಟೆಂಬರ್ ತಿಂಗಳು ಮುಟ್ಟ 42 ಕಡೆಟ್ ಇಡೀ ದೇಶಾದ್ಯಂತ ಪ್ರದರ್ಶನ ಕೊಡ್ತೇರು ಆಯ್ತಾ ಅರ್ಥ ಪಿಲಿನಲಿಕೆ ಪ್ರತಿಷ್ಠಾನ ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಸಾರ್ಥಕ ಅಂಡನ್ ಬಣ್ಣಗಾರಿಕೆ ಮಲ್ಪುನಂಚಿನ ಬಣ್ಣಗಾರಿಕೆ ದಯದ ಬತ್ತಿನಂಚಿನ ವ್ಯಕ್ತಿ ಮುಟ್ಟ ಪಿಲಿ ನಲಿಪೆ ವೇಷಧಾರಿ ಮುಟ್ಟ ತಾಸೆ ದಕ್ಕಲಿಗೆ ಮಾತೆರೆಗ್ಲೈನಿ ಸಂಬೋಧನೆ ದಿಕ್ಕುನಂಚಿನ ಸಂದರ್ಭ ಸೃಷ್ಟಿಯಾತನು ಎನ್ನ ಪಲಯನಂಚಿನ ಪ್ರವೀಣಾಳ್ವೇರು ಬಂಡೇರು ಎಂಕುಲು ಈ ಪಿಲಿನಲಿಕೆಗೆ ಒಂದು ಮಿಥುನ್ ರೈಡ್ ಒರಿಯಡ್ದೆ ಅವನ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ನೆರೆ ಸಾಧ್ಯ ನಮ್ಮ ಟಿವಿಯನ್ನೊಟ್ಟಿಗೆ ಕೈ ಜೋಡಿಸದು ಪ್ರತಿ ವರ್ಷ ಎಂಕ್ ಶಕ್ತಿ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಶಿವಣ್ಯ ಮಲ್ತೊಂದುಲ್ಲೇರು ಮಹಾಪೋಷಕರಾದ ಸುನೀಲ್ ಶೆಟ್ಟಿ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಯಾನೆ ಸುನೀಲ್ ಶೆಟ್ಟಿಡ ಮಸ್ತ್ ವರ್ಷದಿಂಚಾನೊಂದುಲ್ಲೆ ಬೊಂಬೈಡ್ ಎಂಕುಲ್ ಪಿಲಿನಲಿಕೆಯನ್ನು ಮಲ್ಬೋಡು ಬೊಂಬೈಡ್ ದಾಯಕ ಪಿಲಿನಲಿಕೆಯನ್ನು ಮಲ್ಪೋಡು ಬಂಡ ಬೊಂಬೈ ಊರುಡು ಸುಮಾರು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ದಕ್ಕಲು ಅವಳು ಬೆಂತದು ಮುಲ್ಪ ದೇವಸ್ಥಾನ ಮುಲ್ಪ ಉದ್ಯೋಗ ಸೃಷ್ಟಿ ಮಲ್ಪೇರೆ ಬಾರಿ ಕೊಡುಗೆನ್ ಬೊಂಬೈ ದಕ್ಕಲು ಕೊಡ್ತೇರು ಈ ನಮ್ಮ ಕಲೆ ನಡೆಪತ್ತೊಂಪು ಓಡು ಅಲ್ಪ ನಮ್ಮ 10 ತಂಡ ದಕ್ಕಲು 10 ಚಲನಚಿತ್ರ ನಟರ್ನಕುಲ 10 ತಂಡದ ಮಾಲೀಕರಾದ ಆ ಕಲೆನು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪತ್ತೊಂಪು ಓಡಿತ್ತಂಡ ಆ ವೇದಿಕೆ ಮಾತ್ರ ಸಾಧ್ಯ ಎನ್ನ ಆಸೆ ಹೆಂಚಿನ ಬಂಡ ಈ ವರ್ಷ 42 ಜಾಗೆಡಕ್ಕಲು ಈ ರಾಜ್ಯದ ಪ್ರದರ್ಶನ ರಾಷ್ಟ್ರದ ಪ್ರದರ್ಶನ ಮಲ್ದೇರು ಬರ್ಪಿ ವರ್ಷದ ಬೊಕ್ಕಾಕಲು ಅಂತಾರಾಷ್ಟ್ರೀಯ ಮಟ್ಟಡಕ್ಕಲು ಪ್ರದರ್ಶನ ಮಲ್ಪುರಂಚಿನ ಯೋಗ ಭಾಗ್ಯ ಕಲಾ ತಂಡದಕ್ಕಲಿಗೆ ತಿಕ್ಕಡು ಅಕ್ಕಲೆಲ್ಲ ಬೇತೆ ಪರ ಊರುಗು ಪೋದು ನಮ್ಮ ಈ ಕಲೆಯನ್ನು ಒರಿಪಾವನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪೋಡು ಪನ್ಪುನೆ ತಪ್ಪಾತೇರನ್ನು ಬರೋದು ಎನ್ನ ಪ್ರತಿ ವರ್ಷ ನನ್ನ ಮನವಿ ಉಂಟು ನಮ್ಮ ದೇಶದ ಗಣರಾಜ್ಯೋತ್ಸವದ ಪೆರೇಡ್ ನಮ್ಮ ಈ ಪಿಲಿನಲಿಕೆದ ಸ್ತಬ್ಧ ಚಿತ್ರನೇ ಒಂದು ಪ್ರದರ್ಶನ ಮಲ್ಪೋಡು ದಾಯಪಣ್ಣ ಗಣರಾಜ್ಯೋತ್ಸವದ ಪೆರೇಡ್ಗೆ ನಮ್ಮ ದೇಶದ ಪ್ರಧಾನಿ ಮಾತ್ರ ಬೇತೆ ದೇಶದ ಗಣ್ಯರ್ ನಕಲು ಬರ್ಪೀರಿ ಆ ಗಣ್ಯರ್ ನಕಲ ಸ್ವಮೂಕಡ್ ನಮ್ಮ ಈ ತುಳುನಾಡದ ಗಂಡು ಕಲೆತ ಪ್ರದರ್ಶನ ಆಂಡ ಎಂಕಲ್ನ ಪಿಲಿನಲಿಕೆ ಸೂರ್ಯಚಂದ್ರ ಶಾಶ್ವತವಾದ ಉಪ್ಪುನ ಮುಟ್ಟಲ ಶಾಶ್ವತವಾದಿ ಪ್ರಪಂಚಡು ಒರಿಯುಂಡು ಪನ್ಪುನ ಒಂಜಿ ಉದ್ದೇಶ ಬಹುಶಃ ಸ್ವಾಮಿಲ್ನ ಪೂರ ಆಶೀರ್ವಾದ ಎತ್ತಂದಾಂಡ ಹಿರಿಯರ್ ನಕಲ್ನ ಮಾರ್ಗದರ್ಶನ ಎತ್ತಂದಾಂಡ ಖಂಡಿತವಾದ್ಲ ನನ್ನ ಬರ್ಪುನಂಚಿನ ವರ್ಷಡ್ ಗಣರಾಜ್ಯೋತ್ಸವದ ಪೆರೇಡ್ ನಮ್ಮ ಪಿಲಿನಲಿಕೆದ ಸ್ತಬ್ಧ ಚಿತ್ರನ್ ಒಂಜಿ ಪ್ರದರ್ಶನ ಮಲ್ಪುನಂಚಿನ ಸಂದರ್ಭ ಐನಾತ್ ಬೇಗ ಮೂರ್ದು ಬರಡು ಪನ್ಪುನೆತ್ತ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಪಿಲಿನಲಿಕೆ ಎಸ್ಎಲ್ ಎನ್ಮ ಯಾನ್ ಎಪ್ಪಲೆನ್ನ ತಂಡದ ಕ್ಲೆಡ ಪನ್ಪೆ ಮೂಲ್ ಬರ್ಪುನ ಮಾತ ತಂಡದಕ್ಕುಲ್ಲ ವಿಜೇತ ತಂಡದಕ್ಕುಲು ನಿಕುಲ್ ಬರ್ಪುನು ಪನವುಗೋಸ್ಕರ ನಿಕುಲ್ ಬರ್ಪುನಿ ಕಲೆಯನ್ನು ಒರಿಪಾಯರೆಗೋಸ್ಕರ ಅಂಚ ಮಾತ ತಂಡದಕ್ಲೆಗ್ಲ ಶುಭಾರೈಕೆಯನ್ನು ಮಲ್ತೊಂದು ಆ ದೇವೇರ್ನ ಪುದದೆತ್ತದು ಈ ವೇದಿಕೆಗೆ ಏರ್ಲ ಬರ್ಪುನ ದುಂಬು ಆ ದೇವೇರ್ನ ಪ್ರಸಾದ ನಿಂಕುಲ್ ಪಾಡೊಂದ ಅಂಚ ದುಪ್ಪುನಾಗ ಮೂಲು ನೂಲ್ದಾತ್ ಸಮಸ್ಯೆ ಆವಂದಿನ ಲೆಕ್ಕ ಕೈಕಾರ್ಗೆ ಒವೇ ರೀತಿದ ತೊಂದರೆ ಆವಂದಿನ ಲೆಕ್ಕ ಒವೇ ರೀತಿದ ಕಂಟಕ ಆವಂದಿನ ಲೆಕ್ಕ ಪೊರ್ಲುಡೆ ಪಿಲಿನಲಿಕೆ ಎಸ್ಎಲ್ ಎನ್ಮ ಮೂಡ್ದು ಬರಡು ಇನಿಮುಟ್ಟ ಆ ಒಂದಿನಂಚಿನ ಕಾರ್ಯಕ್ರಮ ಈ ಸತಿ ಆತಂಡು ಪನ್ಪುನೆತ್ತ ಪುಗರ್ಮೆ ಜನಕಲ್ನ ಬಾಯಿಡು ಬರಡು ಪನ್ಪುನೆತ್ತ ಪಾತೆರನ್ ಪರೊಂದು ಪಿರೋರ ನವರಾತ್ರಿ ಪರ್ವದ ಶುಭಾಶಯನ ಮಾತೆರೆಗಳ ಕೊರೊಂದು ನಿಖಲ ಮಾತೆರನಲ್ಲ ಜೀವನಾಡು ಆಯುರಾರೋಗ್ಯ ಸುಖ ಕೈಕಾರ್ಗ ಸುಖ ದೀರ್ಘಾಯುಷ ಸುಖ ಕೊರ್ದು ಆ ಅಪ್ಪೆ ಮಂಗಳ ದೈವಿ ನಿಖಲಿನ ಸಂಪೂರ್ಣವಾದ್ಲ ರಕ್ಷಿಸಾಡು ಪನ್ಪುನೆತ್ತ ಪಾತೆರನ್ ಪರೊಂದು ಎನ್ನ ರಡ್ಡು ಪಾತೆರ ವಿರಾಮದ ಚುಕ್ಕಿ ಕೊರ್ಪೆ ಜೈ ಹಿಂದ್ ಜೈ ತುಳುನಾಡು ಸೊಲ್ಮೆಲು ಬದಲನಿಕು ತೂವೊಂದುಲ್ಲರು ವೇದಿಕೆಡು ಸುಮಾರು ಜನ ಪಿನ್ನೆರು ಸ್ವಾಮಿಲ್ನ ಕುಲ್ಲರು ಆಂಡಲ ಕುಲ್ಲರ ಪೀಠ ಪಾಡ್ದಿಜ ಆಯ್ತು ಅರ್ಥನೇ ಐನಾತ್ ಬೇಗ ಈ ಕಾರ್ಯಕ್ರಮ ಉದೀಪನದ ಲೇಸನ ಮುಗಿಪ ತೀರ್ಪುಗಾರರು ಬೊಕ್ಕ ಪಾತ್ಯಾರವಲ್ಲರು ಕಾಡಿರ್ದ ಕತ್ತಲೆ ಮಟ್ಟಲ ಅಂಚಾತ್ರ ಮುಗಿತಲದ ಲೇಸಿನ ಈ ಉದೀಪನದ ಲೇಸಿನ ಮುಗಿಪುನೇರು ದುಂಬು ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಬನೊಂದು ಲೇಸದ ದುಂಬದ ಪಜ್ಜನ ದೇವನಲ್ಲ ಇದು ತಾರೆ ಹಾಕೋಣ ಮಾತ ಬಿನ್ನರು ಸ್ವಾಮಿಲ್ಲ ಕುಲವರ ಒಟ್ಟು ಸೇರೋಡು ತಾರಾಯಿ ಆಟದ ವೇದಿಕೆಯಲ್ಲಿ ಬಿಡುಗಡೆ ಬರ್ತನ ಚಿತ್ತಿನ ದೋಷದ ಭಾರತನನ್ನಾಂಡ ಕಾಶಿರಾಮೇಶ್ವರ ತಟ್ಟೆಪಾರ ಅವರು ಅಮೃತ ಗಳಿಗೆಡು ಆದಿನ ಮಾತಾ ಕಾರ್ಯ ಬಗಲು ಪುರ್ಲುಡು ಪೊರ್ತುಡು ಆವಾಡು ಬಂದಿನ ಚಿತ್ತಿನ
ಅವಿನಾಶ್ ಅಣ್ಣ ಮುಲ್ಪ ವೇದಿಕೆದ ಬಲತ್ತ ಮರ್ಗಿಲ್ದ ಸುರುತ್ತ ಕಡಿಬಣ್ಣ ಗೇಟೆಡ್ ಇಯರ್ಲ ಬರ ಅವಕಾಶ ಇಜ್ಜಿ ಫಸ್ಟ್ ಟೀಮ್ ಆಂಕರಿಂಗ್ ಕೊರ್ಪೆ ಟೀಮ್ ಆಂಕರಿಂಗ್ ಕೊರ್ಪೆ ಫಸ್ಟ್ ಟೀಮ್ ಬಕ್ಕ ಡೈರೆಕ್ಟ್ ಆಗಲು ಬರಡ್ ಏರೋಡೈನಾಮಿಕ್ಸ್ ISO ಮಾನಾದಿಗೆದೆ ತೊಂದಿನ ಸಂಸ್ಥೆಗೆ ನಿಕಲೆನ್ನು ಮೋಕೆಡೆದುಕೊನೊಂದಿಲ್ಲ ವಿಮಾನಯಾನ ಬೊಕ್ಕ ಆತಿಥ್ಯದ ಕ್ಷೇತ್ರಡು ವಿದ್ಯಾರ್ಥಿಗಳಿಗೆ ವಿಶೇಷವಾಯಿನ ಉಜ್ವಲ ಭವಿಷ್ಯನು ಒದಗಾವೊಂದುಂಡು ಏರೋಡೈನಾಮಿಕ್ಸ್ ಅಕಾಡೆಮಿ ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ IMC ಅಂಚನೆ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ AMC ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ 1 ವರ್ಷದ ಕೋರ್ಸ್ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಲ 1 ವರ್ಷದ ಕೋರ್ಸ್ ಜೋಕ್ಲೆ ತಡ ಮಲ್ಪೊಡ್ಚಿ ಇನಿಯೇ ಏರೋಡೈನಮಿಕ್ಸ್ ಸೇರ್ಲೆ ನಿಕಲ್ನ ಕನೋಕ್ಲೆಗ್ ರೆಂಕೆ ಕಟ್ಟದು ಎಡ್ಡೆ ಭವಿಷ್ಯದ ಬಾನೋಡು ರಾಲೆ ಬೇಜಾರಾದಾಗ ಹುರಿದುಂಬ್ಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಖುಷಿ ಆದಾಗ ಸಂಭ್ರಮಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಆಯಾಸ ಆದಾಗ ಚೈತನ್ಯ ನೀಡೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಒಂಟಿ ಇರ್ಲಿ ಕಂಪನಿ ಇರ್ಲಿ ಎಲ್ಲಾ ಸಮಯದ ರಂಗೇರಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಶಾಲಿಮಾರ್ ಗೋಲ್ಡ್ ಟೀ ಕರ್ನಾಟಕದ ಅತ್ಯಂತ ರುಚಿಕರ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. Catch every electrifying offer before it slips. Now India will go electric. ನಾನು ಪೊಲೀಸ್ ಇಲಾಖೆಯಲ್ಲಿ ಕೆಲಸ ಮಾಡಬೇಕಾದ್ರೆ ಬ್ಯಾಕ್ ಪೈ ತುಂಬಾ ಜಾಸ್ತಿ ಆಗೋಯ್ತು. ಕಾಲು ನೋವು, ಸೊಂಟ ನೋವು, ನಿಂತ್ಕೊಳಕ್ ಆಗ್ತಿರ್ಲಿಲ್ಲ, ಡ್ಯೂಟಿ ಮಾಡಕ್ ಆಗ್ತಿರ್ಲಿಲ್ಲ, ತುಂಬಾ ನೋವು ಅನುಭವಿಸ್ತೆ. ಅಮೃತ್ ನೋನಿ ಆರ್ಥೋ ಪ್ಲಸ್ ತಗೊಂಡ ಮೇಲೆ ಜಾಯಿಂಟ್ ಪೇನ್ಗಳು ಕಮ್ಮಿ ಆಯ್ತು. ಈಗೇನು ಮೆಟ್ಲುಗಳು ನಾನು ಹತ್ತಾ ಇದ್ದೀನಿ, ಈಸಿಯಾಗಿ ಇಳಿತಾ ಇದ್ದೀನಿ, ಯಾವುದೇ ಸಮಸ್ಯೆ ಇಲ್ಲ, ಆರೋಗ್ಯ ಚೆನ್ನಾಗಿದೆ. ಆರೋಗ್ಯದ ಭರವಸೆ ಅಮೃತ್ ನೋನಿ ಆರ್ಥೋ ಪ್ಲಸ್. ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್. ನಮ್ಮಲ್ಲಿ ರೇಮಂಡ್ ಮತ್ತು ಇತರ ಬ್ರ್ಯಾಂಡ್ಗಳ ಫ್ಯಾಬ್ರಿಕ್ಸ್ ಮತ್ತು ರೆಡಿಮೇಡ್ ಸೂಟ್, ಬ್ಲೇಸರ್, ಕಸ್ಟಮ್ ಟೈಲರಿಂಗ್ ಇದೆ. ಗ್ರಾಹಕರಿಗಾಗಿ ವಾಹನ ನಿಲುಗಡೆಯ ವ್ಯವಸ್ಥೆಯೂ ಮಾಡಲಾಗಿದೆ. ಇಂದೇ ಭೇಟಿ ನೀಡಿ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್, ಎಕ್ಸೆಲ್ ಮಿಸ್ಚೀಫ್ ಮಾಲ್, ನೆಲಮಹಡಿ, PM ರಾವ್ ರಸ್ತೆ, ಮಂಗಳೂರು. Long ago lived a princess who dreamt to build a palace on her own. Little did she know that the journey towards it would take her this long. H for house. ಮಾತೆರೆಗಳ ಸೋಲ್ಮೆಲು ಬಂದಲೆ ಭೂಮಿ ಲೋಕಡು ಆನಿ ಕಾಲೋಡು ಅನ್ಯಾಯ ಅಕೃತ್ಯ ಅಧರ್ಮೋಡು ಮೆರೆಯೊಂದಿತ್ತಿನ ಚಿತ್ತಿನ ಗೋನ ರಕ್ಕಸೆ ಪಂಡ ಮಹಿಷಾಸುರನ್ ತರ್ತದು ಲೋಕನು ಒರ್ಪರೆ ಬೋಡಾದು ಲೋಕದಪ್ಪೆ ಉಲ್ಲಾಲ್ದಿ ಒರಂಬ ರಾತ್ರೆಡು ಆಯನೊಟ್ಟುಗು ಹುಟ್ಟುದು 10ನೇ ದಿನ ತಾನಿ ಮಹಿಷಾಸುರನ್ ತರ್ತದು ಧರ್ಮನು ಒರ್ತಿನ ಧರ್ಮ ರಕ್ಷಣೆ ಮಲ್ತಿನ ಚಿತ್ತಿನ ದಿನನು ಇನಿಕಲ ನಮ್ಮ ಮಾರ್ನೇಮಿ ವಿಜಯದಶಮಿ ಪನ್ನ ಚಿತ್ತಿನ ಪುದರಡ ಆರಾಧನೆ ಮಲ್ಪ ಬಂಧುಲೆ ಅಂಚಿನಂತಿನ ಪೊರ್ತುಡು ದೇವಿನ ಬಂಡಿ ಪಂಡ ವಾಹನ ಅದುಪುನ ಚಿತ್ತಿನ ಪಿಲಿತ ಏಸ ಪಾರ್ದು ಆ ಪರಕೆನ ತೀರ್ಸವನಂಚಿತ್ತಿನ ಕ್ರಮಲ್ಲ ನಮ್ಮ ತುಳುನಾಡು ಒರ್ಬಡಿ ತೋಂದಿಲ್ಲ ಪಿಲಿ ಏಸ ಪಂಡ ಕಾಲಿ ಒಂಜಿ ಏಸ ಮಾತ್ರ ಐತ ಪೆರಡೊಂಜಿ ಅದ್ಭುತವೈನ ನಂಬಳಿಕೆಳುಂಡು ಕರಿದು ಪೋಪಿನ ಪೆರಣ ಎತ್ತಿನಿಂದಾಂಡ ಆ ಅಪ್ಪೆ ಪಿಲಿತ್ತ ಬೇಸ ಪಾರ್ದು ಪಿಲಿ ನಲಿಕೆ ಮಲ್ತಿನಿಂದಾಂಡ ಒರ್ತು ಕೊರುಪಲ್ಪನಂಚಿತ್ತಿನ ನಂಬಳಿಗೆ ತಲಾತ್ರೆ ಬದುಕುನಕುಲು ನಮ್ಮ ತುಳುವೆರು ಅಂಚಿತ್ತಿನ ಪಿಲಿಯೇಸ ಇನಿಕಾನಗ ಕಾಲದ ಪಾಡುಗೆ ಎದುವಾಸು ಬಂದಂಚಿತ್ತಿನ ಬೆಪ್ಪು ಸಿಕ್ಕದ ಎರಿಕಿಟ್ಟಿಕ್ ಮಾಜಿದು ಪೋಪಿನಂಚಿತ್ತಿನ ಪೊರ್ತುಡು ಒರು ಪಗರ್ನಂಚಿತ್ತಿನ ಪೊರ್ತುಡು ಐತ ಮೂಲ ಸ್ವರೂಪನು ಒರಿಪೋಡು ನಮ್ಮ
ಪಿಲಿಯೇಸದ ದುನ್ನ ಬನ್ನದಾದ ಐತ ನರಿಕೆದ ಪೊರ್ಲುದಾದ ಪೌಲ ಪದ್ಯದಾದ ಉನ್ನೇನ್ ಪೂರ ಕುಡರ ಇಡೀ ಲೋಕಕ್ಕೆ ಎತ್ತವರವನ್ನು ಚಿತ್ತಿನ ಮಲ್ಲ ಅಂಗಾಲಾಪದ ಒಟ್ಟುಗು 7 ಕಾಲೋರ್ದು ಮುಂಡು ಮಲ್ದಿನ ಚಿತ್ತಿನ ಲೇಸೆ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮಂಗಳೂರು ಅಂಜನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಬನ್ನುವ ಚಿತ್ತನ ಎಚ್ಚಲ್ಮೆ ಪುನಚಿತ್ತನ ನಮ್ಮ ಟಿವಿದ ಈ ನಮ್ಮ ತಾಲಿಕೆಡೆ ನಡುತ್ತೊಂದು ಪುನಚಿತ್ತಿನ ಪಿಲಿನಲಿಕೆಗೆ ಇನಿ ಕಾನಾಗ ಎಡುಮನೆ ಎಸಲದ ಐಸಿರ ಇನಿತ್ತ ಎಡುಮನೆ ಎಸಲದ ಪಿಲಿನಲಿಕೆ ನಿತ್ಯ ಸುರುಮಲ್ತೊಂದುಲ ಬಂದಲೆ ಪರಮ ಪೂಜ್ಯ ಕಟಪಾಡಿದ ಕಾಳಹಸ್ತೇಂದ್ರ ಸ್ವಾಮೀಜಿನ ಮೊಟ್ಟುಗುಲೇರು ಆನೆಗುಂದಿ ಮಹಾಸಂಸ್ಥಾನದ ಪೂಜ್ಯ ಕಾಳಹಸ್ತೇಂದ್ರ ಸ್ವಾಮೀಜಿನ ಕಾರತಾಮರಿಗೆ ಸಾರ ಸೊಲ್ಮೆಲನ್ನು ದಿಡ್ಡೊಂದು ರಾಮಕೃಷ್ಣ ಮಠದ ಶ್ರೀ ರಘುರಾಮಾನಂದ ಸ್ವಾಮೀಜಿನ ಕಾರತಾಮರಿಗೆ ಅಡ್ಡಬೂರೊಂದು ಅಂಚನೆ ಸೇರಿದಿನ ಮಾತ ಗಣ್ಯರೇನು ದುಂಬುಡ್ದಿ ಒಂದು ಹಿರಿಯಾಕಲೆ ನೆನವರಿಕೆ ಮಲ್ತೊಂದು ಇತ್ತ ಪಂತ ನಾನಗ ಪಿಲಿ ನಲಿಕೆಗೆ ಕಲಕ ಜಪ್ಪುನಂಚಿತ್ತಿನ ಪಿಲಿ ಎಂಚ ಉಂಡು ಐತ ಬಣ್ಣ ಎಂಚಂಡು ನಲಿಕೆ ಎಂಚಂಡು ಕಸರತ್ತಿ ಎಂಚಂಡು ಮಲಕ ಎಂಚಂಡು ನೇನು ಪೂರ ಲತ್ತದು ತೂಂಕುದು ಅಜತ್ತದು ಪೆಜಿದು ಅಂಚಿ ದಂಗಂದಿಲಕ್ಕ ಇಂಚಿ ತೊಲಂಕಂದಿಲಕ್ಕ ಕುಡಂಜಿ ಕಡೆಕ ಮಗರಂದಿಲಕ್ಕ ತೀರ್ಪು ಕೊಟ್ಟನಂಚಿತ್ತಿನ ಜವಾಬ್ದಾರಿಕೆ ಮೂಜಿ ಜನ ವಹಿಸೊಂದಿರು ವಿಶೇಷವಾದ 37 ಕಾಲ ಪಂಡ 37 ವರ್ಷೋಡು ಪಿಲಿಪಾಡ್ದು ದಂಡಿಗೆಡು ಕೊಲುದು ಲಟ್ಟೆ ಬೀಜಾದು ಇಂಚಿತ್ತಿನ ಪೊರ್ಲುದ ಒಂಜಿ ಪಿಲಿನ ತೋಜಾದು ಕೊಡ್ತೀನಿ ಅಂಚಿತ್ತಿನ ಐತ ಒಟ್ಟುಗು ದೇಹದಾರ್ಢ್ಯ ಪಟುವಾದ ರಾಜ್ಯ ಮಟ್ಟೋಡು ಇನಾಮುಗೆಂದು ದಿನಂಚಿತ್ತಿನ ರಾಷ್ಟ್ರೀಯ ತೀರ್ಪುಗಾರನ ಸಾಲ್ಡುಪುನಂಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜನ ಮಟ್ಟುಗಲರ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡಲ್ಲ ಅಂಚನೆ ತುಳುನಾಡುದ ಭಾಷೆ ಬದುಕು ಎಂಚ ಇತ್ತನು ಇನಿದಾದ ಒಂದು ನಾನು ಎಂಚ ಒರ್ಪೊಲಿ ಪನ್ಪಿನ ಬೆತೆ ಬೆತೆ ಮರ್ಗಿಲ್ಡು ಯೋಚನೆ ಮಲ್ತೊಂದು ಅವೇನು ಬೆತೆ ಬೆತೆ ರೂಪಡು ಎತ್ತವನಂಚಿತ್ತಿನ ತುಳುನು ಒರಿಪವನಂಚಿತ್ತಿನ ಕೆಲಸ ಮಲ್ತೊಂದು ನಂಚಿತ್ತಿನ ತುಳುನಾಡದ ಬರಿ ವಿದ್ವಾಂಸರು ಕೆ ಪೇಜ್ ಅವ್ರನ್ನ ಮುಟ್ಟುಗಲ್ಲರು ಅರೆಲ್ಲ ನಿಕಲ ಮಾತ್ಯಾರ ಬರವಾದ ಮೋಕೆಡು ಎದುಕೊನೊಂದಲ್ಲ ಅಂಚನೆ ಪಿಲಿನಲಿಕೆ ಪನ್ಮಂಚಿತ್ತಿನ ಒಂಜಿ ಆಲೋಚನೆ ಮಲ್ತದ್ದು ಅವನು ಈತ್ ಪೊರ್ಲುಡು ಇಡೀ ಲೋಕಗೂ ಎತ್ತಾದಿನಂಚಿತ್ತಿನ ಒಂಜಿ ಜವಣೆ ಮಿಥುನ್ ರೈಕುಲು ರಾಜಕೀಯ ಪಕ್ಷೋಡಿತ್ತೆರಂದಾಂಡಲ ಅವನ್ ಪೂರ ಬರಿಕದೀದು ಪಿಲಿ ವೇಷ ಹೊರಿಯೋಡು ಪಿಲಿ ನಲಿಕೆ ಹೊರಿಯೋಡು ಪಿಲಿಕ್ ಲೋಕ ಮಾನಾದಿಗೆ ತಿಕ್ಕೊಡು ಅನ್ನೋ ಚಿತ್ತಿನ ದೃಷ್ಟಿಡು ಈ ಒಂಜಿ ಪಿಲಿ ನಲಿಕೆ ನುಂಡು ಮಲ್ದಿನ ಚಿತ್ತಿನ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನಿಶ್ಚಿತನ ಮಿಥುನ್ ರೈಕುಲ್ ನಮ್ಮ ಒಟ್ಟುಗುರಲ್ಲಿ ಅರೆಲ್ಲ ನಿಕಲ ಮಾತ್ಯಾರ ಪರವಾದ ಮೊಕ್ಕೆಡೆದುಕೊಂಡ್ರೆ ಒರಿ ನಿರೂಪಕ್ಕೆ ಆದ ಯಾನ್ ಏಪಲ ಕೇಂದ್ರ ಬೈಕುಜಿ ತಾಟಿನ ಕೇನುಜಿ ಖುಷಿ ಆತನಂದಾಂಡ ಅಕಲೆ ತಾಟಿ ಕೊರಡುಂದಾಂಡ ಕೊರೋಲಿ ಸೊಲ್ಮೇಲು ಬಂದಲ ಇತ್ತ ಪಂತನು ಸುರ್ಮಲ್ ಚಿತ್ತಿನ ಪೊರ್ತು ರೆಡಿ ಕಲಕ ಜಪ್ಪರ್ ಒಲ್ಲೆರೆ ಪಿಲಿನಲಿಕೆ ಎಸಲ್ ಎಡಮದ ಕಡೀರ್ದ ಕೂಟ ಶ್ರೀರಾಮಾಂಜನೇಯ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಎದು ಕೊನಗ ಕೈ ಸೇರಾದ 10 ವಿರಲ್ ನೊಟ್ಟು ಮಲ್ತದು ಮಲ್ಲ ಸೊರಟು ಸಾರಿ ಪುದರ್ ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಎದು ಕೊನಗ ರಡ್ಡ ಕೈತ 10 ವಿರಲ್ ಒಟ್ಟು ಮಲ್ತದು ಮಲ್ಲ ಸೊರತ ಒಟ್ಟುಗು ಅಕುಲು ಬರ್ಪಿನರ್ದು ದಯದೇದು ಕುಡರ ಪನೊಂದುಲ್ಲೆ ಪೊಣ್ಣು ಪೊಂಜೋಲೆಗೆ ಅಂಚನೆ ಎಲ್ಲೆ ಜೋಕುಲೆಗಿಂದ ಪ್ರತ್ಯೇಕ ವ್ಯವಸ್ಥೆ ಮಲ್ದ ಐಟ ಆಣ ಆಂಜೋಲು ಕುಲ್ಲರೆ ಇಜ್ಜಿ ದಯದೇದು ಏರ್ಲ ಕುಲ್ಲಡೆ ಪೊಂಜೋಲೆಗಿಂದ ಇದ್ದೀತಿನಲ್ಪ ಪೊಂಜೋಲು ಅತಂದಂಡ ಎಲ್ಲೆ ಜೋಕುಲು ಮಾತ್ರ ಕುಲ್ಲೋಡು ಮಲ್ಲ ಅಂಜೋಲೆಗೂ ಕುಲ್ಲರೆ ಅವಕಾಶ ಇಜ್ಜಿ ಪ್ರತ್ಯೇಕ ವ್ಯವಸ್ಥೆ ಉಂಟು ದಯದೇದು ಅಡೆಗಬೋಳು ಪಂತ ಸುರೋ ಒಂದೊಂಡು ನಿಕಲೆ ಗೊತ್ತುಂಡು ಆಂಡಲ ಕೊಡದ ಪನೊಂದುಲ್ಲ ಮಾತ ಕೂಟದ ಕಲೆಗೆ ಪಿಲಿತ್ತ ಕೂಟದ ಒವ್ವೆ ಪಿಲಿ ಸುರುಕ್ಕು ಸ್ಟೇಜಿನ ಮುಟ್ಟುಂಡ ಕೈ ದಿವಾಡು ಕಾರು ದಿವಾಡು ಸ್ಟೇಜಿನ ಮುಟ್ಟಿ ಬಕ್ಕ ನಿಕಲ್ನ ಪೊರ್ತು ಸುರುವಾಪುಡು 20 ನಿಮಿಷ ಬಹುಶಃ ತುಳು ಅರ್ಥ ಒಂದಿನ ಕೆಲವರು ಉಲ್ಲಿರಂದ ಎನ್ನುವೆ ತುಳು ಅರ್ಥ ಆಗದವರಿಗೆ
ಮಹಿಳೆಯರಿಗಾಗಿ ಪ್ರತ್ಯೇಕ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಅಲ್ಲಿ ಮಹಿಳೆಯರು ಮತ್ತು ಚಿಕ್ಕ ಮಕ್ಕಳು ಮಾತ್ರ ಕೂರುವುದಕ್ಕೆ ಅವಕಾಶ. ಮಹಿಳೆಯರಿಗಾಗಿ ಮೀಸಲಿಟ್ಟ ಆಸನಗಳಲ್ಲಿ ಪುರುಷರು ಕೂರುವ ಹಾಗಿಲ್ಲ. ದಯವಿಟ್ಟು ಆ ಸ್ಥಾನಗಳನ್ನು ತೆರವುಗೊಳಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಿದ್ದೇವೆ. ಅಂಚನೆ ಟೀಮ್ ದಕಲೆಗೆ ಪಿಲಿತ್ತ ಟೀಮ್ ದಕಲೆಗೆ ನಿಕಲ ಪೊರ್ತು ಟೈಮರ್ ಅಲ್ಪ ಪಿರೌಡುಂಡು ಪಿರೌಡು LED ಮಿತ್ LED ವಾಲ್ದ ಮಿತ್ ಟೈಮರ್ ಉಂಡು. ಸುರುತ್ತ ತಂಡ ಮಾರುತಿ ವ್ಯಾಯಾಮ ಶಾಲೆ ಸುರುಮಲ್ಪೋಡು
ಅವಿನಾಶ್ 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 ಹಲ್ ಬಲೆ ಎದುರು ಬಲೆ ಕೂಟದ ಗುರುಕಾರಲ್ಲ ಬಲೆ ಯಾರು ನಡುಕು ಬರಡ ರೆಡಿ ಇರೀರಪ್ಪಾರ ತೀರ್ಪುಗಾರನ ಗಮನಗೂ ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಮಕ್ಕಳು ದೆತ್ತೊಂದಿನ ಪೊರ್ತು 14 ನಿಮಿಷ 27 ಸೆಕೆಂಡ್. ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಅಕುಲು ಎಂಜಿನ ತೀರ್ಪುಗಾರ ಬರ ಗೊತ್ತುಜ್ಜಿ ಖುಷಿಯಾತನಿಂದ ನಿಖಲ ತೀರ್ಪನ್ನು ಕೋರಲಿ. ರೆಡಿ? ಎಸ್. ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಪಿಲಿನಾಲಿಕೆ ಎಸಲ್ ಎಡ್ಮದ ಕಡೀರ್ದ ತೂಪರಿಕೆ ಪ್ರದರ್ಶನ ಕೊರ್ನೆಕುಲು ಮೊಕಲು ಒಂಜಿ ತಾಟಿ ಖಂಡಿತ ಅವತ್ಲ ಬೋಡುಂದು ಎನ್ನುವೇನೆ
ಇಡೀ ಕೂಟನ ಮೊಟ್ಟುಗೊಲ್ಲೆರು ಅಂಚನೆ ತೀರ್ಪಿಗೆ ಚಿತ್ತಿನ ಪೊರ್ತು ಸುರುಕಾದ ಶಿವರಾಮಣ್ಣೆ ಕೋಟದ ಗುರ್ಕಾರ್ನ ಮೊಟ್ಟುಗೊಲ್ಲೆರು ಅಣ್ಣ ಏತ್ ವರ್ಷದ ನಿಕುಲ್ ಪಿಲಿ ಪಾಡೋದಲ್ಲ 25 ವರ್ಷದಿಂಚಿ ಬೊಲ್ಲಿ ಪರ್ಬದ ಐಸ್ ರೋಡ್ ನಿಕುಲೊಲ್ಲರೆ ಮಿಥುನ್ ರಾಯ್ನ ಫಸ್ಟ್ ಟೈಮ್ ಪಿಲಿನಲಿಕೆ ಎಂಗ್ಲು ಪ್ರಥಮ ಬಹುಮಾನ ಪಡೆದಿತ್ತ ಪ್ರಥಮ ಬಹುಮಾನ ಎಂಗ್ಲಿಗೆ ತೆಗೆದಿತ್ತಲ್ಲ ಫಸ್ಟ್ 2014 2014 ಇಸ್ವಿದ ಪಿಲಿನಲಿಕೆದ ಇನಾಮೋಗಿ ಎಂದು ತಿನ್ನಕುಲು ಕಡೀರ್ದ ಇನಾಮಿಗೆ ಎಂದು ತಿನ್ನಕುಲು ಮಕ್ಕಳು ಖಂಡಿತವಾದ ಒಂಜಿ ತಾಟಿ ಬೋಡೆ ಪಿಲಿತ ಮಂಡ್ಯಲು ಬತ್ತ ಸೇರೊಂದುಂಡು ಅವು ಎರೆಗೆ ಪೋಪುಡ ಬಂದ ತೀರ್ಮಾನ ಕೊರ್ಪಿನ ಕುಲಾಕುಲು ಅಂಡ ಅಕಡೆ ಏನ್ ಹಿಡಿದು ಮುಡಿ ಹಾಕಿ ಜರ್ದಾಯ ಮುಡಿದಾಯ ಮುಡಿ ಹಾಕುದಲ್ಲ ಮುಡಿ ಹಾಕ ಸರಿ ತೀರ್ಪಿಗೆ ಸುರುಟ್ಯಾನ ಮಿಥುನ್ ರೈಕಲ್ ಹಿಡಿದೆ ಶುರು ಮಾಡ್ತದಲ್ಲ. ಓಂ ಶ್ರೀ ಮಂಜುನಾಥಾಯ ನಮ. ಮಾರುತಿ ವ್ಯಾಯಾಮ ಶಾಲೆದ ಕುಲು ಪಿಲಿನಲಿಕೆ SL ಎನ್ಮದ ಸುರುತ್ತ ಪ್ರದರ್ಶನ ಮಲ್ತಿನ ಕುಲ್ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಅಣ್ಣ ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು, ಫಸ್ಟ್ ಇಂಪ್ರೆಷನ್ ಇಸ್ ದ ಬೆಸ್ಟ್ ಇಂಪ್ರೆಷನ್ ಎಂದು. ಸುರುತ್ತ ತಂಡ ಎಡ್ಡೆ ಮಲ್ತಂದಾಂಡ ಆ ಕಾರ್ಯಕ್ರಮ ಎಂಕಲ ವೇದಿಕೆ ಎಡ್ಡೆ ಎಂದಾಯ್ತ ಅರ್ಥ. ಕಲಾಭಿಮಾನಿಲು ಅಕುಲು ಈ ಕಾರ್ಯಕ್ರಮ ಮಾಡಿ ಭಾಗವಹಿಸ್ಯಾರೆ ಬಾರಿ ಸಮಯ ದಿಂಚ ಅಕುಲ್ಲಲ ಪ್ರಯತ್ನ ಉಂಡು. ಅಕುಲ್ ನಿಕ್ಲಡ ಕೇನ್ನು ಜೋರಾಯನ ತಾಟಿ ಶಪ್ಪಾಳೆ ಆಶೀರ್ವಾದ ಮಾತ್ರ ಅವೇನೆ ನಿಕ್ಕಲು ಜೋರಾದಕ್ಲಿಗೆ ಬೊಟ್ಟುದಕ್ಲಿಗೆ ಆಶೀರ್ವಾದ ಮಲ್ಪೋಡ್ ಬನ್ಪುರೆತ ಪಾತೆರನ್ ಪನೊಂದು ಬಾರಿ ಪೊರ್ಲುಡೆ ಜಂಡೆನ್ ಬೀಜ ಒಂದು ಬೈದೇರು ಆ ಲಟ್ಟೆಡಿ ಮೆರವಣಿಗೆ ಮಲ್ಪುನಾಗ ಏರ್ ಗೋಷ್ಠಿ ಮಲ್ತದೇರು ಇಜ್ಜರ್ ಗೊತ್ತುಜ್ಜಿ ಅಂಡ ಪೇಜಾವರ್ ಸರ್ ಒಂಜಿ ಗೋಷ್ಠಿ ಮಲ್ತೇರು ಆರು ಉಂತು ದಿನಿ ಬಲ್ಲಡು ಸುತ್ತು ದಿನ ಲಟ್ಟೆಡು ಉಂತು ದಿನ ಅತೆ ಬಲ್ಲಡು ಸುಂದು ದಿನ ಅವು ಪೂರ ದುಂಬುದ ಸಂಪ್ರದಾಯ. ಬಲ್ಲಡು ಸುಂದು ದಿನ ಅಂಚಿನ ಲಟ್ಟೆಡು ಉಂತು ನಂಚಿನ ಬಾರಿ ಪೊರ್ಲಾತ್ತಂಡು, ಬಣ್ಣಗಾರಿಕೆ ಬಾರಿ ಪೊರ್ಲಾತ್ತಂಡು, ತಾಸೆ ಬಾರಿ ಪೊರ್ಲಾತ್ತಂಡು, ವಾದ್ಯ ದಕ್ಕಲ್ಲ ಊದು ದಿನ ಶೋಕ್ ಆತಂಡು. ಆಂಡ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಟ್ರಂಪೆಟ್ ದಕ್ಕಲು ಒಂಜಿ 2-3 ವೇರಿಯೇಷನ್ ಪದ್ಯ ದೀತುವೆರಂಡ ನಲ್ಲ ಪೊರ್ಲಾತ್ತುಂಡು. ಜಂಡ ಮೆರವಣಿಗೆ ಬಾರಿ ಪೊರ್ಲಾತ್ತಂಡು. ಪೌಲ ಕುಣಿತ 2, 3, 4, 5, 7, 8, 14 ಮಾತಲ ಸಂಯೋಜನೆ ಬಾರಿ ಪೊರ್ಲಾತ್ತಂಡು. ಒಳ್ಳೆ ರೀತಿದ ವ್ಯತ್ಯಾಸ ಬೈಜ್ಜಿ ಮುಡಿ ಹಾಕದಿನಾರು ಏರು ಮುಡಿ ಹಾಕದಿನಾರು ಏರ್ ಮುಡಿ ಹಾಕದಿನಿ ಲಾಯಕಡೆ ಮುಡಿ ಹಾಕದಾರು 5 ಜನ ಸೇರೊಂದು ಜಂಡೆ ಬೀಜಾದ ಮಲ್ತ ದಿನ ನರ್ತನೆಲ್ಲ ಬಾರಿ ಪೊರ್ಲಾತ್ತಂಡು. ಕಡೆ ಕಾನಾಗ ಶಬರಿಮಲೆತ ಅಯ್ಯಪ್ಪನಿಕುಲು ಈ ವೇದಿಕೆಡಿ ದೇವರನ್ ಸ್ಮರತದ ಸುರುತ್ತ ಕಾರ್ಯಕ್ರಮನ ಮಲ್ತದಾರು. ಆ ಶಬರಿಮಲೆ ಅಯ್ಯಪ್ಪನ ಸಂಪೂರ್ಣವಾಯ ನಂಚಿನ ಆಶೀರ್ವಾದ ನಿಖಿಲ ಮಿತ್ತು ಉಪ್ಪಾಡು ಬನ್ಪುರೆತ್ತ ಪಾತೆರ ಪನೊಂದು ಸುರುಕ್ಕು ಬೈದಿನಂಚಿನ ತಂಡ ಇಂಕ ನಲ್ಲ ನೆನಪುಂಡು 2014 ಸುರುತ್ತು ತಂಡ ಎಂಕಲ ಎಂಚಿನ ಕನಸುಂಡ ಯೋಜನೆ ಉಂಡ ಮೂಲೆಯ ನೆಪ್ಪಲ ಪನ್ಪೆ ಬರ್ಪುನ ತಂಡ ದಕ್ಕಲು ಪ್ರಥಮಗೋಸ್ಕರ ಬರೊಚ್ಚಿ, ದ್ವಿತೀಯಗೋಸ್ಕರ ಬರೊಚ್ಚಿ, ತೃತೀಯಗೋಸ್ಕರ ಬರೊಚ್ಚಿ ಬರ್ಪುನ ಮಾತ ತಂಡದ ಕುಲ ಈ ಪಿಲಿನಲಿಕೆ ಪ್ರತಿಷ್ಠಾನದ ಪಾತ್ರಧಾರಿ ನಕುಲು ನಿಕುಲು ಈ ಕಾರ್ಯಕ್ರಮ ಗೆತ್ತೋಡಿತ್ತಂಡ ನಿಖಿಲೆಡ್ದ ಕಾರಣ ಎಂಕುಲು ಎಂಚಿನಲ್ಲ ಎಂಕುಲು ಬೊಂಬೈಗೆ ಪೋಡಿತ್ತನಲ್ಲ ನಿಖಿಲೇನ್ ಬುಡ್ತು ಎಂಕುಲು ಪೋಪುಜಾ ಪನ್ಪುನೆತ್ತ ಪಾತೆರನ್ ಪನೊಂದು ನಿಖಲ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಬೈಪುನೆತ್ತ ಪಾತೆರನ್ ಪನೊಂದು ನನಾತ ನಿಖಿಲೆಗ ಮಂಗಳದೇವಿ ಅಪ್ಪನ ಆಶೀರ್ವಾದ ಒಪ್ಪಡು ಇಂಟೆ ಮುಂದುವರಿಸೋನ್ಬಲೆ 25 ವರ್ಷ 5 ವರ್ಷ ಸೂರ್ಯಚಂದ್ರ ಶಾಶ್ವತ ಪುಟುಪುಟ್ಟಲ ಮಾರುತಿ ವ್ಯಾಯಾಮ ಶಾಲೆದ ಪಿಲಿತ ತಂಡ ಪೊರ್ಲುಡೆ ಪಿಲಿನಲಿಕೆ ಮಲ್ತದು ಊರೊರ್ಮೆ ಪುಗರ್ತೆ ಪಡೆಯದು ಪನ್ಪುನೆತ್ತ ಪಾತೆರ ಪನೊಂದು ಮರಿ ಹುಲಿತ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡು, ಕಪ್ಪು ಹುಲಿತ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡು. ವಿಶೇಷವಾದ ನರ್ತನೆಗೆ ಜಾಸ್ತಿ ಒತ್ತು ಕೊಡ್ತಾರೆ, ಕಸರತ್ತು ಗತ್ತವು ಎಂಕ್ಲೆಗೆ ಬಾರಿ ಸಮಾಧಾನಕಾರಿ ಆಯ್ನಂಚಿನ ಮಾತೆರೆಗಳ ಅಭಿನಂದನೆ ಬರೊಂದು ಪಿರೋರ ಪಿಲಿನಲಿಕೆ SL ಎನ್ಮದ ಈ ಮೆರಕಿನ ಹೆಚ್ಚಿಕನೆ ನೆಕ್ಲಿಕ್ಲಿಗೆ ಪಿರೋರ ಧನ್ಯವಾದ ಬನೊಂದು ಎನ್ನ ರಡ್ಡು ಪಾತ್ರ ವಿರಾಮ ಮಿಥುನ್ ರೈಕುಲೆ ನಮ್ಮ ಪುರಾಣದ ಕಥೆಯನ್ನು ತೋಡೊಂದಂಡ ಸುರೂಕು ಕಡಲ ಲಾಗಿದ ಕಡತದ ಪಿದೈ ದೇಶಗೂ ಪೋತಿನಿ ಆಂಜನೇಯ ಸ್ವಾಮಿಗೆ ಅವೇ ಪುದರ್ದ ಒಂಜಿ ಕೂಟ
ಮಾರುತಿ ವ್ಯಾಯಾಮ ಶಾಲೆ ಇರ್ನ ಏಪಲಂಜಿ ಕನ್ನ ಉಂಡು ನಮ್ಮ ಪಿಲಿನಲಿಕೆನು 7 ಕಡಲು ಕಡತ್ತದು ಕೊನ್ಪ ಓಡು ಒಂದು ನೆತ್ತ ಬಗ್ಗೆ ಖಂಡಿತ ಇಂಚಿನ ಕಲಾವಿದರು ಇಂಚಿನ ತಂಡದ ಮಾಲಕ್ಯರ್ನಕ್ಕಲು ಈತ್ ಶ್ರದ್ಧಾ ಭಕ್ತಿಡ್ ನಾನು ಒಂಜೆ ಮಾತ ತಂಡದ ಕುಲ್ಲ ಊದು ದೀಪು ನೆಡ್ದು ಜಲಕ ಮುಟ್ಟ ವೇಷಧಾರಿ ನಕ್ಕಲು ವ್ರತ ಪತ್ತೊನ್ಲೇನ್ ಮಾತೆರ್ಲ ಪತ್ತೊಂದರ ಖಂಡಿತವಾದ ಒಂದು ವೇದಿಕೆ ಅಂದದ್ದು ನಿಖಲ್ನ ಜೀವನ ನಿಖಲಿಗೆ ಯಶಸ್ಸು ತಿಕ್ಕೊಂಡು ಈ ತಂಡ ಖಂಡಿತವಾದ್ಲ 7 ಕಡಲ್ ದಾಟದು ಕೊಲ್ಲಿ ರಾಷ್ಟ್ರಕ್ಕೆ ಪೋಪು ನಂಚಿನ ಯೋಗ ಭಾಗ್ಯಲ ನಿಖಲಿಗೆ ತಿಕ್ಕೊಂಡು ಬಂದ್ಪುನೆ ತಪಾದನೆ ಬಂದ್ರೆ ಸಾವಿರ ಸ್ವಲ್ಪಲು ಎತ್ತ ವೆಂಕಟೇಶ್ ಭಟ್ರನ ತೀರ್ಪು. ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಸಾಧಾರಣವಾದ ವ್ಯಾಯಾಮ ಶಾಲೆ ಪಂಡ ಅಲ್ಪ ಸಂಸ್ಕೃತಿ ಅಲ್ಪ ಶಿಸ್ತು ಒಂದು ಮಾತ ಉಪ್ಪುಂಡು ಖಂಡಿತವಾದ್ಲ ಆ ಶಿಸ್ತು ಸಾಂಪ್ರದಾಯಿಕತೆ ಅವು ಮತ್ತು ಎಂಚಿನ ಮಾತ ಉಂಡ ಅವು ಮಾತ ಪೊರ್ಲುಡು ತೋಜಾದ ಗೊತ್ತಾರಿಂದ ಈ ಸುರೂತ ಒಂಜಿ ವೇದಿಕೆಡು ಜಂಡೆ ಪತ್ತೊಂದು ಲಟ್ಟೆದ ಮೆರವಣಿಗೆ ಬಂದಾಗ ಜಂಡೆ ಬೀಜ ಒಂದು ಬರ್ಪಿನ ಲಟ್ಟೆಡು ಭಾರಿ ಪೊರ್ಲುದ ಒಂಜಿ ಮೆರವಣಿಗೆ ಭಾರಿ ಸೋಗಾತಂಡು ಭಾರತನ ಪತ್ತೊಂದು ಸಾಂಪ್ರದಾಯಿಕತೆಯನ್ನು ಹೆಚ್ಚಿಗೆ ಒತ್ತು ಕೊರೊಂದು ಬೈದಾರೆ ಭಾರಿ ಪೊರ್ಲಾತಂಡು ಬಣ್ಣಗಾರಿಕೆ ಸೂಪರ್ ಸೂಪರ್ ಬಂಡ ಸೂಪರ್ ಬಣ್ಣಗಾರಿಕೆ ಬಣ್ಣ ಚಿಟ್ಟೆ ಪಿಲಿ ಪಟ್ಟೆ ಪಿಲಿ ಪೂರ ಸೂಪರ್ ಆತಂಡು ಭಾರಿ ಸೋಗಾತಂಡು ಆ ಬಣ್ಣಗಾರಿಕೆಗೆ ಒಪ್ಪುಣಂಚಿನ ಮುಖವರ್ಣಿಗೆ ಒಪ್ಪುಣಂಚಿನ ಟೊಪ್ಪಿಗೆ ಒಪ್ಪುಣಂಚಿನ ಚಡ್ಡಿ ಸೂಪರ್. ಧರಣಿ ಮಂಡಲನ್ನು ಭಾರಿ ಪೊರ್ಲುಡು ವಿಭಿನ್ನ ರೀತಿಯ ಒಂದು ಮಲ್ತದ ಭಾರಿ ಪೊರ್ಲುಡು ಪ್ರಸ್ತುತಿ ಮಲ್ತಾರೆ ಭಾರಿ ಶೋಕಾತಂಡು ಭಾರಿ ಪೊರ್ಲಾತಂಡು. ಅಪ್ಪೆ ಪಿಲಿ ಮರಿಪಿಲಿ ಐತ ಒಂಜಿ ಅಭಿನಯ ಭಾರಿ ಪೊರ್ಲುತ್ತಂಡು ಧರಣಿ ಮಂಡಲಡು ಭಾರಿ ಎಡ್ಡೆತ್ತನ ಒಂಜಿ ಅಭಿನಯ. ತಾಸೆ ಹಿಮ್ಮೇಳ ತಾಸೆ ಡೋಲ್ ಭಾರಿ ಡೋಲ್ದಾರ್ ಭಾರಿ ಪೊರ್ಲುಡು ಪೆಜ್ಜೆನ್ ದೆತ್ತು ಕೊರೊಂದಿತ್ತೇರು ನಿಖಲೆಗೆ ನಲಿಪುರೆಗೆ ಬಾರಿಗೆ ಪೊರ್ಲ ಹೊಂದಿತ್ತು ಸುಲಭ ಹೊಂದಿತ್ತಂಡೆ. ಹೊಂದಾಣಿಕೆ ಪ್ರತಿ ಒಯ್ಟಲ ದಾಲ ಉಂದುಜ್ಜಿ ಹೊಂದಾಣಿಕೆಯನ್ನು ಬಾರಿ ಒಂದಿನ ಮಲ್ತೊಂದು ಪ್ರತಿ ಒಂಜಿ ವಿಭಾಗೋಡ್ಲ ಹೊಂದಾಣಿಕೆ ಬಾರಿ ಪೊರ್ಲುತ್ತಂಡು. ಪೌಲ ಗುಣಿತ ರೈಕುಲ್ ಪಂಡ್ಲೆಕ್ಕನೆ ಭಾರಿ ಪೊರ್ಲುದ ಒಂಜಿ ಪೌಲ ಗುಣಿತ ಒಯ್ಟಲ ಪೌಲ ತತ್ತದಜಿ 1 ಜನ ನಲ್ಪುಣಗ ಆಡು 2 3 4 5 7 ಜನ ನಲ್ಪುಣಗಲ ಸೂಪರ್ ಪೌಲ ಗುಣಿತ ಪೌಲ ತತ್ತದಜಿ. ಬ್ಲ್ಯಾಕ್ ಟೈಗರ್ನ ಕಸರತ್ತು ಬಾರಿ ಪೊರ್ಲುತ್ತಂಡು ಬಾರಿ ಲಾಕಿದ ಕಲ ಬರ್ಲಿಕ್ಕೆ ಮುಡಿ ಹಾಕೋಣ ಪೊರ್ಲುಡು ಮುಡಿ ಹಾಕೋಡೆ ದಯಪಂಡ ನಮ್ಮ ಕಸರತ್ತು ಡೇ ಉಪ್ಪುಣ ಹಾಕು ಲೈಟ್ ವ್ಯಾಯಾಮ ಶಾಲೆದಾಕಲು ಮುಡಿ ಹಾಕೋಣನೆ ಬಾರಿ ಪೊರ್ಲುಡು ಹಾಕಿದಾರೆ. ಬೊಕ್ಕ ಮುಕ್ತಾಯ ಒಂಜಿ ಎಂಟ್ರಿ ಒಂಜಿ ಮುಕ್ತಾಯ ಒಂದು ರಡ್ಡು ಬಾರಿ ಇಂಪಾರ್ಟೆಂಟ್ ಮಿಥುನ್ ರೈಕುಲ್ ಪಂಡ್ಲೆಕ್ಕನೆ ನಮ್ಮ ವೇದಿಕೆದ ಸುರುತ ಒಂದೇಟ್ ಸುರುತ ಪೊರ್ಲುದು ಎಂಟ್ರಿಲೆಲ್ಲ ಆಯ್ತು ಮುಕ್ತಾಯ ಲಂಚನೆ ಅಯ್ಯಪ್ಪ ಅಭಯ ಕೊರೊಂದು ಬರಂದು ಪುನಗ ಆ ಹರಿವರಾಸನ ಪಣಂದು ಪುನಗ ಆ ಪದ ಒಂದು ಪುರ ಬಾರಿ ಪೊರ್ಲಾದಿತ್ತಂಡು ಪಿಲಿಲ ಬಾರಿ ಅಪ್ಪೆ ಪಿಲಿ ಮುಂಡು ಬುರ್ದು ಬಾರಿ ಪೊರ್ಲುಡು ಬರಂದಿತ್ತು ನಿಧಾನೋಡು ಮುಕ್ತಾಯ ಬಾರಿ ಪೊರ್ಲಾತಂಡು ಟೋಟಲಿ ಬಂದ್ಬಿಡ ಭಾರತೀಯ ವ್ಯಾಯಾಮ ಶಾಲೆದ ಕೊಂಚ ಆಡ್ದಕಲ್ನ ಈ ತಂಡ ಬಾರಿ ಪೊರ್ಲುಡು ಮುಡ್ದು ಬೈತಂದು ಪಂಡ್ರೆ ಏನು ಬೈಕುವೆ ಸೋಲ್ಮೇಲು ವೆಂಕಟೇಶ್ ಭಟ್ರು ದೇಹದಾರ್ಢ್ಯ ಪಟು ಮಾತ್ರ ಎಡ್ಡ ಪಿಲಿತ ಗೊಬ್ಬಿಲರ್ ಮಾತ್ರ ತಾಲೀಮದ ಗೊಬ್ಬುಡ್ಲ ಮಲ್ಲ ಸಾಧನೆ ಮಲ್ದಿನ ವಿಶೇಷವಾದ ತೂತ ಗೊಬ್ಬುಡು ಬಾರಿ ಮಿಕ್ಕಿನಾರೆ ಆಯ್ತ ಬಗ್ಗೆ ತುಂಬಾಗ ಪಂಡ್ರವಲ್ಲ ಪೇಜವರ್ ಇರದ ಬನ್ಪರ್ ಅಪ್ಪ ಮಾರಿಯಮ್ಮಗೆ ತರನ ತಗ್ಗ ಒಂದು ಬಬ್ಬು ಸ್ವಾಮಿಗೆ ಅಂಚನೆ ಕೊರಗಜ್ಜನ ದುಂಬುದಿ ಒಂದು ಇನ್ನಿತ್ತ ಕೊಂಚಾಡಿದ ಕಲ್ನ ಗುಬ್ಬು ಮಸ್ತು ಗುಸಿಯಾನ್ ಪ್ರಧಾನವಾದ ಕತ್ತೌದ ಬಲ್ಲದ ಅಟ್ಟೆನು ಮಲ್ತದೆ ಐತ ಮಿತ್ತಿಡು ಆ ದಂಡಿಗೆಡು ಕುಲ್ಲಾಯಿನ ಅವು ಮಿತ್ತು ಸರ್ ಪಂಡಿರವೇನೆ ಅವು ಪಂಡೊಂದು ದುಂಬುದ ಪಿರಾಕದ ಸಾಂಪ್ರದಾಯಿಕವಾದ ಚಿತ್ತಿನ ಅಲಟ್ಟೆ ಅವೇನು ಮಲ್ತು ತೋಜಾದ್ರೆ ನಿಖಲೆ ಸೊಲ್ಮೆ ಸಂದಾಯ್ತ ಮಲ್ಪ ರಡ್ನೆತ್ತಾದ ನಿಖಲ ಜಂಡೆ ಮೆರವಣಿಗೆ ಉಂಡತ್ತ ಅವು ಬಾರಿ ಇಷ್ಟ ಅಂಡ್ ಬಂಡ ಒಂಜಿ ಮೆರವಣಿಗೆ ಇಷ್ಟ ಅಂಡ್ ಬೊಕ್ಕೊಂದು ಅದು ಇಷ್ಟ ಅಂಡ್ ಬಂಡ ಜಂಡದ ಸೈಜ್ ನಿತ್ಯ ದಾದಾತನೊಂದು ಕೇಂಡ ಜಂಡೆ ಜೋಕುಲು ಗೊಬ್ಬುನಲ್ಲ ಕಿತಿಯಲ್ಲಿ ಜಂಡೆ ಪತ್ತ ಬರ್ಪೇರು ಆ ಗೊಬ್ಬುನಂಚಿ ಜಂಡೆ ಉಪ್ಪೇರ್ರೆ ಬಲ್ಲಿ ನಮ್ಮ ಕೈತ ಲಟ್ಟು ದಾತಿ ಅಂತ ಉದ್ದ ಜಂಡೆ ಬೋರ್ಡ್ ಬಂದು ನಮ್ಮ ಬಿರಿಯಾಕಲು ಬಂತೇರಿ ಅಂಚಿತನೇ ಉದ್ದದ ಜಂಡೆ ಏತ್ ಆ ನಮ್ಮ ಜೀವಕ್ಕೆ ತಕ್ಕಂತೆ ಜಂಡೇನು ಪತ್ತ ಬೈದರೆ ಐತ ಬಗ್ಗೆ ನಿಕ್ಲೆ ಸ್ವಲ್ಪ ಸಂದೇತ ಮಲ್ಪ ಬಕ್ಕ ಧರಣಿ ಮಂಡಲ ಸೋಕಾತನು ರಂಗದ ಬಗ್ಗೆ ಪಂಡ್ರಜ್ಜಿ ಭಟ್ರು ಬಾರಿ ಪುರ್ಲುಡು ಪಂಡೇರಿ ಆ ಸಾಂಪ್ರದಾಯಿಕವಾಯಿನಂಚಿದ್ರೆ ಪಿಲಿಕ್ ವಾ ರಂಗು ಬೋಡ ಆ ವಾ ಮುಖವರ್ಣಿಗೆ ಬೋಡ ವಾ ಚಡ್ಡಿ ಬೋಡ ಅಂಚೆ ಒಂಜಕ್ಕೊಂಜಿ ಕಾಂಬಿನೇಷನ್ ಪಾತ್ರೆ ರೆಚ್ಚೈಟ್ ಐದು ಇವ್ಲ ಬಾರಿ ಸೋಕಾತನು ಎಂಕ ಖುಷಿ ಆಯ್ನಿ 3 ಪೌಲ 4 ಪೌಲ ಬಾರಿ ಸೋಕುಡು ಅಂಡ ಎನ್ಮ ಪೌಲನ್ನು ಸರ್ಕಿಲ್ಡ್ ಗೊಬ್ಬಿರಕಲು
ಎನ್ಮ ಪೌಲನು ಸರ್ಕಟ್ ನಟೆಟುಗೆ ಬಂದು ಬೇರೆ ಅವು ಬೊಕ್ಕಲ ಮಸ್ತ್ ಖುಷಿ ಆತನು ಅವು ಸೂಪರ್ ಬಂಡು ಸೂಪರ್ ದೇ ಬಂಡ ಒಂಜಿ ಚೂರು ಒರಿಯನಲ್ಲ ಆ ಪೌಲ ತತ್ತದಿನ ಹೆಜ್ಜಿ ಇದು ಬೊಕ್ಕ ಮುಡಿಲಂಚೆನೆ ಬೊಕ್ಕ ಕಸರತ್ತೆ ಮಿಥುನ್ ಸರ್ ಪಲ್ಲಕ್ಕನೆ ಈ ಕಸರತ್ತೆ ನಮ್ಮ ಪಿಲಿಟಿ ಏತು ಬೋಡ ಅತೇ ಇತ್ತಿನ ಪೊರ್ಲು ಈತೆ ಮೂಲತೆ ನಿಕಲ್ ಮಾತ್ರ ಕಸರತ್ತ ಅತೇಯವು ಮಿತ್ತುರ್ದಲಾಗಿನು ತಿರ್ತುರ್ದಲಾಗಿನು ಬೊಕ್ಕೊಂಜಲಾಗಿನು ಇಜ್ಜೆ ಇಜ್ಜಿ ದುಂಬು ಇತ್ತಿನ ಖಾಲಿ ಪಲ್ಟಿ ಮಾತ್ರ ಪಲ್ಟಿಲ ಚಕ್ರ ಹಾಕೊಂಡುತ್ತೇನೆ ಚಕ್ರ ಹಾಕೊಂಡುತ್ತೇನೆ ಮಲಕ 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 ಪಾಡುದು ಅದ್ರ ಬಗ್ಗೆ ಚಕ್ರ ಹಾಕೊಂಡುತ್ತೇನೆ ನೆಲಟ್ಟು ಚಕ್ರ ಹಾಕೊಂಡುತ್ತೇನೆ ಆಂಡ ಮೊಗಲ ಏತ ಕಸರತ್ತು ಬೋಡ ಆಚರಣೆ ಮಲ್ತೊಂದೇರು ಬೊಕ್ಕ ಸಾಂಪ್ರದಾಯಿಕವಾಯಿನಂಚಿನ ಲಿಂಬ ಪಿಳಿ ಬೊಕ್ಕ ನವಿಲು ಗರಣಿ ಇಂದೆಡೆ ಕೈಟಿದ್ದು ಒಂದೇರು ನವೀನರ ದಯಂದಿಕೆಂಡ ಮಸ್ತೆಳ ಗೊತ್ತುಜ್ಜಿ ಆ ಲಿಂಬೆ ಪುಳಿ ಬೊಕ್ಕ ನವಿಲು ಗರ ದಯಂದಿಕೆಂಡ ನಂಗೆ ರಂಗು ಪಾಟ್ನೇರದ ಬೊಕ್ಕ ನಂಗೆ ದಿಟ್ಟಿ ಪೂರುಡು ಬಂದವು ನಂಗೆ ದಿಷ್ಟಿ ಪೂರವಲ್ಲಿ ದಿಟ್ಟಿ ಆ ಲಿಂಬ ಪುಳಿಟ್ಟು ಪೋಡು ಬೊಕ್ಕ ನವಿಲುದ ಗರಿತ ಕಣ್ಣಿಡಿತಿನ ಕಣ್ಣು ನಂಗೆ ಬೂರ ಬಲ್ಲಿ ಬಂದು ಕಣ್ಣು ದಿತ್ತಿನ ಅಲ್ಪ ಅವು ನಿಜಲ್ಲ ಒಂಜಿ ಸಾಂಪ್ರದಾಯಿಕವಾದ ಪದ್ಧತಿ ಅವಲ ಖುಷಿ ಅದನ್ನು ಬೊಕ್ಕ ಕಡೆಗೆ ಮುಗಲ್ ಪಡಿಲಕ್ಕನೆ ಆ ದೇವಿಯರ ಬರ್ಪಿನ ಪೊರ್ಲುಂಡತೆ ಸತ್ಯ ಅಂದ ಅನ್ಪೆ ಎಂಕಲ ಉಡಲ್ ದಿಂಜಿದ ಬತ್ತನು ಐಕೆ ತಕ್ಕ ತಾಸೆ ದೋಲ್ ದಕ್ಕಲು ಐಕೆ ತಕ್ಕ ಆ ಟ್ರಂಪಿಡ್ ದಕ್ಕಲು ಬಾರಿ ಸೋಕುಡು ಆಯ್ತಾ ಸೊರಡು ಎತ್ತದು ಪೊರ್ಲು ಮಲ್ತಗನದೇರಿ ಮಾತೆರೆಗಿಲ ಬೊಕ್ಕವರ ಕುಡವರ ನನ್ನವರು ಸೊಲ್ಮೇಲು ಸೇರ್ದಿ ಕಲೆಕ್ಟ್ ಮಲವಲ್ಲ ಸಾಧನೆ ಮಲ್ದಿನಕಲು ಗಣ್ಯರು ಮಾನ್ಯರು ನಮ್ಮೊಟ್ಟುಗಲೇರು ವಿಶೇಷವಾದ ನಮ್ಮ ಟಿವಿದ ಪ್ರತಿಯೊಂದು ಲೇಸಿಗಳ ಸಹಕಾರ ಕೊರೊಂದು ಪುನಚಿತ್ತಿನ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ಸ್ ಆಫ್ ದ ಒಂಜಿ ಪದಾಧಿಕಾರಿಗಳಾದ ಪುನಚಿತ್ತಿನ ಅಧಿಕಾರಿ ಆದ ಪುನಚಿತ್ತಿನ ಮುಖ್ಯಸ್ಥರಾದ ಪುನಚಿತ್ತಿನ ಗಣೇಶ್ ಶೆಟ್ಟರ್ ನಮ್ಮೊಟ್ಟುಗಲೇರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊರೊಂದಿಲ್ಲ ಇತ್ತ ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿದ ಕಲೆಗೆ ಮಾನಾದಿಗೆ ಮಲ್ಪುನಚಿತ್ತಿನ ಹೊರತು ಮಿಥುನ್ ರೈಕುಲು ಅಂಚನೆ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ಸ್ ಆಫ್ ಈ ಸಂಸ್ಥೆದ ಗಣೇಶ್ ಶೆಟ್ಲ ವೇದಿಕೆ ಬರುವಂತ ಕೆಲವೊಂದಲ್ಲ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಇತ್ತೆರಡು ಬರಡು ಶಿವಣ್ಣ ಮುಲ್ಪದ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರ ನೆಚ್ಚಿನ ಗಣೇಶ್ ಈರ್ಲ ದಯದಿದ್ದ ವೇದಿಕೆ ಬರಡು ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿದ ಮಾತ ಇಡೀ ಕೂಟದ ಕಲೆಗೆ ಮಾನದಿಗೆ ಧನು ಅಣ್ಣಾಗ ಮಲ್ತೊಂದಲ್ಲ ಗಣೇಶ್ ಕುಲಾಲ್ ಮೇರೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಲೆಕ್ಕಪತ್ರ ಸ್ಥಾಯಿ ಸಮಿತಿದ ಗುರುಕಾರುಲ ಅಂದು ಜನಪ್ರಿಯ ವರಿ ಸದಸ್ಯರಂದು ವಿಶೇಷವಾದ ನರಮಾನ್ಯಗೆ ಕಾಯ ಬುಡ್ದು ಪೋನಗ ಒಂದು ಎಡ್ಡೆ ಸಂಸ್ಕಾರ ಕೊರ್ರಾಪಿನವು ನಮ್ಮ ಈ ನೆಲತ್ತ ಧರ್ಮ ಯಥೋ ಅನಾಥವೈನಚ್ಚಿತ್ತಿನ ಆ ಪುನೋಕುಲೆಗೆ ಸಂಸ್ಕಾರ ಕೊರ್ಪಿನ ಚಿತ್ತಿನ ಮಲ್ಲ ಕೆಲಸನು ಗಣೇಶ್ ಕುಲಾಲ್ರು ಮಲ್ತೊಂದುಲೇರು ಖಂಡಿತವಾದ ಐಕೊಂಜಿ ತಾಟಿ ಬೋಡು ನಾನು ಎನ್ನುವೆ ಏರಿಯಾ ಮಲ್ಪಡಿ ಎಡ್ಡೆ ಕೆಲಸ ನಮ್ಮ ಕೈ ತಾಟಿದ ಒಟ್ಟುಗು ಅಕಲೇನು ಬೆರಿ ಬಿಟ್ಟು ಚಿತ್ತಿನ ಕೆಲಸ ಮಲ್ಪಡು ಶಿಶಾನ್ ಕರಿ ಪಿಲಿ ಕಿನ್ನಿ ಪಿಲಿ ಅಪ್ಪೆ ಪಿಲಿ ಮಾತ ಪಿಲಿಕೊಲು ದಂಡು ಕಟ್ಟಿದ ಬೈದನೆ ವೇದಿಕೆ ಎಡುಪುನ ಚಿತ್ತಿನ ಈ ಸರ್ತಿದ ಪಿಲಿನಲಿಕೆದ ಕಡೀರ ಕೂಟ ಗುಂಜಿ ತಾಟಿದ ಸೊರತಿ ಕಣಂದಾಂಡ ಖಂಡಿತ ಬದ್ಲ ಅಕಲೆ ಕೊಡಲಾತ ಉಮೇದಿ ದಿಕ್ಕು ಮಾನದಿಗೆ ಏತೆ ಮಲ್ಪರೆಯಾವು
ಅತಂದ ನಕಲೆ ಕೊರ್ಪಿನಂಚಿತ್ತಿನ ಪ್ರತಿ ಕೂಟದ ಕಲೆಗೆ 50,000 ರೂಪಾಯಿನ ಪ್ರತಿ ಕೂಟದ ಕಲೆಗೆ ಪಿಲಿನಲಿಕೆಡು ಕೊರೊಂದುಲ್ಲ ಒಂದು ಪಿಲಿಯೇಸ ಒರಿಯೋಡು ಪಿಲಿತ ಸಂಪ್ರದಾಯ ಒರಿಯೋಡು ಪನ್ನಚ್ಚಿತ್ತಿನ ದಿಟ್ಟಿಡೆ ನಮ್ಮ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಗುರ್ಕಾರ್ಲು ಮಿಥುನ್ ರೈಕುಲ್ ಅಂಚೆನೆ ನಮ್ಮ ಟಿವಿದ ಗುರ್ಕಾರ್ಲ ನಚ್ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶರಣ ಸೇರಿಗೆಡ್ ನಡಪನಚ್ಚಿತ್ತಿನ ಪಿಲಿನಲಿಕೆದ ವಿಶೇಷ ಗಣೇಶ್ ಕುಲಾಲ್ರೆಗೆ ಮಾನಾದಿಗೆ ಲೆಕ್ಕಪತ್ರ ಸ್ಥಾಯಿ ಸಮಿತಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಗುರ್ಕಾರ್ಲು ಅಂಜನೆ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ ಸೋಪ್ ನಮ್ಮ ಟಿವಿದ ಹೆಚ್ಚಿನ ಲೆಸ್ಗೆ ಬೆರಿತಾಂಗ ಕೊರೊಂದು ಪುನಂಚಿತ್ತಿನ ಒಂಜಿ ಸಂಸ್ಥೆ ನೆತ್ತ ಗಣೇಶ್ ಶೆಟ್ರೆಗೆ ಮಾನಾದಿಗೆ ಅಂಜನೆ ದುಂಬುಡು ಪಿಲಿಕೂಟದ ಕಲ್ನ ಅಂಜಿ ಬಿರ್ಸಾದಿಗೆ ಪಂಡ ಏಡಾಕುನ ತಿಂದಂಡ ಕುರಿ ಹಾಕುನು ಇತ್ಯಾವಿಗೆ ಅವಕಾಶ ಇಜ್ಜಿ ಆಯ್ತ ಬದಲಿಗೆ ನಮ್ಮ ಮುಡಿ ಹಾಕುವ 42 ಸೇರು ಪಂಡ 37 ಮಕ್ಕಿಲೆತ್ತ ಮುಡಿನ ಕೂಲಿಡು ತುಚ್ಚಿದ ಹಾಕುನಂಚಿತ್ತಿನ ಕೆಲಸ ಮಲ್ತಂದಿಲ್ಲ ಆನಿ ಆಕಿನ ಕುರಿ ನತ್ತನ 7 ನಕಲು ಪುಗ್ಗೆಲ್ಡು ದಿ ಒಂದು ಮೆರವಣಿಗೆ ಬರುವಂತೇರು ಇನ್ನು ಅವೇನೇ ನೆಂಪಲ್ಪ್ಲೆಕ್ಕ ಆಕದಿನ ಮುಡಿ ನಕಲೆಕ್ಕೆ ಕೊರೊಂದಲ್ಲ ಅಭಿ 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 ಅಕುಲ್ ಬರ್ಪೇರೆ ಟೀಮು ಅಭಿ ಅವಿನಾಶ್ ರೆಡಿ ವಿನಯ್ ತ್ರಿಶಾಲ್ ಮಾತೆರೆಗ್ಲ ಸೊಲ್ಮೆಲು ಅಪ್ಪೆ ಉಲ್ಲಾಲ್ದಿನೆ ಓರ್ಮ ದಿನತ ಪೊರ್ತುಡು ಮೂಜಿ ದಿನ ಮಹಾಕಾಳಿಯಾದು ಮೂಜಿ ದಿನ ಮಹಾಲಕ್ಷ್ಮಿಯಾದು ಕಡೆತ್ತ ಮೂಜಿ ದಿನ ಮಹಾ ಸರಸ್ವತಿನ ರೂಪಡು ಆರಾಧನೆ ಮಲ್ಪನ ಚಿತ್ತಿನ ತುಳುನಾಡದ ಒಂಜಿ ಮಮಲ್ಲ ಪರ್ಬ ಅತ್ತಂದಂಡ ಇಡೀ ರಾಜ್ಯದ ನಾಡ ಹಬ್ಬ ಬಂಪಿನ ಚಿತ್ತಿನ ಬಿಡ್ದಾಲಿಂದೆ ತೊಂದಿನ ಚಿತ್ತಿನ ನವರಾತ್ರಿ ಮೊದಲೇ ಇಂಚಿತ್ತಿನ ನವರಾತ್ರಿಯದ ಪೊರ್ತುಡು ಅಪ್ಪೆ ಉಲ್ಲಾಲ್ದಿನ ಆರಾಧನೆ ಬೆತೆ ಬೆತೆ ನಮ್ಮನೆಡು ಮಲ್ಪ ಇನಿಕ್ಲ ಪಿಲಿಯೇಸ ಈ ಮಾರ್ಯಮಿದ ಪೊರ್ತುಡು ಬರ್ಪಿನ ಚಿತ್ತಿನೊಂಜಿ ಪುಗಾರ್ತದ ಮಾನಾದಿಕದ ಒಂಜಿ ವೇಷ ಬಂಡಲ ತಪ್ಪ ಒಂದು ನಂಕ ಖಾಲಿ ವೇಷ ಅದು ಮಾತ್ರ ಅತ್ತು ನೆತ್ತ ಪೆರೋಡೊಂಜಿ ಮಮಲ್ಲ ನಂಬಿಕೆ ಉಂಡು ಇನಿಕ್ಲ ದೈವ ದೇವರನ್ನ ಒಂಜಿ ವಿಚಾರ ಐತ ಪಿರೌಡು ದೆಂಗ್ ದಿನೇನು ಮಧ್ಯಾತಿನ ನಮ್ಮ ತುವರ ಸಾಧ್ಯ ಆಪುಡು ನಮ್ಮಂಜಿ ವಿಶೇಷವಾದ ಕಾರಣಿಕದ ಕ್ಷೇತ್ರ ಕಮಲಶಿಲದ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ತೋಣಂದಾಂಡ ಅಲ್ಪದ ಜಾತ್ರೆದ ಪೊರ್ತುಡು ಆನಿ ಕಾಲೋಡು ಪಿಲಿಬತ್ತದ ಅರಬೈದಿ ಹೊಂದಿತ್ತನಿಗೆ ಇಡೀ ಊರ್ದ ಜನಕುಲು ಜಾತ್ರೆಗೆ ಬಲೆ ಬನ್ನೊಚ್ಚಿತಿನ ಲೆಪ್ಪುನು ಪಿಲಿ ಕೋರೊಂದಿತ್ತಿನ ಬನ್ನೊಚ್ಚಿತಿನ ನಂಬಲಿಗೆ ಇನಿಕ್ಲ ಪಿಲಿತ ಅರಬೈದ ಸೊರಕೆ ನೋಡು ಪಂಪಿನವು ನಮ್ಮ ತೂವರ ಸಾಧ್ಯಾಪಿನ ಚಿತ್ತಿನ ನಂಬಲಿಗೆ ಅವೇತೋ ದೈವ ದೇವಸ್ಥಾನದ ಪಿರೌಡು ತೋಣಂದಾಂಡಲ
ಪಿಲಿಕುಲು ಬತ್ತದ ಸೂಚನೆ ಕೊಡ್ತೀನಿ ಅಂಚಿತ್ತಿನ ಕತೆಕ್ಲೆ ನಮ್ಮ ತೂವರ ಸಾಧ್ಯ ಪುಂಡು ಪೆರ್ರದಂಚಿತ್ತಿನ ಕ್ಷೇತ್ರ ಅಂತ ಉಂಡಲ್ಲ ಅಲ್ಪ ಪಿಲಿ ಬತ್ತದ ಉಂತಿದ್ದೇನೆ ಜೀವಂತ ತೂತಿನ ಒಂಜಾತ ಕತೆಕುಲು ತಿಕ್ಕೊಂಡು ಆಯ್ತಾ ಉದ್ದೇಶ ಐತೆ ಪಿಲಿ ಪನ್ಪಿನವು ದೈವ ದೇವೇರ್ನಕುಲು ತೋಜಾದು ಕೊರ್ಪಿನ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಸಂಕೇತ ಮಂಡಲ ತಪ್ಪ ಒಂದು ಅಂಚಿತ್ತಿನ ಪಿಲಿತ್ತ ಬೇಸೋಗು ಐತನೇ ಆಯ್ನ ಅಂಚಿತ್ತಿನ ಸಂಸ್ಕೃತಿ ಉಂಡು ಸಂಸ್ಕಾರ ಉಂಡು ಪರಂಪರೆ ಉಂಡು ಆ ಒಂಜಿ ಪರಂಪರೆಯನ್ನು ವೈಪುನ ದಿಟ್ಟಿಡು ಪಿಲಿ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕುಡ್ಲ ಅಂಚೆನೆ ನಮ್ಮ ಟಿವಿದ ಸೇರಿಗಿಡು ಉಂಡು ಮಲ್ದಿನ ಚಿತ್ತಿನ ಲೇಸ್ ಪಿಲಿನಲಿಕೆ ಇನ್ನು ಕನಗ ಎಡಮನೆ ಎಸಲ್ದ ಪೊರ್ತುಡುಂಡು ಈ ಎಡಮನೆ ಎಸಲ್ದ ಲೇಸುಗು ಕೂಡ ನಿಕಲೇನು ಮಾತಿನ ಮೋಕೆಡಿ ಎದುಕೊನೊಂದು ತೀರ್ಪುಗರ್ರ ಮುರ್ತಾತಿನ ಅಂಚಿತ್ತಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲನ ಚಿತ್ತಿನ ಮಿಥುನ್ ರೈಕಲನೆ ಅಂಚನೆ ಕುಡರಿ ತೀರ್ಪುಗಾರೆ ರಾಷ್ಟ್ರೀಯ ಮಟ್ಟದ ದೇಹದಾರ್ಢ್ಯ ಸ್ಪರ್ಧದ ತೀರ್ಪುಗಾರನೆಟ್ಟು ಒರಿಯಾದುಪುನಂಚಿತ್ತಿನ ರಾಜ್ಯ ಮಟ್ಟದ ದೇಹದಾರ್ಢ್ಯ ಪ್ರಶಸ್ತಿನ ಗೆದ್ದಿನ ಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ಪುಗಾರ್ತದ ತುಳುನಾಡದ ವಿದ್ವಾಂಸರ ನೆಚ್ಚಿತ್ತಿನ ಕೆ ಪೇಜಾರ್ ಮೂಜಿ ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊನೊಂದಿಲ್ಲ ಕಲಕ್ ಜಪ್ಪರೆ ಉಲ್ಲರು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ನಿಕಲ ಮಾತೆರ ಪರವಾದ ಅಕಲೇನು ಮಾನಾದಿಗೆದ ಒಟ್ಟುಗು ಎದುಕೊನೊಂದಿಲ್ಲ ಅಕುಲು ಕಲಕ್ ಜಪ್ಪುನೆಡು ದುಂಬು ಒಂಜೆಲ್ಯ ಕಾರ್ಯಕ್ರಮ ನಡಪನುಂಡು ಮಾರ್ನಿಮಿ ಪಂಡ ಶಕ್ತಿ ಆರಾಧನೆ ನಡಪುನಂಚಿತ್ತಿನ ಪೊರ್ತು ತುಳುನಾಡದ ವಿಶೇಷಣವು ಅಪ್ಪೆ ಮೂಲದ ಸಂಸ್ಕಾರಡು ಸಂಸ್ಕೃತಿಡು ಬಲಪುನಕುಲು ನಮ ಅಪ್ಪೆನು ಅತ್ತಂದಂಡ ಪೊಣ್ಣನು ದೇವತೆ ಬಂದ ಆರಾಧನೆ ಮಲ್ಪುನಂಚಿತ್ತಿನ ಸಂಸ್ಕೃತಿ ದಕುಲು ನಮ ಶಕ್ತಿ ಬಂದ ಲೆಪ್ಪುವ ನಮ ಅಂಚಿತ್ತಿನ ಪೊಣ್ಣನ ಮಾನ ಪ್ರಾಣನು ಒರಿಪರೆ ಬೋಡಾದು ದಾದ ಮತ್ತ ಮಲ್ಪೊಲಿ ಪನ್ನಚ್ಚಿತ್ತಿನ ಒಂಜಿ ಮದಿಪುನು ಕೊರ್ಪಿನ ಚಿತ್ತಿನ ಒಂಜಿ ಸಿನಿಮಾ ಜೋಕ್ಲೆಗಾದ ಉಂಡ ಒಂದುಂಡು ತಾಯ್ಕೊಂಡ ಗರ್ಲ್ ಪನ್ನಚ್ಚಿತ್ತಿನ ಸಿನಿಮಾದ ಟೈಟಲ್ ರಿಲೀಸ್ ಆಯ್ತಾ ತರೆ ಬರವನು ಬುಡುಗಡೆ ಮಲ್ಪನ ಚಿತ್ತಿನ ಪೊರ್ತು ಐಕಾತ್ರೆ ಆನೆ ಮಿಥುನ್ ರೈಕ್ಲೆನವರ ವೇದಿಕೆಲ್ಲ ತಂದಲೆ ಅಂಚೆನೆ ನಮ್ಮ ಟಿವಿದ ಗುರುಕಾರ್ಲ ನೆಚ್ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ಲ ವೇದಿಕೆ ಪಡುವುದಕ್ಕೆ ಅನ್ನೋದಲ್ಲ ಶಿಶಾನ್ ಡಾಕ್ಟರ್ ಶಿವಶರಣ್ ಶೆಟ್ಲ ವೇದಿಕೆ ಬರಡು ಏರೋಡೈನಾಮಿಕ್ಸ್ ISO ಮಾನಾದಿಗೆದೆ ತೊಂದಿನ ಸಂಸ್ಥೆಗೆ ನಿಕಲೆನ್ನು ಮೋಕೆಡೆದುಕೊನೊಂದಿಲ್ಲ ವಿಮಾನಯಾನ ಬೊಕ್ಕ ಆತಿಥ್ಯದ ತಾಯ್ಕೊಂಡ ಗರ್ಲ್ ಕನ್ನ ಚಿತ್ತಿನ ಕನ್ನಡ ಸಿನಿಮಾ ಒಂದು ಜೋಕ್ಲೆಗಾದ ಮಲ್ದಿನ ಚಿತ್ತಿನ ಸಿನಿಮಾ ನೆಟ್ ಅಭಿನ ಮಲ್ದಿನ ಚಿತ್ತಿನ ಎಲ್ಲಿಯ ಪೊಂಡು ಬಾಲೆ ಬೇಬಿ ಋತುಸ್ಪರ್ಶ ಸೋಪ್ ಮತ್ತು ವಾಷಿಂಗ್ ನೇರ ವೇದಿಕೆ ಬರಡು ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ವಿಶೇಷವಾದ ಸಂಸ್ಕೃತಿ ಬುಲೆತಿನ ಕುಲು ಬೇಬಿ ಋತುಸ್ಪರ್ಶ ಒಂದು ನಿಮಿಷ ಮಗುವಿನ ತಾಯಿ ಸುಮಿತಾ ಅವ್ರ ನಮ್ಮೊಂದಿಗಿದ್ದಾರೆ. ತನ್ನ ಮಗಳು ಏನು ಮಾಡಿದಾಳೆ, ಏನೆಲ್ಲ ವಿಶೇಷ ಇದೆ, ಈ ಚಿತ್ರದ ಬಗ್ಗೆ ಒಂದಷ್ಟು ಮಾಹಿತಿಯನ್ನ ಸುಮಿತಾ ಅವ್ರು ಕೊಡಬೇಕಾಗಿ ವಿನಂತಿ. ಎಲ್ಲರಿಗೂ ನಾನು ಸುಮಿತಾ ಅಂತ, ನನ್ನ ಮಗಳು ಋತುಸ್ಪರ್ಶ. ಇಲ್ಲಿ ಮಂಗಳೂರಲ್ಲಿ ನಮಗೆ ಈ ಅವಕಾಶ ಮಾಡಿಕೊಟ್ಟಿದ್ದಕ್ಕೆ ಮಿಥುನ್ ರೈ ಸರ್ ಅವ್ರಿಗೆ, ನಮ್ಮ TV ಚಾನಲ್ ಅವ್ರಿಗೆ ನಮ್ಮ ಧನ್ಯವಾದಗಳು. ನನ್ನ ಮಗಳು ಸ್ಪರ್ಶ 10 ವರ್ಷ, ಅವಳು ಟೈಕೊಂಡೋ ಬ್ಲ್ಯಾಕ್ ಬೆಲ್ಟ್ 2 ವರ್ಷ ಆಯಿತು ಮಾಡಿ. ಇಂಟರ್ನ್ಯಾಷನಲ್ ಡ್ಯಾನ್ಸರ್ ಅವಳು. ದುಬೈನಲ್ಲಿ ಕನ್ನಡ ರಾಜ್ಯೋತ್ಸವಕ್ಕೆಲ್ಲ ಪರ್ಫಾರ್ಮ್ ಮಾಡಿ ಬಂದಿದ್ದಾಳೆ. ಈಗ ಒಂದು ಟೈಕೊಂಡೋ ಗರ್ಲ್ ಅನ್ನೋ ಒಂದು ಸಿನಿಮಾದಲ್ಲಿ ಮುಖ್ಯ ಪಾತ್ರದಲ್ಲಿ ಅವಳೇ ಅಭಿನಯಿಸಿದ್ದಾಳೆ. ಈ ನಮ್ಮ ಸಿನಿಮಾ ಒಂದು ಸಾಮಾಜಿಕ ಕಳಕಳೆ ಇಟ್ಕೊಂಡಿರೋ ಅಂಥ ಎಲ್ಲ ತಾಯಂದರು ನೋಡಲೇಬೇಕಾದಂಥ ಸಿನಿಮಾ. ಮತ್ತು ಎಲ್ಲ ಹೆಣ್ಮಕ್ಳಿಗೆ ಎಜುಕೇಷನ್ನು, ಎಷ್ಟು ವಿದ್ಯಾಭ್ಯಾಸ ಮುಖ್ಯ ಅವ್ರ ಜೀವನದಲ್ಲಿ, ಮತ್ತು ಅವ್ರನ್ನ ಅವರೇ ಕಾಪಾಡ್ಕೊಳ್ಳೋಕ್ಕೆ ಸ್ವಯಂ ರಕ್ಷಣೆಗಂತಲೇ ಮಾಡಿರೋ ಅಂಥ ಸಿನಿಮಾ. ನಾನು ತಮ್ಮಲ್ಲೆಲ್ಲರಿಗೂ ಮಂಗಳೂರು ಜನತೆಯಲ್ಲಿ ಕೇಳ್ಕೊಳ್ತೀನಿ, ದಯವಿಟ್ಟು ನಮ್ಮ ಸಿನಿಮಾ ನೋಡಿ ಎಲ್ಲ ತಾಯಂದ್ರಿಗೂ ಇದು ನಿಮಗೆ ಇಷ್ಟ ಆಗತ್ತೆ ಅಂತ ನಾನು ಬೇಡ್ಕೊಳ್ತೀನಿ. ಮತ್ತು ಈ ಸಿನಿಮಾದಲ್ಲಿ ಒಂದು ಸಾಂಗ್ನಲ್ಲಿ
ನನ್ನ ಮಗಳ ಜೊತೆ ನಿಮ್ಮ ಮಂಗಳೂರಿನ ಕೌಶಿಕ್ ಸುವರ್ಣ ಅವರು ಪಿಲಿ ಡ್ಯಾನ್ಸಲ್ಲಿ ಇವಳ ಜೊತೆ ಹೆಜ್ಜೆ ಹಾಕಿದ್ದಾರೆ. ದಯವಿಟ್ಟು ಕೌಶಿಕ್ ಸುವರ್ಣ ಮತ್ತು ನನ್ನ ಮಗಳನ್ನ ಬೆಳೆಸಬೇಕು, ಆಶೀರ್ವದಿಸಬೇಕು ಅಂತ ತಮ್ಮಲ್ಲಿ ಕಳಕಳೆಯಿಂದ ಕೇಳ್ಕೊತೀನಿ. ಇದೊಂದು ಸಿನಿಮಾದ ಒಂದು ಪೋಸ್ಟರ್ನ ನಿಮ್ಮ ಮುಂದೆ ತೆರೆ ಕಾಣಿಸ್ತಾ ಇದ್ದೀವಿ. ಮತ್ತು ನನ್ನ ಮಗಳು ಈಗ ಈ ಸಿನಿಮಾದ ಒಂದು ನೃತ್ಯವನ್ನು ನಿಮ್ಮ ಮುಂದೆ ಪ್ರದರ್ಶಿಸುತ್ತಿದ್ದಾಳೆ. ಧನ್ಯವಾದಗಳು. ಎಂಕುಲು ಈ ಪ್ರಮೋಷನ್ ಪೂರ ಮಲ್ಪೋನು ಓವೇ ದುಡ್ಡು ದತ್ತೊಂದತ್ತು ಇಂಚಿನ ಪ್ರಮೋಷನ್ ದ್ಯಾಗ್ ಮಲ್ಪೋನು ಬಂಡ ಅಪ್ಪೆ ಮಗಲಿಗೆ ಸ್ಫೂರ್ತಿ, ಮಗಲು ಅಪ್ಪೆಗೆ ಸ್ಫೂರ್ತಿ. ನಮ್ಮ ಜೀವನಡ್ಲ ಕೆಲವು ನಮ್ಮ ಹಿರಿಯಕ್ಕಳಿಗೆ ನಮ್ಮ ಆಸೆ ನಮ್ಮ ಈಡೇರಿಸಿದ ಪರ ಸಾಧ್ಯ ಪೂಜಿ. ನಮ್ಮ ಆಸೆ ನಮ್ಮ ಈಡೇರಿಸು ನಮ್ಮ ಜೋಕುಲ್ನ ಮುಖಾಂತರ ಅಂಚಾದು ಪುನಗ ಇಂಚಿನ ಒಂಜಿ ಅಪ್ಪೆ ಬಾಲ್ಯದ ಒಂಜಿ ಈ ಒಂಜಿ ಪ್ರಯತ್ನ ಎಂಕಲ್ ಒಂಜಿ ಎಲ್ಲಿಯ ವೇದಿಕೆ ಅಕ್ಲೆಗೆ ಒಂಜಿ ಸಾಕಾರ ತಿಕ್ಕಡ್ ಪನ್ಪುನಕ್ಕೆ ಎಂಕುಲ್ ಇಂಚಿನ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊರ್ಪುನು. ಸಮರಕಲೆ ಟೈಕೊಂಡೋ ನೆತ್ತ ಪೂದರ್ದ ಸಿನಿಮಾ ಟೈಕೊಂಡೋ ಗರ್ಲ್ ಬುಡುಗಡೆ ಒಂದುಂಡು ನೆತ್ತ ಶೀರ್ಷಿಕೆದ ಬುಡುಗಡೆ ಟೈಕ್ವಾಂಡೋ ಗರ್ಲ್. ಬಾಲ್ಯದ ಅಪ್ಪೆ ಪಾತಿರ್ದಾಂಡಿ ಅಪ್ಪೆ ಪಾತಿರಿ ఒక ಬಾಲೆಲ್ಲ ಪಾತಿರೋಡತ್ತೆ ಅವಳ ಅಭಿನಮಲ್ದಿನ ಚಿತ್ತಿನ ಬಾಲೆ ಋತು. ನಮಸ್ಕಾರ ಎಲ್ಲರಿಗೂ, ನಾನು ಋತು ಸ್ಪರ್ಶ. ಮಿಥುನ್ ರೈ ಸರ್ಗೂ ಹಾಗೂ ನಮ್ಮ ಟಿವಿ ಚಾನಲ್ಗೆ ಅವಕಾಶ ನಂಗೆ ಕೊಟ್ಟಿದ್ದಕ್ಕೆ ಧನ್ಯವಾದ. ನಿಕಲ್ನ ಪ್ರೋತ್ಸಾಹ ಪಡೆ ಇತ್ತೆ ಆ ಬಾಲೆ ಕೊಂಚ ಪೊರ್ಲುದ ನಲಿಕೆನೆ ಪೀಲಿ ನಲಿಕೆಡು ಮಲ್ಪರೆಲ್ಲರೆ ಐಕಾತ್ರ ವೇದಿಕೆನೆ ಬಾಲೆ ಋತು ಸ್ಪರ್ಶ ಮೇರೆ ಕೊರದಲ್ಲ. ಪಿಲಿ ನಲಿಕೆದ ವೇದಿಕೆ ಬಂದಾಗ ಆ ಬಾಲೆ ಪಿಲಿತ್ತ ರಂಗದನೆ ಒಂಜ ಅಂಗಿನ ಪಾಡೋದು ಬೈದಿನ ವಿಶೇಷ ತೂಕ ವಾನಮನದ ನಲಿಕೆ ಬಾಲಿಡ್ದೈತೆ ಮೂಡ್ದು ಬರ್ರ ಅವಳು. Come on everybody, let's dance to Cookery.
ಸೋಲ್ಮೆಲು ಬಾಲೆ ಋತು ಸ್ಪರ್ಶ ಇರೆಗೆ ಜೂನಿಯರ್ ಬಾಯ್ಸ್ ಚುಲುಂಬಿ ಬೈದರಂದಂಡ ಕಲಕ್ ಜಪ್ಪೋಡು ಬೈಯೋದ ಪೊರ್ತುಡು ಅಂತಾರಾಷ್ಟ್ರೀಯ ಕ್ರಿಕೆಟ್ ಜಗತ್ತದ ವಿಸ್ಮಯ ಕ್ಷೇತ್ರ ರಕ್ಷಣೆ ಪಂಡ ಫೀಲ್ಡಿಂಗ್ ಇಂಚಲ ಮಲ್ಪರೆ ಸಾಧ್ಯ ಉಂಡು ಪಂದ ಇಡೀ ಜಗತ್ತಿಗೆ ತೋಜಾದು ಕೊಡ್ತಿನ ಚಿಂತಿನ ಕ್ಷೇತ್ರ ರಕ್ಷಣೆ ಕ್ಷೇತ್ರದ ದಂತಕತೆ ದಕ್ಷಿಣ ಆಫ್ರಿಕಾದ ಜಾಂಟಿ ರಾಡ್ಸ್ ಅಂಚನೆ ಭಾರತ ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್ ಫ್ಯಾಮಿಲಿ ಸ್ಟಾರ್. ಹ್ಯಾಪಿ ಹ್ಯಾಪಿ ಲಿವಿಂಗ್ ಸಂಭ್ರಮ ಇದ್ದರೆ ಮನೆಯಲ್ಲಿ ಲವ್ಲಿ ಲವ್ಲಿ ಫೀಲಿಂಗ್ ಸಡಗರ ಇದ್ದರೆ ಜೊತೆಯಲ್ಲಿ ಖುಷಿ ಖುಷಿಯಾಗಿ ಖುಷಿ ಖುಷಿಗಾಗಿ ಬೈ ದ ಸ್ಟನ್ ಟೆಕ್ನಿಕಾ ಸೂಪರ್ ಸೂಪರ್ ವಂಡರ್ ವಂಡರ್ ಖುಷಿ ಖುಷಿಯಾಗಿ ಖುಷಿ ಖುಷಿಗಾಗಿ ಬೈ ದ ಸ್ಟನ್ ಟೆಕ್ನಿಕಾ. ಖ್ಯಾತ ವೈದ್ಯರಾದ ಪ್ರೊಫೆಸರ್ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ ಮತ್ತು ಡಾಕ್ಟರ್ ಎಂ ಅಜಿತ್ ಕುಮಾರ್ ರವರ ಮಾರ್ಗದರ್ಶನದ ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ತೇಜಸ್ವಿನಿ ಶಿಕ್ಷಣ ಸಂಸ್ಥೆಗಳ ಸಮೂಹ NABH ಮಾನ್ಯತೆ ಪಡೆದ ಮತ್ತು ನ್ಯಾಷನಲ್ ಬೋರ್ಡ್ ಆಫ್ ಎಕ್ಸಾಮಿನೇಷನ್ಸ್ ಅಕ್ರೆಡಿಟೆಡ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಎಲುಬು ಮತ್ತು ಮೂಳೆ ಚಿಕಿತ್ಸೆಗೆ ಅತ್ಯಂತ ಅನುಭವಿ ಹಾಗೂ ನುರಿತ ವೈದ್ಯರನ್ನೊಳಗೊಂಡಿರುವ ತೇಜಸ್ವಿನಿ ಮಲ್ಟಿ ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆಯಲ್ಲಿ MRI, ಸಿಟಿ ಸ್ಕ್ಯಾನ್, ಡೆಕ್ಸಾ ಸ್ಕ್ಯಾನ್, ಕಲರ್ ಡಾಪ್ಲರ್ ಲ್ಯಾಬೊರೇಟರಿ, 5 ಲೆಮಿನಾರ್ ಫ್ಲೋ ಆಪರೇಷನ್ ಥಿಯೇಟರ್, ICU, MICU, ರೀನಲ್ ಡಯಾಲಿಸಿಸ್ ಸೆಂಟರ್, ಬ್ಲಡ್ ಬ್ಯಾಂಕ್ ಮತ್ತು ಫಾರ್ಮಸಿ, ಜನರಲ್ ಮತ್ತು ವಿಶೇಷ ವಾರ್ಡ್ಗಳ ಸೌಲಭ್ಯ, 24 ಗಂಟೆಯೂ ಆಂಬ್ಯುಲೆನ್ಸ್ ಸೇವೆ ರೋಗಿಗಳಿಗೆ ಲಭ್ಯ. ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಯೂನಿಟಿ ಹಾಸ್ಪಿಟಲ್ ಎಕ್ಸ್ಪೆಕ್ಟ್ ಲೈಫ್ ಮಂಗಳೂರು 4 ದಶಕಗಳ ಸುದೀರ್ಘ ಅನುಭವದೊಂದಿಗೆ ಸೇವೆಯಲ್ಲಿರುವ ಹೆಸರಾಂತ ಯುನಿಟಿ ಹಾಸ್ಪಿಟಲ್ನಲ್ಲಿ ವಿಶೇಷ ಸೇವೆಗಳು, ಅತ್ಯಾಧುನಿಕ ಸೌಲಭ್ಯ, ನುರಿತ ಮತ್ತು ಸುಪ್ರಸಿದ್ಧ ವೈದ್ಯರುಗಳ ತಂಡದಿಂದಾಗಿ ಕರ್ನಾಟಕದ ಅಗ್ರಮಾನ್ಯ ಸಂಸ್ಥೆಗಳಲ್ಲಿ ಒಂದಾಗಿದೆ. 25 ಹಾಸಿಗೆಗಳುಳ್ಳ ಲೆವೆಲ್ 1 ICU ಸೌಲಭ್ಯ, ಅತ್ಯಾಧುನಿಕವಾದ 5 ಲೆಮಿನಾರ್ ಫ್ಲೋರ್ ಓಟಿಗಳು, ಕಾರ್ಡಿಯಾಲಜಿ, ಮಲ್ಟಿಸ್ಲೈಸ್ ಸಿಟಿ ಸ್ಕ್ಯಾನ್, ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್, ಅತಿ ಸೂಕ್ಷ್ಮ ಶಸ್ತ್ರಚಿಕಿತ್ಸೆಯನ್ನು ನಡೆಸಲಾಗುತ್ತದೆ. ಸಂಪರ್ಕಿಸಿ ಯೂನಿಟಿ ಹಾಸ್ಪಿಟಲ್, ಫಲ್ನಿ ರೋಡ್, ಮಂಗಳೂರು. Describe Nitte in 30 seconds. Challenge accepted. Nitteites are passionate to be the best. By best we mean a university graded A+. We dedicate ourselves to pursue our interests, to build ourselves as being problem solvers. Wow, that's a cool step. Wherever we go, we raise the bar. Whether it's rising up the ladder or it's taking key decisions. Because we are passionate about moving forward together and celebrating being together. At our home, away from home, experience Nitte. Experience success. ಡ್ಯೂರಾಶೈನ್ 3 ಪಟ್ಟು ಶಕ್ತಿಶಾಲಿಯಾಗಿದೆ, ಅಲ್ಲದೆ 4 ಪಟ್ಟು ದೀರ್ಘ ಬಾಳಿಕೆ ಹೊಂದಿದೆ. ಡ್ಯೂರಾಶೈನ್ ಮಾತ್ರ ನಿಮಗೆ ಸರಿಯಾದ ದಪ್ಪದ ಭರವಸೆ ನೀಡುತ್ತದೆ. ಡ್ಯೂರಾಶೈನ್ ವಿಶ್ವದ ಶ್ರೇಷ್ಠ ಪೇಂಟ್ ಮತ್ತು ಮೆಟಲ್ ಕೋಟಿಂಗ್ ತಂತ್ರಜ್ಞಾನ ಬಳಸುತ್ತದೆ. 5 ಡಿಗ್ರಿ ಕಡಿಮೆ ಮಾಡುತ್ತದೆ. ಇದರಿಂದ ಭಾರಿ ಮಳೆಯಲ್ಲೂ ನಿಶ್ಚಿಂತೆಯಿಂದ ಇರಬಹುದು. ಡ್ಯೂರಾಶೈನ್ ಟಾಟಾ ಬ್ಲೂಸ್ಕೋಪ್ ನ ವಿಶ್ವ ಪ್ರಸಿದ್ಧ ಕಾರ್ಖಾನೆಯಲ್ಲಿ ತನ್ನ ಪ್ರಮಾಣಿತ ಬ್ರ್ಯಾಂಡ್ ಮಾರ್ಕ್ ನೊಂದಿಗೆ ನಿಮ್ಮ ರಕ್ಷಣೆಗೆ ಸರಿಯಾದ ಸೂರು. ಮನೆಗೆ ಡ್ಯೂರಾಶೈನ್ ನೆರಳು.
ಏರೋಡೈನಾಮಿಕ್ಸ್ ISO ಮಾನಾದಿಗೆದೆ ತೊಂದಿನ ಸಂಸ್ಥೆಗೆ ನಿಕಲೆನ್ನು ಮೋಕೆಡೆದುಕೊನೊಂದುಲ ವಿಮಾನಯಾನ ಬೊಕ್ಕ ಆತಿಥ್ಯದ ಕ್ಷೇತ್ರಡು ವಿದ್ಯಾರ್ಥಿಗಳಿಗೆ ವಿಶೇಷವಾಯಿನ ಉಜ್ವಲ ಭವಿಷ್ಯನು ಒದಗಾವೊಂದುಂಡು ಏರೋಡೈನಾಮಿಕ್ಸ್ ಅಕಾಡೆಮಿ ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ IMC ಅಂಚನೆ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ AMC ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ 1 ವರ್ಷದ ಕೋರ್ಸ್ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಲ 1 ವರ್ಷದ ಕೋರ್ಸ್ ಜೋಕ್ಲೆ ತಡಮಲ್ಪೊಡ್ಚಿ ಇನಿಯೇ ಏರೋಡೈನಮಿಕ್ಸ್ ಸೇರ್ಲೆ ನಿಕಲ್ನ ಕನೋಕ್ಲೆಗ್ ರೆಂಕೆ ಕಟ್ಟದು ಎಡ್ಡೆ ಭವಿಷ್ಯದ ಬಾನೋಡು ರಾಲೆ. ಬೇಜಾರಾದಾಗ ಹುರಿದುಂಬಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಖುಷಿಯಾದಾಗ ಸಂಭ್ರಮಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಆಯಾಸ ಆದಾಗ ಚೈತನ್ಯ ನೀಡೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಒಂಟಿ ಇರ್ಲಿ ಕಂಪನಿ ಇರ್ಲಿ ಎಲ್ಲಾ ಸಮಯದ ರಂಗೇರಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಶಾಲಿಮಾರ್ ಗೋಲ್ಡ್ ಟೀ ಕರ್ನಾಟಕದ ಅತ್ಯಂತ ರುಚಿಕರ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. Catch every electrifying offer before it slips. Now India will go electric. ನಾನು ಪೊಲೀಸ್ ಇಲಾಖೆಯಲ್ಲಿ ಕೆಲಸ ಮಾಡಬೇಕಾದ್ರೆ ಬ್ಯಾಕ್ ಪೈ ತುಂಬಾ ಜಾಸ್ತಿ ಆಗೋಯ್ತು. ಕಾಲು ನೋವು, ಸೊಂಟ ನೋವು, ನಿಂತ್ಕೊಳಕ್ ಆಗ್ತಿರ್ಲಿಲ್ಲ, ಡ್ಯೂಟಿ ಮಾಡಕ್ ಆಗ್ತಿರ್ಲಿಲ್ಲ, ತುಂಬಾ ನೋವು ಅನುಭವಿಸ್ತೆ. ಅಮೃತನೋನಿ ಆರ್ಥೋ ಪ್ಲಸ್ ತಗೊಂಡ ಮೇಲೆ ಜಾಯಿಂಟ್ ಪೈನ್ಗಳು ಕಮ್ಮಿ ಆಯಿತು. ಈಗೇನು ಮೆಟ್ಲುಗಳು ನಾನು ಹತ್ತುತ್ತಾ ಇದ್ದೀನಿ, ಈಸಿಯಾಗಿ ಇಳಿತಾ ಇದ್ದೀನಿ, ಯಾವುದೇ ಸಮಸ್ಯೆ ಇಲ್ಲ, ಆರೋಗ್ಯ ಚೆನ್ನಾಗಿದೆ. ಆರೋಗ್ಯದ ಭರವಸೆ ಅಮೃತೋನಿ ಆರ್ಥೋ ಪ್ಲಸ್. ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್. ನಮ್ಮಲ್ಲಿ ರೇಮಂಡ್ ಮತ್ತು ಇತರ ಬ್ರ್ಯಾಂಡ್ಗಳ ಫ್ಯಾಬ್ರಿಕ್ಸ್ ಮತ್ತು ರೆಡಿಮೇಡ್ ಸೂಟ್, ಬ್ಲೇಸರ್, ಕಸ್ಟಮ್ ಟೈಲರಿಂಗ್ ಇದೆ. ಗ್ರಾಹಕರಿಗಾಗಿ ವಾಹನ ನಿಲುಗಡೆಯ ವ್ಯವಸ್ಥೆಯೂ ಮಾಡಲಾಗಿದೆ. ಇಂದೇ ಭೇಟಿ ನೀಡಿ. ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್, ಎಕ್ಸೆಲ್ ಮಿಸ್ಚೀಫ್ ಮಾಲ್, ನೆಲಮಹಡಿ, PM ರಾವ್ ರಸ್ತೆ, ಮಂಗಳೂರು. Long ago lived a princess who dreamt to build a palace on her own. Little did she know that the journey towards it would take her this long. H for Well, now the wait is over, 'cause she found a companion to make her dreams a reality. Citadel Developers, the companion you need, delivering excellence since 1996. कितनी गर्मी है यहाँ पर। उफ। इंपोर्टेड AC भी नहीं है। मैकॉय कूलर फेंके तो सिर्फ ठंडी हवा, वो भी दूर तक। मैकॉय प्रॉमिस ऑफ हैप्पीनेस। Super Voltron. Voltron waterproof on. Tension gone. Nippon Paint. Affordable homes in the heart of the city with luxurious beyond your wildest imagination. Yes, it's unbelievable but true. Everything is possible. At Rohan City in Beja in Mangalore, 550 apartments, more than 250 commercial spaces, an 80,000 square feet best city club, and many more facilities. For just ₹31,000 per month installment, 10%
ಪಂತುಲಿಗೆ ಹೆಚ್ಚವಡು ಕುಡ್ಲಡೆ ಮರಣಿ ಮರಣಿ ಮಲ್ಲ ಮಟ್ಟದ ಪಂಥ ನಡತಿಯಂತುಯ್ಯ ಅಂಚನೆ ಮಂಜೇಶ್ವರಡು ರಡ್ಡು ಕಟ್ಟಿಟ್ಟು ಪಿಲಿತ ಪಂತಲು ಪುತ್ತೂರು ರಡ್ಡು ಪಿಲಿತ ಪಂತಲು ಮಲ್ಲ ಮಟ್ಟಡು ಆ ಒಂದು ಪಿಲಿನಲಿಕೆದ ಆಸೆ ಅಂಗಲಪ್ಪು ದಯಪಂಡ ಪಿಲಿತ ಕಲಾವಿದರಿಗೆ ಗೊಂಜಿ ಮಲ್ಲ ಅಂಗನ ಕೊರಡು ಅಕಲ್ನ ಚಾತುರ್ಪುನು ಲೋಕೋಗೆ ಎತ್ತಾವಡು ಅಕಲ ಬದುಕು ಗೊಂಜಿ ಮಲ್ಲ ನೆಲಗಟ್ಟು ಕೊರಡು ಬಂದು ಚಿತ್ತನ ದೃಷ್ಟಿಡು ಉಂಡು ಮಲ್ದಿನ ಚಿತ್ತಿನ ಪಂಥ ಅಂಚಂದು ಪಂಥ ದುಂಬುಲ ಆತಂಡು ವಿಶೇಷವಾದ ಉಡುಪಿದ ಆಂದಿದ ಶಿರೂರು ಸ್ವಾಮಿಲು ಪರಮ ಪೂಜ್ಯ ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ಉಡುಪಿದ ಆ ಒಂಜಿ ಮಸುಳುಡಿಕೆದ ಪಂಡ ವಿಟ್ಲ ಪಿಂಡಿದ ಪೊರ್ತುಡು ಬೇತೆ ಬೇತೆ ಪಿಲಿತ ಕೂಟದ ಕಲೆಯಲ್ಲಿ ಪುಡಾದು ಅಲ್ಪ ಪಂಥಲೇನು ಮಲ್ತೊಂದಿತ್ತೇರು ಅಂಡ ಮಲ್ಲ ಮಟ್ಟದ ಪೂರ್ಣ ಪ್ರಮಾಣದ ಪಿಲಿತ ಪಂಥ ನಡತಿನಿ ಅವು ಪಿಲಿನಲಿಕೆ ಪಂಪಿಯನ್ನು ನಂಗೆ ಮಾತಿರಗಳೊಂಜಿ ಪೆರ್ಮೆದ ಸಂಗತಿ ಐಟ್ಲ ಅಪಗನೆ ಸುರುತ್ತ ಸರ್ತಿಯೇ 2 ಲಕ್ಷದ ಸುರುತ್ತ ಇನಾಮು ಕೊರ್ತಿನಂಚಿತಿನ ದಾಖಲೆ ಪಿಲಿನಲಿಕೆಗೊಂಡು ಈ ಸರ್ತಿ ಸುರುತ್ತ ಇನಾಮಾದ 5 ಲಕ್ಷ ರಡ್ಡನೆ ಇನಾಮಾದ 3 ಲಕ್ಷ ಮೂಜನೆ ಇನಾಮಾದ 2 ಲಕ್ಷ ಐತ ಒಟ್ಟುಗು ಕರಿ ಹುಲಿ ಮರಿ ಹುಲಿ ತಾಸೆ ಬಣ್ಣಗಾರಿಕೆ ಮುಡಿ ಆಕುನೆಕ್ ಅಂಚನೆ ವೈಯಕ್ತಿಕ ನರ್ತನದ ವಿಭಾಗಡು ಪ್ರತಿಯೊರಿಯಾಗಲ ಅರ್ಧರ್ಧ ಲಕ್ಷ ಪಂಡ 50,000 ಇನಾಮುನು ಸುರುತ್ತ ಸರ್ತಿ ಈ ಅವಿಭಜಿತ ಜಿಲ್ಲದ ಇತಿಹಾಸಡು ಕೊರೊಂದುಂಡು ಅವತ್ತಂದೆ ಪಾಲು ದೆತೊಂದಿ ಅಂಚಿತಿನ ಮಾತ 10 ಕೂಟದ ಕಲೆಗ್ಲ ಇನಾಮು ಗೆಂದಂದ ಕುಲ್ಲಾಡು ಅರ್ಧ ಲಕ್ಷ ಪಂಡ 50,000 ನಮ್ಮ ಕೊರೊಂದಲ್ಲ ಉದ್ದೇಶ ಐತೆ ಕಡೆ ಮಿಥುನ್ ರೈಕುಲ್ ಪಲ್ಲಕನೆ ನನಲಾತ್ ಪಿಲಿತ್ತ ಕೂಟ ಉಂಡಾವಡು ಪಿಲಿ ಕಲಾವಿದರನ್ನ ಬದುಕು ಗಂಜಿ ಭದ್ರತೆ ತಿಕ್ಕೋಡು
discount for teachers, police, journalists and defense personnel. Last few days left. Rohan City, a lifetime of blissful living. ಎಲ್ರೂ ಹೇಳ್ತಾರೆ ನಾನ್ ತುಂಬಾ ಬೆಳ್ಳಗಾಗಿದ್ದೀನಿ ಅಂತ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ನನ್ ಬ್ಯೂಟಿ ಪಾರ್ಟ್ನರ್. ತ್ವಚೆಯ ಆರೋಗ್ಯ ಮತ್ತು ಕಾಂತಿಯನ್ನು ಹೆಚ್ಚಿಸುತ್ತದೆ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಶಶಿ ಕೊಳೆಯ ನುಡಿಸೋ ಸೂಪರ್ ಸ್ಟಾರ್ ಬಣ್ಣದ ಬಟ್ಟೆಯಾಗಲಿ ಬಿಳಿಯ ಬಟ್ಟೆಯಾಗಲಿ ಶುದ್ಧಕ್ಕೆ ಹೊಳಪಿಗೆ ನಮ್ಮ ಶಶಿ ಬೇಕಲ್ಲ. ಶಶಿ ಉಪ್ಪು ನೀರಾಗಿದ್ದರು ನಮ್ಮ ಶಶಿ ಶುಭ್ರವಾಗಿ ಹೊಗೆಯುತ್ತ. ಶಶಿ ಡಿಟರ್ಜೆಂಟ್ ಸೋಪ್ ಮತ್ತು ವಾಷಿಂಗ್ ಪೌಡರ್. ಶಶಿ ಇದ್ದಲ್ಲಿ ಕೊಳೆಯ ಮತ್ತೆಲ್ಲಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಹ್ಯಾಪಿ ಹ್ಯಾಪಿ ಲಿವಿಂಗ್, ಸಂಭ್ರಮ ಇದ್ದರೆ ಮನೆಯಲ್ಲಿ, ಲವ್ಲಿ ಲವ್ಲಿ ಫೀಲಿಂಗ್, ಸಡಗರ ಇದ್ದರೆ ಜೊತೆಯಲ್ಲಿ, ಖುಷಿ ಖುಷಿಯಾಗಿ ಖುಷಿ ಖುಷಿಗಾಗಿ ವೆಸ್ಟರ್ನ್ ಟೆಕ್ನಿಕಾ ಸೂಪರ್ ಸೂಪರ್ ವಂಡರ್ ವಂಡರ್, ಖುಷಿ ಖುಷಿಯಾಗಿ ಖುಷಿ ಖುಷಿಗಾಗಿ ವೆಸ್ಟರ್ನ್ ಟೆಕ್ನಿಕಾ. ಖ್ಯಾತ ವೈದ್ಯರಾದ ಪ್ರೊಫೆಸರ್ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ ಮತ್ತು ಡಾಕ್ಟರ್ ಎಂ ಅಜಿತ್ ಕುಮಾರ್ ರವರ ಮಾರ್ಗದರ್ಶನದ ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ತೇಜಸ್ವಿನಿ ಶಿಕ್ಷಣ ಸಂಸ್ಥೆಗಳ ಸಮೂಹ NABH ಮಾನ್ಯತೆ ಪಡೆದ ಮತ್ತು ನ್ಯಾಷನಲ್ ಬೋರ್ಡ್ ಆಫ್ ಎಕ್ಸಾಮಿನೇಷನ್ಸ್ ಅಕ್ರೆಡಿಟೆಡ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ. ಎಲುಬು ಮತ್ತು ಮೂಳೆ ಚಿಕಿತ್ಸೆಗೆ ಅತ್ಯಂತ ಅನುಭವಿ ಹಾಗೂ ನುರಿತ ವೈದ್ಯರನ್ನೊಳಗೊಂಡಿರುವ ತೇಜಸ್ವಿನಿ ಮಲ್ಟಿ ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆಯಲ್ಲಿ MRI, ಸಿಟಿ ಸ್ಕ್ಯಾನ್, ಡೆಕ್ಸಾ ಸ್ಕ್ಯಾನ್, ಕಲರ್ ಡಾಪ್ಲರ್, ಲ್ಯಾಬೊರೇಟರಿ, 5 ಲೆಮಿನಾರ್ ಫ್ಲೋ ಆಪರೇಷನ್ ಥಿಯೇಟರ್, ICU, MICU, ರೀನಲ್ ಡಯಾಲಿಸಿಸ್ ಸೆಂಟರ್, ಬ್ಲಡ್ ಬ್ಯಾಂಕ್ ಮತ್ತು ಫಾರ್ಮಸಿ, ಜನರಲ್ ಮತ್ತು ವಿಶೇಷ ವಾರ್ಡ್ಗಳ ಸೌಲಭ್ಯ, 24 ಗಂಟೆಯೂ ಆಂಬ್ಯುಲೆನ್ಸ್ ಸೇವೆ ರೋಗಿಗಳಿಗೆ ಲಭ್ಯ. ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಯೂನಿಟಿ ಹಾಸ್ಪಿಟಲ್, ಎಕ್ಸ್ಪೆಕ್ಟ್ ಲೈಫ್, ಮಂಗಳೂರು. 4 ದಶಕಗಳ ಸುದೀರ್ಘ ಅನುಭವದೊಂದಿಗೆ ಸೇವೆಯಲ್ಲಿರುವ ಹೆಸರಾಂತ ಯುನಿಟಿ ಹಾಸ್ಪಿಟಲ್ನಲ್ಲಿ ವಿಶೇಷ ಸೇವೆಗಳು, ಅತ್ಯಾಧುನಿಕ ಸೌಲಭ್ಯ, ನುರಿತ ಮತ್ತು ಸುಪ್ರಸಿದ್ಧ ವೈದ್ಯರುಗಳ ತಂಡದಿಂದಾಗಿ ಕರ್ನಾಟಕದ ಅಗ್ರಮಾನ್ಯ ಸಂಸ್ಥೆಗಳಲ್ಲಿ ಒಂದಾಗಿದೆ. 25 ಹಾಸಿಗೆಗಳುಳ್ಳ ಲೆವೆಲ್ 1 ICU ಸೌಲಭ್ಯ, ಅತ್ಯಾಧುನಿಕವಾದ 5 ಲೆಮಿನಾರ್ ಫ್ಲೋರ್ ಓಟಿಗಳು, ಕಾರ್ಡಿಯಾಲಜಿ, ಮಲ್ಟಿಸ್ಲೈಸ್ ಸಿಟಿ ಸ್ಕ್ಯಾನ್, ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್, ಅತಿ ಸೂಕ್ಷ್ಮ ಶಸ್ತ್ರಚಿಕಿತ್ಸೆಯನ್ನು ನಡೆಸಲಾಗುತ್ತದೆ. ಸಂಪರ್ಕಿಸಿ ಯೂನಿಟಿ ಹಾಸ್ಪಿಟಲ್, ಫಲ್ನಿ ರೋಡ್, ಮಂಗಳೂರು. Describe Nitte in 30 seconds. Challenge accepted. Nitteites are passionate to be the best. By best we mean a university graded A+. We dedicate ourselves to pursue our interests, to build ourselves as being problem solvers. Wow, that's a cool step. Wherever we go, we raise the bar. Whether it's rising up the ladder or it's taking key decisions. Because we are passionate about moving forward together and celebrating being together. At our home, away from home, experience Nitte. Experience success. ಡ್ಯೂರಾಶೈನ್ 3 ಪಟ್ಟು ಶಕ್ತಿಶಾಲಿಯಾಗಿದೆ, ಅಲ್ಲದೆ 4 ಪಟ್ಟು ದೀರ್ಘ ಬಾಳಿಕೆ ಹೊಂದಿದೆ. ಡ್ಯೂರಾಶೈನ್ ಮಾತ್ರ ನಿಮಗೆ ಸರಿಯಾದ ದಪ್ಪದ ಭರವಸೆ ನೀಡುತ್ತದೆ. ಡ್ಯೂರಾಶೈನ್ ವಿಶ್ವದ ಶ್ರೇಷ್ಠ ಪೇಂಟ್ ಮತ್ತು ಮೆಟಲ್ ಕೋಟಿಂಗ್ ತಂತ್ರಜ್ಞಾನ ಬಳಸುತ್ತದೆ. 5 ಡಿಗ್ರಿ ಕಡಿಮೆ ಮಾಡುತ್ತದೆ. ಇದರಿಂದ ಭಾರಿ ಮಳೆಯಲ್ಲೂ ನಿಶ್ಚಿಂತೆಯಿಂದ ಇರಬಹುದು. ಡ್ಯೂರಾಶೈನ್ ಟಾಟಾ ಬ್ಲೂಸ್ಕೋಪ್ ನ ವಿಶ್ವ ಪ್ರಸಿದ್ಧ ಕಾರ್ಖಾನೆಯಲ್ಲಿ ತನ್ನ ಪ್ರಮಾಣಿತ ಬ್ರ್ಯಾಂಡ್ ಮಾರ್ಕ್ ನೊಂದಿಗೆ ನಿಮ್ಮ ರಕ್ಷಣೆಗೆ ಸರಿಯಾದ ಸೂರು. ಮನೆಗೆ ಡ್ಯೂರಾಶೈನ್ ನೆರಳು.
ಏರೋಡೈನಾಮಿಕ್ಸ್ ISO ಮಾನಾದಿಗೆದೆ ತೊಂದಿನ ಸಂಸ್ಥೆಗೆ ನಿಕಲೆನ್ ಮೋಕೆಡೆದುಕೊನೊಂದಿಲ್ಲ. ವಿಮಾನಯಾನ ಬೊಕ್ಕ ಆತಿಥ್ಯದ ಕ್ಷೇತ್ರಡು ವಿದ್ಯಾರ್ಥಿಗಳಿಗೆ ವಿಶೇಷವಾಯಿನ ಉಜ್ವಲ ಭವಿಷ್ಯನು ಒದಗಾವೊಂದುಂಡು ಏರೋಡೈನಾಮಿಕ್ಸ್ ಅಕಾಡೆಮಿ. ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ IMC ಅಂಚನೆ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ AMC. ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ 1 ವರ್ಷದ ಕೋರ್ಸ್. ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಲ 1 ವರ್ಷದ ಕೋರ್ಸ್. ಜೋಕ್ಲೆ ತಡ ಮಲ್ಪೊಡ್ಚಿ ಇನಿಯೇ ಏರೋಡೈನಮಿಕ್ಸ್ ಸೇರ್ಲೆ ನಿಕಲ್ನ ಕನೊಕ್ಲೆಗ್ ರೆಂಕೆ ಕಟ್ಟದು ಎಡ್ಡೆ ಭವಿಷ್ಯದ ಬಾನೋಡು ರಾಲೆ. ಬೇಜಾರಾದಾಗ ಹುರಿದುಂಬ್ಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಖುಷಿ ಆದಾಗ ಸಂಭ್ರಮಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಆಯಾಸ ಆದಾಗ ಚೈತನ್ಯ ನೀಡೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಒಂಟಿ ಇರ್ಲಿ ಕಂಪನಿ ಇರ್ಲಿ ಎಲ್ಲಾ ಸಮಯದ ರಂಗೇರಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಶಾಲಿಮಾರ್ ಗೋಲ್ಡ್ ಟೀ ಕರ್ನಾಟಕದ ಅತ್ಯಂತ ರುಚಿಕರ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. Catch every electrifying offer before it slips. Now India will go electric. अगली पिछली हर गली इलेक्ट्रिक, सब जगह छोटे एम्पियर दमदार है. ನಾನು ಪೊಲೀಸ್ ಇಲಾಖೆಯಲ್ಲಿ ಕೆಲಸ ಮಾಡಬೇಕಾದ್ರೆ ಬ್ಯಾಕ್ ಪೈ ತುಂಬಾ ಜಾಸ್ತಿ ಆಗೋಯ್ತು. ಕಾಲು ನೋವು, ಸೊಂಟ ನೋವು, ನಿಂತ್ಕೊಳಕ್ ಆಗ್ತಿರ್ಲಿಲ್ಲ, ಡ್ಯೂಟಿ ಮಾಡಕ್ ಆಗ್ತಿರ್ಲಿಲ್ಲ, ತುಂಬಾ ನೋವು ಅನುಭವಿಸ್ತೆ. ಅಮೃತ್ ನೋನಿ ಆರ್ಥೋ ಪ್ಲಸ್ ತಗೊಂಡ ಮೇಲೆ ಜಾಯಿಂಟ್ ಪೈನ್ಗಳು ಕಮ್ಮಿ ಆಯ್ತು. ಈಗೇನು ಮೆಟ್ಲುಗಳು ನಾನು ಹತ್ತಾ ಇದ್ದೀನಿ, ಈಸಿಯಾಗಿ ಇಳಿತಾ ಇದ್ದೀನಿ, ಯಾವುದೇ ಸಮಸ್ಯೆ ಇಲ್ಲ, ಆರೋಗ್ಯ ಚೆನ್ನಾಗಿದೆ. ಆರೋಗ್ಯದ ಭರವಸೆ ಅಮೃತ್ ನೋನಿ ಆರ್ಥೋ ಪ್ಲಸ್. ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್. ನಮ್ಮಲ್ಲಿ ರೇಮಂಡ್ ಮತ್ತು ಇತರ ಬ್ರ್ಯಾಂಡ್ಗಳ ಫ್ಯಾಬ್ರಿಕ್ಸ್ ಮತ್ತು ರೆಡಿಮೇಡ್ ಸೂಟ್, ಬ್ಲೇಸರ್, ಕಸ್ಟಮ್ ಟೈಲರಿಂಗ್ ಇದೆ. ಗ್ರಾಹಕರಿಗಾಗಿ ವಾಹನ ನಿಲುಗಡೆಯ ವ್ಯವಸ್ಥೆಯೂ ಮಾಡಲಾಗಿದೆ. ಇಂದೇ ಭೇಟಿ ನೀಡಿ.
ಹಲೋ ಹಲೋ ಅಣ್ಣ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಕಲಕ್ ಜಪ್ಲೆ ಹಲೋ ಸುರು ತಪ್ಪಿಲಿ ವೇದಿಕೆಗೆ ಕೈ ಜಿನ್ನ ಕಾರನ್ನು ಮುಟ್ಟಾನಕ ನಿಕಲ ಪೊರ್ತು ಶುರುವಾಪಣು ಟೈಮರ್ ವೇದಿಕೆದ LED ವಾಲ್ದ ಮಿತ್ತುಂಡು
ಹಲೋ ಹಲೋ ಪಿಲಿ ಅಲ್ಪನೆ ಅಂತಲೇ ಪಿಲಿಕೊಲು ನವೀನಣ್ಣ ಓ ಅಲ್ಪ ಪೊಂಜೋ ನಕ್ಲಕ್ಕೆ ಪೂರ ಆಸನ ಉಂಡು ಬನ್ಲೆ ಅವಳು ಪೂರ ಉಂತುದು ಪೂರ ಪೊಂಜೋಲೆಗೆ ಬೊಕ್ಕ ಅಲ್ಪ ಪೊಂಜೋಲೆಗಾದ ಪ್ರತ್ಯೇಕ ವ್ಯವಸ್ಥೆ ಮಲ್ತದೆ. ಮಹಿಳೆಯರಿಗಾಗಿ ಪ್ರತ್ಯೇಕ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಮಹಿಳೆಯರಿಗಾಗಿ ಮೀಸಲಿಟ್ಟ ಆಸನಗಳಲ್ಲಿ ಪುರುಷರು ಕೂರುವ ಹಾಗಿಲ್ಲ, ಅವಕಾಶವಿಲ್ಲ. ಅವಳು ವಾಲಂಟಿಯರ್ಸ್ ದಯಮಲ್ತದೆ ಒಂಚೂರು ಖಾಲಿ ಪಿಲಿವೇಶ ತೂಪುರ ತಲ್ಪ ಪೊಂಜೋ ಲಾಂಜೋಲೆ ಪೂರ ಕುಲ್ಲುನ ಕುರ್ಸುಡು ಕುಲ್ಲಾಲಿ ವಾಲಂಟಿಯರ್ಸ್ ಅಂಚನೆ VVIP ಪಕ್ಕ VIP ಅವು ನಮ್ಮ ಬರಪಿನ ಬಿನ್ನಿರ್ನ ಕಲೆಗಾದ ದೀತಿನ ಜಾಗ ದಯದಿದ್ದು ಸಾಕಾರ ಮಲ್ಬಿಡು ಬಲ್ಲ ಎದುರು ಬಲ್ಲ. ವಿನಯ್ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದ ಗುರುಕಾರ್ಲು ಬಲೆ ಶಿಶನ್ ಒಂಜಿ ಮೈಕ್ ಮೈಕ್ ಬಲೆಣ್ಣ ಹಲೋ ನವೀನಣ್ಣ ಸರಿ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಪಿಲಿಕುಲುಲೆರು ಪಿಲಿತ ಕೂಟದ ಕುಲುಲೆರು ವಿಶೇಷವಾದ ಸಂತೋಷಣ್ಣೆ ನಿಕಲೆಗೂ ಖುಷಿ ಕೊಡ್ತು ನನ್ನ ಸ್ವರೂಪ್ ನಿಕಲ ತೀರ್ಪಿ ಅನ್ಕೇನ್ವೆ ಐದು ಪಕ್ಕ ತೀರ್ಪುಗಾರನ ಪಾತ್ರಕ್ಕೇನ್ವೆ ಖುಷಿ ಆದ ನಂದನಜಿ ತಾಟಿ ಆತೆ ಬೇತದಲ್ಲಕ್ಕೇನುಜಿ ಸುರುಟೆ ಬಂತೆ ಒರಿ ನಿರೂಪಕ್ಕೆ ಆದ ತಾಟಿ ಬೊಟ್ಲೆಂದು ಪಂಡ್ರೆ ಬಲ್ಲಿಗೆ ಅವು ಉಡಲಿರಿದು ಬರ್ಪಿನ ಆ ತಾಟಿ ತೀರ್ಪುಕೇನ್ವೆ ಐತ ಸುರುಟು ಸಂತೋಷಣ ಏತು ವರ್ಷೋರ್ದಿಂಚಿ ನಿಕುಲು ಪಿಲಿಯಸ ಪಾಡೊಂದಲ್ಲರು ಏತು ಜನ ಅಲ್ಲ ಸುರ್ಕಾದ ಮೂಲು ಸೇರ್ದಿನ ಪೂರ ಪಿಲಿನಲಿಕೆ ನೆತ್ತ ಯಶಸ್ಸಿಗೆ ಕಾರಣ ಕರ್ತಿನ ಕಲಾಭಿಮಾನಿಗಳಿಗೆ ಬಕ್ಕ ಎನ್ನ ಈ ವರ್ಷದ ಪಿಲಿನಲ್ತಿನ ದಯಾನಂದ್ ಬಕ್ಕ ಮೋಕ್ಷಿತ್ ಮೇರ್ನ ಸದಸ್ಯರು ಬಕ್ಕ ಎನ್ನೊಟ್ಟಿ ಪಿಲಿಬಾರ್ದಿನ ಮಾತೆಗಳ ಈ ವೇದಿಕೆಡು ಸ್ವಾಗತ ಮಲ್ತೊಂದು ದಸರಾ ಮಹೋತ್ಸವದ ಶುಭಾಶಯ ಕೊಡೊಂದು ಎನ್ನ ನೇತೃತ್ವಡು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ನೆತ್ತ 31ನೇ ವರ್ಷದ ಪಿಲಿತ ವೇಷವನ್ನು ಮಲ್ತೊಂದಿಲ್ಲ ಅಂಚನೆ ಮಂಗಳೂರು ದಸರಡು ಈ ವರ್ಷ 20ನೇ ವರ್ಷದ ಟ್ಯಾಬ್ಲೋ ಎಲ್ಲೇ ಬರ್ಕೊಂಡು ಪೂರ ಎಲ್ಲ ಮೂಲೆಂಚೆ ಸಪೋರ್ಟ್ ಮಲ್ತಾರ ಅಂಚನೆ ಎಂಕಲ ಟ್ಯಾಬ್ಲೋ ಮೆರವಣಿಗೆ ಬಂದಾಗ ತೂದು ಖುಷಿ ಪಡುವುದು ಬಂದು ಯಾನು ಸುರುಕಾದನಿ ಕಳ್ಳ ವಿನಂತಿ ಮಲ್ಪ ಖಂಡಿತ ಹೆಚ್ಚಿನ ತೂದು ಪರೆ ಅವು ಪಿಲಿಗೆ ಒಬ್ಬೊಂದು ಪುನಗ ಪುಗ್ಗೆಲ್ದ ಅಟ್ಟೆಡು ಒಂಜಿ ಕಿನ್ನಿ ಬಿಲಿ ಪರತೊಂದು ಪುಗ್ಗೆಲಿದ್ದು ಪುಗ್ಗೆಲ್ ಪಗರೊಂದು ತುನೊಂದು ವಿಶೇಷವಾದ ಬತ್ತನ ಬಕ್ಕ ಸಮ್ಮೇಳ ವಾದ್ಯದ ಕುಲ್ಲ ಬಾರಿ ಪೊರ್ಲುದ ಒಂಜೆ ತುತ್ತೈ ತೊಡಿತೇರು ಆಕೆರಿಗೆ ಓಸಾತಿರೆ ಪದೊಲ್ಲ ಪಿಲಿಕ್ ಎಂಚ ಗೊಬ್ಬವಲಿ ಎಂದು ತೋಜಾಯರು ಅಂಜನೆ ಅಡವಿ ದೇವಿಯ ಪದೊರ್ದು ಮುಗಿತಲ ಮಲ್ತೇರು ಪೊರ್ಲಾತನೆಂದು ಎನ್ನುಗಾಯ್ತ ತೀರ್ಪುಗೆನೋ ವೆಂಕಟೇಶ್ ಭಟ್ರೆ ಹಲೋ ಜೂನಿಯರ್ ಬಾಯ್ ಚಿಲಿಂಬಿ ಬಾರಿ ಪೊರ್ಲುದ ತಂಡ
ಈ ತಂಡ ಮೆರವಣಿಗೆ ಬಂದಾಗನೆ ಭಾರತ ಅನ್ಪತ್ತೊಂದು ತಂಡದ ಜವಣೇರು ಪಿಲಿತಾಕಲು ಪೂರ ಮಿತ್ತು ಬನ್ನ ಮುಟ್ಟಲ ಭಾರತ ನಲ್ತೊಂದೆತ್ತನು ತಾಸಿದ ಪೆಟ್ಟಿಗೆ ಬಾರಿ ಯೋಜಿ ಪೊರ್ಲುದ ತಂಡ ಐದು ಪಕ್ಕ ಭಾರತ ದಿಯೇರು ಭಾರಿ ಪೊರ್ಲುದ ತಂಡ. ಬಣ್ಣಗಾರಿಕೆ ಪಟ್ಟೆ ಪಿಲಿ, ಚಿಟ್ಟೆ ಪಿಲಿ, ಬ್ಲ್ಯಾಕ್ ಟೈಗರ್ ಸೂಪರ್ ಸೂಪರ್ ಸೂಪರ್. ದಾಲ ಪಂಡ್ರಗೆಜ್ಜಿ ಮಂಜೋಲು ಬೊಲ್ದು ಕಪ್ಪುಡು ಪಟ್ಟೆ ಭಾರಿ ಸೂಪರ್ ಬೈತಂದ್ರೆ ಭಾರಿ ಲಾಕಿಡ್ ಮುಡ್ದು ಬೈತಂದ್ರೆ ಬಣ್ಣಗ ಹೊರ್ತಿನ ಹಾಕ್ಲಿಕ್ಕೆ ಪೈಂಟರ್ನ ಹಾಕ್ಲಿಕ್ಕೆ ಒಂಜಿ ಸೊಲ್ಮೇಲಿ ಅನ್ನ ಸ್ಪೆಷಲ್ ಆದ ಧರಣಿ ಮಂಡಲದ ವಿವಿಧತೆ. ಧರಣಿ ಮಂಡಲ ಬಣ್ಣದ ದಂಡ ಅವನು ಏತ ಲಾಕಿಡ್ ಗೊಬ್ಬಲಿ ಬಣ್ಣದ ಪೊರ್ಲುಟ್ಟು ನಿಗಲು ತೋಜಾದ ಕೊರಿಯಾರು ಧರಣಿ ಮಂಡಲ ಸೂಪರ್. ಅಪ್ಪೆ ಪಿಲಿ ತೊಟ್ಟು ಮರಿ ಪಿಲಿ ಬಂಜಿಡ್ ನೇಲೊಂದು ಬೈದಿನ ಸೂಪರ್ ಆತಂಡ ಅವು ಬಂಜಿಡ್ ನೇಲೊಂದಿನೇ ಆರ್ದಲ್ಲ 11 ಹತ್ತು ಅಪ್ಪೆ ಪಿಲಿ ಮರಿ ಪಿಲಿತ ಗೊಬ್ಬು ಭಾರಿ ಪೊರ್ಲೆತ್ತಂಡು ಕಡೆ ಕಾರ್ನ ಊಂದುದು ಬರ್ತದೆ ಪೌಲ ದೆಪ್ಪಣ ಒಂಜಿ ಪೊರ್ಲು ಭಾರಿ ಪೊರ್ಲುದ ಒಂಜಿ ಪೌಲ ಮರಿ ಪಿಲಿತ ಗೊಬ್ಬು ಭಾರಿ ಎಡ್ಡೆ ಎತ್ತಂಡು ಕುಡವರ ಪಂಡು. ಕುಣಿಕೆ ಒಂಜಿ 2-4 ಜನ ನಲ್ಪುನ ಪೌಲದ ಕುಣಿತ ಲಾಕಿತ್ತಂಡು ಭಾರಿ ಲಾಕಿತ್ತಂಡು ಪಕ್ಕ ಮಾತ್ರ ಒಟ್ಟು 4 ಜನ ಸೇರ್ದು ಕುಡಲ ಒಟ್ಟು ನಲ್ತಾರೆ ಅವಲ ಭಾರಿ ಲಾಕಿತ್ತಂಡು. ಕಡೇಕಾದ ಬರ್ತದೆ ಹಿಮ್ಮೇಳದಾಕಲ್ನ ವಿವಿಧತೆ ಈ ಥರದ್ದು ಸೆಕೆಂಡ್ 2ನೇ ಒಂದು ಆ ಬ್ಯಾಂಡ್ ಬತ್ತೊಂಬತ್ತದು ಐಕ್ ಬೋಡಿನ ಪರಿಕರಗಳು ಬತ್ತೊಂಬತ್ತದು ಭಾರಿ ಒಂಜಿ ಪೊರ್ಲುಡು ಹಿಮ್ಮೇಳ ಕೊಡ್ತಾರೆ ತಾಸೆದಾಕಲು ದೋಲ್ದಾಕಲ್ನ ಸೂಪರ್ ಬಣ್ಣ ಸೂಪರ್. ಬನ್ನಗನೆ ಐಗಿರಿ ನಂದಿನಿ ಪದನ್ ಪಣೊಂದು ಬೈದಾರೆ ಆಯ್ದು ಬೊಕ್ಕೊಂಜಿ ಬಾರಿ ಸಕ್ಕಿಂದ ಬರ್ತಾರೆ ಅವಲ ಬಾರಿ ಸೋಕದ ಬದ ಬಾರಿ ಲಾಕಿಡ್ ಕಡೆಗೆ ಮಾತಲ ಕಡೆತ ಮುಕ್ತಾಯ ಬಾರಿ ಲಾಕಿತ್ತಂಡು ಬಾರಿ ಪೊರ್ಲೆತ್ತಂಡು ಈ ತಂಡ ಬಾರಿ ಪೊರ್ಲುಡು ಮೂಡ್ದು ಬತ್ತಂದು ಪಂಡ್ರೆ ಬೈಕ್ವೆ ಸೊಲ್ಮೇಲೆ ತೆಮ್ಮೆತ್ತೊಂದು ರಾಯ್ಕೊಲ್ಲು. ಓಂ ಶ್ರೀ ಮಂಜುನಾಥಾಯ ನಮ. ಪಿಲಿನಲಿಕೆ SL ಹೆಣ್ಮಗ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಈ ತಂಡದ ಕುಲು ವರ್ಷಂ ಪ್ರತಿ ನಮ್ಮ ಈ ಪಿಲಿನಲಿಕೆ ಕಾರ್ಯಕ್ರಮಕ್ಕೆ ಬರ್ತದೆ. ಈ ಪಿಲಿನಲಿಕೆದ ವೇದಿಕೆಗೆ ಮೆರಗು ಜಾಸ್ತಿ ಮಲ್ತೊಂದುಲ್ಲೇರು ಅಂಚಾದುಪ್ಪುನಗ ಮಾತ ಕಲಾಭಿಮಾನಿಲ್ನ ಪರವಾದಿ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ತಂಡದ ವಿಶೇಷವಾಯಿನ ಅಭಿನಂದನೆ ಸೋಲ್ಮೇನ್ ಸಂದ ಒಂಜಿ ಕಲಾವಿದಾಗ ಒಂಜಿ ತಂಡಗ ಎಂಚ ತಂಡಡು ನರ್ತನೆ ಮಲ್ಪುನಂಚಿನ ಕಲಾವಿದರಕುಲು ಅಗತ್ಯನ ಹಿಮ್ಮೇಲಡುಪ್ಪುನಕುಲು ಭಾರಿ ಅಗತ್ಯಗ ಬಣ್ಣಗಾರಿಕೆ ಮಲ್ಪುನಕುಲು ಎಪ್ಪಲ ಎದುರುಗು ಬರ್ಪುಜೇರಿ ನಿಜವಾಗ್ಲ ಜೂನಿಯರ್ ಬಾಯ್ಸ್ ಚಂದದ ಬಣ್ಣಗಾರಿಕೆ ಮಲ್ತಿನಂಚಿನ ಜನಕ್ಲೆಗೆ ಪಿಲಿನಲಿಕೆದ ಒತ್ತಿರ್ದು ವಿಶೇಷವಾಯಿನಂಚಿನ ಅಭಿನಂದನೆ ಸಲ್ಲಿಸ ಒಂದು ತಾಸದ ಕೊಲ್ಲ ತಾಸೆ ವಾದ್ಯ ಡೋಲು ಟ್ರಂಪೆಟ್ ಮಾತ ಪಾತೆರ್ರೆಜ್ಜಿ ತಾಸೆದ ಕೊಲು ನಲಿಪುನಕ್ಲೆಡ್ದು ಒಂಜಿ ಕೈ ಜಾಸ್ತಿ ಎಡ್ಡೆತ್ತೇರು ಪನ್ಪುನಂಚಿನ ಪಾತೆರನ್ನು ಬರೋಲಿ ಪೊಗ್ಗುನಗಲ ಮಾತ ಪಿಲಿಕುಲ್ ಪೊಗ್ಗುನಗ ಉಲೈ ಪ್ರವೇಶ ಅಲ್ಪನಾಗ ಒಂಜಿ ಪಿಲಿ 4 ಪಿದೈ ಪಾರ್ದು ಆಯ್ತಾ ಆಕ್ರೋಶ ತೋಜ್ಬಂದಿತ್ತಂಡು ಅವು ನಿಜವಾದ್ಲ ಪಿಲಿತ್ ಖಾಲಿ ನರ್ತನೆ ತೊಟ್ಟಿಗೆ ಫೇಶಿಯಲ್ ಎಕ್ಸ್ಪ್ರೆಷನ್ಲ ಭಾರಿ ಅಗತ್ಯ ಮುಖತ ಅಭಿನಯಲ ಭಾರಿ ಅಗತ್ಯ ಅವೇನು ದೆರ್ತು ತೋಜ್ಬಾದಾರೆ ಅವು ನಿಜವಾದ್ಲ ಪೊರ್ಲು ತೋಜುನಂಚಿನ ಕೆಲಸ ಕಾರ್ಯ. ಧರಣಿ ಮಂಡಲ ಭಾರಿ ಪೊರ್ಲಿತ್ತನ ಬಾಲ್ಯದ ವಿಚಾರ ನವೀನನೆಲ್ಲ ಪಂಡೇರು ಮಾಸ್ಟರ್ಲ ಪಂಡೇರು ಯಾನ್ ಪಿರೋರ ಪನಡುಂದಿಜ್ಜಿ ಎಲ್ಯ ಪಿಲಿತ ಎನರ್ಜಿ ಎಲ್ಯ ಪಿಲಿತ ನಲಿಕೆ ಖಂಡಿತವಾದ್ಲ ನನ್ನ ಬರ್ಪುನಂಚಿನ ದಿನಟ್ಟು ಈ ಜಿಲ್ಲೆದ ಮಲ್ಲ ಪಿಲ್ಲಿ ಅದು ಮೂಡ್ದು ಬರ್ಪುನೆಟ್ಟು ಓ ರೀತಿದ ಸಂಶೇಜ್ ಎಲ್ಯ ಪಿಲಿತ ಎನರ್ಜಿ ದಾತಿ ಎನರ್ಜಿ ಮಲ್ಲ ಪಿಲಿಟಿ ಎಂಕು ತೋಜುದಿಜಿ ಬಾಕಿತ್ನ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ತಂಡದ ಕುಲು ಬಹುಶಃ ಪಿಲಿನಲಿಕೆಗೆ ವರ್ಷಂ ಪ್ರತಿ ಬರುಂದುಲ್ಲೇರಿ ನಿಗ್ಲಿಗ ದೇವೇರಿ ನಿಗ್ಲ ಮಾತ ಕಷ್ಟಲೆಲ್ಲ ಈಡೇರಿಸಾಡಿ ಯಾನ್ ಏಪಲ ಪನ್ಪೆ ಬನ್ನಗ ವ್ರತ ಪತ್ತದಾರ ಅಂದು ತಂಡದ ಸದಸ್ಯರ ನಕುಲು ಮಾತ ವ್ರತ ಟುಲ್ಲರ ವೇಷಧಾರಿ ನಕುಲು ವ್ರತ ಪತ್ತು ನಂಚಿನ ಭಾರಿ ಅಗತ್ಯ ಒಂದು ಖಾಲಿ ಒಂಜಿ ಡ್ಯಾನ್ಸ್ ಫಾರ್ ಮತ್ತು ವ್ರತ ಪತ್ತುನ ಸಂತೋಷನ್ನ ಸರ್ ಒಂಜಿ ನಿಮಿಷ ಯಾನು ಪಿಲಿ ಮಲ್ತದ 31 ವರ್ಷ ಅಂಡು ಎಂಕುಲು ಪಿಲಿ ಮಲ್ಪೆರ ಶುರುವಾಯಿನೇರ್ದಿಂಚ ಇನಿ ಮುಟ
ಕಳೆದು ಪೋತಿನಕಲು ಮಾತ್ರ ಪೋತೆರುವಿನ ಎನ್ನೊಟ್ಟಿಗೆ ಫಸ್ಟ್ ವರ್ಷ ಬಿಲಿ ಬಾರ್ದಿನಕಲು ಇನ್ನಿಲ್ಲ ಒಟ್ಟಿಗೆ ಅವೇ ಎಂಕುಲು ಜೂನಿಯರ್ ಬಾಯ್ಸ್ ಹಾಕಲು ಒಲಿಪಾಂ ಬೈದಿ ನಮ್ಮಲ್ಲ ಬಹುಮಾನ ಬಂಡಲ ಯಾನು ಖಂಡಿತ ಖಂಡಿತ ವ್ರತ ಪತ್ತುನ ಬಾರಿ ಅಗತ್ಯ ದಾಯಕ ಬಂಡ ನಮ್ಮ ಜೀವನ ಎಲ್ಲ ಸಮೃದ್ಧಿ ಆಪುಂಡು ನಮ್ಮ ಒಂದು ಖಾಲಿ ಒಂದು ಡ್ಯಾನ್ಸ್ ಫಾರ್ಮ್ ಅತ್ತು ಒಂದು ದೇವರಿಗೆ ಸಂಧಾವನ ಅಂಚಿನ ಹರಕೆ ಈ ಹರಕೆ ನಮ್ಮ ಏತು ಪ್ರಾಮಾಣಿಕವಾದ ಪತ್ವನ ಆತೆ ನಮ್ಮ ಜೀವನಡ್ಲ ನಮಕ್ ಸಮೃದ್ಧಿ ಎಡ್ಡಾಪುಂಡು ಪನ್ಪುನೆತ್ತ ಪಾತೆರ ಬರೊಂದು ಸಂತೋಷನ್ನೇ ಒಂಜಿ ಮಾಸ್ಟರ್ ಇತ್ತಿನ ಲೆಕ್ಕನೆ ಅಂಚ ಸಂತೋಷನ್ನೊಟ್ಟಿಗೆ ಉಪ್ಪುನಕುಲು ಆತೆ ಸ್ಟ್ರಿಕ್ಟೆಡ್ ಉಪ್ಪೇರಿ ಬೊಕ್ಕ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ತಂಡ ಪ್ರಸಿದ್ಧವಾದ ಅಂಚಿನ ತಂಡ 31ನೇ ವರ್ಷ ಅದೇ 31ನೇ ವರ್ಷ ಲೆಕ್ಕ ದಿವರ್ಚಿ ಸೂರ್ಯ ಚಂದ್ರ ಶಾಶ್ವತವಾದ ಉಪ್ಪುನ ಮುಟ್ಟ ಚಿಲಿಂಬಿದ ಮಣ್ಣೆಡು ಆ ದೇವೇರ್ನ ಶೋಭಾಯಾತ್ರೆಗೆ ನಿಖಲ್ನ ಮೆರವಣಿಗೆ ಸದಾಕಾಲ ನಿಖಲು ಭಾಗವಹಿಸಿನ ಯೋಗ ಭಾಗ್ಯ ದೇವೇರ್ ಕೊರಡು ಬನ್ಪುರೆತ್ತ ಪಾತ್ರ ಬರೊಂದು ಪೇಜಾವರ ಮಾಸ್ಟರ್ ಬರೀ ಪುರ್ಲುದ ಕೂಟದವ ಈ ಪಿಲಿಟ್ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದಕಲ್ಲ ಬರಿ ಒಂಚಿ ಅಕಲ್ಲ ಪ್ರತಿ ವರ್ಷ ಯಾನ್ ಬಾರಿ ಮಲ್ಲ ನಿರೀಕ್ಷೆ ಇಡುತ್ತೆ ಚಿಲಿಂಬಿ ಬನ್ನಗ ಅಕಲ್ ಕ್ರಿಯೇಟಿವಿಟಿ ಬಾರಿ ಪುಗರ್ತ ಬಡಿನಕಲು ಪ್ರತಿ ವರ್ಷ ಬನ್ನಗ ದಾದಾಂಡಲ ಜಿಂಕೇನು ಬಾಯ್ಡ್ ಬತ್ತ ಬರ್ಪಿನಿ ಅಡ್ದಾಗ ಇಂಚೆ ಮಸ್ತ್ ಸುಮಾರು ವರ್ಷದ ಇಂಚಾಕಲೆ ತೂಂದುತ್ತೇನೆ ಕ್ರಿಯೇಟಿವಿಟಿ ಬಂಡ ಅವು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿಂದ ಲೆಕ್ಕ ಆಯ್ತು ಒಟ್ಟಿಗೆ ಯಾನ್ ಮಸ್ತ್ ಖುಷಿ ಪಡೆಯೋ ಒಂಜಿ ರಡ್ಡು ವಿಚಾರಣೆ ಕೊಲ್ಲೊಟ್ಟಿಗೆ ಪಟ್ಟವನ ಒಂಜಿ ಆ ಅಪ್ಪೆ ಬೆಲಿತ ಮಂಡೆ ಒಂಚೂರು ದೀದು ತೋಜಲೆಮ್ಮ ಅಪ್ಪೆ ಬೆಲಿತ ಮಂಡೆನ ಒಂಚೂರು ಒಂಜಿ ನಿಮಿಷ ಏತು ಪೊರ್ಲೊಂದು ಪಂಡ ರಂಗ್ ಎಂಚ ಬೈದಿನ ಮೇಯ್ತ ರಂಗ್ ಎಂಚ ಬೈದಿನ ಅವೇ ರಂಗ್ ಆ ಮಂಡೆಗೆ ಬೈದಿನ ಅವು ಇತೋರ್ತು ಏರ್ಲ ಮಂದು ಜೇರವು ವರದಿಲೆ ಎಸ್ ತುಲೆ ಒಂಜಿ ಮಾತಿರ್ಲ ಅವೊಂಜಿ ಹರೀಶ ಅವೊಂಜಿ ಸಾರ್ಸ್ ತೂವೋಡು ನಮ್ಮ ಅಪ್ಪೆ ಬೆಲಿತ ಮಂಡೆ ಆ ಮಂಡೆ ಬಕ್ಕ ಮೇಯಿ ಉಂಡತೆ ಅವು ಅತ್ಯಂತ ಅದ್ಭುತ ಬಂಡ ಅದ್ಭುತ ಈ ಸಾಧಾರಣವಾದ ಏರ್ಲಚ್ಚ ಮಲ್ಪುಜೇರು ಅವೆ ನಿಕುಲು ಸುರುಟು ಕಾಣತೀನಿ ಇಂದು ಪನ್ಪೆ ನಿಕ್ಲೆ ಮಲ್ಲೆ ಅಪ್ರಿಸಿಯೇಷನ್ ಎಲ್ಲ ಆಯ್ತಾ ಒಟ್ಟಿಗೆ ಮಿಥುನ್ ಸರ್ ಪಡಿಲಕ್ಕನೆ ಅವು ಕಿನ್ನಿ ಪಿಲಿ ಉಂಡತೆ ಅವು ಕಾಂಪಿಟೇಷನ್ ಇನ್ನಿಲ್ಲ ಒಂಜಿ ಇನ್ನು ಕಾಂಪಿಟೇಷನ್ ಬೂರ್ಣ ಪಿಲಿ ಅವು ಕಿನ್ನಿ ಪಿಲಿತ ಕಾಂಪಿಟೇಷನ್ ಬೂರ್ಣ ಪಿಲಿ ಆರ ರಡ್ಡಿ ಬೇಲೆ ನಾನು ಪುಗರ್ತ ಪಡೆಪೆ ಒಂಜಿನೇ ತಾದು ಆಗ ಇಡೀ ಮಾತೆಲ್ಲ ನಲ್ತೊಂದುಪ್ಪನಾಗ ಕೈತ ದಂಡನ್ ಪತ್ತೊಂದು ತೋಲು ಪತ ಉರಿಯನೋರಿ ಪತ್ತೊಂದು ನಡ್ತೊಂದುಪ್ಪನಾಗ ಮುಲ್ಪ ಎದುರುಡು ಸುರು ಮಲ್ತಿನಾರು ಒಂಜಿ ಸುತ್ತು ಪತ್ತದು ಅಕುಲ್ಲ ಅಕಲ್ ಸುತ್ತು ಬರೊಂದುಲ್ಲೇರು ಅಕಲ ಮಿತ್ರ ಮೇರು ಸುತ್ತು ಬರ್ತದೆ ಐದು ಪಕ್ಕ ನಂಗೆ ಆಡಿಯನ್ಸ್ಗೆ ಪುದ ಮೋನೆ ಪಾಡ್ದು ನಲ್ತದ್ದು ಐದು ಪಕ್ಕ ಅಪ್ಪಲಿನ ಬಂಜಿ ದಡೆ ಪೋಯಿನಾರು ಏತು ಅದ್ಭುತ ಬಂಡ ಆ ಚಾತುರ್ಪುಗೆ ಮೆಚ್ಚೋಡು ಆ ಬಾಲ್ಯದ ಚಾತುರ್ಪುಗೆ ಮೆಚ್ಚೋಡು ಅದ್ಭುತ ಬಂಡ ಅದ್ಭುತ ಇನ್ನಿತ ಕಾಂಪಿಟೇಷನ್ ಆರ್ಲ ಒಂಜಿ ಬರ್ಪೇರು ಪಡಿಯಾರು ಇಚ್ಛೆ ಪಡೆಪೇನ್ ಐದು ಪಕ್ಕ ನಿಗ ಪೌಲದ ನೀಟ್ ಬಂಡ ನೀಟ್ದ ಪೌಲ ಐದು ಪಕ್ಕ ಕಪ್ಪು ಪಿಲಿತ ನೀರ್ನಲ್ಲಂಚೇನೆ ಆ ಕಸರತ್ತು ಮಸ್ತ್ ಎಡ್ಡತ್ತದು ಜಾಸ್ತಿ ಕಸರತ್ತು ಮಲ್ಪಂದ ಪಿಲಿಕ್ ದಾದ ಬೋರ್ಡು ಅವೇನು ಪೂರ ಈ ಒಂಜಿ ರಂಗದ ಕಲಟ ಕಾಣದಾರ ನಿಕಲು ಅಂತ ಹೇಳಿದವ್ರ ನಿಗಲಿಗೆ ಈ ಪಿಲಿನಲಿಕೆ ನಲ್ಲ ಮಸ್ತ್ ಬಂಡ ಮಸ್ತ್ ಮಲ್ಲ ನಿಗಲ ಪುದರುಡು ನಿಗಲ್ಡ ಆ ಪುದರ್ನ ಒರ್ತೊಂದು ಬುಳಿತೊಂದು ಪೋಲಿ ಬಂದು ದೇವರಡ ನಟ್ಟೊಂದುಲ್ಲ ಸೋಲ್ಮೆಲು ಇತ್ತ ತೀರ್ಪುಗೆ ಅನ್ನಾಡಿ ಅಕಲೆಗೆ ಮಾನಾದಿಗೆ ಚಿತ್ರನ ಪಡೆದು ಮಿಥುನ್ ರೈಕುಲ್ ವೇದಿಕೆ ಬರಡು ಡಾಕ್ಟರ್ ಶಿವಚಂದ್ರ ಶೆಟ್ರ್ ಉಲ್ಲಾರಂದನ ಬಲೆ ಐದು ಕೊಂಚ ವಿಶೇಷವಾದ ವ್ಯಕ್ತಿ ನಮ್ಮೊಟ್ಟುಗುಲೇರು ಇನಿ ರಾಜಕೀಯ ಕ್ಷೇತ್ರಡ್ಲ ಮಿಂಚೊಂದುಲೇರು ರಾಜಕೀಯ ಪನ್ನೆರ್ದಲ ಇಂಕು ಗೊಸ್ಯಾಪಿನ್ ನಮ್ಮ ತುಳುನಾಡ್ದ ಒಂಜಿ ಪೆರ್ಮೆದ ಸಾಂಸ್ಕೃತಿಕ ಗೊಬ್ಬು ಕಂಬುಲನ ನಡಪ ಒಂದು ಪುನಂಚಿತಿನ ಮಂಗಳೂರು ಕಂಬಲದ ಗುರುಕಾರರು ಐದಲ ಖುಷಿ ಕೊರ್ಪಿನ ಸಂಗತಿ ದಾದ ಪಂಡ ನಮ್ಮ ದೇಶವನ್ನು ಕಾತೊಂದು ಪುನಂಚಿತಿನ ಸೈನಿಕ ಆದಿತ್ತಿನ ಚಿತ್ತಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ನಮ್ಮೊಟ್ಟುಗುಲೇರು ವೇದಿಕೆ ಬರುವಂತ ಕೇಳಂದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮಂಗಳೂರು ಕಂಬುಲ ಇನ್ನು ಮಲ್ಲ ಗೌಜಿ ನಡಪನ ಕಂಬುಲ ಒಂಜಿ ಆ ಕಂಬುಲನ್ನು ನಡಪ ಒಂದು ಪುನಾರು ಬ್ರಿಜೇಶ್ ಚೌಟೇರ್ ಯಾಕಡೆ ಪನ್ಲೆಕ್ಕನೆ ಈ ನೆಲದ ರಕ್ಷಣೆಗೆ ಬೋಡಾದ ಸಾವಿರ ಮೈಲು ದೂರಡುತ್ತದೆ ಅಪ್ಪೆ ಮಣ್ಣಿಗೆ ಅಪ್ಪೆ ಮಾನಗು ಬೋಡಾದ ಕಾತೊಂದಿನ ಚಿತ್ರ
ಸೈನಿಕ ಆದ ಕೆಲಸ ಮಲ್ದಿನ ಇನ್ನೊಂದು ರಾಷ್ಟ್ರೀಯ ಪಕ್ಷದವರಿ ಮಲ್ಲ ನಾಯಕ ಆದ್ಲ ಉಲ್ಲೇರಿ ಒಂಜಿ ಪೊರ್ತುಡು ಪಂಡ ಕೆಲವು ವರ್ಷ ತುಂಬು ಮಲ್ಲ ಪಂತೋಡು ಸುರುತ್ತೈನ ಮಾದು 50,000 ಕೊರಿಯರ್ ಅಂದ ಮಾತಾಡಗ್ಲ ಬಾರಿ ಖುಷಿ ಇನಿ ಪಂತೋಡು ಗೆಂದಿನ ಕಲೆ ಆಯ್ತು ಪ್ರತಿ ಕೂಟದ ಕಲೆಗ್ಲ 50,000 ರೂಪಾಯಿನ ಪಿಲಿನಲಿಕೆ ಕೊರೊಂದಲ್ಲ ಅವಿನಿತ್ತ ಕೂಟದ ಕಲೆಗೆ ಕೈ ಕೆತ್ತ ಒಂದಲ್ಲ ಮಿಥುನ್ ರೈಕಲ್ ಹಿಡಿದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿಗೆ ಬಿಜೆಪಿದ ಮುಖಂಡರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿಗೆ ಮಾನಾದಿಗೆ ರೆಡ್ ಪಾತ್ರ ಪಿಲಿನಲಿಕೆದ ಬಗೆಟ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿ. ಹಲೋ ಪಿಲಿನಲಿಕೆದ ಈ 8ನೇ ವರ್ಷದ ಈ ಒಂಜಿ ಬಾರಿ ಪೊರ್ಲುದ ಕೂಟ ಇನಿ ಕರಿನೊಂಜಿ 2-3 ವರ್ಷದ ಅಲ್ಲ ಬರೋದಿಲ್ಲ ಬಾರಿ ಅಚ್ಚುಕಟ್ಟಾದ ಬಾರಿ ಎಡ್ಡ ರೀತಿಡ್ ನಮ್ಮ ಪಿಲಿನಲಿಕೆ ಬೊಕ್ಕ ಪಿಲಿ ವೇಷದ ಒಂಜಿ ಪೊರ್ಲುನ್ ತುಯರ ನಮ್ಮ ಕಿಡಿ ಕುಡ್ಲದ ಮಾತ ಬಂಧುಲೆಗಳ ಒಂಜಿ ಅವಕಾಶ ಮಂತ್ ಕೊಡ್ತಾರೆ ಪಿಲಿನಲಿಕೆ ಪ್ರತಿಷ್ಠಾನ ಸನ್ಮಾನ್ಯ ಮಿಥುನ್ ರೈಕಲ್ನ ನೇತೃತ್ವಡ್ ಬಾರಿ ಪೊರ್ಲುಡು ಕರಿನ 8 ವರ್ಷಡ್ ನಡತೊಂದು ಬರೋದುಂಡು ಯಾಕಡೆ ಮಸ್ತ್ ಜನ ಪಡ್ಲೆಕನೆ ಈ ಪಿಲಿನಲಿಕೆಗೆ ಒಂಜಿ ಧಾರ್ಮಿಕ ಹಿನ್ನೆಲೆಲ ಉಂಡು ಐತೊಟ್ಟಿಗೆ ಒಂಜಿ ಸಾಂಸ್ಕೃತಿಕವಾಯಿನ ಒಂಜಿ ನೆಲೆಗಟ್ಟಲ ಉಂಡು ಅಂಚಾದ್ರೆ ಈ ಧಾರ್ಮಿಕತೆ ಬೊಕ್ಕ ಸಾಂಸ್ಕೃತಿಕತೆಯನ್ನು ಒಟ್ಟಿಗೆ ಪತ್ತೊಂದು ಬೋಪನ ತುಳುನಾಡದ ಬಾರಿ ಪೊರ್ಲುದ ಗೊಬ್ಬು ಪಿಲಿನಲಿಕೆ ಅವು ಈ ರೀತಿ ಒಂಜಿ ಕೂಟದ ರೀತಿಯ ಆಯೋಜನೆ ಮಂತಿನ ಬಾರಿ ಎಡ್ಡೆ ಇಂಚಿನ ಜವನಿಯರಿಗೆ ಒಂಜಿ ವೇದಿಕೆ ಆಯ್ತ ಒಟ್ಟಿಗೆ ಇಡೀ ನಮ್ಮ ವಿಶೇಷವಾದ ಕುಡ್ಲಡಿನಿ ಬೇತೆ ಬೇತೆ ಜಾಗದ ಜನಕುಲು ಬತ್ತದ ನೆಲೆಸೊಂದಿರು ನಮ್ಮ ಖಾಲಿ ತುಳುನಾಡದ ಕುಲತ್ತೆ ಅಕ್ಲೆಗೆ ಪೂರೆಗ್ಲ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಪರಿಚಯ ಮನ್ಪುನ ಒಂಜಿ ಬಾರಿ ಮಲ್ಲ ಕೆಲಸನ ಮಿಥುನ್ ರೈಕಲ್ನ ನೇತೃತ್ವದ ಪಿಲಿನಲಿಕೆ ಪ್ರತಿಷ್ಠಾನ ಮಂತೊಂದುಂಡು ಐಕ್ ಅಕ್ಲೆಗೆ ವಿಶೇಷವಾಯಿನ ಅಭಿನಂದನೆಯನ್ನು ಪನೊಂದು ಪಾಲ್ಪಡಿದಿನ ಪೂರ ತಂಡಲೆಗ್ಲ ಅಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದ ಒಪ್ಪಡು ಪಿರರ ಮೂಲ ಸೇರಿದಿನ ಮಾತ ಬಂಧುಲೆಗ್ಲ ನವರಾತ್ರಿ ದಿನ ಶುಭಾಶಯನ ಪನೊಂದು ಅಪ್ಪೆ ಉಲ್ಲಾಲ್ ದಿನ ಅಡ್ಡ ಬೋರೊಂದು ನನ್ನ ರಡ್ಡ ಪಾತ್ರನ ಮುಗಿಪೆ ಜೈ ಹಿಂದ್. ಸೋಲ್ಮೇಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿಗೆ ಈ ಪೊರ್ತು ನಂಗೆ ನಮ್ಮೊಟ್ಟಿಗೂ ಪುತ್ತೂರು ಕ್ಷೇತ್ರದ ಶಾಸಕಿ ಆದಿತ್ಯನ ಚಿತಿನ ಶಕುಂತಲಾ ಶೆಟ್ರ್ ನಮ್ಮೊಟ್ಟಿಗೊಲ್ಲರೆ ಶಕು ಅಕ್ಕಗ ನಿಕಲ ಮಾತೇರ ಬರೋ ಅದು ಮೊಕ್ಕೆಡೆ ಎದುಕೊನೊಂದಲ್ಲ ಮಾತ ಈ ಕೂಟದ ಗೊಪ್ಪಿಲೆರೆಗೆ ಅಂಚನೆ ಕೂಟದ ಗುರುಕಾರ್ಲೆಗೆ ಒಂಜೇ ಪಾತ್ರುಡು ಸೊಲ್ಮೆನ್ ಪರೊಂದು ಆಕ ದಿನ ಮುಡಿ ನಿಡಿಕೊಲು ಪೋನಾಗ ಪತ್ತೊಂದು ಪೋಡು ಬಂದು ಕೆನೊಂದ ಸೋಲ್ಮೇಲು ರೆಡಿ ಅದೇ ರೆಡಿ ರೆಡಿ ಚೂರು ರೆಡಿ ಮುಡಿ ಮುಡಿಕೊನಲೆ
ನವೀನ್ರೆ ಭಟ್ರು ಮನಸ್ಸು ಗೊತ್ತೀರಿ ಮಲ್ಲೇಜ್ ಬರೋದಿಲ್ಲ ಒಂದು 5 ನಿಮಿಷ ಮಾತಾಡಗಳು ಸೊಲ್ಮೇಲು ಬಂದಲೆ ಇನಿ ಕಾಡು ಅಲೆಯದು ನಾಡ ಆತನು ಕಾಡ ಮುರ್ಗೋಲ್ಪುಲ ಅನಿಯಾಂತರ ಅಭಿನಂಚಿತ್ತಿನ ಪೊರ್ತರು ಇನಿಕ್ಲ ಕಾಡ ಮುರ್ಗಲನ್ನು ಗುರುಕಾರೆ ಪಿಲಿತ್ತ ಒಂಜಿ ಗೆನ್ಪು ತೋಣುಂದಾಂಡ ಇಡೀ ಲೋಕೋಡ್ ತೋಣುಂದಾಂಡ ಕೈತಲ್ ಆಜಿ ಸಾವಿರದಾತ್ ಪಿಲಿಕುಲುಂಡಿಗೆ ಐಟ್ ನಮ್ಮ ಭಾರತ ದೇಶಡೆ ದಲ 3000 ಹೆಚ್ಚ ಕೈತಲ್ 3000 ಒರ್ಮನೋದು ಚಿಲ್ಲರೆ ಪಿಲಿಕುಲು ಈ ದೇಶಡುಂಡೊಂದೊಂಜಿ ಲೆಕ್ಕ ದಿಕ್ಕುಡು ದೇಶ ಬುರ್ದು ರಾಜ್ಯೋಗ ಬಂದಾಗ ರಾಜ್ಯೋಡ್ಲ ವಿಶೇಷವಾದ ಕೈತಲ್ ಆಜಿನುದು ಪಿಲಿಕುಲು ಉಂಡು ಬನ್ನಚ್ಚಿತ್ತಿನ ಗೆನ್ಪು ನಂಗೆ ತಿಕ್ಕೊಂಡು ಬಂದಲೆ ಒಂದು ಕಾಡ ಮುರ್ಗೊಲ್ನ ಕತೆ ಅಂದ ಇನ್ನು ಕಾಡ ಮುರ್ಗದ ಗುರ್ಕಾರ್ಲೇನು ನಮ್ಮ ಮಾನಿಲು ಏಸಪಾರ್ದು ನಲಿಪುನ ನಮ್ಮ ತುಳುನಾಡ್ದಂಜಿ ವಿಶೇಷವಾದ ಕಲೆ ಪಿಲಿನಲಿಕೆದ ಪಂತನು ನಮ್ಮ ತಂದಲ್ಲ ಎಡಮನೆ ಏಸಲ್ದ ಐಸರು ಉಡುಪನ ಚಿತ್ರ ಈ ಪೊರ್ತುಡು ಸಾಕಾರ ಕೊಡ್ತಿನ ಮಾತೆರೆಲ್ಲ ನೆನಬರಿಕೆ ಮಲ್ತೊಂದು ಪಂತನು ಸುರು ಮಲ್ತೊಂದಿಲ್ಲ ಪಂತಂದಾನಗ ಕಲಕ ಜಪ್ಪನ ಚಿತ್ತಿನ ಪಿಲಿಕುಲ್ನ ನಲಿಕೆ ಎಂಚತ್ತನು ಮಲಕ ಎಂಚತ್ತನು ಕಸರತ್ತೆ ಎಂಚತ್ತನು ಗೊಬ್ಬಿ ಎಂಚತ್ತನು ಪೌಲ ಎಂಚತ್ತನು ಪಜ್ಜೆ ಎಂಚತ್ತನು ರಂಗಿ ಎಂಚತ್ತನು ಸಮ್ಮೇಳ ಎಂಚತ್ತನು ನೇನು ಪೂರ ಲತ್ತದು ತುಂಕುದು ಅಜತ್ತದು ಸತ್ಯೋಗು ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪು ಕೊಟ್ಟಿನ ಚಿತ್ತಿನ ಒಂಜಿ ಜಬದಾರಿಕೆದ ಬೇಲೆಡ್ ಮೂರ್ತಾತೇರೆ ಕೂಟದ ಗುರುಕಾರ್ಲ ನೆಚ್ಚಿತ್ತಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನೆಚ್ಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ಪಿಲಿತ ಏಸೋಡು ಅಲ್ಪಗತ್ತು ನೆಚ್ಚಿತ್ತಿನ 37 ವರ್ಷದಿಂಚಿ ಪಿಲಿ ಏಸಪಾಡ್ದಿ ನೆಚ್ಚಿತ್ತಿನ ವೆಂಕಟೇಶ್ ಭಟ್ ನಮ್ಮೊಟ್ಟುಗಲೇರು ಅಂಚನೆ ಕೆ ಪೇಜಾವರ್ ನಮ್ಮೊಟ್ಟುಗಲೇರು 3 ಜನರಲ್ ನಿಗಳ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದು ಕಲಕ್ಕೆದುಕೊಂಡೊಂದುಲೆ ನಮ್ಮ ಜಿಲ್ಲೆದ ಕೊಡುಂಜಿ ಪುಗಾರ್ತದ ಪಿಲಿ ಏಸದ ಕೂಟ ಮುಳಿ ಹಿತ್ಲು ಗೇಮ್ಸ್ ಟೀಮ್. Bhargav Enterprises, Raymond. ನವೀನಣ್ಣ ಅವಿನಾಶ್ ಮೂಜನೆ ತಂಡ ಆರಂಭ ಅವಿನಾಶ್ ಶುರು ಮಲ್ಪಡ್ ಬರಡ್ ನವೀನ್ ಶೆಟ್ರೆ ಅನೌನ್ಸ್ ಮಾಡ್ಬಿಡಿ. Tiger
హలో హలో ముళిహిత్లు గేమ్స్ టీమ్ ఎంజిటి కలక జప్పుడు పొర్ತು మీರೊಂದುಂಡು ಎಂಜಿಟಿ ದಯದಿದ್ದನಂತೆ ಬೇಗ ಬರೋಡು
ದೈದಿ ದಲ್ಪ ಚಾರಿಡೇರ್ಲ ಉಂತಾರೆ ಬಲ್ಲಿ ಪಿರೋಡು ಉಂತ ಒಂದು ತೂಪಿನ ಕಲೆಗೆ ಅಡ್ಡ ಹಾಪುಂಡು ದೈದಿ ಬಲೆ ಬಲೆ ದಿನೇಶ್ ಅಣ್ಣ ಎದುರು ಬಲೆ ನಮ್ಮೊಟ್ಟಿಗೂ ರಾಜ್ಯದ ಮಾಜಿ ಸಚಿವರು ಬಂಟ್ವಾಳ ಕ್ಷೇತ್ರದ ಶಾಸಕರಾದಿತ್ತೊಂದು ಏನು ಏಪಲ ಪಂಪಿನೊಂಡು ಬೇತೆ ಬೇತೆ ಮಂತ್ರಿ ಪದವಿನ ಸ್ವೀಕಾರ ಮಾಡ್ತದೆ ಏನು ಪೊರ್ಲು ನಡಪದು ಕೊಡ್ತೀನಿ ಅಂಚಿತ್ತಿನ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈ ಕೊಲ್ಲರು ಅರಿನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದಲ್ಲ ರಾಜ್ಯ ಸರ್ಕಾರದ ಸಮವಸ್ತ್ರ ಪಾಡನ ಇಲಾಖೆದ ಹೆಚ್ಚಿನ ಇಲಾಖೆದ ಮಂತ್ರಿ ಆದಿತ್ತಿನಾರು ರಮಾನಾಥ ರೈಕುಲು ಬಹುಶಃ ಜಿಲ್ಲದ ಇತಿಹಾಸೋಡು ಬರೀ ಮಲ್ಲ ಅವಧಿಡ್ ಶಾಸಕರಾದಿತ್ತಿನ ದಾಖಲೆಲ್ಲ ಅರ್ನಪುದರ್ಗೆ ಸೇರೋಣಂದೆ ಅನ್ವೆ ಮುಳಿಹಿತ್ಲು ಗೇಮ್ಸ್ ಟೀಮ್ ನಿಕಲೆ ಖುಷಿ ಆತನಂದಾಂಡ ಆನಕ್ಕೆ ಏನಂದ ಒಂಜಿ ತಾಟಿ ಕೊರೋಲಿ ಯಾನ್ ಖಂಡಿತವಾದ್ಲಕ್ಕೆ ಏನೋಜಿ ಖುಷಿ ಪಡೆಪಿನಂಚಿತ್ತಿನ ಸುಮಾರು ಸಂಗತಿಲಿತ್ತು ಒಂಜಿ ಬಣ್ಣಗಾರಿಕೆ ಐದ ಬಗೆಟ್ ತೀರ್ಪುಗಾರಿಯರ ಪನ್ಪೆರು ಬೊಕ್ಕ ವಿಶೇಷವಾದ ವಾದ್ಯ ಸಮ್ಮೇಳ ಆಲೆ ಮನೆತ ನಮ್ಮೂರ ಮಂದಾರ ಹೂವೆ ಉಪ್ಪರೆ ಅವತ್ತಂದಾಂಡ ಮನೆ ದೇವರದ ಅಪರಂಜಿ ಚಿನ್ನ ಚಿತ್ತಿನ ಪದಕಲೇನು ಬಾರಿ ಪೊರ್ಲುಡು ಬಂತಿನ ವಾದ್ಯ ಸಮ್ಮೇಳ ನೆತ್ತ ಬಗೆಟ್ ಪೂರ ಮಾಹಿತಿ ಕೊರಲೇರು ಮಿಥುನ್ ರೈಕ್ಲರಿತೆ ಶುರು ಮಾಡ್ತದಲ್ಲ ಫಸ್ಟ್ ದಿನೇಶ್ ಪಾತ್ರಡದು ದಿನೇಶ್ ಅಣ್ಣ ಪಲ್ಲೆ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕರ್ನ ಅಂಚಿನ ಮಿಥುನ್ರರಿಗೆ ಮುಳಿತ್ಲು ಗೇಮ್ಸ್ ಟೀಮ್ ಮಂಗಳದೇವಿ ಪಿಲಿದೇವೇಶದ ತಂಡದ ಪರವಾದ ನಮಸ್ಕಾರನ ಕೋರೊಂದು ಅಂಚೆನೆ ಹುಲಿ ಸಂರಕ್ಷಣಾ ದಿನಾಚರಣೆದ ಶತಮಾನೋತ್ಸವಗೆ ಎಂಗ್ಲೆಗೆ ಬೆಂಗಳೂರು ವಿಧಾನಸೌಧದ ಪಾರ್ಕ್ ಮುಟ್ಟ ಒಂಜಿ 3 ಕಿಲೋಮೀಟರ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅವಕಾಶ ಮಂತು ಕೊರ್ನಂಚಿನ ಶ್ರೀಮಾನ್ ಮಾಜಿ ಸಚಿವರಾಯಿನ ಅರಣ್ಯ ಸಚಿವರಾಯಿನಂಚಿನ ಶ್ರೀ ರಮಣತ್ ರಾಯ್ಕಲೆಗ್ಲ ನಾನು ನಮಸ್ಕಾರ ಕೊರೊಂದು ಅಂಚನೆ ಹಳ್ಳಿ ಪ್ರದೇಶಡೆ ಪಿಲಿವೇಷಗೆ ಒಂಜಿ ರಂಗನ ಕೊರ್ನಂಚಿನ ಪುತ್ತೂರ್ದ ಅಕ್ಕ ಶಕುಂತಲಕ್ಕಗಳ ತರೆನ್ ತಗ್ಗ ಒಂದು ಮಂಗಳಮ್ಮನ ಪಾದಗ ತರೆನ್ ತಗ್ಗ ಒಂದು ಇನ್ನೇ ಮುಳಿತ್ಲು ಗೇಮ್ಸ್ ಟೀಮ್ದ 55ನೇ ವರ್ಷದ ಪಿಲಿತ ವೇಷ ನಿಖಲ ಎದುರುಡು ಉಂಡು ಒಂದು ಪನಿಯರ ಯಾನ್ ಮಸ್ತ್ ಖುಷಿ ಪಡ್ಪೆ ಹಿರಿಯರು ಮಂತುಕೊರ್ನ ಸಾದಿಡೆ ಎಂಕಲು ಬರೊಂದು ಇನ್ನೇ ಪಿರಾಕದ ಗೊಬ್ಬುಲ್ಲ ಅಂಚನೆ ಐತ ಒಟ್ಟಿಗೆ ಆಧುನಿಕ ಶೈಲಿಲ್ಲ ಸೇರ್ಸ ಒಂದು ಲತ್ತು ಜವಣೇರ್ನ ಪಿಲ್ತೆ ವೇಷನ ನಿಖಲ ದುಂಬುಡು ಕಂತದು ಉಂತಾದ ದಯಂದು ಪಂದಾಂಡ ಎಂಕಲ್ಲ ಮುಳಿತ್ಲು ಗೇಮ್ಸ್ ಟೀಮ್ನ ಮಂಗಳದೇವಿ ಪಿಲ್ತೆ ವೇಷದ ತಂಡ ಎಂಚಿನ ಉಂಡ ಅವು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲಾದಾದ್ಯಂತ ಒಂಜಿ ಟ್ರೈನಿಂಗ್ ಸೆಂಟರ್ ಇತ್ತಿಲಕ ನಮ್ಮಲ್ಪ ಎಲ್ಲಿಲ್ಲೇ ಜವನಿರಿ ಟ್ರೈನಿಂಗ್ ಆಪುನಿ ಫಸ್ಟ್ ನಮ್ಮಲ್ಪನೆ ಐದು ಬಕ್ಕ ಇತ್ತೆ ಇನಾಮು ದೆಪ್ಪುನ ಮಲಮಲ್ಲ ತಂಡಡ್ ರೈಸ್ ಉಂದುಪುನ ಎಂಕಲ್ಲ ಮುಳಿತ್ಲ ಗೇಮ್ಸ್ ಟೀಮ್ದ ಶಿಷ್ಯರಿಂದ ಪನಿಯರ ಮಸ್ತ್ ಖುಷಿ ಆಪುಂಡು ಅಂಚೆನೇಟ್ ಈ ಸರ್ತಿ ಎಲ್ಲಿಯ ಲತ್ ಜವನೇರೇನು ಐತೊಟ್ಟಿಗೆ ಬುಲೆತ್ ಜವನೇರೇನಿಲ್ಲ ಕಂತದೆ ಒಟ್ಟಿಗೆ ನಿಕಲ ವೇದಿಕೆ ಒಂಜಿ ಪ್ರದರ್ಶನ ಮಲ್ಪರ ಅವಕಾಶ ಮಂತು ಕೊರ್ನಕ್ಲೆ ಕುಡೊಂದ್ಸರಿ ತರೇನ್ ತಗ್ಗ ಒಂದು ಮುಳಿತ್ಲು ಗೇಮ್ಸ್ ಟೀಮ್ ಮಂಗಳದೇವಿ ಪಿಲಿತ ವೇಷದ ತಂಡ 55ನೇ ವರ್ಷಕ್ಕೆ ನಿಕಲ ಪೂರೆಲ್ಲ ಆಶೀರ್ವಾದ ಉಪ್ಪಡು ಬಂದು ಏನಕ್ಕೆ ಏನೊಂದಿಲ್ಲ ಎಂಗಲ ವೇದಿಕೆ ಎನ್ನೊಟ್ಟಿಗೆ ಇತ್ತೆ ಈ ಸತ್ ಪುಸ್ತಕ ಅಧ್ಯಕ್ಷನ ಅಖಿಲ್ ಅತ್ತವರ್ ಅಂಚೆನೆ ಉನ್ನತ್ ಮುಳಿತ್ಲು ಉಳ್ಳೇರು ಅಂಚೆನೆ ಎಂಕಲ ಟೀಮ್ ದಾಖಲು ಪೂರೆಲ್ಲ ಬೈದೇರು
ಮಕ್ಕಳೇನೆ ನಿಕ್ಲೆ ಪರಿಚಯ ಮಂತವಲ್ಲ. ಥ್ಯಾಂಕ್ ಯು. ತೀರ್ಪುಗೆನ್ಗ ಮಿಥುನ್ ರೈಕ್ಲೇಡ್ ಮಂಗಳಾದೇವಿನ ಪಾದ ಕಮಲಗೂ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಮುಳಿತ್ತುಲು ಗೇಮ್ಸ್ ಟೀಮ್ ಬಾರಿ ಪರತ್ತದ ಒಂಜಿ ಪಿಲಿವೇಷದ ಕೂಟ 55 ವರ್ಷ ಪಿಲಿವೇಷದ ಕೂಟ 55 ವರ್ಷ ಪಿಲಿನ್ ಜಬ್ಡಾದೇರು ದೇವೇರ್ನ ಎದುರು ಆ ಶೋಭಾಯಾತ್ರೆ ದಾನಿ ಆ ದೇವೇರ್ನ ಶೋಭಾಯಾತ್ರೆಗೆ ಮೆರಗು ಕನೋಡಂಡ ಈ ಕೊಂಜಿ ಮೂಲ ಕಾರಣ ಏರಂದ್ಗೆಂಡ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ತಗೊಳ್ಳೋದು ಬಂದ್ರೆ ತಪ್ಪವಂದು ಅಕುಲ್ ಬನ್ನಗನೆ ಅಕ್ಕಲ್ನೆಟ್ಟು ಸಾಂಪ್ರದಾಯಿಕ ದಿರ್ತು ತೋಜೊಂದುಂಡು ಪನ್ಪುನೇಕ್ 15 ಪಿಲಿಕುಲ್ಲ 15 ಜಂಡೇನ ಬೀಜ ಒಂದು ಪೊರ್ಲುದ ಬಣ್ಣಗಾರಿಕೆ ಪೊರ್ಲುದ ಟೊಪ್ಪಿ ಪೊರ್ಲುದ ಆ ಗೊಂಡೆನ್ ತಿಕ್ಕ ಒಂದು ಬನ್ನಗನೆ ಈ ಪಿಲಿ ಸಾಂಪ್ರದಾಯಿಕವಾಯಿ ನಂಚಿನ ಪರಾತದ ಪಿಲಿ ಇಂದು ಗೊತ್ತಾಗ್ಬೋದು. ಅಪ್ಪೆ ಪಿಲಿ ಧರಣಿ ಮಂಡಲಗೆ ನಡ್ತೊಂದು ಬರ್ಪುನ ದೇಕಿ ಸುರುತ್ತ ದೇಕಿ ಆ 4 ಪಜ್ಜೆ ಪಾಡ್ನ ದೇಕಿ ನಿಜವಾಗ್ಲೂ ಒಂಜಿ ಅಪ್ಪೆ ಪಿಲಿ ಬತ್ತಿನ ಲೆಕ್ಕನೇ ಆತ್ವಿಂಡು. 5 ಜನ ಸೇರ್ದು ಮಲ್ತಿನಂಚಿನ ಪೌಲ 4 ಜನ ಸೇರ್ದು ಮಂಚಿನಂಚಿನ ಪೌಲ ರಡ್ಡು ಎಲ್ಲ ಪಿಲಿಕುಲು ಜೋಡಿ ಬಾರಿ ಪೊರ್ಲುದ ದಿನೇಶ್ ಪಣ್ಣ ಲೆಕ್ಕನೆ ಲತ್ ಜವನಿಯರಿನ್ ಭಯಂಕರ ಅಕಲ್ನ ಈ ಎಲ್ಲ ಪ್ರಾಯಡ ಅಕ್ಕುಲ್ ಈತ್ ಪೊರ್ಲುದ ಪೌಲ ಪಾಡೊಂದಿತ್ತೇರ್ನ ಮಿಥುನ್ ಮಲ್ಲಾನ ದಿಕ್ಕು ಜರಿಗೆ ಅವೇ ಬಂದು ಧನುಷ್ ಹಲೋ ಈ ಎಲ್ಲ ಪ್ರಾಯಡೆ ಅಕ್ಕುಲ್ ಈತ್ ಪೊರ್ಲುಡು ಗೊಬ್ಬು ಗೊಬ್ಬೊಂದಿತ್ತೇರ್ನಾಡ ಖಂಡಿತವಾದ್ಲ ಮಲ್ಲನಾಗ ದಿನೇಶನ ನಮ್ಮ ಕೈಗೆ ತಿಕ್ಕುನ ಭಂಗ ಅಕುಲು ದಯಪಂಡ ಬಾರಿ ಪೊರ್ಲುದ ಅಕಲ್ನ ಗೊಬ್ಬು 6 ಜನಕ್ಕುಲ್ ಒಟ್ಟುಗು ಸೇರ್ದು ಬಾರ್ದಿನ ಪೌಲಲ ಬಾರಿ ಜೋಶ್ ಇತ್ತು ನೈಟ್ ಬಾರಿ ಪೊರ್ಲುಡೆ ಜೋಶ್ ಮಲ್ದಾರು ಮುಡಿ ಹಾಕಿನೆಲ್ಲ ಲಾಯ್ಕ ಆತನು ಕಪ್ಪು ಪಿಲಿನ ಎಂಚ ಉಪಯೋಗ ಮಲ್ಪಡ ಅಂಚನೆ ಉಪಯೋಗ ಮಲ್ದಾರು ಮುಡಿಲ ಕಪ್ಪು ಪಿಲಿ ಹಾಕಿದಂಡು ಕಸರತ್ಲ ಕಪ್ಪು ಪಿಲಿ ಗೊಬ್ಬುದುಂಡು ನಲಿಕೆಲ್ಲ ಕಪ್ಪು ಪಿಲಿ ಎಡ್ಡ ಆತಂಡು 15 ಜನಕ್ಕುಲ್ ಒಟ್ಟುಗು ಸೇರ್ದು ಮಲ್ತಿನಂಚಿನ ಪೌಲಲ ಬಾರಿ ಪೊರ್ಲಾತನು ಒಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ಪುನಾಗ ಮಾತ 15 ಪಿಲಿತ ವೇಷಧಾರಿ ನಕಲ್ನಲ್ಲ ನಲಿಕೆ ಬಾರಿ ಅಗತ್ಯ ಎಂದೆಟ್ಟು 15 ಪಿಲಿ ತಕ್ಕಲೆಗ್ಲ ಪಿಲಿ ಪಾಡ್ದು ಗೊತ್ತುಂಡು ಪಿಲಿ ನಲ್ತದು ಗೊತ್ತುಂಡು 15 ಲೆಕ್ಲ 15 ಎಡ್ಡೆ ಪಿಲಿ ಗೊಬ್ಬುದಿನ ಕೊಲು 20 ನಿಮಿಷಲ 6 ಸೆಕೆಂಡ್ಲ ದೆತ್ತೊಂದಾರು ಬಹುಶಃ ಎಡ್ಡೆ ಒಂಜಿ ಪ್ರದರ್ಶನ ಕೊಡ್ತಾರೆ ಆ ದೇವರ ಆಶೀರ್ವಾದ ಸದಾಕಾಲ ನಿಕಲೊಟ್ಟಿಗೆ ಉಪ್ಪಾಡು ಪನ್ಪುರೆತ ಪಾತ್ರ ಬಂದು ದಿನೇಶನಾಗ ಪರಡೊಂದಿಜ್ಜಿ ಜವನಿಯರಿ ಆ ಜವನಿಯರಿಗೆ ಒಂಜಿ ಎಡ್ಡೆ ಕಿವಿ ಮಾತೆಂಚಿನ ಬಂಡ ಪಿಲಿವೇಷ ಪಾಡುನ ಕಾಂಪಿಟೇಷನ್ ಗತ್ತಿ ದೇವರಿಗೆ ಸಂದಾವನಂಚಿನ ಪರಕೆ ಆ ಪರಕೆ ನಿಕುಲು ಶ್ರದ್ಧಾ ಭಕ್ತಿಡ್ ಮಲ್ಪುಲೆಂದು ಜಲಕ ಮುಟ್ಟಲ ನಿಕ್ಕಲ್ನ ಪರಕೆ ನಿಕುಲು ಸುತ್ತಡಿತ್ತಾರ್ನಾಂಡ ಖಂಡಿತವಾದ್ಲ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ದ ಪುದರನ್ನು ನಲ್ಲ ಎತ್ತರ ಕೊನಪುನಂಚಿನ ಕೆಲಸ ಕಾರ್ಯ ಈ ಯುವಕರ ಆಪುಡು ಮನ್ಪುರೆತ ಪಾತ್ರ ಬರಂದು ಸೇರ್ದಿನಂಚಿನ ಮಾತ ಕಲಾಭಿನಾಮಿಲು ಮುಳಿತ್ತುಲು ಗೇಮ್ಸ್ ಟೀಮ್ ಇನಿ ನಮ್ಮ ಕುಡ್ಲಗೊಂಜಿ ಕಿರೀಟಡೊಂಜಿ ನಕ್ಷತ್ರ ಎತ್ತಿನ ಲೆಕ್ಕ ಅಂಚ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಮುಳಿತ್ತುಲು ಗೇಮ್ಸ್ ಟೀಮ್ ಅಕ್ಲೆಗೆ ಜೋರಾದ ತಾಟಿ ಬಟ್ಟುದು ಅಕ್ಲೆಗೆ ಪ್ರೋತ್ಸಾಹ ಮಲ್ಪಲ ಆಶೀರ್ವಾದ ಬಲ್ಲೆಚ್ಚಿಸವೆ ಅಂಚನೆ ದಿನೇಶನ ದಾದನ ಪಂಡ್ರ ಬೈಕ್ ಬೇರೆ ಜಿಲ್ಲೆದ ಹೆಚ್ಚಿನ ಪಿಲಿಯಸದ ಕಲಿಗೆ ಟೊಪ್ಪಿನ ಮುಕುಲು ಕೊರೊಂದುಲ್ಲರಿಗೆ ಪಿಲಿಗೆ ಟೊಪ್ಪಿಗೆ ಚರ್ಮ ಕೇಸರಿ ಟ್ರೇಡಿಂಗ್ ನಚ್ಚಿತನ ಸಂಸ್ಥೆದ ಹೊರಟು ಆ ಕೆಲಸವನ್ನು ಮಲ್ತೊಂದುಲ್ಲೇರೆ ದಿನೇಶ್ ಕುಂಪಲ ಮಕ್ಕಳ ಕೂಟ ಸೊಲ್ಮೇಲು ಪೇಜವರ್ ಇರುದಾದ ಪನ್ಪ ದಿನೇಶಣ್ಣ ಇದು ಗುರುಕುಲ ಏರು ಪಿಲಿ ಕಲ್ಪದ ಗುರು ಏರಿಂದು ಈರೇನ ಉಲ್ಲಿರದೆ ಮುಖಿ ಅಂದ್ ಆರ್ಲಂಜಿ ಬರಡ್ ಮಿತ್ ಆರ್ಲಂಜಿ ಮಿತ್ ಬರಡ್ ಮುಖೇಶ್ ಬಲೆ ಮಿತ್ ಮುಖೇಶ್ ಬೊಕ್ಕ ಮಣಿ ಗುರುಕುಲು ಬಲ್ಲಣ್ಣ ಯಾನ್ ದಯಲೇರನಿ ದಿನೇಶಣ್ಣ ಅರೆ ದಯಲ್ ಎತ್ತಂದಿಕೆಂಡ ಆ ಹೆಜ್ಜೆಗಾರಿಕೆ ಉಂಡದೆ ಪೌಲ ಉಂಡದೆ ಅದ್ಭುತ ಬಂಡ ಅದ್ಭುತ ದಯಂದ್ ಬಂಡ ಒಂಜಿ ಪಿಲಿ ಏತು ಕಾರದಿರ್ಪೋಡು ವಾನಲಿಕೆಗೆ ಏತು ಕಾರದಿರ್ಪೋಡು ಆ ಕಾರಣ ಬಾರಿ ಸೂಪರ್ ತೋಜದ್ ಕೊಡ್ತೇನೆ ಆಯ್ತು 2 ಪಾತ್ರನೇ ಹೆಚ್ಚು ಆತ ಸೋಕದ ಒಂಜಿ ಹೆಜ್ಜೆಗಾರಿಕೆ ನನಂಜಿ ಖುಷಿಯಾದ ವಿಚಾರ ಬಂಡ ಪಿಲಿಕಿನ ಟೊಪ್ಪಿ
ಪೂರ ಟೊಪ್ಪಿಲ್ಲ ಎಂಚಪ್ಪುಡಿಕೆ ಅಂಡ ಬೊಲ್ದು ಟೊಪ್ಪಿಲುಪ್ಪುಡು ಒಂದು ಯೆಲ್ಲೋ ಶೇಡ್ದ ಟೊಪ್ಪಿ ಬಾರಿ ರ್ಯಾರ್ ಬರ್ಪಿ ಅಂಚೆ ಯೆಲ್ಲೋ ಶೇಡ್ದ ಟೊಪ್ಪಿಲೇನು ಪಾಡ್ದಾರೆ ಐಕು ಪಡೋದು ನಿಕ್ಲಿಗೆ ಮಲ್ಲ ಯಾನು ನಮಸ್ಕಾರ ಮತ್ತದಲ್ಲ ದೇಪಂಡ ಮಾತೆಲ್ಲ ಬೊಲ್ದು ಶೇಡೇ ಮಲ್ತು ಹೋಗ್ಬೇರೆ ಅಂಡ ನೆಟ್ಟಿ ಯೆಲ್ಲೋ ಶೇಡ್ ನನ್ನ ಒಂಜಿ ಆ ಬ್ಲ್ಯಾಕ್ ಟೈಗರ್ದ ಬೀಲ ಉಂಡತೆ ಬೀಲಡು ಗೊಂಡೆ ಬೀಲೆ ಪಕ್ಕ ಬಡ್ಡಿ ಬೀಲೆ ಬಂದುಂಡು ಗೊಂಡೆ ಬೀಲೆ ಪಕ್ಕ ಬಡ್ಡಿ ಬೀಲೆ ಅಂದು ಆಂಡ ಆ ಬಡ್ಡಿ ಬೀಲನ್ನು ಬಾರಿ ಪೊರ್ಲು ತೋಚಾದಾರೆ ಅವಕ್ಕೆ ಮಸ್ತ್ ಜನ ತೂತಿರವೇನು ಆ ಬಡ್ಡಿ ಬೀಲ ಉದ್ದದ ಬೀಲ ಮಲ್ತದೆ ಆಯ್ತಾ ಕೊಡಿನ ಬಡ್ಡಿ ಮಲ್ತದ ಬಿಡ್ದು ಅವು ಒಂಜಿ ಪೊಸ್ತತನ ದಯಪಂಡ ಎಲ್ಲ ವಿಚಾರ ಎಲ್ಲ ಸೂಕ್ಷ್ಮ ಅಂದಲ್ಲ ಆ ಪಿಲಿತ ಸಂಪ್ರದಾಯದ ಅವಲ ಒಂಚಿ ನಾನೊಂಜಿ ದಯಪಂಡ ಆ ತಾಸೆ ಡೋಲು ಬಕ್ಕ ಟ್ರಂಪಿಟ್ ಅಕಲ್ನ ಬೇಲೆಲ್ಲ ಬಾರಿ ಎಡ್ಡೆ ಬೇಲೆ ತಾಸೆ ತಕ್ಕಲ್ಲ ಅವಡು ಟ್ರಂಪಿಟ್ ತಕ್ಕಲ್ಲ ಅವಡು ಬೊಕ್ಕ ಆ ಡಾನ್ಸ್ ಫಾರ್ಮೇಷನ್ ಮೂಜಿ ಒಟ್ಟು 5 ಜನ ಉಂತೊಂದು ಡಾನ್ಸ್ ಫಾರ್ಮೇಷನ್ ಮಾಡ್ತಾರೆ ಅವು ಬಾರಿ ಪೊರ್ಲು ಬಂಡ ತೂಪಿನ ಕಣ್ಣಲ್ಲೇ ಗೊತ್ತಾವ ಎಂಚ ಒಂದು ಆತ ಶೋಕದೊಂಜಿ ಡಾನ್ಸ್ ಫಾರ್ಮೇಷನ್ ಪ್ರತಿ ಒಂಜಿಲ ಬಂಡ ಪ್ರತಿ ಒಂಜಿಲ ಮಾತು ವಿಭಾಗ ಒವೆಲ್ಲ ಬುಡ್ದು ಕೊರಂದೆ ಆತ ಸೋಕೊಡು ಅವ್ರ ಸ್ವಲ್ಪ ಪ್ರೆಸೆಂಟ್ ಮಾಡ್ತಿದ್ದಾರೆ ಈಗ ಸೊಲ್ಮೇಲೆ ವೆಂಕಟೇಶ್ ಭಟ್ರು. ಮುಳಿಹಿತ್ಲು ಗೇಮ್ಸ್ ಟೀಮ್ ಸಾಂಪ್ರದಾಯಿಕ ಪಂಡ ಮಂಗಳಾದೇವಿನ ಒಂಜಿ ಅಪ್ಪೆನ ಜಾಗಡ್ ನಮ್ಮ ಸೇವೆ ಮಲ್ಪುನಾಕುಲು ಪಂಡದ ಒಂಜೊಂಜಿ ವಿಧಟ್ಲ ನಿಕುಲು ತೋಜಾಯರು ಬಾಯಿಡ್ ಲಿಂಬಿದ ಬಳಿ ಬತ್ತೊಂದು ಬರ್ತಾರೆ ಜಂಡೆ ಬೀಜ ಒಂದು ಬರ್ತಾರೆ ಪಿಲಿತ ರಂಗದ ಪುರ್ಲು ಐದು ಪಕ್ಕ ನಲಿಪುಣ ಪುರ್ಲು ಒಂದು ಮಾತಲ ದುಂಬುರು ತಿಂಚಿದ ಬೈದ ಸಾಂಪ್ರದಾಯಿಕದ ಒಂಜಿ ಉಂದು ಅನಿರ್ದವರ ಸಾಂಪ್ರದಾಯಿಕತೆಯನ್ನು ನಿಗುಲು ಒರ್ತೊಂದು ಬೈದಿನ ಪಂಪಿನ ಭಾರಿ ಒಂಜಿ ಖುಷಿಟ್ ಪಣೊಂದುಲ್ಲ ಏನು ಸಾಂಪ್ರದಾಯಿಕತೆಯನ್ನು ನನೊಂಜಿದಾದ ಪಂಡ ಜಂಡ ಬೀಜ ಒಂದು ಬೈದಿನ ಅವಲ ಭಾರಿ ಪೊರ್ಲಾದಿತ್ತ ಧರಣಿ ಮಂಡಲ ಅಪ್ಪೆ ಬಿಲಿತ ಅಪ್ಪೆ ಬಿಲಿ ಒಂಜಿ 4 ಪೆಜ್ಜ ಪಾಡ್ದು ಸುರುಟು ಒಂದು ಬರ್ಪಿನ ಭಾರಿ ಪೊರ್ಲೆತ್ತಂಡು ಮಂಡೆಲ ಭಾರಿ ಪೊರ್ಲದ ಮಂಡೆ ಭಾರಿ ಪೊರ್ಲು ನಡೆಲ ಪಿಲಿತ ನಡೆ ಭಾರಿ ಪೊರ್ಲೆತ್ತಂಡು ಬ್ಲ್ಯಾಕ್ ಟೈಗರ್ದ ಮೈ ಕಟ್ಟು ಸೂಪರ್ ಮೈತ ಕಟ್ಟದ ಲೆಕ್ಕನ ಬೇಲೆ ಮಲ್ದಾರೆ ಒಂಜಿ 2 5 7 ಎಡ್ಮ 6 ಜನ ಪುರ ಒಟ್ಟುಗು ಮಲ್ದಿನ ಪೌಲ ಬಾರಿ ಪೊರ್ಲೆತ್ತಂಡು ಮಾತಾ ಪಿಲಿಕುಲೆಗಳ ಬೀಲ ಎತ್ತಂಡು ಆ ಬೀಲ ಉಂಡು ಪಂಪಿನ ಕೊರತೆ ನಂಗೆ ಪೌಲೋಡು ದಾರ ತೋಜಿ ಬೈಜ್ಜಿ ಪೌಲ ಆಟಲು ಹಾಕಿಡು ಬೀಲ ಎತ್ತಂಡು ಸೊಲ್ಮಲು ಬಣ್ಣಗಾರಿಕೆ ತೂನಗನೆ ಗೊತ್ತಪ್ಪಣ ಉಮೇಶನ ಬಣ್ಣಗಾರಿಕೆ ದಿನೇಶನ ಪಿರ ಪನೊಂದುಲೇರು ಒತ್ತುದಿದ್ದು ಉಮೇಶನ ನಂದ್ ಒಂಜಿ ಮುಳಿತುಲು ಗೇಮ್ಸ್ ಇಂದಕ್ಲೆಗೆ ಮಾತಾರ್ಲ ಒಂಜಿ ಜೋರಾದ ಉಂಟು ತಾತಿದ ಮಾನದಿಕೆ ಕೊರಡು ದಾಯಕ್ ಬನ್ಪೇನ್ ಅಕ್ಕುಲು ಎಲ್ಲ ಜವನಿಯರಿಗೆ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಅಕ್ಕುಲು ಎಲ್ಲ ಜವನಿಯರನ್ನು ನನದ ಯುವ ಪೀಳಿಗೆ ನಮ್ಮ ಯೂಟ್ಯೂಬ್ ಪಿಲಿನಲಿಕೆ ತೂಪುನ ಬರ್ಚಿ ಇಂಚಿನ ಎಲ್ಲ ಜವನಿಯರು ಉಪ್ಪುನ ಮುಟ್ಟ ಪಿಲಿನಲಿಕೆ ಕಲೆ ಒರಿಯೊಂದು ಪೋಪುನೆಗೆ ಒಳ್ಳೆ ರೀತಿಯ ಸಂಶಯ ಜೈಗೋಸ್ಕರ ಈ ಜವನಿಯರ ತಂಡನೆ ಸೃಷ್ಟಿ ಮಾಡ್ತಿನ ವಿಶೇಷವಾದ ಅಭಿನಂದನೆ ಮಾನದಿಗೆ ಮಲ್ಪಂಚಿನ ಪೊರ್ತುಡು ಇನಿ ಕಾಡದ ಗುರುಕಾರೆ ಪಿಲಿತ್ತ ನಲಿಕದ ಪಂತ ಒಂದುಂಡು ರಾಜ್ಯದ ಅರಣ್ಯ ಸಚಿವರ್ಲ ಆದಿತ್ಯನಂಚಿತ್ತಿನ ಸನ್ಮಾನ್ಯ ಶ್ರೀ ಬಿ ರಮಾನಾಥ್ ರೈಕುಲ್ ವೇದಿಕೆ ಬರಡು ಅಂಚನೆ ಪುತ್ತೂರು ಕ್ಷೇತ್ರದ ಶಾಸಕಿ ಆದಿತ್ಯನಂಚಿತ್ತಿನ ಶಕುಂತಲಾ ಶೆಟ್ಟಿ ವೇದಿಕೆ ಬರಡು ಕರ್ನಾಟಕ ಬ್ಯಾಂಕ್ದ ಅಧಿಕಾರಿ ಬ್ಯಾಂಕ್ ಆಫ್ ಬರೋಡಾ ಮೆತ್ತ ಅಧಿಕಾರಿ ಲಾಯನಂಚಿತ್ತಿನ ನಿತೀಶ್ ನಾಯ್ಕ್ ನಮ್ಮೊಟ್ಟುಗಳ ರಾರ್ಲ ವೇದಿಕೆ ಬರಡು ಅಂತ ಕೇಳೋದಲ್ಲ ರವಿಶಂಕರ್ ಶೆಟ್ರ್ ಹೃದಯದ ವೇದಿಕೆ ಬಡೋದಕ್ಕೆ ಅನ್ನೋದಲ್ಲ ರವಿಶಂಕರ್ ಶೆಟ್ರ್ ಬಡಾಜೆ ವೇದಿಕೆ ಬಲೆ ನಮ್ಮ ಪಿಲಿತ ರಂಗ್ ಎಂಚಂಡ ಅವನು ಮೂಲ ಸುರ್ಪೋಡು ಒರಿಪೋಡು ಬಂದ ದೃಷ್ಟಿಡ್ ಈ ಪಿಲಿನಲ್ಕೆನ ಮಲ್ತೊಂದಿಲ್ಲ ಪಿಲಿತ ರಂಗ್ ಬನ್ನೊಚ್ಚಿತ್ತಿನ ಪುದರಡೆ ಪುತ್ತೂರು ಪಿಲಿತ
ನಲಿಕೆದ ಪಂತನು ಮಲ್ತೊಂದುಲ್ಲೇರು ಶಕುಂತಲಾ ಶೆಟ್ರ್ ಅರ್ಲ ವೇದಿಕೆ ಇಡುಲ್ಲೇರು ಬರುಡು ಪದಿಕೆ ನೋಡುಲ್ಲ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ವೇದಿಕೆ ಬರುಡು ಅಂಚನೆ ನನ್ನ ಬರ್ಪಿನ ಕೂಟದ ಗಮನವು 20 ನಿಮಿಷ ಬೊಕ್ಕ 2 ನಿಮಿಷ ನಿಕಲೆ ಕೊಡ್ತೀನಿ ಚಿತ್ನ ಪೊರ್ತು 20 ನಿಮಿಷ ಆಂಡ ಇಜ್ಜಂದು ಗೊತ್ತಾರು ಬೋಡದ ಅಲ್ಪ ಟೈಮರ್ ಬಾರ್ದ ವೇದಿಕೆದ ಪಿರಮರ್ ಗಿಲ್ಡ್ ಪುನಚಿತ್ನ LED ವಾಲ್ದ ಮಿತ್ತಡಿ ಟೈಮರ್ ಉಂಡು ನಿಕಲು ವೇದಿಕೆಗೆ ಸುರುತ್ತ ಕೈಜಿನ ಕಾರ್ದಿನಗ ಆ ಟೈಮರ್ ಶುರುವಾಪುಡು ಪೊರ್ತು ಶುರುವಾಪುಡು ಅಲ್ಪ LED ವಾಲ್ದ ಮಿತ್ತಡುಂಡು ಇತ್ತ ಪಿಲಿನಲಿಕೆ 2023 ಬಂದು ಬರೀತೀನಿ ಚಿತ್ನ LED ಸ್ಕ್ರೀನ್ ಟೈಮರ್ ಬರ್ಪುಂಡು ಬಿ ರಮಾನಾಥ ರೈಕುಲು ನಮ್ಮೊಟ್ಟುಗುಲ್ಲೇರು ಇತ್ತ ಪಿಲಿನಲಿಕೆದ ಬಗ್ಗೆ ರೆಡ್ ಪಾತ್ರ ಬಂದಿಕೆ ಅನ್ನೋದು ಎಂಚು ಬಲ್ಲ ಎಂಚು ಇಡೆ ಬಲ್ಲ ಇಡೆ ಮಿಡ್ಲು ತುಳುನಾಡದ ಒಂದು ವಿಶೇಷತೆ ದಾನ ಪಂಡ ಮಾರನೇ ಮಿದ ಒಂಜಿ ಸಂದರ್ಭ ನವರಾತ್ರಿ ಉತ್ಸವದ ಒಂದು ಪರ್ಬ ಒಂದು ವಿಶಿಷ್ಟ ರೀತಿ ನಮ್ಮ ಜಿಲ್ಲೆದ ಜನಕ್ಕೂ ಮಲ್ತದ ಬೈದು ಪಿಲಿ ಗೊಬ್ಬು ಐಟು ಒಂಜಿ ಪ್ರಮುಖವಾಯಿನ ಒಂಜಿ ವೇಷ ಆನುವಂಶಿಕವಾದ ಪರಂಪರಾಗತವಾದ ನಮ್ಮ ಹಿರಿಯಕ್ಕೆ ಈ ಪಿಲಿವೇಷ ಪಾಡ್ದು ಹೆಚ್ಚು ಪುಗರ್ತನ ಪಡೆಯ ಹಿರಿಯಕ್ಕಲು ಮಾತ ಯಾನ್ ಈ ಸಂದರ್ಭಡು ನೆನಪಲ್ತೊಂದು ಎಂಕ್ಲು ಜೋಕ್ಲಿಪ್ನಾಗ ಪಿಲಿ ಪಾಡ್ನ ಪುದರ್ ಪಂಡದು ಆಯನ ಪಿಲಿ ಇಂಬೆನ ಪಿಲಿ ಪಂಡಂಚಿನ ಪುಗರ್ಪೆ ಪಲ್ಪುನಂಚಿನ ಕಾಲ ಇತ್ತು ಇತ್ತೇನು ಸಾಂಪ್ರದಾಯನು ಹೊರತೊಂದು ಆಧುನಿಕ ಶೈಲಿಗೆ ಸೇರಿಸೋದು ಒಂದು ವಿನೂತನ ರೀತಿಯ ಪಿಲಿಗೊಬ್ಬು ನಮ್ಮ ಇಂತು ಹೋದಿಲ್ಲ ಬಾರಿ ಸಂತೋಷದಾನವಂಡ ನಮ್ಮ ಮಾತ ಪಿಲಿತ ಗೊಬ್ಬು ತೋಡ್ದಂಡ ಮಾರನೇ ಸಂದರ್ಭ ತೂಪನ ಒಟ್ಟಿಗೆ ದೇವರನ ಜಲಕ ಸಂದರ್ಭ ಮಾತ ಪಿಲಿಕಲು ಒಟ್ಟು ಸೇರಿದು ಜಲಕಾಪನ ಸುಂದರ ಕ್ಷಣನು ತೂಪನಂಚಿನ ಒಂಜಿ ಕಾಲ ಇತ್ತು ಅವು ಮಾತ ಇತ್ತೆ ಎಂಕ್ಲೆಗೆ ಪುರ್ಸೊತ್ಲಜ್ಜಿ ಸಮಯಲಜ್ಜಿ ಆಂಡ ಈ ಒಂಜಿ ವೇದಿಕೆದ ಮೂಲಕ ಒಂಜೇ ಕರೆಕ್ಟ್ ಪಿಲಿಗೊಬ್ಬನ ತೂಪನಂಚಿನ ಒಂಜಿ ಸಂದರ್ಭ ವಿಶೇಷವಾದ ಮಿಥುನ್ ರೈಕಲ್ನ ಒಂಜಿ ನಾಯಕತ್ವಡು ಬಹುಶಃ ನೆಕ್ಕೊಂಜಿ ಹೊಸ ದೇಕಿ ಕೊರಪನ ಕಾರ್ಯಕ್ರಮ ಆಂಡ್ ಇನಿ ಬೇತೆ ಬೇತೆ ಕಡೆಟ್ಲ ಪಿಲಿ ರಂಗದ ಪಿಲಿಗೊಬ್ಬುದ ಒಂಜಿ ಕಾರ್ಯಕ್ರಮಲು ನಡತುಂಡು ಬಹುಶಃ ನಂಗೆ ಮಾತ್ರ ಒಂಜಿ ರೀತಿಯ ಪೊರ್ಮೆ ತುಳುನಾಡದ ಕಾರ್ಯಕ್ರಮ ದಿನನಿತ್ಯ ಇಪ್ಪಂಚ ಕಾರ್ಯಕ್ರಮ ಒಂಜಿ ರಾತ್ರಿ ಪಗಲಿಂದು ಇಜ್ಜಂದೆ ಮಾತ ಕಾರ್ಯಕ್ರಮ ನಮ್ಮ ಜಿಲ್ಲೆಡ ಆಪುಂಡು ಅವು ಐತ ಒಂಜಿ ಭಾಗ ಇನಿ ಪಿಲಿನಲಿಕೆದ ಒಂಜಿ ಗೊಬ್ಬುಲ ಐತ ಒಂಜಿ ಭಾಗವಾದುಂಡು ಬನ್ನ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡ್ರೆ ಇಚ್ಛೆ ಮಲ್ಪುನಿ ಎಂಗ್ಲೆ ಬಾರಿ ಖುಷಿ ಆಪುಂಡು ಇಂಚಿನ ಗೊಬ್ಬುಲನ್ನು ತೂಪುನ ಸುಯೋಗ ಎಂಕ್ಲೆಗೆ ತಿಕ್ಕಿನಿ ಎಂಕ್ಲೆಗೆ ವರ್ಷ ಸುಮಾರು ಆಂಡೆ ಎಂಕ್ಲೆಗೆ ಆಂಡ ಎಂಕ್ಲೆಗೆ ಬಾರಿ ವರ್ಷದ ವೇಷನ್ ಮಲ್ತದ ಆ ಪಿಲಿಗೊಬ್ಬುನ ತೂಪುನಂಚಿನ ಕಾಲ ಮಾತ್ರ ಎತ್ತಿನ ಈತೆ ಐಕ್ ಹೊಸ ದೇಕಿನ ಕೊಡ್ದು ಒಂಜಿ ಹೊಸ ಕಾರ್ಯಕ್ರಮ ಮಲ್ಪನ ತೂಪುನಂಚಿನ ಒಂಜಿ ಅವಕಾಶ ಎಂಗ ತಿಕ್ಕಿನ ಹಿಂಗೆ ಸಂತೋಷ ಆಪುಂಡು ಪನ್ನ ಪಾತ್ರನು ಪಂಡೊಂದು ಈ ಕಾರ್ಯಕ್ರಮ ಶುಭನ ಹಾರೈಕೆ ಮಲ್ತೊಂದು
ಇನಿ ಪಿರಾಕದ ಶೈಲಿ ಮಾತ ಒರ್ತೊಂದು ಬೊಪ್ಪನ ಜೊತೆಟ್ಟು ಆಧುನಿಕ ಒಂಜಿ ಶೈಲಿನ ಸೇರ್ಸೋ ಒಂದು ನನಾತು ತುಂಬುದು ದಿನಗಳ ಹೆಚ್ಚು ಪಿಲಿಗೊಬ್ಬುದ ಕಾರ್ಯಕ್ರಮ ಆವಡು ಬಂದು ಯಾನ್ ಹಾರೈಕೆ ಅಂತ ಪಾತ್ರ ಮುಕ್ತ ಮತ್ತು ಜೈನ್ ಜೈ ಪಿಲಿತ ಬಣ್ಣದ ಪೆಸರಂಗನು ಕೊಡ್ತಿನ ಚಿತ್ರನ ಕೊಡಂಜಿ ಸಾಧಕರ ಮೊಟ್ಟಗಳೇ ಪುತ್ತೂರು ಕ್ಷೇತ್ರದ ಶಾಸಕ ಬಿತ್ತಿನ ಚಿತ್ರನ ಶಾಕು ಅಕ್ಕ ರೆಡ್ ಬಾತರ ಮಾತೆರೆಗಳ ನಮಸ್ಕಾರ. ಸುರುಟು ಈ ಪಿಲಿಕಲೇನು ಊರಿಗೂ ಕೊಂತು ನಲಿಪಾರ ಶುರು ಮಲ್ತನ ಮಿಥುನ್ ರೈಗೆ ಅಭಿನಂದನೆ ಸಲ್ಲಿಸಾವೆ. ಬಹುಶಃ ರಮಾನಾಥ್ ರೈಗಳು ಅರಣ್ಯ ಸಚಿವರ ಆದಾನಾಗ ಪಿಲಿಕಲೇನು ಪೂರ ಮಿಥುನ್ರು ಕೊಂತದು ನಲಿಕೆ ಮಲ್ಪೇರೆ ಶುರು ಮಲ್ಪೇರು ಆಂಡ ಈಡೆ ಬತ್ತದ ತೂಯಿನ ಎಂಗ್ಲೆ ಊರ್ದ ಜವಾನೇರು ಏನನ್ನೆಲ್ಲ ಹೋಯ್ತು ಬಾರ್ದು ಒಂಜಿ ಮೂಲೊಂಜಿ ಪಿಲಿ ರಂಗ ಮಲ್ಪಗ ಅಕ್ಕ ಅಂದು ಶುರು ಮಲ್ತೇರು. ಬಹುಶಃ ಇತ್ತೆ ಕುಡ್ಲಾಡ ಆಣಲ್ಲ ಇತ್ತು ಪಂದು ಏರಾಣಲ್ಲ ಇತ್ತೆ ಪುತ್ತೂರು ಬತ್ತನ ಮುರಣಿ ಏರು ಬೈದಿನಾಗ್ಲು ಮಂಡೊಂತಿರು ದಾನಿ ನಿಗಲು ಪುತ್ತೂರು ಇಡೀ ಪಿಲಿಕ್ಕುಲ ಅಂದು ಒಂಜಿ ಬಿದೆ ಮುಲ್ತು ಕೊನೊತ್ತಿನಿ ಕರಿ ವರ್ಷ ಇಡೀ ಪುತ್ತೂರು ಈ ಸರ್ತಿ ಪಿಲಿ ಏಸ ಪಿಲಿ ಹುಲಿ ವೇಷ ಕರ್ಮಲ ಟೈಗರ್ಸ್ ಕಲ್ಲೆಗ ಟೈಗರ್ಸ್ ಶ್ರೀದೇವಿ ಟೈಗರ್ಸ್ ఒక పిల్లి రంగు పిల్లి గొబ్బు నువ్వు ఈత ఒరోని కొడితొంದು ವೈದ್ಯನ ಬಂಡ ಬಹುಶಃ ಮಿಥುನ್ ರೈಗಳೇನ ಒಂಜಿ ಆ ಸಾಧನೆ ಹಳ್ಳಿಗೆ ಮುಟ್ಟುದಲು ಬಹುಶಃ ಇನ್ನು ಕಂಬಳ ಬ್ಯಾಂಗ್ಳೂರ್ಗೂ ಪೋಯ್ ಲೆಕ್ಕ ಮಿಥುನ್ ರೈಗಳೇನ ಪಿಲಿ ಬಾಂಬೆ ಡೆಲ್ಲಿಗೆ ಪೋಪುಂಡು ತೋಜುಂಡು ಪೋವಡ್ ವಿಶ್ವ ದಾಖಲೆ ಆವಡ್ ಪಿಲಿಗೊಬ್ಬು ಶಾಶ್ವತ ಅದು ಒರಿಯಡಂದು ಮಂಡೊಂದು ಮಹಾತೆರೆಗಳ ಹೆಡ್ಡ ಹಾಡು. ಜೈ ಹಿಂದ್. ನಮ್ಮ ಕರಾವಳಿದ ಈ ಸಂಸ್ಕೃತಿಯನ್ನು ಪಿಲಿನಲಿಕೆ ಅಂದು ಸಹ ಶುರು ಮಲ್ತದೆ ಯಾನ ತೂಯರ ಶುರು ಮಲ್ತೀನಿ ಮಿಥುನ್ ರೈಗಳು ಗೊಬ್ಬ ಅನ್ನೋದು ಬೊಕ್ಕ ಆಂಡ ಇತ್ತವು ಇತ್ತ ಮಸ್ತ್ ತಂಡಲಾದು ಪರ್ಯಾವು ಆಂಡ ಐನಕ್ಕೆ ಶುರು ಮಲ್ತಿನಾರು ಮಿಥುನ್ ರೈಗಳು ಮಲ್ಪನಾಗ ದಾದಾನಂದ ಎತ್ತಿನ ಎಂಗ್ಲಿಗೆ ಇತ್ತದನ್ನಾಗ ಭಾರಿ ಪೊರ್ಲದ ಕಾರ್ಯಕ್ರಮ ಮಾತೆರ್ಲ ಮಲ್ಪರೆ ಪೊನ್ನುಲ್ಲತ್ತೆ ಪಿಲಿನಲಿಕೆ ಶುರು ಮಲ್ತೇರು ಅಂಜಿನ ಮಲ್ತ ನಮ್ಮ ಸಂಸ್ಕೃತಿನ ಮಿತ್ತು ಕೊಂಡ್ಬೋದು ನಮ್ಮ ಪೊಂಜ ಶಾಸಕಿ ಮಾಜಿ ಶಾಸಕೆಲ್ಲ ಪಿಲಿ ಗೊಬ್ಬರ ಮಲ್ತೇರು ಅಂಜ ಈ ಸಂಸ್ಕೃತಿ ಮಿತ್ತಗಿಲ್ಲ ದುಂಬು ನಮ್ಮ ರಮಾನಾಥ ಪಿಲಿ ಪಂಡ್ರತ್ತು ಪಿಲಿ ರಮಾನಾಥ ರೈಗಳು ಹತ್ತು ಪರ ಇತ್ತೆ ಪಿಲಿ ನೆತ್ತ ಮಾತ್ರ ಎಡ್ಡಾವಡ್ ಈ ಸಂಸ್ಕೃತಿ ನಲ್ಲಾತ ಎಡ್ಡಾವಡ್ ಪಡ್ಡದು ಅರೆಗಿಲ್ಲ ಮಿಥುನ್ ರೈಗಳಿಗೆಲ್ಲ ನಮ್ಮ ಶಿವಪ್ರಕಾಶ್ ನಮ್ಮ ರಜ್ಜನಕ್ಲ ಒಂದಿಸಾದು ನಮ್ಮ ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ. ಸ್ವಲ್ಪ ನಮ್ಮೊಟ್ಟಿಗೆ ಬ್ಯಾಂಕ್ ಆಫ್ ಬರೋಡಾದ ಅಧಿಕಾರಿಗಳು ನಿತೀಶ್ ನಾಯ್ಕರಲ್ಲೇ ರೆಡ್ ಬಾತ್. ಥ್ಯಾಂಕ್ ಯು ಸರ್. ಎಲ್ಲರಿಗೂ ನಮಸ್ಕಾರ. ಆ್ಯಕ್ಚುಲಿ ಇಂಥ ಕಾರ್ಯಕ್ರಮಗಳು ನೋಡ್ತಾ ಇದ್ದರೆ ನಾವು ಇನ್ನೂ ಹೆಚ್ಚು ಪ್ರೋತ್ಸಾಹಿಸಬೇಕು ಅಂತ ತುಂಬ ಆಸೆ ಆಗುತ್ತೆ. ಮಿಥುನ್ ರೈ ಸರ್ಗೆ ಮತ್ತು ನಮ್ಮ ಟಿವಿಗೆ ಶುಭವಾಗಲಿ. ಅಂತಾರಾಷ್ಟ್ರೀಯ ಮಟ್ಟ ಇಂಥ ಕಾರ್ಯಕ್ರಮಗಳು ಬೆಳೀಲಿ ಅಂತ ನಾವು ಬ್ಯಾಂಕ್ ಆಫ್ ಬರೋಡಾದಿಂದ ಆಶಿಸ್ತೇವೆ ಸರ್. ಥ್ಯಾಂಕ್ ಯು ಆಲ್. ಮಾತೆರೆಗಳ ಒಂದೇ ಪಾತ್ರಗಳು ಸೊಲ್ಮೇಲು टाइगर का बखौफ ಅವಿನಾಶ್ ರೆಡಿಯಾ? ನೆಕ್ಸ್ಟ್ टाइगर ರೆಡಿ
ಅಣ್ಣ ಪಿರೋಡ್ ಏನೆಲ್ಲ ಒಂಥರ ಬಿಡೋಚ್ಚವೆ ಕ್ಯಾಮರಾಡು ಬರ್ಪುಂಡವು ಪಿರೋಡ್ ಬೊಕ್ಕ ಸುರ ರೆಡಿ Paint. Affordable homes in the heart of the city with luxurious beyond your wildest imagination. Yes, it's unbelievable but true. Everything is possible. At Rohan City in Bejai, Mangalore, 550 apartments, more than 250 commercial spaces, an 80,000 square feet best city club, and many more facilities. For just rupees 31,000 per month installment. 10% special discount for teachers, police, journalists and defense personnel. Last few days left. Rohan City, a lifetime of blissful living. ಎಲ್ರೂ ಹೇಳ್ತಾರೆ ನಾನ್ ತುಂಬಾ ಬೆಳ್ಳಗಾಗಿದ್ದೀನಿ ಅಂತ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ನನ್ ಬ್ಯೂಟಿ ಪಾರ್ಟ್ನರ್. ತ್ವಚೆಯ ಆರೋಗ್ಯ ಮತ್ತು ಕಾಂತಿಯನ್ನು ಹೆಚ್ಚಿಸುತ್ತದೆ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಶಶಿ ಕೊಳೆಯ ನುಡಿಸೋ ಸೂಪರ್ ಸ್ಟಾರ್ ಬಣ್ಣದ ಬಟ್ಟೆಯಾಗಲಿ ಬಿಳಿಯ ಬಟ್ಟೆಯಾಗಲಿ ಶುದ್ಧಕ್ಕೆ ಹೊಳಪಿಗೆ ನಮ್ಮ ಶಶಿ ಬೇಕಲ್ಲ. ಶಶಿ ಉಪ್ಪು ನೀರಾಗಿದ್ದರು ನಮ್ಮ ಶಶಿ ಶುಭ್ರವಾಗಿ ಹೊಗೆಯುತ್ತ. ಶಶಿ ಡಿಟರ್ಜೆಂಟ್ ಸೋಪ್ ಮತ್ತು ವಾಷಿಂಗ್ ಪೌಡರ್. ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಹ್ಯಾಪಿ ಹ್ಯಾಪಿ ಲಿವಿಂಗ್, ಸಂಭ್ರಮ ಇದ್ದರೆ ಮನೆಯಲ್ಲಿ, ಲವ್ಲಿ ಲವ್ಲಿ ಫೀಲಿಂಗ್, ಸಡಗರ ಇದ್ದರೆ ಜೊತೆಯಲ್ಲಿ, ಖುಷಿ ಖುಷಿಯಾಗಿ ಖುಷಿ ಖುಷಿಗಾಗಿ ವೆಸ್ಟರ್ನ್ ಟೆಕ್ನಿಕಾ ಸೂಪರ್ ಸೂಪರ್ ವಂಡರ್ ವಂಡರ್, ಖುಷಿ ಖುಷಿಯಾಗಿ ಖುಷಿ ಖುಷಿಗಾಗಿ ವೆಸ್ಟರ್ನ್ ಟೆಕ್ನಿಕಾ. ಖ್ಯಾತ ವೈದ್ಯರಾದ ಪ್ರೊಫೆಸರ್ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ ಮತ್ತು ಡಾಕ್ಟರ್ ಎಂ ಅಜಿತ್ ಕುಮಾರ್ ರವರ ಮಾರ್ಗದರ್ಶನದ ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ತೇಜಸ್ವಿನಿ ಶಿಕ್ಷಣ ಸಂಸ್ಥೆಗಳ
ಮಾತ್ರೆಗಳ ಸೊಲ್ಮೆಲು ಮಾತ್ರೆಗಳ ಸೊಲ್ಮೆಲು ಬಂದುಲೆ ಆನಿ ಕಾಲಡು ಹೊರಬಲಟು ಸೊರ್ಕಿನ ಚಿತ್ತಿನ ಮೈಸಾಸುರ ಪಂಡ ಗೋನ ರಕ್ಕಸೆ ಇಡೀ ಲೋಕಗೆ ಅನ್ಯಾಯ ಮಲ್ಪನ ಚಿತ್ತಿನ ಪಡ್ತರು ದೇವನು ದೇವಕ್ಕೆ ತರ್ಪನೆ ಸಾಧ್ಯವೊಂದಿನ ಚಿತ್ತಿನ ಪಡ್ತರು ಅಪ್ಪೆ ಉಲ್ಲಾಲ್ದಿನ ನಡಕ ಬತ್ತದ ಕೇಂದ್ರ ಚಿತ್ತಿನ ಪಡ್ತರು ಮಾತ ದೇವರ ಕುಲಕಲ್ಲ ತೇಜಸ್ ಅಂಜನ ಆಯ್ದಲಿನ ಅಪ್ಪೆ ಉಲ್ಲಾಲ್ದಿ ಕೊರ್ಪೇರಿಗೆ ಅಕುಲು ಮುರ್ಗದ ಏಸಾದ ಬರ್ಪೇರು ಪಿಲಿತ ಏಸಾದ ಬರ್ಪೇರು ಪ್ರಮಚಿತ್ತಿನ ನಂಬಲಿಗೆ ಆಯ್ತಾ ಒಟ್ಟುಗು ಮೈಸಾಸುರನ ಕೆರಿನ ಚಿತ್ತಿನ ಪಡ್ತುಡು ಮೈಸಾಸುರನ ಕರ್ಲು ಮುಳ್ಳು ಮುಟ್ಟೆಲೇನ್ ಪೂರ ಆ ಪಿಲಿತ ಏಸೊಳಿತಿನ ಚಿತ್ತಿನ ದೇವೆರ್ಕುಲು ಬೀಜ ಒಂದು ಬತ್ತೇರು ಬನ್ನ ಚಿತ್ತಿನ ನಂಬಲಿಗೆ ಹೊರಟು ಇನಿಕ್ಲ ತುಳುನಾಡು ನಡಪನ ಚಿತ್ತಿನ ಪಿಲಿ ಏಸದ ಪೊರ್ತುಡು ಲಟ್ಟೆ ಬೀಜವನೆಂತುಪ ಅಂಚಿತ್ತಿನಂಜಿ ವಿಶೇಷವಾಯಿನ ಮಾನಾದಿಗೆ ನಮ್ಮ ತುಳುನಾಡದ ಪಿಲಿ ನಲಿಕೆಗೊಂಡು ಆ ಪಿಲಿನಲಿಕೆಯನ್ನು ಒರಿಪೋಡು ಬುಲೆಪೋಡು ಪನ್ನ ಚಿತ್ತಿನ ದೃಷ್ಟಿ ಉಂಡು ಮಲ್ದಿನ ಚಿತ್ರ ಒಂಜಿ ಲೇಸು ಪಿಲಿನಲಿಕೆ ಇನಿ ಕನಗ ಎಡಮನೆ ಐಸರದ ಸಂಬರ ಪುಡುಪನ ಚಿತ್ತಿನ ಪೊರ್ತುಡು ಕುಡರಣಿಕಲೆ ಮಾತ್ರೆಗಳು ಸೊಲ್ಮೆ ಪನೊಂದು ಪಂಥದ ದುಂಬುದ ಪದ್ಯನದಿ ಒಂದಲ ಬಂದಲೆ ಕಲಕ್ ಪಿಲಿಕುಲು ಜಪ್ಪನ ಚಿತ್ತಿನ ಪೊರ್ತುಡು ಪಿಲಿ ನಲಿಕೆ ಎಂಚೊಂಡು ಆಯ್ತಾ ಪುರ್ಲು ಪೊಲಿಕೆ ಎಂಚೊಂಡು ಒಂದೇನು ಪೂರ ಲತ್ತದು ತೂಂಗುದು ಅಜ್ಜದ್ದು ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತೇರು ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನಿಂಚಿತನ ಮಿತುರ್ ರೈಕುಲು ಅಂಚನೆ ತುಳುನಾಡದ ವಿದ್ವಾಂಸರ ಚಿತ್ರನ ಕೆ ಪೇಜವ್ರು ಅಂಚನೆ ಒಂಜಿ ಪೆರ್ಮೆದ ಸಾಧಕ ಗೊಬ್ಬಿಲೆ ರಾದುಪುರ ಚಿತ್ರನ ದೇಹ ದಾರ್ಢ್ಯ ಪಟ್ಟು ಅಂಚನೆ ಪಿಲಿತ ಮಲ್ಲ ಕಲಾವಿದೆ ವೆಂಕಟೇಶ್ ಭಟ್ ಪಾವಂಜೆ ನಕಲೆ ಮೂಜಿ ಜನ ನೆನಕಲ ಮಾತೆರ ಪರವಾದ ಕಲಕ್ ಎದುಕೊನೊಂದಿತ್ತೆ ಕಲಕ್ ಜಪ್ಪರೆ ಒಲ್ಲೆರೆ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಸೋಮೇಶ್ವರ ಅಡನಿಕಲ ಟೈಮರ್ ಅಲ್ಪ LED ವಾಲ್ದ ಮಿತ್ತುಡುಂಡು
ವಿನಯ್ ಒಂದು ಉಪ್ಪಡ ಕ್ಲೀನ್ ಆವಡ ಸ್ಟೇಜ್ ಒಬ್ಬಡ ಒಂಚೂರು ಎದುರು ಬರ್ಬಾರ ಎದುರು ಹಿಡ್ಕೊಳ್ಳಿ. ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ದ ಗುರ್ಕಾರ್ಲು ಬಲಣ್ಣ. ಹಲೋ ಅಲ್ಪ ಕ್ಯಾಮರೋಗ ಅಡ್ಡ ಒಂದುಲ್ಲರಣ್ಣ ಕ್ಯಾಮರಾ ದಕ್ಕಲೆ ದಯದಿ ಅಡ್ಡ ಮಲ್ಪಡೆ ಪಿಲಿನಲಿಕೆ ಒಂದು ಕುಡ್ಲಾಡ ಆಪುಂಡ ಅಂಡಲ ಪ್ರಪಂಚದ ಮೂಲ ಮೂಲೆಗ್ಲ ಪೋಂದುಂಡು ಅಂತರ್ಜಾಲದ ಹೊರಟು ಆ ಪೊರ್ಲುಡಿ ಎತ್ತೋಡು ನಿನಕಲ್ಲ ಮಾತೇನ ಸಹಕಾರ ಕೊಡೋಣ ಅಂಜನೆ ಅಲ್ಪ ಜನರೇಟರ್ ದ ವ್ಯವಸ್ಥೆ ಅಲ್ಪ ಪುರ ಅಡ್ಡ ಉಂತುದೇರಿಗೆ ಒಂಚೂರು ಹೆಚ್ಚು ಕಡಿಮೆ ಅಂಡ ಓಲೋಲವು ದಯದಿ ಸಹಕಾರ ಮಲ್ಪಲೆ ಅಲ್ಪ ಸುಮಾರು ವಯರುಂಡು ಜನರೇಟರ್ ದಲ್ಪ ಐಟೆಲ್ ಅಂಚನೆ ಒಂಚೂರು ಸಹಕಾರ ಮಲ್ಪಡು ಬಲೆಣ್ಣ. ರೆಡಿ ಮಾತರೆಗಳ ನಮಸ್ಕಾರ. ರೆಡಿ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಸೋಮೇಶ್ವರ ಮಕ್ಕಳ ಪಿಲಿನಲಿಕೆ ನಿಕಲೆ ಕುಸಿ ಕೊಡ್ತು ನಡು ಸುರುಟ್ ನಿಕಲ ತೀರ್ಪುಗೆ ಐದು ಪಕ್ಕ ತೀರ್ಪುಗಾರ ನಡೆಪೋಪೆ ತಾಟ್ಯದ ಸ್ವರ ಮಲ್ಲಕ್ಕೇನೊಂದುಂಡು ಕೂಟದ ಗುರ್ಕಾರ್ಲು ಮಲ್ಪ ರವಿಶಂಕರ್ ದಾದ ಪನ್ಪೆರಿಕೆನ್ಗ ಏತು ವರ್ಷದ ಪಿಲಿ ಕೊಟ್ಟಾಂಡು ಸಾಧಾರಣ ನಮ್ಮ 30 ವರ್ಷದಿಂದ ಈ ಪಿಲಿವೇಶದ ನಮ್ಮ ಪೂರ ಮಂತೊಂದುಲ್ಲ ಸುಮಾರು 30 ವರ್ಷದ ದುಂಬು ಎನ್ಮ ಪಿಲಿಟ್ ಸ್ಟಾರ್ಟ್ ಅಂದಿನ ಪಿಲಿ ನಮ್ಮ ಇತ್ತೆ ದುಂಬು ಹಿರಿಯಕ್ಕಲು ಮಾತ ಬಾರಿ ಕಷ್ಟೋಡು ಮಲ್ತೊಂದು ಬೈದೇರು ಇತ್ತೆ ನಮ್ಮ ಜವಣೇರ ಒಂಜಿ ಕೂಟ ಸೇರ್ದು ಎನ್ನೆ ಬಾರಿ ಪೊರ್ಲುಡು ಕರ್ನ ಸೇರ್ಲ ನೆಲ್ಪ ಮುಲ್ಪ ನಮ್ಮ ಸ್ಪರ್ಧವಂತದ ಮುಡಿ ಹೋಕನೆಟ್ ಪ್ರಥಮ ಬಹುಮಾನ ಪಡೆಯೊಂದ ಈ ಸಲ ದೇವರು ಮುಲ್ಪೊಂಜಿ ಭಾಗವಹಿಸ ಅವಕಾಶ ಕೊಡ್ತೇರು ಆ ದೇವರ ದಯಟ್ಟು ಪೊರ್ಲಾದ ಮನ್ಪುನಂಜಿ ಶಕ್ತಿನ ದೇವರಿಗೆ ನಮಗೆ ಕೊಡ್ತೇರು. ಸೋಮೇಶ್ವರದ ಕೂಟ ಈಶ್ವರ ದೇವರನ್ನ ಸುಖಿಪುದೊಟ್ಟೆ ಬತ್ತಾರೆ ನೀಡೋ ಶಿವ ಅಂದೆ ಬಾರಿ ಪೊರ್ಲದ ಭಜನ ಸಂಗೀತವನ್ನು ಸಮ್ಮೇಳನ ಪಾಡ್ತೇರಿ ಮಿಥುನ್ ರೈಕುಲ್ ದಾದ ಅನ್ಪೇರಿಕೆನಗ ಓಂ ತ್ರ್ಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾ ರುಕ್ಮ್ಯ ಬಂಧನ ಮೃತ್ಯೋ ಮುಕ್ಷಿ ಯಮಾಮೃತಾತ್ ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭವೆ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ತೇನಂ. ಸೋಮೇಶ್ವರ್ ತಂಡದ ಸೋಮನಾಥ ದೇವರನ ಆಶೀರ್ವಾದ ಉಂಡು ಪನ್ಪುನೆಗ್ ನವೀನನ್ನೇ ನೆಡ್ದು ದುಂಬುದ ಮಾತ ತಂಡದ ಅಕ್ಲ ಪ್ರದರ್ಶನ ಆಗ್ಬೇಕ ನವೀನನ್ನೇ ಬಣೊಂದಿತ್ತೇರಿ ತಾಟಿ ಬೊಟ್ಟೆರೆ ಕಲಾಭಿಮಾನಿಲಡ ಪನೋಡಾನ್ ಅವು ಧರ್ಮಗುಂಡಾನ್ ಅಂಡ ಈ ಸತಿ ದಾಯಗ ನವೀನನ್ನೇ ಬಂತಿಜೇರಿ ದಾಯಗ ಬಂಡ ಈ ಸತಿದ ಪ್ರದರ್ಶನ ಆತ್ ಪೊರ್ಲಾತಂಡ್ ಸುರೂರ್ದು ಪನ್ಪುನ ಅಂಡ ಎಂಡ ಪಾತೆರದಲ್ಲ ವಿಚಾರ ಇಜ್ಜಿ ಎಂಕ್ ಬರೆ ಪುನ ಕಣ್ಣು ನೌಲ್ದಿ ಪುನ ಅಂದು ಗೊಂದಲಡಿ ಆನೆ ಎತ್ತೆ ಪಂಡ ರೆಪ್ಪೆ ದೆಪ್ಪುನೆರ್ತುಲೈ ಪೌಲ ಚೇಂಜ್ ಹೊಂದಿತ್ತಂಡು ಬನ್ನಾಗ ಮುಂಡಾಸ್ ಕಟ್ಟದು ಪಂಚೆ ಪಾಡೊಂದು ವಾದ್ಯ ದಕ್ಕಲು ಡೋಲು ದಕ್ಕಲು ತಾಸೆ ದಕ್ಕಲು ಜಂಡ ಬೀಜ ಒಂದು ಮಾತ ಬನ್ನಗ ಯಾನ್ ಲೆಕ್ಕ ಮಲ್ಪುನಾಗ 14 ಪಿಲಿ ಉಂಡು ಒಂಜಿ ಓಲುಂಡು ಯಾನ್ ಲೆಕ್ಕ ತಂದಿತ್ತೆ ಸೋಮೇಶ್ವರ ದಕ್ಕಲು ನಿವೇಶ್ ಒಂಜಿ ತಪ್ಪು ಮತ್ತೆ ಹೊಂದಿತ್ತೆ 14 ಕಲೆ 15 ಪಿಲಿ ಕಲೈತಿದ್ದೆ ಎಂದು ಧರಣಿ ಮಂಡಲ ಈ ಇಂದು ಪಿಲಿನಲಿಕೆ ಒಂಜಿ ಕಾಂಪಿಟಿಷನ್ ಒಂಜಿ ಸ್ಪರ್ಧೆ ಈ ಸ್ಪರ್ಧೆ ಧರಣಿ ಮಂಡಲ ಮಸ್ತ್ ಎಂಗೆ ಕಲಾಭಿಮಾನಿಲ್ ಬಂದ್ಪೇರು ಒಂಚೂರು ಬೋರ್ ಆಪುನು ಈ ಧರಣಿ ಮಂಡಲ ಬೋರ್ ಆತನ ಇಜ್ಜಂದು ನಿಕುಲೆ ಪನೋಡು ವಾ ತಂಡದ ಕುಲ್ಲ ಕೊಂಬುನ್ ಪತ್ತೊಂಬ ಇಜ್ಜೇರು ವಾದ್ಯಾಡು ಕೊಂಬು
ಕೊಂಬು ಅವು ನಮ್ಮ ತುಳುನಾಡ್ದ ಒಂಜಿ ಸಂಪ್ರದಾಯ ಅವೇನು ಊದುಂದಾಂಡ ವಾ ಕೆಲಸಕಾರೆಲ್ಲ ಎಡ್ಡೆ ಪುಣ್ಗೆ ಕಪ್ಪು ಪಿಲಿ ಅವಾರ್ಡ್ ಧರಣಿ ಮಂಡಲ ಎಂಟ್ರಿ ಅವಾರ್ಡ್ ಧರಣಿ ಮಂಡಲ ಮಲ್ತಿನ ಅವಾರ್ಡ್ ಐಟ್ ರಡ್ನೆ ಪಾತೆರೆಜ್ಜಿ ಪದ್ಯ ಲಂಚನೆ ಎಂಕುಲಿ ವೇದಿಕೆಡು ತುಳುನಾಡ್ದ ಲಾಂಛನನ್ ಅತ್ಯಂತ ಎತ್ತರ ಅಡಬಾರ್ದ ತುಳುನಾಡ್ದ ಲಾಂಛನನ್ ನಿಕುಲು ಸುರು ಮಲ್ತಿನೇ ನಮ್ಮಿ ತುಳುನಾಡು ಪದ್ಯಡು ಅವಳ ಬಾರಿ ಬೊರ್ಲಾತ್ತಂಡು ಪೌಲ ಕುಣಿತ ಮೂಜಿ ನಾಲು ಐನು ಪದ್ರಾಡು ಪದ್ನೈನು ಮಾತ ಪೌಲ ಕುಣಿತಲ ಬಾರಿ ಪೊರ್ಲಿತ್ತಂಡು ಆ ಎಲ್ಯ ಪಿಲಿ ಒಂಜಿ ಒತ್ತೆ ಪಿಲಿ ಬಾಕಿತ್ನ ಪಿಲಿಡ್ದು ಪಿದೈ ಬನ್ನಾಗ ಗುವೇಡ್ದು ಪಿದೈ ಬನ್ನಾಗ ಒಂಜಿ ಪಿದೈದ ಪಿಲಿನ ಬಾತಿ ಪಿಲಿಕುಲ್ ಎಂಚಾಯ್ತ ತಂಡಗ ಸೇರ್ಪಾವ ಸುರು ಕೆಂಚ ಘರ್ಷಣೆ ಮಲ್ಪ ಬೊಕ್ಕ ಎಂಚ ಎನ್ನ ತಂಡದ ಸದಸ್ಯ ಆದ ಸೇರ್ಪಾವನೇನು ಒಂಜಿ ಕಣ್ಣಿಗೆ ಆನಂದ ಮಲ್ಪನ ಲೆಕ್ಕ ನಿಕುಲ್ ತೊಜ್ಜಿಪಾದಾರು ಅವಳ ಬಾರಿ ಬೊರ್ಲಾತನು ಕಸರತ್ ಮಲ್ಪೋಡು ಕಸರತ್ತಿಗೆ ಜಾಸ್ತಿ ಒತ್ತು ಕೊರ್ಪೂಜ ಅಂಡ ಏರ್ಲ ಮಲ್ಪಂದಿನಂಚಿನ ಕಸರತ್ ಮಲ್ಪೋಡು ಆ ಕೋಲು ಪತ್ತೊಂದು ಕೋಲುದ ಉಲೈಡ್ದಿಲ್ಲ ಐತಿನಂಚಿನ ಅವು ನಿಜವಾದ್ಲ ವಿಭಿನ್ನವಾಯಿನಂಚಿನ ಕಸರತ್ ಅವಾರ್ಡ್ ಪ್ರಾಪ್ಸ್ ಈ ಡ್ಯಾನ್ಸ್ ಫಾರ್ಮಡ್ ಪ್ರಾಪ್ಸ್ ಬಾರಿ ಅಗತ್ಯ ಆ ಕೋಲ್ಕಾರ್ ಏಪ ತಿಕ್ಕಾದೇರಿಂದ ಏರೆಗಳ ಗೊತ್ತುಜ್ಜಿ ಕೋಲ್ಕಾರ್ಡ್ ನಲಿಪುನ ಸುಲಭತ್ತಿ ಐತ ಮಿತ್ತು ಕೋಲ್ಕಾರ್ಡ್ ಪಲ್ಟಿ ಹಾಕುನ ಅವು ಸಾಧಾರಣ ದಕ್ಲೆಗೆ ಹಾಪುಜಿ ಪಲ್ಟಿ ಹಾಕದು ಪಿರ ಕೋಲ್ಕಾರ್ಡೆ ಉಂತುನ ಅವು ಬಾರಿ ಬಂಗದ ಕೆಲಸ ಕಡೆತ ಆ ಪ್ರಭಾವಳಿ ತೊಟ್ಟಿಗೆ ಆ ದೇವರನ್ನ ಒಂಜಿ ವಿಸರ್ಜನೆ ಬಂದಾಗ ನಿಜವಾದ್ಲ ಎಂಕ್ಲೆಗೆ ಮಾತೆರೆಗ್ಲ ಈ ಪಿಲಿನಲಿಕೆ ವೇದಿಕೆ ಸಾರ್ಥಕ ಆತಂಡು ಪನ್ಪುನೆಕ್ ಎಂಕಂತೂ ಸಮಾಧಾನ ಯಾನ್ ನನ್ನ ಬರ್ಪುನ ಮಾತ ತಂಡದ ಕ್ಲೇಡಲ್ಲ ಪಿಲಿನಲಿಕೆ ವೇದಿಕೆ ಒಂಜಿ ಬಾರಿ ಒಂಜಿ ಐಟ್ ದೇವರನ ಕಲೆ ಪುನಂಚಿನ ವೇದಿಕೆ ಈ ವೇದಿಕೆ ಇಂಚಿನೇ ಪ್ರದರ್ಶನ ಆವೋಡು ಪನ್ಪುನೆತ ಎನ್ನಲ ಆಸೆ ಬಹುಶಃ ಒವೇ ರೀತಿ ಇಡ್ಲ ಮಿಸ್ಟೇಕ್ ಎಂದು ಪನ್ಪುನಂಚಿನ ನಾಡ್ದು ಪತ್ತಾರೆ ಬಾರಿ ಬಂಗ ನಾಡ್ದು ಪತ್ತೊಡವು ಒರೆಗೆ ಸರಿ ಇಚ್ಚಿಂದ ಮನಸ್ಸಿಚ್ಚಿಂದ ಎಂಚಿನೆಲ್ಲ ಸರಿ ಇತ್ತಿನೆಲ್ಲ ಸರಿ ಇಚ್ಚಿಂದ ಬನ್ಬೇಗೆ ಅಣ್ಣ ಮೂಲು ವಾ ಕಟುಕಾಗ್ಲ ಸರಿ ಇಜ್ಜಿಂದ ಬಂದ್ರೆ ಪೂಜಿ ಕಡೆ ಕಾದು ಯಾನ್ ಪಿಲಿನಲಿಕೆದ ಪುರಭಾವಿ ತಯಾರಿ ಆನಾಗ ನವೀನನ್ನ ಯಾನ್ ಪನೊಂದಿತ್ತೆ ಎನ್ನ ಉದ್ದೇಶ ನಿಖುಲ್ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಎತ್ತೋಡು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಎತ್ತುನ ನಿಖಿಲ ಪ್ರದರ್ಶನ ಎಲ್ಲ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಟುನಂಚಿನ ಪ್ರದರ್ಶನ ಆವೋಡು ಇರುವ ನಿಮಿಷ ಪಂಡ ಕ್ಲಪ್ತ ಇರುವ ನಿಮಿಷಕ್ಕೆ ಆ ತಾಸೆದ ಬ್ಯಾಂಡ್ದ ವಾದ್ಯದ ಸೌಂಡ್ ಎಲ್ಲ ಉಂತುದುಂಡು ಇಂದಕ್ಕೆ ಪನ್ಪುನು ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರದರ್ಶನ ಸಲ್ಮನ್ ವೆಂಕಟೇಶ್ ಭಟ್ರು ಮರಕಾರಡು ವೆಂಕಟೇಶ್ ಭಟ್ರಲ ಮಲ್ಲ ಸಾಧನೆ ಮಲ್ದಿನಾರು ಸರಿ ಉಂಟು ಸರಿ ಉಂಟು ಸರಿ ಉಂಟು ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ನೆತ್ತ ತಂಡದ ಗುರ್ಕಾರ್ ಏಕಡ್ ಪಂಡ್ಲೆಕ್ಕನೆ ಎಂಕುಲು ದುಂಬುದ ಸಂಪ್ರದಾಯದ ಒಟ್ಟುಗು ಇತ್ತದ ಆಧುನಿಕತೆಯನ್ನು ಸೇರಾ ಒಂದು ಪೊರ್ಲುಡು ಮಲ್ತೊಂದು ಬೈದ ಇತ್ತದ ಜವಣರೇನ್ಕೆ ಸೇರಾ ಒಂದು ಅವು 100% ಕರೆಕ್ಟ್ ಅವು ಈ ತಂಡದ ನಲಿಕೆ ಕುಣಿಕೆ ಪುರ ತುಣುಂಡು ಬೈದಿನ ಮೆರವಣಿಗೆ ದಂಡಿಗೆ ಪ್ರಭಾವಳಿದ ಒಟ್ಟುಗು ಅವು ಬಾರಿ ಒಂಜಿ ಪೊರ್ಲು ಇತ್ತಂಡು ತೂವರೆ ಬಾರಿ ಪೊರ್ಲ ಒಂದಿತ್ತಂಡು ಕೊಂಬುದ ಒಂದು ಬಾರಿ ಪೊರ್ಲು ಇತ್ತಂಡು ಬೊಕ್ಕ ಟ್ರಂಪೆಟ್ ದಾಕಲ್ನ ಸುರೂತ ಬಾರೆ ಸಾಕಿ ಉಣ್ಣತೆ ಅವು ಐಕ್ ದಾಲ ಪಣಪಿನಿಂದ ಗೊತ್ತಾಪುಜಿ ಬಾರಿ ಜೋಕ್ ಆತಂಡು ಬಾರಿ ಪೊರ್ಲಾತಂಡು ಬಾರಿ ಸಾಕಿಂದ ಮಾತ್ರ ಆತು ಬಾಕಿದ ಪೂರ ಪದ ಸುಮಾರು ಬರ್ದಾರೆ ಐಟ್ ರಿಷಬ್ ಶೆಟ್ರ್ ಇತ್ತದ ಇರ್ತಂಡ ಕಾಂತಾರದ ಪದ ಉರ್ಪುನ ರಿಷಬ್ ಶೆಟ್ರ್ ಇತ್ತದ ಹೊಡ್ತೋಜುಂಡೆ ಅಂಕೆ ಬಾರಿ ಜೋಕ್ ಆತಂಡು ಅವಲ ಬಾರ್ಲಾಗಿದ್ದ ಪದತ್ತಂಡು ಲಾಗಿ ಕಡೆಕ್ ಬೊಕ್ಕ ಎಂಟ್ರಿ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲ ಬಾರ್ಲಾಗಿತ್ತಂಡು ಅಪ್ಪೆ ಪಿಲಿ ಮರಿ ಪಿಲಿತ ಕೆಲಸ ಬಾರಿ ಪೊರ್ಲಿತ್ತಂಡು ತಾಸ ಡೋಲ್ದಾಕಲ್ನ ಪಂಡ್ರಗಿಜ್ಜಿ ಕ್ಲಾರ್ನೆಟ್ ಪಂಡ್ರಗಿಜ್ಜಿ ಒಂಜಿ ರೆಡ್ ಮೂಜಿ ನಾಲ್ ಐನು ಎಡುಮ ಪೂರ 15 ಪಿಲಿಕುಲ್ಲ ಒಟ್ಟುಗು ಪೊರ್ಲೋಡ್ ನಲ್ತಿದ್ದಾರೆ
ಗುಹೇರ್ದು ಪಿದಾಯಿ ಬೈದಿನ ಪಿಲಿ ಬಾರಿ ಪೊರ್ಲಾತಂಡು ಆ ಕೂಡ ಅಂಚ ಪಿರಮಿಡ್ ಮಲ್ತದ ಆಯ್ತ ಮಿತ್ತದ ಬೋದು ತೀರ್ಥದ ಜಾರೊಂದು ಬೈದಿನ ನನ್ನ ಲಾಯ್ಕ ಆತಂಡು ಪೊರ್ಲಾತಂಡು ಬಾರಿ ಜೋಕಾತಂಡು ಬೊಕ್ಕ ಅರಿತ ಮುಡಿ ಹಾಕನಾಗ ಅವಳು ಕೋಲ್ ಕಟ್ಟೊಂದು ಮರಕಾರ ಕಟ್ಟೊಂದು ಸಮಯ ಪ್ರಜ್ಞೆಗಳು ಮಸ್ತ್ ಮಲ್ದಾರೆ ದಾಲ ಎಂಕಲೆ ಗೊತ್ತಾವಂದು ಲೆಕ್ಕ ಏರೆಲ್ಲ ಗೊತ್ತಾವಂದು ಲೆಕ್ಕ ದಾದ ಮಲ್ತಂತ ಗೊತ್ತುಜ್ಜಿ ಅಂಡ್ ಅವಳು ಅರಿತ ಮುಡಿ ಹಾಕೊಂದು ಉತ್ತೇರ್ನಿಗಳು ಅವಳು ಅರಿತ ಮುಡಿ ಹಾಕಿ ಲೆಕ್ಕನೆ ಒಂಬ ಜನಲ್ಲ ಮರಕಾರ ಕಟ್ಟೊಂದು ಬತ್ತದ ಅವು ಪ್ರದರ್ಶನ ಮಾಡ್ತಾನೆ ಬಾರಿ ಶೋಕ ಆತಂಡು ಮರಕಾರ ಅವಳ ಬ್ಲಾಕ್ ಟೈಗರ್ ನಡಪುನ ಬಿಡ್ಲೆ ಅಂಡ್ ಆ ಪಲ್ಟಿ ಬಾಡ್ನ ಬಂಡ ದಂಡ ಗ್ರೇಟ್ ಆಯ್ತು ಮಡಕೆ ದರ್ತಿನ ಅವು ನನ್ನ ಗ್ರೇಟ್ ದಾಲ ಒಂದು ಆತಜ್ಜಿ ಪೊರ್ಲಾತಂಡು ಬಾರಿ ಪೊರ್ಲಾತಂಡು ದಾಲ ಪಾತರೇರಜ್ಜಿ ಈ ಟೀಮು ಮಿಥುನ್ ರೈಡ್ ಬಂದ ಲೆಕ್ಕನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂದೇಟೆ ಗುಣಮಟ್ಟಡೆ ಉಂಡು ಬೊಕ್ಕ ಉಂತಾದಿನ ಯಾನ್ ಪಂಡ ಸಮಯ ತುಲೆಂದು ಅಪನಗನೆ ಇರುವ ನಿಮಿಷ ಪಂಡ ಇರುವ ನಿಮಿಷಡು ಟಕ್ ಅಂದ್ ಮಾತೆಲ್ಲ ಉಂತಾದಾರೆ ತಾಸೆ ದೋಲು ಟ್ರಂಪೆಟ್ ನಿಗಲ್ನ ಕಾರ್ ಪೌಲದ ಕುಣಿತ ಸೂಪರ್ ಇತ್ತಂಡು ಸೊಲ್ಮೇಲು KK ಪೇಜ್ ಅವರು ನವೀನರ ಯಾನ್ ಅಂಚಿಡ್ ದಿಂಚಿ ಬರ್ಪ್ಯಾನ್ ಯಾಪ ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿದ ಆ ಕೊಂಬು ಉರ್ತೇರ ಅಪ್ಪಗನೇ ಮಕಲ್ನ ಇಡೀ ನಲಿಕೆದ ಆ ಪೊರ್ಲು ತೆರ್ತು ತೋಜಾದನ್ ಅಂತ ಹೇಳಿದಾರೆ ಆ ಕೊಂಬು ಬೊಕ್ಕ ತಾಸೆ ಬೊಕ್ಕಾಕಲ್ನ ಟ್ರಂಪಿಟ್ ಪೂರಲ್ಲ ಅದ್ಭುತ ಬಂಡ ಅದ್ಭುತವಾದ ಮೂರ್ತಿ ಬೈದೆ ನನ್ನ ಒಂಜಿ ಎಂಕೊಂಜಲ್ಲಿ ಹೆಲ್ಪ್ ಮಲ್ಪೊಡೀರಿ ಆರ್ನ ಬ್ಲ್ಯಾಕ್ ಟೈಗರ್ ದಾರ ಪುದರ್ಕೆ ನೋಡಿ ಒಂಜಿ ಚೂರು ಎರಡ ಕಪ್ಪು ಬಿಲಿ ಬ್ಲ್ಯಾಕ್ ಟೈಗರ್ ಕಪ್ಪು ಬಿಲಿ ಮಹೇಶ್ ಡಿಕೆಡಿ ದ ಡಾನ್ಸರ್ ಅರಕೆಲ್ಲೇ ಅದು ಡಿಕೆಡಿ ದ ಡಾನ್ಸರ್ ಅರಕೆಲ್ಲೇ ಎಸ್ ಮಹೇಶ್ ಡಿಕೆಡಿ ದ ಡಾನ್ಸರ್ ಇಡೀ ನಮ್ಮ ಫಿಲಿನ ಲೋಕರ್ಮೆ ಪುಗರ್ತ ಪಡೆ ನಚ್ಚಿದ ಮಲ್ಲ ಅದ್ಭುತ ಕಲಾವಿದೆ ಅದ್ಭುತ ಬಂಡ ಅದ್ಭುತ ಕಲಾವಿದೆ ಒಂಜಿ ಮಲಕ ಪಾಡ್ರೆ ಹಾಪುಡು ಆ ಮಲಕಡೆ ಕಾರಿಗೆ ಮರಕಾರು ಪತ್ತದ ಮಲಕ ಪಾಡ್ರೆ ಏರೆಲ್ಲ ಸಾಧ್ಯ ಅಜ್ಜಿ ಅವು ಮಹೇಶ್ವರದು ಮಾತ್ರ ಸಾಧ್ಯ ಆಯ್ತು ಒಟ್ಟಿಗೆ ಪೂರಲ್ಲ ಮುಡಿ ಹಾಕು ನಾವಡೆ ಮುಡಿ ಬರಿಕದಲ್ಲ ಪೋತುಜಿ ಸರಿಯಾದ ನೇರ ಮುಡಿ ಪಾಸ್ ಆಗ್ತದೆ ಐದು ಪಕ್ಕ ಪಿಲಿತ ಆ ಎಲ್ಲೆ ಪಿಲಿತ ಮಂಡೆ ಆ ಗುಹೆತ ಉಲೇರ್ದು ಬರ್ಪಿನ ನನೊಂಜಿ ಬೊಕ್ಕೊಂಜಿ ಆ 4 ಪಟ್ಟೆ ಪಿಲಿಕಲ್ನ 4 ಪಟ್ಟೆ ಪಿಲಿಕಲ್ನ ಒಂಜಿ ಆ ಪೊರ್ಲು ಪೂರಲ್ಲ ಒಂಜೆ ಕೊಂಜಿ ಒವ್ಲ ಬುಡ್ದು ಒಂಜಿ ಪಿಳಿ ನಲಿಕೆದ ಪೂರ ವಿಭಾಗವನ್ನ ತೋಜಾದ ಗುರ್ತಿನ ಒಂಜಿ ತಂಡ ಅವು ಸೋಮೇಶ್ವರ ಸ್ವಲ್ಮೇಲು ನಮ್ಮೊಟ್ಟಿಗೂ ಮಾಜಿ ಶಾಸಕರು ಶ್ರೀ JR ಲೋಬು ನಮ್ಮೊಟ್ಟಿಗುಲೇರು ಅಂಚನೆ ಪಣಂಬೂರದ ACP ಮನೋಜ್ ಕುಮಾರ್ ನಮ್ಮೊಟ್ಟಿಗುಲೇರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರಾದಿತಿ ನಚ್ಚಿತಿನ ಶಶಿಧರ್ ಹೆಗ್ಡೆ ಅಂಚನೆ ಭಾಸ್ಕರ್ ಮೊಯ್ಲಿ ನಮ್ಮೊಟ್ಟಿಗುಲೇರು ಅಂಚನೆ ನವೀನ್ ಡಿಸೋಜರ್ ನಮ್ಮೊಟ್ಟಿಗುಲೇರು ಕಾರ್ಪೊರೇಟರ್ ಆಯ್ತ ಒಟ್ಟಿಗೂ ತುಳು ರಂಗಭೂಮಿದ ಪುಗಾರ್ತೆದ 2 ಜನ ಕಲಾವಿದರು ನವರಸ ರಾಜೆ ಭೋಜರಾಜ್ ವಾಮಂಜೂರ್ ಅಂಚನೆ ಸಾಯಿ ಕೃಷ್ಣ ನಮ್ಮೊಟ್ಟಿಗುಲೇರು ದಯದಿ ವೇದಿಕೆ ಪಡ್ಬಂದು ಕೆನಂದಲ್ಲ ಅಲ್ಪ ಪಿಲಿತ ಕಲಾವಿದರನ್ನ ಕಲೆಗ ಮಾನಾದಿ ಗ್ಯಾಪ್ನಂಚಿದ್ದನ ಪೊರ್ತರು ಮಾಜಿ ಶಾಸಕರಾದಿತ್ತಿನಂಚಿನ JR ಲೋಬೋ ಮೆರೆದು ಭಿನ್ನಾದಿಕದ 2 ಪಾತ್ರಕ್ಕೆ ಅನಗ ಆತ್ಮೀಯ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವೇದಿಕೆ ಪಿಲಿನಾಲಿಕೆದ ಬಂಧುನಕ್ಲೆ ಇನಿ ಮಿಥುನ್ ರಾಯರ್ನ ನೇತೃತ್ವದು ಈ ಒಂಜಿ ಪಿಲಿನಾಲಿಕೆ ಮುಲ್ಪ ನಡಪುನ ಬಹುಶಃ ಇಡೀ ಅಂಕಲ್ನ ಕರಾವಳಿ ಪ್ರದೇಶ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗೆ ಭಾರಿ ಒಂಜಿ ಹೆಮ್ಮೆದ ವಿಚಾರ ಎಂಕಲ್ನ ಈ ಕಲೆ ಈ ದಿನೊಟ್ಟು ಈ ಒಂಜಿ ಪಿಲಿನಾಲಿಕೆದ ಈ ಒಂಜಿ ಕಾರ್ಯಕ್ರಮದ ಕಾರಣೋಡು ಇನ್ನು ನನ್ನ ಪ್ರಖ್ಯಾತ ಒಂದುಂಡು ಇನ್ನೇನು ತೂಯರನೇ ಪಿತಾಯ್ದ ಜನಕ್ಕಳು ಬರೊಂದುಲ್ಲೇರು ಇನ್ನೇತ ಮುಖಾಂತರ ಎಂಗ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಸ್ತ್ ಈ ಸಮಯಡು ಪ್ರವಾಸೋದ್ಯಮಲ ಅಭಿವೃದ್ಧಿ ಒಂದುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಎಂಕಲ ಮಿಥುನ್ ರಾಯರಿಗೆ ಕಾರಣ ಮಾತ ಸಂಘಟನೆಗ್ಲೇಕ್ ದೇವರಿಗೆ ಶಕ್ತಿ ನಲ್ಲ ಶಕ್ತಿ ಕೊರಡು
ಪಣದ ಆಶಿಸದ ಇನ್ನೆಂಥ ಯಶಸ್ಸಿಗೆ ನಾನು ಪ್ರಾರ್ಥನೆ ಮಲ್ಪೆ. ನಮ್ಮೊಟ್ಟಿಗೂ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರಾದ ಚಿತ್ರ ಶಶಿಧರ್ ಹೆಗ್ಡೆರ್ ಒಳ್ಳೆಯ ರೆಡ್ ಬಾತೆರ ಭಿನ್ನತೆಗೆ ತಕೊಂಡು ಬಂದಿಕೆ ನಾನು ಇನಿ ಮಿಥುನ್ ರೈಕಲ್ನ ನೇತೃತ್ವಡು ಬೊಕ್ಕ ನಮ್ಮ ಟಿವಿದ ಸಹಯೋಗಡು ಪಿಲಿನಲಿಕೆ ಕಾರ್ಯಕ್ರಮ ಕರಿನ 5 ವರ್ಷದಿಂಚಿ ಈ ಮಂಗಳೂರು ನಗರಡು ಆರಂಭವಾಡು ಈ ಪಿಲಿನಲಿಕೆ ಕಾರ್ಯಕ್ರಮ ಒಂಜಿ ಆಯೋಜನೆ ಮಲ್ತಿದ ಆರಂಭ ಮಲ್ತಿನೇ ಮಿಥುನ್ ರೈಕುಲು ಇತ್ತೆ ಪೂರ ಕಡೆಟ್ಲ ನಮ್ಮ ಜಿಲ್ಲೆಡತ್ತದೆ ಬೇತೆ ಬೇತೆ ಕಡೆಟ್ಲ ಈ ಪಿಲಿನಲಿಕೆ ಕಾರ್ಯಕ್ರಮ ಆವೊಂದುಂಡು. ನಮ್ಮ ಪಿಲಿನಲಿಕೆ ಕಾರ್ಯಕ್ರಮಡು ಆಯೋಜನೆ ಮಲ್ತಿನ ಹತ್ರ ನಮ್ಮ ಈ ಭಾಗದ ಜನಕುಲಿಗೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ ಅವಕಾಶ ತಿಕ್ಕಂಡು ಬೊಕ್ಕ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಪಂಡ ವಿಶೇಷವಾಯಿನ ಒಂಜಿ ಸಂಸ್ಕೃತಿ ಬೊಕ್ಕ ಪರಂಪರೆ ಉಪ್ಪಿನಂಚಿನ ಜಿಲ್ಲೆ. ನಮ್ಮ ಸಂಸ್ಕೃತಿ ಬೊಕ್ಕ ನಮ್ಮ ಹಿರಿಯರ ಪರಂಪರೆಗೆ ಪೂರಕವಾದ ಈ ಕಾರ್ಯಕ್ರಮ ನಡತೊಂದುಂಡು ದಯಬನ್ನಗ ಪಿಲಿನಲಿಕೆಡು ಇತ್ತೆ ಬೇತೆ ಬೇತೆ ತಂಡ ನಮ್ಮ ಜಿಲ್ಲೆಡ್ದು ಭಾಗವಹಿಸುಂದುಂಡು. ಪೂರ ಪಿಲಿನಲಿಕೆ ಪಾಡ್ನಕ್ಲೆಗಳ ಒಂಜಿ ಪ್ರತಿಭೆ ಉಂಡು. ಅಕ್ಲೇನು ಗುರುತಿಸಾದ ಅಕ್ಲೇಗೊಂಜಿ ಈ ಮಲ್ಲ ವೇದಿಕೆಡು ಅವಕಾಶ ಮಲ್ತು ಕೊಡ್ತೇರು ಮಿಥುನ್ ರೈಕುಲು. ಅರೆಗೋಸ್ಕರ ನಿಖಿಲ್ನ ಮಾತೇರಿನ ಪರವಾದ ಯಾನು ಅಭಿನಂದನೆ ಸಲ್ಲಿಸಾದ ನನ್ನ ದುಂಬಾಗ ಪಿಲಿನಲಿಕೆ ಕಾರ್ಯಕ್ರಮ ನನ್ನಲ ಹೆಚ್ಚಿನ ರೀತಿಯಡು ಈ ನಮ್ಮ ಮಂಗಳೂರು ನಗರದ ಭಾಗಡು ನಡಪವನ್ನ ಅವಳನ್ನು ಪಂಡದ ನವರಾತ್ರಿದ ಈ ಪರ್ಬದ ಪೂರ್ರೆಗಳ ಶುಭಾಶಯ ಸಲ್ಲಿಸದ ಎನ್ನ ರಡ್ಡು ಪಾತೆರೆ ಮುಗಿಪು. ನಮಸ್ಕಾರ. ಸೋಲ್ ಮೇಲೆ ನಮ್ಮೊಟ್ಟಿಗೂ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರಲ್ಲಿ ಭಿನ್ನದಿಗೆದ ಪಾತ್ರ ಮಾತರೆಗಳ ನಮಸ್ಕಾರ. ಏನ್ ಚೆಲ್ಲರೇ ಸರಿ ನಮಸ್ಕಾರ. ಮಾತಿರೆಗಳ ಎನ್ಮನೆ ವರ್ಷದ ಸಂಭ್ರಮದ ಪಿಲಿನಲಿಕೆ ಮಿಥುನ್ ರೈಕಲ ನೇತೃತ್ವದ ಈ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಮುರಿಪುನಂಚಿನ ಪೊರ್ಲುದ ಕೆಲಸ ಈ ಪಿಲಿನಲಿಕೆದ ಮುಖಾಂತರ ಮಲ್ತೊಂದುಲ್ಲೇರು ಒಂದು ಭಾರಿ ಖುಷಿತ ವಿಷಯ. ಯಾವ್ದು ಬಂದಾಗ ಕಲೆಯನ್ನು ಪ್ರೋತ್ಸಾಹ ಮಲ್ಪುನಂಚಿನ ಭಾರಿ ಪೊರ್ಲುದ ಕೆಲಸ ಒಂದು ಮಸ್ತ್ ವಿಶೇಷವಾದ ಮಸ್ತ್ ಎನ್ಮ ವರ್ಷ ನಡತೊಂದುಂಡು. ಎನ್ಮನೆ ವರ್ಷಗಳ ಈ ನಮ್ಮನೆ ಜನ ಸೇರಿನಗ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರಕ್ಕೂ ಜನಕ್ಕೂ ಏತ್ ಮಣ್ಣನೆ ಕೊರ್ಪೇರು ಏತ್ ಪ್ರೀತಿ ಕೊರ್ಪೇರು ಅಂದು ನೆಟ್ಟು ಗೊತ್ತಾಮಡು. ನಲ್ಲಾತ್ ಈ ಕಾರ್ಯಕ್ರಮ ಸುಮಾರು ವರ್ಷ ನಡತೊಂದು ಪಡು ನಲ್ಲಾತ್ ಕಲಾವಿದರು ಬರಡು ನನ್ನಾತ್ ಕಲಾವಿದರಿಗೆ ಸ್ಫೂರ್ತಿ ಆವಾಡು. ಈ ಕಾರ್ಯಕ್ರಮ ಲೈದಿನಕ್ಕೆ ಬಿದ್ರಣ್ಣ ಇವರಿಗೆ ಸೊಲ್ಮೇಲು ಮಸ್ತ್ ಖುಷಿ ಆಂಡು. ನಮಸ್ಕಾರ. ಸೊಲ್ಮೇಲು ಇತ್ತ ಸಾಯಿ ಕೃಷ್ಣರು ನಮ್ಮೊಟ್ಟುಗಲೇರು ಅಂಡ್ ಅರ್ನ ಕೂಟದಾಗುಲ್ಲ ಈ ಪೊರ್ತುಂಡಲ್ಲಿ ಮಿಸ್ಟರ್ ಮದಿಮಯ ಪನ್ವಚ್ಚಿತ್ತಿನ ಸಿನಿಮಾದ ಬಗೆಟ್ ಪಾತ್ರ ಕತೆ ಮಲ್ಪರೆ ಇಡೀ ಕೂಟವರ ವೇದಿಕೆ ಬರಡು ಆಯ್ನದು ಬೇಗ ಬಲೆ ದೇವಣ್ಣ ಪೊರ್ತು ಕಮ್ಮಿ ಉಂಡು. ಹಲೋ ಆಯ್ತ ಬಗೆಟ್ ಸುರುಕಾದ ಮಾತೆರೆಗಳ ನಮಸ್ಕಾರ. ಸುರುಕಾದ ಮಿಥುನ್ ರೈಕ್ಲಿಗೆ ಎಂಗಲ್ನ ಎನ್ನ ಬಾರಿ ಒಂಜಿ ಮೋಕೆದ ಬ್ರದರ್ ಮೇರು ಯಾನು ಸುರುತ್ತ ಒಂಜಿ ಜೋಕ್ಲಾಟಿಗೆ ಅಂದ ಎನ್ನ ಪ್ರಯಾಣ ಸ್ಟಾರ್ಟ್ ಮಲ್ಪುಗನ್ ಅಲ್ಪರ್ದೇ ಮೇರೆ ಎಂಕ್ ಸಾತ್ ಕೊರೊಂದು ಬೈದು ಇತ್ತ ಯಾನು ಮೂಜಿ ಪಿಕ್ಚರ್ ಒಂಜಿ ಕನ್ನಡ ರಡ್ಡು ತುಳು ಐತೊಟ್ಟಿಗೆ ಇತ್ತ ಒಂಜಿ ನಾಯಕ ನಟ ಅವಡುಂದಾಂಡ ನೆಕ್ ಮಿಥುನ್ ರೈಕ್ಲನ ಬೆಂಬಲ ಕಂಡಬಟ್ಟೆ ಉಂಡು ಎನ್ನ ಬಿರೋರ್ದು. ಯಾನಿತ್ತ ಬತ್ತಿನ ಅಧಿಕೃತವಾದ ಮಿಸ್ಟರ್ ಮದಿಮಯ ಚಿತ್ರದ ಒಂಜಿ ಪ್ರಚಾರಗ ಆಂಡ ಇತ್ತ ಅತಿ ಶೀಘ್ರಡ್ ಪುಳಿಮಂಚಿ ಪನ್ಪುನಂಚಿನ ಚಿತ್ರ ಬರೋಂದುಂಡು. ಐತೊಟ್ಟುಗು ರಾಪಟ ಬರೋಂದುಂಡು. ಐತ ಒಟ್ಟುಗು ಜನವರಿ 5 ತಾರೀಕು ದಾನಿ ಮದಿಮೆ ಎಂಕ್ ಮದಿಮೆ ಒಂದುಂಡು ಐಕ್ ಮಾತೆರ್ಲ ನಿಕುಲ್ ಬರೋಡು ದಯಮಲ್ತದು ಪಂಡಗ ಪಿಕ್ಚರ್ಡ್ ಮದಿಮೆ ಅದು ಅನ್ನು ಒಂಜಿ ಚಿತ್ರಡ್ ಮಿಸ್ಟರ್ ಮದಿಮೆ ಚಿತ್ರಡ್ ನಾಯಕ ನಟ ಅಂತ ಪಂತೀರಿ ಬೊಕದಾದ ಅಂತ ಗೊತ್ತಿಜಿ ಎಲ್ಲ ಪಿಕ್ಚರ್ ತೂನಾಗ ಗೊತ್ತಾವು ಅಂತ ಅದು ಮಾತೆರ್ಲ ಈ ಚಿತ್ರಕ್ಕೆ ಸಪೋರ್ಟ್ ಮಾಡ್ಬೋಡು. ಇಡೀ ತುಳು ಚಿತ್ರರಂಗ ನಿಕಲ್ನ ಸಪೋರ್ಟು ಏಪಲ್ಲ ಇತ್ನೆಟ್ಟೆಲ್ಲ ಇತ್ತು ನನ್ನ ದುಂಬಾಗ್ಲ ಇಂಚನೆ ಉಪ್ಪಾಡು ಅಂಚನೆ ಮಾತೆರೆಗಳ ವೇದಿಕೆ ಗಣ್ಯರು ಇಲ್ಲಿ ಮಾತೆರೆಗಳ ಥ್ಯಾಂಕ್ ಯು. ಈ ಒಂಜಿ ವೇದಿಕೆ ಅವಕಾಶ ಕೊರ್ನಾಯ್ಕಲ ಮಾತೆರೆಗಳವರ ಕುಡೋರ ಸೊಲ್ಮೆನ್ ಸಂದವೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸೊಲ್ಮೆಲು ಪೊರ್ತು ಮೀರೊಂದು ಪಿನ್ನಡ್ದಾತ್ರ ಮಾತೆರೆಗ್ಲ ರಾಸಿಕ ಪೊಲಿ ಪಾಡ್ಲಕ ಒಂಜೇ ಪಾತೆರುಡು ಸೊಲ್ಮೆಲ್ ಪಿಕ್ಚರ್ ಖಂಡಿತವಾದ 100 ದಿನ ಜಾಸ್ತಿ ஒரு ஸ்டேஜ் கிளீன் ஆவுடே ஸ்டேஜ் கிளீன் ಕಾಂಗ್ರೆಸ್ ದ ಜಿಲ್ಲಾ ಗುರುಕಾರ್ಲು ಹರೀಶ್ ಕುಮಾರ್ MLC ಅಂಚನೆ
ವಿನಯ ರಾಜನಮಠಗಳಲ್ಲಿ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕ ಎಂಆರ್ಐ, ಸಿಟಿ ಸ್ಕ್ಯಾನ್, ಡೆಕ್ಸಾ ಸ್ಕ್ಯಾನ್, ಕಲರ್ ಡಾಪ್ಲರ್ ಲ್ಯಾಬೊರೇಟರಿ, 5 ಲೆಮಿನಾರ್ ಫ್ಲೋ ಆಪರೇಷನ್ ಥಿಯೇಟರ್, ಐಸಿಯು, ಎಂಐಸಿಯು, ರೀನಲ್ ಡಯಾಲಿಸಿಸ್ ಸೆಂಟರ್, ಬ್ಲಡ್ ಬ್ಯಾಂಕ್ ಮತ್ತು ಫಾರ್ಮಸಿ, ಜನರಲ್ ಮತ್ತು ವಿಶೇಷ ವಾರ್ಡ್ಗಳ ಸೌಲಭ್ಯ, 24 ಗಂಟೆಯೂ ಆಂಬ್ಯುಲೆನ್ಸ್ ಸೇವೆ, ರೋಗಿ ಸ್ಟೇಜ್ ಕ್ಲೀನ್ ಒಂಚೂರು ಬೇಗ. ತೇಜಸ್ವಿನಿ ಆಸ್ಪತ್ರೆ ಮಲ್ಲಕಟ್ಟೆ, ಮಂಗಳೂರು. ಯೂನಿಟಿ ಹಾಸ್ಪಿಟಲ್, ಎಕ್ಸ್ಪೆಕ್ಟ್ ಲೈಫ್, ಮಂಗಳೂರು. 4 ದಶಕಗಳ ಸುದೀರ್ಘ ಅನುಭವದೊಂದಿಗೆ ಸೇವೆಯಲ್ಲಿರುವ ಹೆಸರಾಂತ ಯುನಿಟಿ ಹಾಸ್ಪಿಟಲ್ನಲ್ಲಿ ವಿಶೇಷ ಸೇವೆಗಳು, ಅತ್ಯಾಧುನಿಕ ಸೌಲಭ್ಯ, ನುರಿತ ಮತ್ತು ಸುಪ್ರಸಿದ್ಧ ವೈದ್ಯರುಗಳ ತಂಡದಿಂದಾಗಿ ಕರ್ನಾಟಕದ ಅಗ್ರಮಾನ್ಯ ಸಂಸ್ಥೆಗಳಲ್ಲಿ ಒಂದಾಗಿದೆ. 25 ಹಾಸಿಗೆಗಳುಳ್ಳ ಲೆವೆಲ್ 1 ಐಸಿಯು ಸೌಲಭ್ಯ, ಅತ್ಯಾಧುನಿಕವಾದ 5 ಲೆಮಿನಾರ್ ಫ್ಲೋರ್ ಓಟಿಗಳು, ಕಾರ್ಡಿಯಾಲಜಿ, ಮಲ್ಟಿಸ್ಲೈಸ್ ಸಿಟಿ ಸ್ಕ್ಯಾನ್, ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್, ಅತಿ ಸೂಕ್ಷ್ಮ ಶಸ್ತ್ರಚಿಕಿತ್ಸೆಯನ್ನು ನಡೆಸಲಾಗುತ್ತದೆ. ಸಂಪರ್ಕಿಸಿ ಯೂನಿಟಿ ಹಾಸ್ಪಿಟಲ್, ಫಲ್ನಿ ರೋಡ್, ಮಂಗಳೂರು. ವೇದಿಕೆದ Describe midday in 30 seconds.
टाइगर टाइगर ಹಲೋ ಟೀಮ್ ರೆಡಿಯಾ? ಅವಿನಾಶ್ ರೆಡಿ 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 ಆ್ಯಂಕರಿಂಗ್ ಕೊಡ್ದು ಬಿಡಪ್ಪ, ಆ್ಯಂಕರಿಂಗ್ ಕೊಡ್ದು ಬಿಡಕ್ಕ ಪಕ್ಕಡೆ ಲೇಟ್ ಆಬಿಂದ ಅಲ್ಪ ಆನ್ಲೈನ್ ತ್ರಿಶಲ್ ಏರ್ ಓಕೆ ಆ್ಯಂಕರಿಂಗ್ ಕೊಡ್ದು ಬಿಡಪ್ಪ ಬೆಂಗಾರೆ ಆಯ್ತಾ ಬೆಂಗಾರೆ ಟೀಮ್ ಮಾತಾಡಗಳು ಸೊಲ್ಮೇಲು ಬಂದುಲೆ ನರಮಾನಿ ಬದುಕುಂದ ಅಂಡ ಪಿಲಿತ್ತ ಲೆಕ್ಕ ಬದುಕೋಡು ನಮ್ಮ ಹಿರಿಯ ಕುಲ ಪನಂದಿದ್ದೇವೆ ಪೊಕ್ಕಡೆ ಬಂದಿ ಜರ ಐತೆ ಪಿರೋಡ್ಲ ಒಂದು ಜಾತಿ ವಿಚಾರಲುಂಡು ಪಿಲಿ ನಿಕುಲು ಪಡ್ಡ ತೋಲೆ ಐಕ ಪ್ರಾಯ ಅದು ñೊಕ್ಕು ಪರಬೆ ಅದು ಬೋಂಟೆ ಮಲ್ಪರೆ ತೀರ್ಜಿಂದಾಂಡಲ ಕೂಲಿ ಕದಲ್ ರಾಂಡಂದಾಂಡಲ ಏಪಲ ಅವು ಪುಲ್ಲೆ ಪಜಿರಿನ ತಿನ್ಪುಜಿ ಬದುಕುನುಂದಾಂಡ ಬೋಂಟೆ ಮಲ್ತಿದೆ ಬದುಕುನು ನರಮಾನಿ ಲಂಚನೆ ಸ್ವಾಭಿಮಾನವನ್ನು ಏಪಗುಲ ಬುಡುಕೊರಂದೆ ಪಿಲಿಯಾದ ಬದುಕೋಡು ಬನ್ನಂಚಿತ್ತಿನ ಸತ್ಯ ನಮ್ಮ ಹಿರಿಯಾಕಲು ಆ ಪಾತೆರದ ಹೊರಟು ಮಡಿದು ಕೊಡ್ತಾರೆ ಅಂಚಿತ್ತಿನ ತುಳುತ್ತ ಬದುಕಡು ಪಿಲಿಗ ಮಾಮಲ್ಲ ಮಾನಾದಿಗೆ ಐಟ್ಲ ಪಿಲಿ ನಲಿಕೆ ಮಲ್ತನಂದಾಂಡ ಅಪ್ಪೆ ಕೊಪ್ಪಿನ ಮಾಮಲ್ಲ ಸೇಡು ಒಂಜಿ ಬನ್ನಂಚಿತ್ತಿನ ನಂಬಲಿಗೆದ ತಲಟು ಬದುಕುನಕುಲು ನಮ್ಮ ಆ ಒಂಜಿ ನಂಬಿಕೆ ದುಂಬುರ್ದಿ ಒಂದು ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕೊಡ್ಲಾಂಚನೆ ನಮ್ಮ ಟಿವಿದ ಇನ್ನ ಮುತಾಲಿ ಕೇಡು ಕರಿನ ಎಡಮ ಕಾಲೂರು ದಿಂಚಿ ಪಿಲಿನಲಿಕೆ ಬನ್ನಂಚಿತ್ತಿನ ಪಂಥ ನಡುತ್ತೊಂದುಂಡು ಜಿಲ್ಲೆದ ಪುಗಾರ್ತದ ಪಿಲಿ ಕೂಟದ ಕಲೆಯನ್ನು ಲೆಪುಡಾದ ಕಲಕು ಜಪುಡಾದ ಕಲಿದ ಪಿಲಿ ಏಸದ ಪಿಲಿ ನಲಿಕೆದ ಪೊರ್ಲು ಪೊಲಿಕೆಯನ್ನು ಇಡೀ ಲೋಕ ಗೆತ್ತವನ ಚಿತ್ತಿನ ಕೆಲಸ ಮಲ್ತಂದಲ್ಲ ಇನಿತ ಈ ಪೊರ್ತುಡ್ಲ ಪಂತನು ಸುರ್ಮಲ್ಪ ಚಿತ್ತಿನ ಪೊರ್ತುಡು ಪಂತ ಮಲ್ಪನಾಗ ಕಲ್ಲ ದುನ್ನ ಬನ್ನ ಏತು ಐತ ವಿಚಾರಲು ಏತು ತಪ್ಪುಲು ಏತು ಸರಿ ಏತು ನೇನು ಪೂರ ಲತ್ತದು ತೂಂಕುದು ಅಜ್ಜತದು ತೀರ್ಪುಗಾರರ ಪೀಠುಡು ಓಲಗಾತೆರೆ ತುಳುನಾಡ್ದವರಿ ವಿದ್ವಾಂಸರ ಚಿತ್ತಿನ ಕೆ ಪೇಜಾರ್ ಅಂಚನೆ ಕೂಟದ ಗುರ್ಕಾರ್ನ ಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ಪುಗಾರ್ತದವರಿಗೆ ಗೊಪ್ಪಿಲೇರೆ ದೇಹದಾರ್ಢ್ಯ ಪಟುಲಾದುಪುನ ಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಮಗಲಿನ ಮೂಜಿ ಜನ ಮಾತಿನ ಪರವಾದ ಮೋಕೆಡಿದುಕೊಂಡೊಂದು ಕಲಕ್ ಜಪ್ಪರೆ ಉಲ್ಲೇರೆ ಬೆಂಗರೆ ಮೊಗವೀರ ಫ್ರೆಂಡ್ಸ್ ಕುಡ್ಲಾ
ನವೀನಣ್ಣ ಬೇಗ ಬೇಗ ಮಲ್ಪಿ, ಬೇಗ ಮಲ್ಪಿ. ಹಲೋ ಹಲೋ ಬಲ್ಲೆ ಎದುರು ಬಲ್ಲೆ ಎದುರು ಕುಲ್ಲೆ ಎದುರು ಎದುರು ನವೀನಣ್ಣ ಶುರು ಮಲ್ಪಿ. ಬೆಂಗರೆ ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ ನಿಕಲ ಸ್ವರಕ್ಕೆ ಹೆಣ್ಣಿಂದ ಬಕ್ಕನ ತೀರ್ಪುಗಾರರ ಸ್ವರಕ್ಕೆ ಅನ್ವೆ ಖುಷಿ ಆತನಿಂದ ತಾಟಿ ಬರೋಲಿ. ಕೂಟದ ಗುರ್ಕರ್ಲ ಒಂದು ಕಿನ್ನಿ ಪೀಲಿಲ್ಲ ಹತ್ತು ಪುರುಕೋಂದ್ರ ಕಿನ್ನಿ ತುಳುಟ ಬಂದ್ಬಿಡು ಅಂದ ನಿಕಲ್ಲ ಗುರ್ಕರ್ಲು ಬೆಂಗರೆ ಮೊಗವೀರ ಫ್ರೆಂಡ್ಸ್ ಗುರ್ಕಾರ್ಲು ಏನಣ್ಣ ಪಾತೆರೆ ಏರಲ್ಲೇರು ಪಾತೆರೆ ಏರ ಬರ್ಬೇರು ಕೂಟದ ಗುರ್ಕಾರ್ಲು ಬೇಗ ಏರಲ್ಲ ಕೂಟದ ಗುರ್ಕಾರ್ಲು ಬೇಗ ಬಲ್ಲಿ ಸ್ಟೇಜಿಗೆ. ಚಪ್ಪಲ್ ದತ್ತು ಬಲಿ, ಚಪ್ಪಲ್ ದತ್ತು ಬಲಿ. ಹಲೋ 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 ಚಪ್ಪಲ್ ದತ್ತು ಬಲಿ ಅನ್ನ ಬಲಣ್ಣ ಮಿತ್ರ ಪಾತೆರ ಲೆಜ್ಜರ್ಗೆ ಇತ್ತ ನಿಕಲ್ ಹಿಡಿದು ಶುರು ಮಲ್ಪೆ ಇರ್ ತೀರ್ಪು ಶುರು ಮಲ್ಪೆ. ಬಣ್ಣಗಾರಿಕೆ ಬೆಂಗ್ರೆ ಮೊಗವೀರ್ ಫ್ರೆಂಡ್ಸ್ ದಕ್ಕಲ್ನ ಬಣ್ಣಗಾರಿಕೆ ಬಾರಿ ಲೈಕ್ ಆಗ್ತಂಡು. ಆ ಎಲ್ಲೆ ಪೀಲಿಕ್ಕೆ ಬಾರಿ ಭವಿಷ್ಯ ಉಂಡು. ಖಂಡಿತವಾದ್ಲ ಮಲ್ಲ ಪಿಲ್ಲಿ ಅದು ಮೂಡ್ದು ಬರ್ಪುಂಡು. ಬಹುಶಃ ಕಸರತ್ತು ಏರಳ್ಳ ಎಡ್ಡ ಮಲ್ತಿತ್ತೇರ್ನಾಂಡ ಅವು ಬೆಂಗ್ರೆ ಫ್ರೆಂಡ್ಸ್ ದಕ್ಕುಲೆ. ಆ ಕಪ್ಪು ಬ್ಲ್ಯಾಕ್ ಟೈಗರ್, ಆ ಬ್ಲ್ಯಾಕ್ ಟೈಗರ್ದ ಆ ಕಸರತ್ತು, ಆ ಮುಡಿ ಜರ್ಪುನ, ಆ ಮುಡಿ ಹಾಕೋಣ, ಮುಡಿನು ಬಂಜಿದ ಮಿತ್ತು ಕುಲ್ಲೊಂದು ಹಾಕೋಣ ಉಡುಪಿದಾರು ನಿಕ್ಲ ಬ್ಲ್ಯಾಕ್ ಟೈಗರ್ ದ ಕಸರತ್ಲ ಬಾರಿ ಶೋಕ್ ಆಗ್ತಂಡು. ಬರ್ಪಿ ವರ್ಷ ನಡತ್ಲ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಲೆ, ಜಾಸ್ತಿ ಪ್ರಾಕ್ಟೀಸ್ ಮಲ್ಪ್ಲೆ, ಜಾಸ್ತಿ ಒತ್ತು ಕೊರ್ಲೆ ಬಂಡ್ರಿಚ್ಚಿ ಸಭೆ ಪಿಲಿನಲಿಕೆ ಎಸ್.ಎಲ್. ಮಗ ನಿಕ್ಲೆಗೆ ಸ್ವಾಗತ ಕಲಾಭಿಮಾನಿಲ್ಲ ಪರವಾದ ನಿಕ್ಲೆಗೆ ಉಡಲ್ ದುಂಜಿನ ಅಭಿನಂದನೆ. ಸಲ್ಮೇಲೆ ಕೆ ಕೆ ಬೇಜಾರ ಬಾರಿ ಪುರ್ಲುದ ಒಂಜಿ ಪಿಲಿನಲಿಕೆ ರಂಗು ಬಾರಿ ಪುರ್ಲ ಆತಂಡು. ವಿಶೇಷವಾದ ಆ ಎಲ್ಲ ಬಾಲೆ ಉಂಡತೆ ಬಾರಿ ಭವಿಷ್ಯದ ಬಾಲೆ ಅರಗೊಂಜಿ ಮಲ್ಲ ಒಂಜಿ ತಾಟಿ ಬೂರು ಹೊಡೆದು ಬಂದಿರ್ನು ಏನು ದೆಪಂಡ ಬಾರಿ ಪುರ್ಲುದ ಆ ನಲಿಕೆದ ಸ್ಟೈಲ್ ಉಂಡದೆ ನವೀನರೇ ಬಾರಿ ಪುರ್ಲುದ ನಲಿಕೆದ ಸ್ಟೈಲ್ ಎದ್ ಬಕ್ಕ ತಾಸೆ ಟ್ರಂಪಿಟ್ ಬಕ್ಕ ಅಕಲ ತುತ್ತಾಯ್ತ ಬಾರಿ ಸೋಗದ ತುತ್ತಾಯ್ತ ಒಂದೇ ರೀತಿಡು ಐದ್ ಬಕ್ಕ ಆ ಬ್ಲ್ಯಾಕ್ ಟೈಗರ್ದ ಸ್ಟಂಟ್ ಅದ್ಭುತವಾದ ಜಂಡ ಮೆರವಣಿಗೆ ಬನ್ನಾಗ ತಾಲೀಮದ ಒರುಣು ತೋಜಾದಾರ್ನಿಗಳು ದೆಪಂಡ ತಲವಾರು ಬಕ್ಕ ಆ ಜಂಡನ ಲಟ್ಟಿ ಬೀಜವನ್ನ ಶೈಲಿಡಿ ತೋಜೊಂದು ಬೈದರೆ ಅಭಿನಂದನೆಗಳು ನಿಕ್ಲೆ. ವೆಂಕಟೇಶ್ ಭಟ್ರು ಬೆಂಗರೆ ಮೊಗಬೀರ್ ಫ್ರೆಂಡ್ ಸರ್ಕಲ್ ಮೆರವಣಿಗೆ ಬಾರಿ ಪೊರ್ಲದ ಮೆರವಣಿಗೆ ದಂಡ ಬೀಜ ಒಂದು ಬಾರಿ ಪೊರ್ಲ ಆತನ ತಲವಾರು ಬೀಜ ಬೈದಿನ ಬಾರಿ ಸೋಕದ ಒಂಜಿ ತಾಸೆ ದೋಲು ಕ್ಲಾರಿನೆಟ್ ಸೂಪರ್ ಬೊಕ್ಕ ಪೌಲ ಗುಣಿತ ಬಾರಿ ಸೋಕತ್ತಂಡು ಪೌಲ ಗುಣಿತ ಬಾರಿ ಸೋಕದ ಮರಿಪಿಲಿ ಮಗು ಇರ್ವೀರ್ ಪಂಡ್ ಲೆಕ್ಕನೆ ಬಾರಿ ಪುರ್ಲಾಗಿ ಫೀಚರ್ ಉಂಡು ಎಡ್ಡೆ ಒಂಜಿ ತಂಡ ಅಂತ ಪಂಡ್ರೆ ಬೇಕುವೆ ಬಾರಿ ಪುರ್ಲದ ಒಂಜಿ ತಂಡ ಸೊಲ್ಮೇಲು ನಮ್ಮೊಟ್ಟಿಗೂ ಮಾಜಿ ಸಚಿವರು ಶ್ರೀ ಕೆ ಅಭಯಚಂದ್ರ ಜೈನ್ರಲ್ಲರು ಅಂಚನೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ್ಲ ನೆಚ್ಚಿನ ಐಕಳ ಹರೀಶ್ ಶೆಟ್ರಲ್ಲರು ಆಯ್ತಾ ಒತ್ತು ಗುರುಕಾರ್ಲ ನೆಚ್ಚಿನ ಕರ್ನೀರಿ ವಿಶ್ವನಾಥ್ ಶೆಟ್ರಲ್ಲರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಗುರುಕಾರ್ಲ ಹರೀಶ್ ಕುಮಾರ್ ವಿಧಾನ ಪರಿಷತ್ ಸದಸ್ಯರಾದಿತ್ತಿನಾರೆ ಮಕ್ಕಳ ಒಟ್ಟುಗು ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ದ ಸೂರ್ಯಣ್ಣೆ ಅರ್ಲ ವೇದಿಕೆ ಪಡುವಂತಿಕೆ ಏನಂದಲ್ಲ ಐತೊಟ್ಟುಗು ವಿನಯ್ ರಾಜ್ ಮೊಹಮ್ಮದ್ ನಲಪಾಡ್ ನಮ್ಮೊಟ್ಟುಗುಲ್ಲರು ರಾಜ್ಯ ಯುವ ಕಾಂಗ್ರೆಸ್ ದ ಗುರುಕಾರ್ಲು ಆರ್ಲ ವೇದಿಕೆ ಪಡುವಂತಿಕೆ ಏನಂದಲ್ಲ ಅಂಜನೆ ಪಣಂಬೂರದ ಎಸಿಪಿ ಮನೋಜ್ ಕುಮಾರ್ ನಾಯ್ಕ್ ನಮ್ಮೊಟ್ಟುಗುಲ್ಲರು ಅವರು ಕೂಡ ಅವ್ರ ಬಹುಶಃ ಮತ್ತೆ ಬರ್ತಾರೆ.
ಈ ಪುರ್ತುಡು ವೇದಿಕೆ ಪುನಂಚಿತ್ತಿನ ಮಾಜಿ ಸಚಿವರು ಶ್ರೀ ಕೆ ಅಭಯ ಚಂದ್ರ ಜೈನ್ರೆ ಭಿನ್ನಾದಿಗೆ ನುಡಿಕೊಂಡು ಬಂದಿಕೆ ಏನೊಂದಲ್ಲ ಅಭಯ ಚಂದ್ರ ಜೈನ್ರು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವೇದಿಕೆ ಬರೋಡು. ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರ ಚಿತ್ರ ಮಲ್ಲಿಕಾ ಪಕ್ಕಳ ನಮ್ಮೊಟ್ಟುಗೊಲ್ಲರು ದಯದಿದ್ದು ವೇದಿಕೆ ಬರೋಡು ಬಂದು ಕೇಳೋದಲ್ಲ. ಪ್ರೀತಿದ ಈ ಪಿಲಿನಲಿಕೆ ಕಾರ್ಯಕ್ರಮ ತೋರ ಬೈದನಂಚಿನ ಮಾತ ಕುಟ್ಲದ ಬಂಧುಲೆ ಮಿಥುನ್ ರೈಕಲ್ಲ ಎಂಗ್ಲ ನಮ್ಮ ಕುಟ್ಲದ ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಜಂಟಿಯಾದ ಎಳಮ ವರ್ಷದಿಂದ ಈ ಪಿಲಿನಲಿಕೆ ನಡಪಡ ಒಂದು ಬೈದರೆ ಕುಡ್ಲದ ಜನಕ್ಲ ನನ್ನ ಮಾತ ತೂದು ಎಳಮ ವರ್ಷಡು ಸಂತೋಷ ಪಡೆದ ನಮ್ಮ ದುಮ್ಮೂರ್ದಿಂಚಲ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪಿಲಿನಲಿಕೆ ಭಾರಿ ಗೌಜಿಡಿ ನಡೆದೊಂದಿತ್ತು ಆಣ ಇನಿ ಮಿಥುನ್ ರೈಕುಲು ನಡಪಡವನು ಅಂಚಿನ ಪಿಲಿನಲಿಕೆ ವಿಶಿಷ್ಟವಾಯಿನ ಅಂಚಿನ ಒಂದು ವೇದಿಕೆ ನಿರ್ಮಾಣ ಮಾಡ್ತದೆ ಈಗ ಭಾರಿ ಮಲ್ಲ ಒಂಜಿ ವ್ಯವಸ್ಥೆ ಮಾಡ್ತದೆ ಇನಿ ಈ ತುಳುನಾಡದ ಈ ಪಿಲಿನಲಿಕೆದ ವೈಭವನು ಜನಕ್ಲಕ್ಕೆ ತೂಪಿಲಕ್ಕ ಇದೆಲ್ಲ ಅವೇ ರೀತಿ ಟಿ ವಿದ ಮುಖಾಂತರ ಪ್ರಚಾರ ಮಲ್ಪನಂಚಿನ ಮಲ್ಲ ಕೆಲಸ ಮಿಥುನ್ ರೈಕುಲ್ಲ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ ಮಲ್ದೇರಿ ಅಕ್ಲಿ ರಡ್ಡಿ ಜನಕ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಪಿಲಿನಲಿಕೆ ನಮ್ಮನ ಊರುಡು ನಡಪುಂಡು ಆಂಡ ಒಂಜಿ ಇಲ್ಲೇ ಮಟ್ಟಡೆ ನಡಪುನಂಚಿನ ಪಿಲಿನಲಿಕೆ ಆಂಡ ಕುಡ್ಲದ ಪೇಂಟೆಡೆ ಕುಡ್ಲದ ಪೇಂಟದ ಮಧ್ಯಡು ಇನಿ ಶಿವಶರಣ್ ಶೆಟ್ಟರಲ್ಲ ಮಿಥುನ್ ರೈಕಲ ನಡಪುಡವನಂಚಿನ ಈ ಪಿಲಿನಲಿಕೆ ವೈಶಿಷ್ಟ್ಯಪೂರ್ಣವೈನಚಿನ ಪಿಲಿನಲಿಕೆ ಪನ್ಪುನೇನೆ ಪಣಂದು ಇನ್ನು ನಕ್ಕು ವಿಶೇಷವಾದ ನಮ್ಮನ ಬಂಟ್ರ ಸಂಘದ ರಾಷ್ಟ್ರೀಯ ಅಧ್ಯಕ್ಷರಾಯನ ಐಕಳ ಹರೀಶ್ ಶೆಟ್ಟಿ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೂ ಬೈದರೆ ಆರನೇ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದು ಅವೇ ರೀತಿ ಕರ್ನಿರೆ ವಿಶ್ವನಾಥ್ ಶೆಟ್ಟರ ಈ ಕಾರ್ಯಕ್ರಮದ ಬರ್ತದೆ ಮೊನ್ನೊಟ್ಟಿಗೂ ಭಾಗಿಯಾದರೆ ಐತ ಒಟ್ಟಿಗೂ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಮೊನ್ನೆ ವಿಶೇಷವಾದ ಚುನಾವಣೆ ನಡೆತ್ತದೆ ಐಟಿ ಜಯಬೇರಿ ಸೂರ್ಯಕಾಂತ್ ಜಯಸುವಣ್ಣರು ಆರ್ಲ ಇನಿ ವೇದಿಕೆ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಭಾರಿ ವರ್ಷದಿಂದ ನಮ್ಮನ ಜಿಲ್ಲೆದ ಒಂದು ಪ್ರತಿಷ್ಠಿತ ಬ್ಯಾಂಕ್ ಆದ ಬೊಂಬಾಯಿಡು ಮೆರವೆಂದುಂಡು ಇನಿ ಐತ ಒಟ್ಟಿಗೂ ಇನಿ ಯುವಕ ಕಾಂಗ್ರೆಸ್ ಅಧ್ಯಕ್ಷರು ನಲ್ಪಾಡ್ ಹ್ಯಾರಿಸ್ ಎಲ್ಲ ವಿಶೇಷವಾದ ಅಂಚಿನ ಅತಿಯಾದ ಮಿಥುನ್ ರೈಕಲ್ನ ಪ್ರೀತಿಗೆ ಪಾತ್ರರಾದ ಈ ಕಾರ್ಯಕ್ರಮಕ್ಕೆ ಬೈದರೆ ಇನ್ನೊಂದು ವಿಶೇಷವಾದ ಅಂಚಿನ ಕಾರ್ಯಕ್ರಮ ಪಂಡಿದೆ ಪನೊಂದು ಹರೀಶ್ ಕುಮಾರ್ ಜಿಲ್ಲಾ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರು ವಿಧಾನ ಪರಿಷತ್ತದ ಸದಸ್ಯರು ಒಂದು ಸಮಾಧಾನ ವ್ಯಕ್ತಿ ಮಾತಿನ ಪ್ರೀತಿಗೆ ಪಾತ್ರರಾದ ಹರೀಶ್ ಕುಮಾರ್ರೆಲ್ಲ ಈ ಕಾರ್ಯಕ್ರಮದ ವಿಶೇಷ ಅತಿಥಿಯಾದ ಭಾಗವಹಿಸುವ ನಾವು ನಮಗೆ ಮಾತಾಡಗಳ ಸಂತೋಷ ಇನಿ ಇಂಗಿನ ಒಂದು ವೈಶಿಷ್ಟ್ಯಪೂರ್ಣ ಕಾರ್ಯಕ್ರಮದ ಭಾಗವಹಿಸ ಅವರ ಭಾರಿ ಸಂತೋಷ ಒಂದುಂಡು ನಮ್ಮೊಟ್ಟಿಗೂ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ್ಲನೆ ಚಿತ್ರ ಐಕಳ ಹರೀಶ್ ಶೆಟ್ಟುಲ್ಲರು ಈ ಪಿಲಿನಲಿಕೆದ ಬಗ್ಗೆ ಟರ್ನ ಉಡಲಗಂತದ ಪಾತ್ರ ಒಂದು ಕೇಳಂದಲ್ಲ. ಮಾತಾ ತುಳುನಾಡದ ಬಂಧುಗಳಿಗೆ ಪ್ರೀತಿಯ ನಮಸ್ಕಾರ. ಪಿಲಿನಲಿಕೆ ನಮ್ಮ ತುಳುನಾಡದ ಎಡ್ಡ ಸಂಸ್ಕೃತಿ ಸಂಸ್ಕಾರ ದುಂಬುಡ್ದಿಂಚಿಲ ಒಂದು ಬಾರಿ ವಿಜೃಂಭಣೆ ನಡ್ಕೊಂಬೈದಂಡು ಕಳೆದ ವರ್ಷಲ ಯಾನು ಮಿಥುನ್ ರೈಕುಲ್ನ ಈ ಕಾರ್ಯಕ್ರಮ ಬೈದಿತ್ತೆ. ಲಾಸ್ಟ್ ಇಯರ್ ಋಷಭ್ ಶೆಟ್ಟಿ ಬೈದಿತ್ತೇರು. ಈ ಸರ್ಲ ಎಡ್ಡ ಸ್ಟಾರ್ನ ಸುನಿಲ್ ಶೆಟ್ಟಿ ಋಷಭ್ ಶೆಟ್ಟಿ ಹರ್ಭಜನ್ ಸಿಂಗ್ ಮತ್ತು ಬರ್ರೆಲ್ಲೇರು ಯಾನು ಹೆಚ್ಚು ಪಾತ್ರೆ ಪೋಪುಜಿ ಮಿಥುನ್ ರೈಕುಲು ಎಂಕಲ್ನ ಮಾತೇರ್ನಲ್ಲ ಒಂಜಿ ಪಿಲಿ ಅಂಚನೆ ಈ ಪಿಲಿನಲಿಕೆ ಬಾರಿ ವರ್ಷ ಬಾರಿ ಪೊರ್ಲುಡು ಆವೊಂದುಂಡು ಇದು ಮಾತೇರ್ಲ ಬೈದಿನಕಲಿಗೆ ಯಾನು ಶುಭಾಶಯನ ಸಂಧಿಸವೆ ಮಾತೇರ್ಲ ಕಡೆಮುಟ್ಟ ಇತ್ತದು ಈ ಮೊಗಲೆ ಮೇಯ್ನ್ ಆರ್ಟಿಸ್ಟ್ ನಕಲು ಬಾರಿ ಪೊರ್ಲುದ ಒಂಜಿ
ಆರ್ಟಿಸ್ಟ್ ನಕಲು ಅಕಲು ಎತ್ತು ವರ್ಷೋಡು ಏತು ಇಡೀ ವರ್ಷ ಪ್ರಯತ್ನ ಬರ್ತದೆ ಭಂಗ ಬರ್ತದೆ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮವನ್ನು ಕೊಡ್ತೇವೆ ಮಾತೆಲ್ಲ ಅಭಿನಂದನೆ ಸಲ್ಲಿಸಾವೆ. ಸ್ವಲ್ಪ ನಮ್ಮೊಟ್ಟಿಗೂ ಜಿಲ್ಲಾ ಕಾಂಗ್ರೆಸ್ ಗುರುಕಾರ್ಲನೆ ಚಿತ್ತನ ಹರೀಶ್ ಕುಮಾರ್ ಒಳ್ಳೆರೆ ವಿಧಾನ ಪರಿಷತ್ ಸದಸ್ಯರು. ಪಿಲಿನಲಿಕೆ ಪ್ರತಿಷ್ಠಾನ ನಮ್ಮ ಜಿಲ್ಲೆದ ಒಂಜಿ ಪೆರ್ಮೆದ ಸಂಸ್ಥೆ. ಸನ್ಮಾನ್ಯ ಮಿಥುನ್ ಲೈಕಲ್ನ ಅಧ್ಯಕ್ಷತೆಡು ಸುಮಾರು 7 ವರ್ಷದಿಂಚಿ ಈ ಒಂಜಿ ವೇದಿಕೆಡು ಈ ಪಿಲಿನಲಿಕೆಗೆ ಒಂಜಿ ಎಡ್ಡೆ ವೇದಿಕೆ ಕಲ್ಪಿಸೋದು ಕೊಡ್ತೇರು. ಬಹುಶಃ ಇನ್ನು ಬೊಂಬಾಯಿಗಳ ಕೊಣಪುಣಂಚಿತ್ತ ಒಂಜಿ ಆಲೋಚನೆ ಮಿಥುನ್ ರೈಕಲ್ ಉಳ್ಳೇರು ಅಂಚನೆ ವಿದೇಶಗಳ ಪೋಡು ಇನ್ನು ಈ ಒಂಜಿ ಕಾರ್ಯಕ್ರಮನು ದೇಶ ವಿದೇಶದ ಲಕ್ಷಾಂತರ ಜನ ತೂವೊಂದುಲ್ಲೇರು. ಈ ಒಂಜಿ ಪಿಲಿನಲಿಕೆದ ವೇದಿಕೆದ ಮುಖಾಂತರ ನಮ್ಮನ ಮಾರ್ನಮಿದ ಪಿಲಿಯೇಸನು ಒಂಜಿ ಗೌರವಯುತವಾದ ವೇದಿಕೆ ಕಲ್ಪಿಸಿಕೊರ್ನಂಚಿತ್ತನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಅಧ್ಯಕ್ಷರಲಾಯನ ಮಿಥುನ್ ರೈಕಲೆಗೆ ಸೊಲ್ಮೇಲು ಅಂಜೆ ನಮ್ಮೊಟ್ಟಿಗೂ ರಾಜ್ಯ ಯುವ ಕಾಂಗ್ರೆಸ್ ಗುರುಕಾರ್ಲು ಮೊಹಮ್ಮದ್ ನಲಪಡ್ ಅವರಿದ್ದಾರೆ. ಈ ಕಾರ್ಯಕ್ರಮದ ಬಗ್ಗೆ ಮಾಹಿತಿ. ಎಲ್ಲರಿಗೂ ನಮಸ್ಕಾರ. ನಾನು ಇವತ್ತು ನನ್ನ ಸ್ನೇಹಿತರಾದಂಥ ಮಿಥುನ್ ಅವರ ಜೊತೆ ಜಗಳ ಇಷ್ಟಪಡ್ತೀನಿ. 8 ವರ್ಷದಿಂದ ಈ ಕಾರ್ಯಕ್ರಮ ಮಾಡಿ ಇವತ್ತು ನನ್ನ ಕರೆದಿದ್ದೀರಾ. 8 ವರ್ಷ ಕರೀದೇ ಇರೋದಕ್ಕೆ ನಿಮ್ಮ ಹತ್ರ ನಾನು ಸಿಟ್ಟು ಮಾಡ್ಕೊಂಡಿದ್ದೀನಿ. ನಾನು ಮನಸ್ಸಲ್ಲಿ ನೆನೆಸಿದ್ದು ಏನೋ ಒಂದು ಕಾರ್ಯಕ್ರಮ, ಇಲ್ಲಿ ಬಂದು ನೋಡಿದ್ದು ಬೇರೇನೋ ತರವಾಗಿರುವಂಥ ಒಂದು ಕಾರ್ಯಕ್ರಮ. ನನ್ನ ಯುವಕ ಮಿತ್ರ ಮಿಥುನ್ ರಾಯ್ ಅವರು ಯಾವುದೇ ಒಂದು ಅಧಿಕಾರ ಸಿಕ್ಕದೆ, ಯಾವುದೇ ಒಂದು ಪೊಸಿಷನ್ ಸಿಕ್ಕದೆ ಇವತ್ತು ಈ ಆರ್ಟಿಸ್ಟ್ಗಳಿಗೆ ಒಂದು ವೇದಿಕೆಯನ್ನ ಮಾಡಿಕೊಟ್ಟಿರುವಂತ ಯುವಕರಿಗೆ ಜೋರಾದ ಒಂದು ಚಪ್ಪಾಳೆಯನ್ನ ತಡಬೇಕು ಅಂತ ನಾನು ಕೇಳ್ತೀನಿ. ಏನೋ ನೀವೆಲ್ಲ ಸೇರಿ ಅವ್ರನ್ನ ಗೆಲ್ಲಿಸಿ ಶಾಸಕರು ಮಾಡಿದ್ರೆ ಈ ಜಿಲ್ಲೆಗೆ ಎಂತ ಅಭಿವೃದ್ಧಿ ತರಬಹುದಿತ್ತು ಅನ್ನೋದನ್ನ ನಾನು ನಿಮಗೆ ನೆನ್ಸಕ್ಕೆ ಇಷ್ಟಪಡ್ತೀನಿ. ಈ ವೇದಿಕೆ ಮುಖಾಂತರ ಮಿಥುನ್ ರಾಯರೇ, ನಾನು ನಿಮಗೆ ಒಂದು ರಿಕ್ವೆಸ್ಟ್ ಮಾಡ್ತೀನಿ. ಬರೋ ವರ್ಷ ಇದೇ ಕಾರ್ಯಕ್ರಮವನ್ನ ಬೆಂಗಳೂರಿನಲ್ಲಿ ಆಯೋಜನೆ ಮಾಡಬೇಕು. ಅದೇ ನನ್ನ ಹಾಲ್ನಲ್ಲಿ ನಾನು ನೀವು ಸಹಬಾಡಿಕೆಯಲ್ಲಿ ಬೆಂಗಳೂರಲ್ಲೂ ಕೂಡ ಈ ಕಾರ್ಯಕ್ರಮವನ್ನ ಮಾಡಬೇಕು ಅಂತ ನಾನು ನಿಮ್ಮಲ್ಲಿ ಕೇಳ್ಕೊಳ್ತೀನಿ. ಏನು ಈ ಹುಲಿ ಆಟ ಏನಿದೆ, ಈ ಡಾನ್ಸ್ ಏನಿದೆ, ಇದು ನಮ್ಮ ಮಂಗಳೂರು ಭಾಗದ ಇತಿಹಾಸದಲ್ಲಿ ಸೇರುವಂತ ವಿಚಾರ. ಆ ವಿಚಾರವನ್ನ ಇಡೀ ದೇಶಕ್ಕೆ, ಇಡೀ ಭಾರತಕ್ಕೆ, ಇಡೀ ವಿಶ್ವಕ್ಕೆ ತಗೊಂಡು ಹೋಗುವಂತ ಶಕ್ತಿಯನ್ನ ಇಟ್ಕೊಂಡಿದ್ದಾರೆ. ನಾನು ಈ ವೇದಿಕೆ ಮುಖಾಂತರ ಇಲ್ಲಿ ಬಂದಿರುವಂತ ಎಲ್ಲರಲ್ಲಿ ದಸರಾ ಹಬ್ಬದ ಶುಭಾಶಯಗಳನ್ನ ಹೇಳಿ ಮಿಥುನ್ ರಾಯರಿಗೆ ಒಳ್ಳೇದಾಗಲಿ ಹಾಗೂ ಎಲ್ಲ ಕಮಿಟಿ ಅವರಿಗೆ ಒಳ್ಳೇದಾಗಲಿ ಅಂತ ಹೇಳ್ತಾ ನನ್ನ ಮಾತನ್ನ ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಯೂತ್ ಕಾಂಗ್ರೆಸ್. ಎಂಕಲ್ನ ಮಿತ್ರರು ನಲ್ಪಾದ್ ಬಂಡೇರು ಬೆಂಗಳೂರು ಖಂಡಿತವಾದ್ಲ ನಲ್ಪಾದ್ ಮನಸ್ ಮಲ್ತಂದ ಬೆಂಗಳೂರು ಮಾತ್ರ ದುಬೈಡ್ಲ ಪಿಲಿನಲಿಕೆ ಆರಾಮ ಮಾಡ್ಬೋದು ಬರೋಲ್ಲಿ 6 ಹಾಲು ಕೊರ್ಪುರ ಬರ್ಚಿ ದುಡ್ಡು ಗಾಲಿ ಬರೋ ಎರ್ನಾಡು ದುಬೈಗೆ ಮತ ಹೋಗ್ಬೋದ ಬಾಕಿದ್ದಾರೆ ಪೂರ ಹೆಂಗು ಮಲ್ಬೋದ ಐಕೆ ಜೋರಾದ ನಲ್ಪಾಲಿಗೊಂದು ತಪ್ಪಾಲಿಗೆ ಕೊಟ್ಟೊಂದು ಸೇರ್ದಿನಂಚಿನ ಮಾತೆರೆಗಳ ಧನ್ಯವಾದ ಬರೊಂದು ನನ್ನದ ಕಾರ್ಯಕ್ರಮ. ಸೋಲ್ಮೆಲು ನನ್ನ ದುಂಬಗೆ ಹೆಜ್ಜಾರು ಬನ್ನಚ್ಚಿತನ ಕನ್ನಡ ಸಿನಿಮಾದ ಒಂದು ಪದ ಬಿಡುಗಡೆ ನಡಪರಂಡು ಆ ಸಿನಿಮಾದ ಕೂಟದ ವೇದಿಕೆ ಬಂದಕ್ಕೆ ಅನ್ನೋದಲ್ಲ. ಸಿನಿಮಾದ ನಾಯಕ ನಟ ಭಗತ್ ಆಳ್ವಾ, ಅದೇ ರೀತಿ ನಾಯಕಿ ಮೌನ ಗುಡ್ಡೆಮನೆ, ನಿರ್ದೇಶಕರಾಗಿರುವಂತಹ ಹರ್ಷಪ್ರಿಯ ದಯವಿಟ್ಟು ವೇದಿಕೆ ಬರಬೇಕು. ಕನ್ನಡ ಸಿನಿಮಾ ನಂಡಲ ಕೂಲು ಊರದ ಕುಲಚತ್ರ ತುಳಿಟೆ ಪಾತಿರ್ವೆ. ಮಿಥುನ್ ರೈಕಲ್ ಅಂಚನೆ ಡಾಕ್ಟರ್ ಶ್ವಾಸನ ಛತ್ರಪತಿ.
ಅಲ್ಪ ಚಿತ್ರೀಕರಣ ಒಂಚೂರು ಬಂಗಾಪಣಿಗೆ ಒಂಚೂರು ಆಯ್ತದೆ. ಹೆಜ್ಜಾರು ಕನ್ನಡ ಸಿನಿಮಾದ ಒಂದು ಗೀತೆಯ ಬಿಡುಗಡೆ ಈ ಕ್ಷಣದಲ್ಲಿ ನಡೆಯಲಿಕ್ಕಿದೆ. ಚಿತ್ರತಂಡ ನಮ್ಮೊಂದಿಗಿದೆ. ಸಿನಿಮಾದ ನಾಯಕರೇ ಭಗತ್ ಆಳ್ವೆರೆ ಅಂಜನೆ ಮೌನ ಗುಡ್ಡಮನೆ ನಾಯಕಿಯಾದ ಪ್ರಿಯಾ ಅಂದೆ. ಹಾ ಸರಿ ಸರಿ ನೆತ್ತ ಬಗ್ಗೆ ನಿಖುಲ್ ಐತೆ ಮಾಹಿತಿ ಕೊಟ್ಟು ಬಂದ್ ಕೇಳ ಮಾತಾರೆಗ್ಲ ನಮಸ್ಕಾರ. ಮುಖ ಪರಿಚಯ ಇಜ್ಜಂತನ ಒಂಜಿ ಕಲಾವಿದಾಗ ಈ ಸ್ಟೇಜ್ ಕೊರ್ದು ಇನಿ ಎಂಕಲ್ನ ಶೋರಿಲ್ ತೋಪಾರ ಒಂಜಿ ಅವಕಾಶ ಕೊಡ್ತೀರಿ ಮಿತ್ರನನ್ನ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಯಾನ್ಲ ಕುಡ್ಲದೇನೆ ಎನ್ನ ಸಿನಿಮಾ ಬರೋದು ಹೆಜ್ಜಾರು ಒಂದು ನಲ್ಲ ಶೋರಿಲ್ ಅವಡು ಟ್ರೇಲರ್ ಅವಡು ಟೀಸರ್ ಅವಡು ಊಲ ಬುಡ್ತಿಜ ಫಸ್ಟ್ ಟೈಮ್ ಮುಲ್ಪನೆ ಬಿಡೋದು ನೋಡಿ ಇದೇ ಬೈದ ಕಲೆಗೆ ಬೆಲೆ ಕೊರ್ಪು ನಂಚಿನ ಇಂಚಿನ ಸ್ಟೇಜ್ ಎಂಕ್ಲೆಗೆ ಅವಕಾಶ ಕೊಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಮಲ್ಲ ಮಲ್ಲ ಗಣ್ಯರು ಬೈದಿರಿ ಅಕ್ಲ ಇದ್ರು ನಮ್ಮ ಶೋರಿಲ್ ಬಿಡ್ರಿ ಚಾನ್ಸ್ ಕೋರ್ನೆಕ್ ಮಿತ್ರನ ಅಗೇನ್ ಆ್ಯಂಡ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್. ಟು ದ ರಿಟರ್ನ್ ಬರ್ಕ ರಾಜಾರಾಮ ಹೊರಗೆ ಬಾರೋ. ನನ್ನ ಜೀವನದಲ್ಲಿ ಏನ್ ನಡೀತಿದ್ಯೋ ನಿನ್ ಜೀವನದಲ್ಲೂ ಅದೇ ನಡೀತಿದೆ, ಮುಂದೆನೂ ನಡೆಯುತ್ತೆ. ನಾನು ಯಾವತ್ತಿದ್ರೂ ಭಗತ್ ಹುಡುಗಿ. ಭಗತ್ ನನ್ನನ್ನು ದಾಟಿ ನಿನ್ನನ್ನು ಯಾರು ಕರ್ಕೊಂಡು ಹೋಗ್ತಾರೆ ಅಂತ ನಾನು ನೋಡ್ತೀನಿ. ನನ್ನ ಮಾತು ನಂಬಲಿಲ್ಲ ಅಂದರೆ ಅನುಭವಿಸ್ತೀಯ ನನಗಿಂತ ಜಾಸ್ತಿ. ಸೊಲ್ಮೆಲು ಕನ್ನಡ ಮಾತ್ರತ್ತು ಇಡೀ ಭಾರತೀಯ ಸಿನಿಮಾ ರಂಗನೆ ಬಿರಲ ಕೊಡಿನ ಮೂಕುದ ಮಿತ್ತು ದೀಪಲೆಕ್ಕ ಮಲ್ತಿನಕಲು ನಮ್ಮ ತುಳುವೆರೆ ಒಂದು ಆಡಿಯೋ ಲಾಂಚ್ ಒಂದು ಟೀಸರ್ ಲಾಂಚ್ ಮಲ್ತೀನಿ. ಮೂಲ ರಾಜನ್ನೇ ಪುರ ಉಲ್ಲಿರಿ ರಾಜನ್ನ ಗೊತ್ತು ನಲ್ಪದವರೇ. ಇದು ಯಾವುದು ಸಂಬೋಧನೆ ತೆಗೆದ ಒಂದು ಡೊನೇಷನ್ ಕೊಟ್ಟು ಟೀಸರ್ ಲಾಂಚ್ ಅಲ್ಲ. ನಮ್ಮ ತುಳುನಾಡಿನ ಪ್ರತಿಭೆ, ಈ ತುಳುನಾಡಿನ ಪ್ರತಿಭೆ ರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಲಿ, ಈ ಒಂದು ಪಿಕ್ಚರ್ ಕೂಡ ರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಲಿ ಎಂಬ ಒಂದು ಹಾರೈಕೆ. ಈ ವೇದಿಕೆಯಲ್ಲಿ ಬಹಳಷ್ಟು ಪಿಕ್ಚರ್ಗಳ ಆರಂಭ ಇಲ್ಲಿಂದಾಗಿದೆ. ಹೋದ ವರ್ಷ ಬಹಳ ಹೆಸರುವಾಸಿ ಆದಂಥ ಪಿಕ್ಚರ್ ಯಾವುದಂತ ಹೇಳಿದರೆ ಕಾಂತಾರ. ಕಾಂತಾರ ರಿಲೀಸ್ ಆದ 3ನೇ ದಿವಸ ರಿಷಬ್ ಶೆಟ್ಟಿ ಅವರ ತಂಡ ಇಲ್ಲಿ ಬಂದಿತ್ತು. ಇಲ್ಲಿಂದ ಆರಂಭವಾದದ್ದು ಇವತ್ತಿಗೂ ಕೂಡ ಎಲ್ಲರ ಮನಸ್ಸಿನಲ್ಲಿ ಕಾಂತಾರ ಶಾಶ್ವತವಾಗಿ ಉಳಿದಿದೆ. ಅದೇ ರೀತಿಯಲ್ಲಿ ಹೆಜ್ಜಾರು ಕೂಡ ಜನರ ಮನಸ್ಸಿನಲ್ಲಿ ಶಾಶ್ವತವಾಗಿ ಉಳಿಲಿ. ಈ ಯುವ ಪ್ರತಿಭೆ ಮುಂಬರುವ ದಿವಸಗಳಲ್ಲಿ ಒಬ್ಬ ಹಿರಿಯ ನಟನಾಗಿ ಬೆಳೆಯಲಿ ಎಂಬ ಹಾರೈಕೆ ಪಿಲಿನಲಿಕೆ ಪ್ರತಿಷ್ಠಾನ ವತಿಯಿಂದ. ಆ ಕೂಟಾಗ ಎಡ್ಡಪ್ಪನ ಬೇಕಂದು ಎಕಡೆ ಪಂಡ ಇಡೀ ಕನ್ನಡ ಚಿತ್ರ ಗದ್ದಾತಿನ ಚಿತ್ರ ನಮ್ಮ ತುಳುವರ್ನ ಮೊಟ್ಟುಗುಲೇರೆ ಟೋಬಿ ಮೂಲ ಬತ್ತು ಕುಲೊಂದೇರಿ ಎಲ್ಲ ಪೋಡಿನ ಗತಿಜಾರ ಟೋಬಿ ಅದು ವೈದ್ಯರು ರಾಜ್ ಶೆಟ್ಟಿ ಅಂತ ನವಂತೆ ಪಡ್ತು ವೇದಿಕೆ ಬರೆಯಲ್ಲೇರೆ ಹೇಳ್ಬೇಕ. ಕಾಂತಾರದ ರಿಷಬ್ ಶೆಟ್ಲ ಬರೆಯಲ್ಲೇರೆ ಮಲಮಲ್ಲ ಗಂಡೀರ್ ನಕುಲ್ ಬರೆಯಲ್ಲೇರೆ ವಿಶೇಷವಾದ ಹಿಂದಿ ಸಿನಿಮಾದ ಸುನಿಲ್ ಶೆಟ್ಟಿ ಬರೆಯಲ್ಲೇರೆ ಕ್ರಿಕೆಟ್ ಲೋಕದ ಹರ್ಭಜನ್ ಸಿಂಗ್ನ ಚಿತ್ರನ ಆಯ್ತಾ ನೋಡಿಟ್ಟು ಈ ಸಿನಿಮಾದ ಬಗ್ಗೆ ಕೊಡಲಾತ ಏನ ಪುದರ್ ಮೌನ ಗುಡ್ಡೆ ಮನೆ ಏನನ್ ಚಾರು ಒಂದು ಮಸ್ತ್ ಜನ ಗೊತ್ತುಪ್ಪುನು ಆ್ಯಕ್ಚುಲಿ ರಾಮಾಚಾರ್ಯ ತೂದುಪ್ಪು ಕಲರ್ಸ್ ಕನ್ನಡದ ಬರ್ಪುನೈಟು ಯಾನ್ ಆ್ಯಕ್ಚುಲಿ ಬರ್ತೀನಿ ದಾಯಕ್ ಪಂಡ ಯಾನ್ ಎನ್ನ ಇಂಟ್ರೊಡ್ಯೂಸ್ ಮನ್ಪೆರೆ ಬರ್ತೀನತ್ತೆ ಎಂಕ್ಲೇನ ಹೆಜ್ಜಾರನ್ ರೆಪ್ರೆಸೆಂಟ್ ಮನ್ಪೆರೆ ಬರ್ತೀನಿ ಬಿಕಾಸ್ ಎಂಕ್ಲೇನ ರಾಮ್ಜಿ ಪ್ರೊಡಕ್ಷನ್ನೇ ಫಸ್ಟ್ ಎಕ್ಸ್ಪೆರಿಮೆಂಟ್ ಫಸ್ಟ್ ಮೂವಿ ಬರೋಂದುಂಡು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀತ ಲೈಕ್ ಒಂದೇ ಡಿಸೆಂಬರ್ಡ್ ನಿಕ್ಲೇನ ಎದುರು ಬರ್ಪುಂಡು ಎಡ್ಡೆ ಮೂವಿ ಮಾತೆಲ್ಲ ಪೋದು ತೂಡ್ ಪಂದು ಏನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಹೆಜ್ಜಾರು ಶಬ್ದದ ಅರ್ಥ ಕೇಳಬಹುದಾ?
ಹೆಜ್ಜಾರು ಪಂಡ ಒಂಜಿ ಊರ್ದ ಪುದರ್. ಸೊ ಇಮ್ಯಾಜಿನರಿ ಊರ್ದ ಪುದರ್. ಸ್ವಲ್ಪ ಮೇಲು ನಿಗಳ ಮಾತಾಡ ಪರವಾದ ಕೂಟದಲ್ಲಿ ಗೆಡ್ಡೆ ಪುನ್ ಬೇಕೊಂದಲ್ಲ ದುಂಬದ ಪಜ್ಜನೆ ಪಿಲಿನಲ್ಲಿ ಕೆಡದೇವು ಒಂದಲ್ಲ. ಸ್ಟೇಜ್ ಕ್ಲೀನ್. ಸ್ಟೇಜ್ ಅಲ್ಪ ವೇದಿಕೆ ಸ್ವಚ್ಛ ಮಲ್ತೊಂದುಲ್ಲೇರು ಜನಕಲ್ನ ಕಡಲು ಮುಲ್ಪ ಅದ್ದೊಲಿ ತೊಂದುಂಡು ಪಿಲಿ ನಲಿಕೆದ ಬಗೆಟ್ ಕುಡಲಾತಿ ಮೈತು ಕೊರ್ಪುಣೊಂದ ಅಂಡ ಆನಿ ಕಾಲೋಡು ಪಿಲಿಕುಲು ಏಡಾಕೊಂತ ತಂದಂಡ ಕುರಿಯಾಕೊಂತ ಇತ್ತೆ ಪ್ರಾಣಿ ಹಿಂಸೆಗೆ ಅವಕಾಶ ಇಜ್ಜೆ ಐಕಾತ್ರ ಆ ಒಂಜಿ ಪರಂಪರೆ ನೆಂಪಲ್ಪ್ಲೆಕ್ಕ ಅರಿತ ಮುಡಿ ನಾಕುವ ಅರಿತ ಮುಡಿ ಪಂಡ ತೂವರೆನೆ ಕೆಲರೆ ಗೊತ್ತು ಪಂದವದಾದಂದು 42 ಸೇರುಂಡು ಪಂಡ 37 ಮಕ್ಕಿಲ ದುನ್ನೊಂಡು ಅವಿನ ಬಾಯಿಡು ತುಚಿದು ಕೈನ ಪಿರ ಕಟ್ಟದು ತರೆಡ್ದು ಕಡಪ ರಾಪವನ ಆತು ಸುಲಭ ವಾಕಿನ ಕಲೆ ಗೊತ್ತು ಇಡೀ ಕೂಲಿದ ಸೆಟ್ಟೆ ಕದೆಲ್ ದಿನಲ ಉಂಡು ನನ್ನ ಅರಿತ ಮುಡಿತ ಬಗೆಟ್ ಪನ್ಬಿಡಂದಲ್ಲ ಎಡ್ಡೆ ಮುಡಿಯಿಂದ ಅಂಡ ಐಕೆ 24 ಬಲ್ಲೊಂಡಿಗೆ ಗಟ್ಟಿ ಮುಟ್ಟದ ಮುಡಿನ 17 ಬಲ್ಲಿಡ್ಲ ಕಟ್ಟರೆ ಸಾಧ್ಯ ಉಂಡು ನಮ್ಮ ಮೂಲ ಪಾಡೊಂದಪ್ಪ ನಾವು 17 ಬಲ್ಲದ ಮುಡಿ ಒಲ್ಪಲ ಗಿದರಂದಿ ಲೆಕ್ಕ ಪೊರ್ಲುಡು ಬಿಗಿತದ ಕಟ್ಟದಿನ ನಚ್ಚಿತ್ತಿನ ಮುಡಿ ವಿಶೇಷವಾದ ಮುಡಿ ಕಟ್ಟುನ್ ದಾಯಿಗೆ ಬಂದು ನಚ್ಚಿತ್ತಿನ ವಿಚಾರ ಬಂದಾಗ ಕಂಡು ಡಾಯಿ ನಚ್ಚಿತ್ತಿನ ಬಾರ ಬುಲೆ ಎಲಿ ಪೆರುಗುಡದ ಬಾಯಿಗೆ ಸೇರ ಬಲ್ಲಿ ತಜೆಪರೆ ಬಲ್ಲಿ ಪನ್ನಚ್ಚಿತ್ತಿನ ದೃಷ್ಟಿಡು ಮೊಹಮ್ಮದ್ ನಲಪಡ್ ಅವರು ಆ ಅಕ್ಕಿ ಮುಡಿಯನ್ನು ಪರೀಕ್ಷಿಸ್ತಾ ಇದ್ದಾರೆ ತಮ್ಮ ಮಾಹಿತಿಗಾಗಿ. ಅದರ ತೂಕ 38 kg ಇದೆ. 38 kg ತೂಕದ ಅಕ್ಕಿ ಮುಡಿಯನ್ನ ಹಲ್ಲಿಯಿಂದ ಕಚ್ಚಿ ಕೈಗಳನ್ನು ಹಿಂದಕ್ಕೆ ಕಟ್ಟಿಕೊಂಡು ತಲೆಯ ಮೇಲಿನಿಂದ ಹಾರಿಸಬೇಕು. ವಿಶೇಷವಾದ ಆ ಮುಡಿತ ಬಗೆಟ್ ಪನ್ಪುಣಂದಾಂಡ ಉಂಡ್ಯ ಉದ್ದ ಸೋಡಿದ ದಪ್ಪ ಸೋಡಿದ ಉಂಡ್ಯದ ಕೊಡಿನ ಕಟ್ಟದು ಕಡೆನೆ ತಿರ್ಗಬಾರ್ದು ಸುತ್ತ ಬುಡುಪಾದ ಐಕ ತಲುಬೈನು ಕೊಡ್ತುದು ಅರಿನ ಪಾಡ್ದು ಒಂಜಿ ಕಾರಣ ಆಯ್ತ ಉಲ ಹಿಡ್ದಿದ್ದು ಬೊಕ್ಕೊಂಜಿ ಕಾರಣ ಪೆದೆ ಹಿಡ್ದಿದ್ದು ಅವನು ಉರುಂಟಾದ ಕಟ್ಟದು ಕೊದಂಟಿಡು ಬೊಟ್ಟದು ನಮ್ಮ ಆ ಬೈತ ಬಲ್ಲಿಡು ಬಿಗಿತದ ಮುಡಿ ಕಟ್ಟುನ ಕ್ರಮ ಅವು ಇತ್ತ ಬಾರಿ ಕಮ್ಮಿ ಆಗ್ತದೆ ಅವೆಲ್ಲ ಮುಲ್ಪ ನೆನಪು ಮಲ್ತಿಲ್ಲ ಕಾಂಡು ಬಂದುಲೆ ಅನುಭೂತ ಪಜ್ಜನ್ ದೇವನುಲ ಪಿಲಿನಲಿಕೆ 2023 ಬಾರಿ ಗೌಜಿ ಗರ್ದಿರೆ ಪೊರ್ಲು ಬಲಿಕೆಟ್ ನಡತೊಂದು ಮೊದಲ ಕುಡ್ಲದ ದಸರದ ಈ ವೈಭವದ ಪೊರ್ತು ನಡತೊಂದು ಪುನಃ ಚಿತ್ತಿನ ಈ ಒಂದು ಪಂತಡು ದುಂಬುದ ಕೂಟದ ಕುಲು ಕಲಕ ಜಪ್ಪರಲ್ಲೇ ರಕುಲು ಕಲಕ ಜಪ್ಪನ ಚಿತ್ತಿನ ಪೊರ್ತುಡು ತೀರ್ಪುಗಾರರನ್ನ ಪೀಠಡು ಒಳಗಾತಿನ ತುಳುನಾಡದ ಪಿರಿಯ ಬಾರಿ ವಿದ್ವಾಂಸರನ್ನ ಚಿತ್ತಿನ ಕೆ ಪೇಜ್ ಅವರ ಅಂಚನೆ ಫಿಲಿಪ್ ನಲಿಕೆ ಪ್ರತಿಷ್ಠಾನದ ರಿಜಿಸ್ಟರ್ಡ್ ಗುರುಕಾರ ಮಿಥುನ್ ರೈಕುಲು ಅಂಚನೆ ಪುಗಾರ್ತದ ದೇಹದಾರ್ಢ್ಯ ಪಟ್ಟು ಅಂಚನೆ ನಮ್ಮ ತಾಲೀಮದ ಬಿರ್ಸಾದಿಗದ ಅಂಚನೆ ಪಿಲಿತ ಗೊಬ್ಬಿಲೆ ರಾಯ್ದು ಪುನಃ ಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಮೂಜಿ ಜನ ನೆನಕಲ ಮಾತೆರ ಪರವಾದ ಮೋಕೆದ ಉಡಾಳಿ ಎದುಕೊಂಡೊಂದು ರೆಡಿ ವಾದ್ಯ ತಾಸದ ಉಲೆಪಾಟ ಬೊಟ್ಟಾಟದ ನಡುಟು ಕಲಕ ಜಪ್ಪರ್ ಒಲ್ಲೆರೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್.
ನಮ್ಮ ಭಾರತೀಯ ಕ್ರಿಕೆಟ್ ತೂಯಿನಂಚಿತ್ತಿನ ಕ್ರಿಕೆಟ್ ಜಗತ್ತು ತೂಯಿನಂಚಿತ್ತಿನ ಶ್ರೇಷ್ಠ ಆಫ್ ಸ್ಪಿನ್ನರ್ ಯಾದಪ್ಪನಂಚಿತ್ತಿನ ಹರ್ಭಜನ್ ಸಿಂಗ್ ದ ಟರ್ಬನೇಟರ್ ದ ಬಜ್ಜಿ ಪಾಜಿ ಬರೋಂದಲ್ಲೇ ನಿಗಳ ಮಾತ್ರ ಬರವಾದ ಪಿಲಿನಾಲಿಕೆ 2023 ಮೋಕೆಡೆ ಎದುಕೊಂದಲ್ಲ ನೂತ್ತ ಮೋಜಿ ಟೆಸ್ಟ್ ಕ್ರಿಕೆಟ್ ಅನ್ನು ಹೋಗುದು 417 ವಿಕೆಟ್ ಅನ್ನು ಗೆದ್ದಿನ ದೆತ್ತಿನ ಭಾರತೀಯ ಕ್ರಿಕೆಟ್ ಒಂದು ಪುಗಾರ್ತದ ಅಪ್ ಸ್ಪಿನ್ನರ್ ಹರ್ಭಜನ್ ಸಿಂಗ್. ಟೀಮ್ ಮಲ್ಲ ಇದೆ ಟೀಮ್ ಬರಡ್ ಭಾರತೀಯ ಸಿನಿಮಾ ಲೋಕದಲ್ಲಿನ ಕುಳಂಜಿ ಪುಗಾರ್ತದ ಕಲಾವಿದೆ ತುಳು ನೆಲದ ಪೆರ್ಮೆ ತುಳುನಾಡಿದ ಬಲವಾನ್ ಸುನೀಲ್ ಶೆಟ್ರ್ ಬರೋದಿಲ್ಲರು ಬಾರ್ಡರ್ ಹೇರಾಪೇರಿ ಮೊಹರಾ ಕೃಷ್ಣ ಬಲವಾನ್ ಇಂಚಿತ್ತಿನ ನೂದೇರ್ತಿನ ಹೆಚ್ಚ ಸಿನಿಮಾ ಲೋಕ ಕೊಡ್ತಿನ ಚಿತ್ತಿನ ಅದ್ಭುತವರಿ ಕಲಾವಿದರೆ ಸಿನಿಮಾ ಲೋಕಕ್ಕೆ ಹೊಸತೊಂಜಿ ದೇಕಿನ ಕೊಡ್ತಿನ ಚಿತ್ತಿನ ಸುನೀಲ್ ಶೆಟ್ರ್ ಮಲ್ಲ ತಾಟಿ ಖಂಡಿತವಾದ್ಲ ಇದು ಮಲ್ಲ ಸೆಬೆಟ್ಟು ಈ ಮೂರ್ದು ಬರಡು ನನ್ನ ಟೀಮ್ ಬರೋಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್. ಟೀಮ್ ಬಲೆ ಧೈರ್ಯ ಬಲೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಧೈರ್ಯದ ಕಲಕ್ ಬರೋಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಬರೋಡು ಲೇತಾತಂಡ ಕಲೆನ್
ಹಾಲ್ ಸಾಲ್ಡು ಕೊಲ್ಲೆ ಒಂಜಿ ತಾಟಿ ಬರೋಲಿ. It was a golden era of Indian cricket where the legendary batters like Sachin, Dravid, Ganguly, Yuvraj, Sehwag and Dhoni used to play together, and we had the greatest leg spinners of world cricket, Anil Kumble and Harbhajan Singh used to play together, and we are very pleased to have Turbonator the Paji Harbhajan Singh in this Pilinalike stage. Welcome you, sir. ಇತ್ತ ಈ ಕೂಟದ ಗುರುಕಾರರು ವೇದಿಕೆ ಬರಡು. SCDCC ಬ್ಯಾಂಕ್ ದ ಗುರುಕಾರ್ಲನೆ ಚುತನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ವೇದಿಕೆ ಬರಡು. ಅಂಚನೆ ಪಣಂಬೂರದ ACP ಮನೋಜ್ ಕುಮಾರ್ ಸರ್ ದಯವಿಟ್ಟು ಬಲೆ. ಅಂಚನೆ ರಾಜ್ ಬಿ ಶೆಟ್ಟಿ ವೇದಿಕೆ ಬರಡು. ಗರುಡ ಗಮನ ವೃಷಭ ವಾಹನ ಅಂಚನೆ ಮರಣಿ ಬತ್ತಿನ ಚೇತನ ಬೇಬಿ. ಪಣಂಬೂರು ACP ಮನೋಜ್ ಕುಮಾರ್ ಡಾಕ್ಟರ್ ಶಿವಶರಣ ಶೆಟ್ಲ ವೇದಿಕೆ ಬರಡು. ರಾಜಬತ್ತಿ ಪಕ್ಕ ಟೋಬಿ ಬರೋಡೆ ವೇದಿಕೆ ಬರೋದು ಡೋಬಿ. ನಮ್ಮ ಊರದ ನಮ್ಮ ಜವಣೆ ರಾಜ್ ಶೆಟ್ಟಿ ಕುಸಿದಾದ ಮನೆಗಳು ನಮ್ಮ ಟಿವಿ ದೊಡ್ಡ ಕೆಲಸನೇ ಮಲ್ತಂತ ಒಂಜಿ ಕೊಡ್ತಿರುತ್ತೆ. ಇಡೀ ಭಾರತದವರೇ ಶ್ರೇಷ್ಠ ಸಿನಿಮಾ ಕಲಾವಿದಲ್ಲರೇ ರಾಜ್ ಪಿಲಿನಲಿಕೆದ ಬಗ್ಗೆ ಏಪಲ ಬರ್ಬಾರೆ ಇನಿ ಕೊಡಾರ ಏನ ಅಂದ್ ಯಾನ್ ಇಡ ಭಿನ್ನೆ ಅತ್ತು ಏನ್ ಚಲಾರು ದಸರಾ ಬರ್ಬದ ಶುಭಾಶಯ ಮಾತಾರಿಗ್ಲ ಸುರುಕಾದ ಮಿಥುನ್ ರೈಕ್ಲಿಗೆ ಆ ಮಲ್ಲ ಒಂಜಿ ಅಭಿನಂದನೆ ಸಂದರ್ಭ ದಯಪನಗ 8ನೇ ವರ್ಷದ ಪಿಲಿನಲಿಕೆ ಇನಿ ತೂಂಡ ಪುತ್ತೂರು ನಡಪುಂಡು ಕಾರ್ಕಲರ್ ನಡಪುಂಡು ಮಂಜೇಶ್ವರ ನಡಪುಂಡು ಮಾತಾ ಕೊಡಿಟ್ ನಡಪುಂಡು ನಮ್ಮ ಮಸ್ತನ ಕಾದಪು ದಾಯ್ ಈತ ಪಂತ ಬೋರ್ಡ್ ಆಪಂದು ಆಂಡ ಜಾನಪದ ಪಂಡ ಅಂಚನೆ ಕೊಂಚ ಕಟ್ಟುಗಟ್ಲೆ ಶುರು ಮಲ್ದಿನ ಮಿಥುನ್ ರೈ ಅಂಡ್ ಇನಿಕ್ ಅವಳಂಗೆ ಬಾಲೆ ಪಿಲಿನ ಅಲ್ತನತ ಆಯ್ ಹಿಂದಿದ ಹುಡುಗಿ ಇನಿ ಪಿದೇದ ಜೋಕುಲು ಬತ್ತದ ನಮ್ಮ ಪಿಲಿ ಪಾಡೊಂದುಲ್ಲೇರು ಬಂದಾಂಡ ಅವ ಆತ ಪಸರ್ರೆ ಒಂಜು ಮಲ್ಲ ಕಾರಣ ಅವು ಪಿಲಿನಲಿಕೆ ಐತ ಪೂರಾ ಶ್ರೇಯಸ್ ಈ ಪಿಲಿನಲಿಕೆ ಪ್ರತಿಷ್ಠಾನದಾದ ಐತ ಅಧ್ಯಕ್ಷರಾಯನ ಮಿಥುನ್ ರೈ ಮೊಕ್ಕ ಮಾತ ಜವನೇರು ಪುದರ್ದ ಅಂತ ಏರ್ ಮಾತ ಬೇಲೆ ಮಲ್ತದುಲ್ಲೇರು ಅಗಲೇ ಪೋಪುಂಡು ಯಾನಿಡೆ ಭಿನ್ನೆ ಅದ್ವೈಜು ಮೇರ ದೋಸ್ತಿ ಅದ್ವೈದಿನಿ ಅಂಚಾದ್ರ ನಿಗಲ ಪ್ರೀತಿದಾದ ಇಂಚನೆ ಪಡು ನಮ್ಮ ಸಂಸ್ಕೃತಿ ನಮ್ಮ ಬಣ್ಣ ನಮ್ಮ ರಂಗ್ ಒಂದು ನನನಾಥ ಪಸರಡು ಅಂಡ್ ನಿಗುಲ್ ಮಾತ ಎಂಗಲೊಟ್ಟಿಗೆ ಒಪ್ಲೆ ಎಂಗುಲ್ ಮಾತ ಸೇರ್ದು ನಮ್ಮ ಭಾಷೆಗೋಸ್ಕರ ನಮ್ಮ ಸಂಸ್ಕೃತಿಗೋಸ್ಕರ ಬೇಲೆ ಮಲ್ಪಗ ಥ್ಯಾಂಕ್ ಯು. ಸುನಿಲಣ್ಣ ರಾಜ್ ಶೆಟ್ರ್ ಈ ಪಿಲಿನಲಿಕೆಗೆ ಬಾರಿ ವರ್ಷದಿಂಚ ಬರೊಂದುಲ್ಲೇರು ಆರು 8 ವರ್ಷ ಬತ್ತೆ ರಾತೆ ಮಿತ್ತು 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 ಪೋಂದುಲ್ಲೇರು ಎಂಕಲ್ನಲ ಆಸೆ ನಮ್ಮ ಶೆಟ್ರ್ ಆಸ್ಕರ್ ನಾಮಿನಿ ಆವಡು ಕಾನ್ಸ್ ಫಿಲ್ಮ್ ಫೆಸ್ಟಿವಲ್ ಗಾರನ ಫಿಲ್ಮ್ ಸಿಲೆಕ್ಟ್ ಆವಡು ಸದಾಕಾಲ ಇಂಚನೆ ಜನಕ್ಕೆಲ್ಲ ಮಧ್ಯಡೆ ಒಪ್ಪೋಡೊಂದು ರಾಜಣ್ಣಗೆ ಯಾನು ಒಂಜಿ ಬನ್ಪುನು ಸುನಿಲನ್ನೇ ಎಂಕ್ಲಿಗೆ ಒಂಜಿ ಇನ್ಸ್ಪಿರೇಷನ್ ಆರು ಏತ್ ಮಲ್ಲ ಜನ ಅನ್ನಲ್ಲ ಈ ಊರ್ದಕ್ಕಲ್ಲ ಪ್ರೀತಿ ಊರ್ದಕ್ಕಲ್ಲ ವಿಶ್ವಾಸಕ್ಕೆ ಆರು ಎಪ್ಪಲ ಚಿರರುನಿ ಅಂಚನೆ ಶೆಟ್ರ್ ಈರ್ಲ ಇರು ಮಲ್ಲ ಜನ ಇತ್ತೇನೆ ಮಲ್ಲ ಜನ ಅಂಡ್ ಆಸ್ಕರ್ ತಿಕ್ಕನಾಗಲ್ಲ ನಮ್ಮ ಊರ್ದಕ್ಕಲ್ಲ ಪ್ರೀತಿ ನಮ್ಮ ಊರ್ದಕ್ಕಲ್ಲ ವಿಶ್ವಾಸ
ಶೆಟ್ರ್ ಸದಾಕಾಲ ಇಂಚನೆ ಒಪ್ಪೇರು ಶೆಟ್ರ್ನ ಕಾಪುಂದಾದಕ್ಕೆ ಶೆಟ್ರ್ನ ಡ್ಯಾನ್ಸ್ ಕದಾ ಶೆಟ್ರಿಗೋಸ್ಕರ ತಾಸದ ಒಂಜಿ ರಟ್ಟು ಪೆಟ್ಟು ಕೊಟ್ಲಿ ಶೆಟ್ರ್ ಒಂಜಿ ಲೈಪೇರು ಕೆಪಿ ದಿವ್ಯಾ ಹಲೋ ಇಲ್ಲೊಂದು ಅರ್ಧಂಬರ್ಧ ಪ್ರೇಮ ಕಥೆ ಇದೆ ಅಂತೆ, ಅದು ಯಾಕೆ ಪೂರ್ತಿಯಾಗಿಲ್ಲ, ಏನು ಅರ್ಧಂಬರ್ಧ ಕೇಳೋಣ. ದಿವ್ಯಾ ಹುಡುಗ ಹಾಗೂ ಅರವಿಂದ್ ಕೆಪಿ ಬಿಗ್ ಬಾಸ್ ಖ್ಯಾತಿದ ದಿವ್ಯಾ ಹುಡುಗ ಬೊಕ್ಕ ಅರವಿಂದ್ ಕೆಪಿ ಮೊಕಲ ಹಿಡಿದು ಹರ್ಭಜನ್ ಸರ್, ಸುನಿಲ್ ಅಣ್ಣ, ಒಂದು ನಮ್ಮ ಊರ್ದ ಏನೇ ಹೀಸ್ ಅರವಿಂದ್ ಕೆಪಿ. ಲೆಟ್ ಮಿ ಗಿವ್ ಯು ಹಿಸ್ ಬ್ರೀಫ್ ಇಂಟ್ರೊಡಕ್ಷನ್. ನೋ ಬೆಟರ್ ದೆನ್ ಮೀ, ಲೆಟ್ ಹಿಮ್ ಹಿಮ್ಸೆಲ್ಫ್ ಗಿವ್ ಹಿಸ್ ಇಂಟ್ರೊಡಕ್ಷನ್. I'm into motorsports and I've won 17 national championships. First Indian to have won a motocross championship overseas and only second Indian to have finished the Dakar. So my best result in world championship is 12th. So this is what I have been doing for almost 18 years now. Motorbike. Locals here, everybody knows it. And then now he's become famous after going to Big Boss. So now both Big Boss celebrities are with us. They have a small... Yes, we have a trailer and a song also. I don't know what Avinash is going to play. Trailer. Yeah. Yes. ಪೋಷಿಸುವ ಇರದೆಯಿಲ್ಲ
ಪ್ರಾಣ ಕೊಡುವ ಮಾತು ಬರುವುದೇ ಇಲ್ಲ. ಒಂದು ಎಂಗೆಲ್ಲ ಎನ್ನ ಸುರುತ ಸಿನಿಮಾದ ಫಸ್ಟ್ ಸಿಂಗಲ್. ಸೊ ನಿಗೆಲ್ಲ ಮಾತ್ರ ಸಪೋರ್ಟ್ ಬೋರ್ಡು ಸದ್ಯಡೆ ರಿಲೀಸ್ ಒನ್ ಪಾ KP ನಮ್ಮನಿ ಆಯ್ ಅರವಿಂದ್ KP ಆಪರೇಟ್ ತುಂಬ ನಮ್ಮ ದೋಸ್ತಿ ಶಾಲೆ ಒಟ್ಟಿಗೆ ಐತೆ ಕಾಲೇಜ್ ಯಾಲ್ಲ ಮಿಥುನ್ ಬ್ಯಾಚ್ ಮೇಟ್ಸ್ ಅಂದ್ ಎನ್ನ ರೇಸಿಂಗ್ ಕರಿ ಎಲ್ಲ ಸುರಾಯನಿ ಗುಡ್ಲಾಡ್ದೆ ಅಪನಗಲ್ಲ ಮಿಥುನ್ ವಿಕಾಸ್ ಅವಿನಾಶ್ ಮುಲ್ ಸುಮಾರು ಜನ ಒಲ್ಲೇರು ಪಿರಾವುಡು ಎದುರು ಅವ್ಲು ಮಾತೆರ್ಲ ಹೆಂಗೆ ಸುಮಾರು ಹೆಲ್ಪ್ ಮಂದಿರು. ಸ್ಪೀಡ್ ಫೈರ್ ಬಂದು ಒಂದು ಟೀಮ್ಲ ಇತ್ತು ನಿಂಗೆಲ್ಲ ಮಾತ ಒಂದು ಮಾತ ಪಾಡಿತ್ತೆ ಬೇತೆ ಒಂದೊಂದು ಮೇರು ಪನ್ಲಕ್ಕೆ ನಾನು ಫ್ರೆಂಡ್ ಆದ್ ಬೈದೀನಿ ಮೂಲು ಬಿನ್ನೇರಾದ್ ಬೈದೀನತ್ತು. ಸೊ ಎನ್ನ ಒಂಜಿ ಹೊಸ ರೇಸ್ ಸ್ಟಾರ್ಟ್ ಆಗುಂಡು ಅವೇ ಈ ರೀತಿ ಸ್ಕ್ರೀನ್ ಹಿಡಿತು ಯಾರು ಐಕ್ಲ ನಿಖಲ್ನ ಆಶೀರ್ವಾದ ಅಂಚನೆ ಬೋಡು ಮಾತೆರ್ಲ ಬರ್ತದೆ ಎಂಕೆಲ್ಲ ಸಿನಿಮಾಗೆ ಆಶೀರ್ವಾದ ಕೊರ್ಲೆ ಸದ್ಯಡೆ ರಿಲೀಸ್ ಹಾಕೊಂಡು ಮೇರೆ ಹೀರೋಯಿನ್ ಇರ್ತೀವಿ ಯಾರದು ಅರೆಲ್ಲ ತುಳು ಬರ್ಕೊಂಡವೇ ಮಾತೆರೆಗ್ಲಾ ನಮಸ್ಕಾರ. ಹೆಲೋ ಸುನಿಲ್ ಸರ್, ಹೆಲೋ ಹರ್ಭಜನ್ ಸರ್, ಹ್ಯಾಪಿ ದಸರಾ ಟು ಯು ಆಲ್. ಓಕೆ, ನಾನು ತುಳುವಲ್ಲೇ ಸ್ಟಾರ್ಟ್ ಮಾಡೋಣ ಅಂದರೆ ಎಲ್ಲಾದರೂ ಮಿಸ್ಟೇಕ್ ಮಾಡಿಬಿಟ್ರೆ ಅಂತ ಭಯ. First of all, thank you for having us and for the opportunity. ನಾನು ಒಂದೇ ಒಂದು ಹೇಳಕ್ಕೆ ಇಷ್ಟಪಡ್ತೀನಿ. ನಂಗೆ ಕುಡ್ಲಾ ಅಂದರೆ ತುಂಬ ಇಷ್ಟ ಇದೆ. ಫುಡ್ ಆಫ್ ಕುಡ್ಲಾ, ಇಲ್ಲಿ ಬೀಚ್, ಇಲ್ಲಿ ಕಲ್ಚರ್, ಟ್ರೆಡಿಷನ್, ಪಿಲಿ, ನಲಿಕೆ, ಕೋಲ, ಯಕ್ಷಗಾನ, ಐ ಮೀನ್ ಎಷ್ಟೊಂದು ಕಲ್ಚರ್ನ ನೀವು ಸೆಲೆಬ್ರೇಟ್ ಮಾಡ್ತಿರೋ ವಿಷಯ. ಆ್ಯಂಡ್ ಇಲ್ಲಿಂದ ಬಂದಿರೋ ಜನಗಳನ್ನ ನೀವು ಸೆಲೆಬ್ರೇಟ್ ಮಾಡೋ ರೀತಿ, ಇವಾಗ ರಾಜ್ ಸರ್ ಆಗಿರ್ಬೋದು, ಅರವಿಂದ್ ಆಗಿರ್ಬೋದು, ಸುನೀಲ್ ಸರ್ ಆಗಿರ್ಬೋದು, ಎಲ್ಲರೂ ಇಲ್ಲಿಂದ ಬಂದಿರೋ ಅಂಥವ್ರು. ನೀವು ಅವರನ್ನ ಸೆಲೆಬ್ರೇಟ್ ಮಾಡೋ ಅಂಥ ಒಂದು ವಿಷಯ ನನಗೆ ತುಂಬ ಖುಷಿ ಆಗುತ್ತೆ. ಮನಸ್ಸಿಂದ ನೀವು ಸೆಲೆಬ್ರೇಟ್ ಮಾಡ್ತೀರಾ. ಆ್ಯಂಡ್ ಇವರೆಲ್ಲ ಇಂಟರ್ನ್ಯಾಷನಲ್ ಲೆವೆಲಲ್ಲಿ ಕುಡ್ಲಾ ಕರಾವಳಿನ ರೆಪ್ರೆಸೆಂಟ್ ಮಾಡ್ತಿದ್ದಾರೆ. ನಾನು ಒಂದು ಲಿವಿಂಗ್ ಹುಲಿ ಜೊತೆ ಇದ್ದೀನಿ ಅಂತ ಖುಷಿ ಆಗುತ್ತೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಇದೇ ಥರ ನಿಮ್ಮ ಸಪೋರ್ಟ್ ಯಾವಾಗಲೂ ಇರಲಿ ನಮ್ಮ ಸಿನಿಮಾ ನೋಡಿ. ಆ್ಯಂಡ್ ಥ್ಯಾಂಕ್ ಯು ಒನ್ ಆ್ಯಂಡ್ ಆಲ್. ಥ್ಯಾಂಕ್ ಯು. ಸಲ್ಮೇಲು ಮೊನ್ನೆ ACP ಸಾಹೇಬರು ಎರಡು ಮಾತುಗಳನ್ನು ಆಡಬೇಕಾಗಿ. ಎಲ್ರಿಗೂ ನಮಸ್ಕಾರ. ಎಂಚವಲೇರು ಸೌಖ್ಯ ಅದು ಸೌಖ್ಯ. ನಾ ಈತ ದಿನ ಪುಲಿ ಡ್ಯಾನ್ಸ್ ತೀವಿಡ ತೂಂದಿಟ್ಟೆ ಬೊಕ ಇಂಚಿ ಇನಿಯ ಕಣ್ಣಾರೆ ತೂತು ಎಡ್ಡೆ ಖುಷಿ ಆಪುಂಡು. ಇಷ್ಟೇ ತುಳು ಬರುತ್ತೆ, ಇನ್ನು ಹೆಚ್ಚು ಮಾತಾಡ್ಲಿಕ್ಕೆ ಬರೋದಿಲ್ಲ. ಕರ್ನಾಟಕದಲ್ಲಿ ಎಷ್ಟೋ ಜಾನಪದ ಕಲೆಗಳು ಹೋಗ್ತಿರುವಂಥ ಸಮಯದಲ್ಲಿ ಈ ತುಳುನಾಡಿನ ಹುಲಿ ಕುಣಿತ ಏನಿದೆ ಅದನ್ನು ಹೀಗೆ ಮುಂದುವರಿಸ್ಕೊಂಡು ಈ ಸೀಸನ್ 8 ಇದ್ದಿದ್ದು ಸೀಸನ್ 800 ಸೀಸನ್ 8000 ಆಗಬೇಕಂತ ಆಶಿಸ್ತಾ ಇದನ್ನು ಹೀಗೆ ಮುಂದುವರಿಸಲಿ ಅಂತ ಹೇಳಿ ಮಿಥುನ್ ರಾಯವರಲ್ಲಿ ನಾನು ಕೇಳ್ಕೊಳ್ತಾ ನನ್ನ ಎರಡು ಮಾತು ಮುಗಿಸ್ತೇನೆ. ಥ್ಯಾಂಕ್ ಯು, ಧನ್ಯವಾದಗಳು. ಮಾತರೆಗ್ಲ ಸೊಲ್ಮೇಲೆ ಪನ್ನೊಂದು ನನ್ನ ತೀರ್ಪಿಗೆ ನಚ್ಚಿತ್ತಿನ ಹೊರತು ತೀರ್ಪು ವೆಂಕಟೇಶ್ ಭಟ್ರು ಇದೆ ಸುರ್ಮಲ್ಪ ಬಳೆ ನನಗಲ್ಲ ಟೀಮ್ ದ ನಾಯಕ ಇರಬಲ್ ಟೀಮ್ ದ ಲೀಡರ್ ಹಲೋ ಹಲೋ ಧನು ಬಲೆ ಎದುರು ಬಲ್ ಇರ ಪುತ್ರಣ್ಣ ಶಿವಪ್ರಸಾದ್ ಏತ್ ವರ್ಷೋಡು ಪಿಲಿ ಬಡೋದಲ್ಲ ನಮ್ಮ ಇಂದು 7ನೇ ವರ್ಷದ ಬಡ್ರೆ ಬಲ್ಲೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಈ ತಂಡ ಭಾರಿ ಪೊರ್ಲುಡು ಮೂಡಿದು ಬರ್ತಂಡೆ ಮೆರವಣಿಗೆ ಬಂದಾಗ ದಂಡಿಗೆಡು ಜೆಂಡ ಬೀಜ ಒಂದು ಬರ್ಪ ಭಾರಿ ಪೊರ್ಲು ಇತ್ತಂಡೆ ಐದು ಪಕ್ಕ ಧರಣಿ ಮಂಡಲದ ವಿಭಿನ್ನತೆ ಧರಣಿ ಮಂಡಲ ಸೂಪರ್ ಮಲ್ದಾರೆ ಧರಣಿ ಮಂಡಲಡು ಒಲ್ಪಲ ಅಂಜು ತಪ್ಪಂದ ವಿಭಿನ್ನತೆ ಇದ್ದಾರೆ ಮರಿಪಿಲಿ ಮಂಡದಿ ಒಂದು ಅಪ್ಪೆ ಪಿಲಿನ ಮಂಡದಿ ಒಂದು ಆ ಬರ್ಪಿನ ಒಂದು ಪೊರ್ಲು ಭಾರಿ ಇತ್ತಂಡು ಭಾರಿ ಪೊರ್ಲು ಇತ್ತಂಡು ಹೂವರೆಗೆ ಮಂಡಪಿಲಿ ಮರಿಪಿಲಿತ್ತ ಗೊಪ್ಪು ಭಾರಿ ಸೋಗುತ್ತಂಡು ಮಂಡಪಿಲಿ ಮರಿಪಿಲಿನ ತುಂಬೊಂದಿನ ಭಾರಿ ಪೊರ್ಲಾತಂಡು ತುಂಬೊಂದು 4 ದಿನ ಭಾರಿ ಪೊರ್ಲಿತ್ತಂಡು ತಾಸೆ ಡೋಲು ಟ್ರಂಪೆಟ್ ಆಡ್ಬೇಕ ಸ್ಯಾಕ್ಸಫೋನು ಸೂಪರ್ ಸೂಪರ್ ಪೌಲ ಕುಣಿತೋಡು ಭಾರಿ ಸೋಕುಡು ಹೆಜ್ಜೆ ತಪ್ಪಂದೆ ಪಿಲಿತ ನಡೆ ಎಂಚಿನ ಅಂದು ನಮ್ಮ ಸೆಲೆಬ್ರಿಟಿ ನಕಲಿ ತೋಜಾದ ಕೊರಿಯರು ಬ್ಲ್ಯಾಕ್ ಟೈಗರ್ ಭಾರಿ ಪೊರ್ಲುಡು ಮಲ್ತು ಕೊರಿಯರು ಭಾರಿ ಬ್ಲ್ಯಾಕ್ ಟೈಗರ್ ಬಂದು ದಾದ ಅಂತ ಕೇಂದ್ರ ಹರ್ಭಜನ್ ಸಿಂಗ್ ಪಂಡಯನು
ಬ್ಲ್ಯಾಕ್ ಟೈಗರ್ ಬಂಡ ಅವು ದಾನೆ ಒಂಜಿ ಮಾತ್ರ ಅವು ಬ್ಲ್ಯಾಕ್ ಟೈಗರ್ ಆಯ್ ನೀನು ಅವು ಕಸರತ್ತದ ಟೈಗರ್ ಅಂತ ಬಂಡೆಯಾನು ಕಸರತ್ತು ಇರ್ನ ತೂದು ಬಾರಿ ಖುಷಿ ಆಂಡಾರಿಗೆ ಅಂಚ ಬ್ಲ್ಯಾಕ್ ಟೈಗರ್ ಬಾರಿ ಖುಷಿ ಆತನ ಪೌಲ ಕುಣಿತಲ್ಲ ಬಾರಿ ಪೊರ್ಲಾತಂದು ಮರಿಪುಲಿ ಗುರಿ ಆತನ ಒಂಜಿ ರಡ್ಡು ಮೂಜಿ ನಾಲು ಪೊರ್ಲತ್ತಂಡು ಸೊಲ್ಮೇಲು ಎತ್ತ ಪೇಜಾವರ್ ನವೀನರ ಬಾರಿ ಸೋಕ ಆತಂಡು ಯಾನ್ ಆಮೇಲೆ ಎಕಡದಲ್ಲ ಕಡೆ ಆಮೇಲೆ ಬರ್ಪೆ ತಾಸದೋಲ್ದಕಲ್ನ ಅಂಚನೆ ಟ್ರಂಪ್ ಹಿಡ್ದಕಲ್ನ ವಿಶೇಷವಾದ ಇನ್ನು ಪಿಲಿನಾಲಿಕೆ ಸುರುಟು ಒಂಜಿ ಸೆಕ್ಸಪನ್ನು ಇರ್ತೊಂದು ಒಂಜಿ ಪೊಣ್ಣು ಬೈದೇರು ಅರೆಗೆ ಒಂದು ಜೋರದ ತಾಟಿ ಕೊಟ್ಟು ಒಂಜಿ ಪೊಣ್ಣು ಅರೆಗೆ ಸೊಲ್ಲೆ ಸಂದ ಆಯ್ತ ಮಲ್ಪ ಬೊಕ್ಕ ರಂಗದ ಬಾರಿ ಪೊರದು ಪೊನ್ನದ ರಂಗ್ ಪೂತ ಬಕೆಟ್ ಪನ್ಪುಡು ನಾನು ಪೂತ ಮಾಲೆ ಪಾಡೋದು ಬೈದೆ ದುಂಬು ಗೊಂಡದ ಪೂ ಪಾಡೋದು ಬೈದಾರೆ ಇತ್ತೆ ಗೊಂಡೆ ಪೂ ಇಜ್ಜೆ ಸೇವಂತಿಗೆದ ಪೂ ಪಾಡೋದು ಬೇರೆ ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲ್ನ ಅದ್ಭುತವಾದ ಚಿತ್ರ ನಲಿಕೆ ಐತೆ ಒಟ್ಟಿಗೆ ಬ್ಲ್ಯಾಕ್ ಟೈಗರ್ದ ವಿಚಾರ ಬೊಕ್ಕ ಪೌಲ ಬಾರಿ ಸೂಪರ್ ದೇಪಂಡ ಪೌಲದ ಬಗೆಟ್ ಚೂರ್ಲ ತತ್ತಿದ್ದೀರಿ ಒಟ್ಟು ಪನ್ಪುಡ್ದಂಡ ಮಂಗಳೂರು ಫ್ರೆಂಡ್ಸ್ ಅದ್ಭುತವಾದ ಈ ನಲಿಕೆಯಲ್ಲಿ ಪ್ರೆಸೆಂಟ್ ಮಾಡ್ತದೆ ಸೊಲ್ಮೇಲೆ ಎತ್ತ ಮಿಥುನ್ ರಾಯ್ಕೊಲ್ನ ತಿರುಪಿಗೆ ಚಿತ್ರ ಪಡ್ತು ಮಿಥುನ್ ಹೋಲೋ ಮ್ಯಾಂಗ್ಳೂರ್ ಫ್ರೆಂಚ್ ಟೈಗರ್ಸ್ ಎಡ್ಡೆಡ್ ನಲ್ತಿದ್ದಾರೆ ಬರ್ಪಿ ವರ್ಷ ಬಂದಾಗ ನಲ್ಲ ಎಡ್ಡ ಅವಡು 20 ನಿಮಿಷ ಜನಕ್ಕಲ್ಲಿ ಶೀಲೆ ಚಪ್ಪಾಲೆ ಉಂತಾರ ಬಲ್ಲಿ ಆತು ಪೊರ್ಲುಡೆ ಮಲ್ಪೋಡು ಸಂಯೋಜನೆ ಜಂಡ ಮೆರವಣಿಗೆ ಎಂಟ್ರಿ ಪೂರ ಲಾಯ್ಕ್ ಆತಂಡು ಈ ಎನ್ಮನೆ ವೇದಿಕೆ ನಿಕ್ಕಲು ಈ ಕಲೆಕ್ ಒಂಜಿ ಪೊರ್ಲುದ ಮೆರಗು ಕಣ ಇದ್ದಾರೆ ದೇವರ ನಿಕ್ಲಿನ ಎಡ್ಡ ಮಲ್ಪರ್ ಬಂದು ಎಲ್ಲ ರಡ್ಡು ಪಾತ್ರ ಊರ ಮಾಡ್ತಾರೆ ಸೊಲ್ಮೇಲೆ ತೀರ್ಪುಗಾರನ ಅಕುಲ್ ಪಕ್ಕ ಬಾತೇರ್ನದು ಸರಿ ನೆಕ್ಸ್ಟ್ ಟೀಮ್ ಸರಿ ಮಾತಾಡಗ್ಲ ಒಂಜೇ ಪಾತ್ರಗಳು ಸೊಲ್ಮೇನ ಬನಂದು ನಾನು ದುಂಬುದ ಜನ ದೇವದಲ್ಲ ಸ್ಟೇಜ್ ವರ ಒಂಚೂರು ಕ್ಲೀನ್ ಆಗಿ ಅವಿನಾಶ್ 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 ರೆಡಿ Nittyites are passionate to be the best. By best we mean a university graded A+. We dedicate ourselves to pursue our interests, to build ourselves as being problem solvers. Wow, that's a cool step. Wherever we go, we raise the bar. Whether it's rising up the ladder or it's taking key decisions, because we are passionate about Tiger.
ಹಲೋ ನೋಡಿ ಶೆಟ್ರೆ ಶುರು ಮಾಡ್ತಾರೆ. ಪಿಲಿನಲಿಕೆ ರೆಡ್ಡೆ ಸಾರತ್ತ ಇರತ್ತ ಭುಜತ್ತ ಈ ಸಂಚಿಕೆಗಳನ್ನು ಮಾತನಾಡು ಕೊಡಲ ಆರ್ತಿ ಬಿಡ್ತಿ ಧಾರಣೆಗೆ ಓಡಾಡಿದುಕೊಂಡು ಬಂದಲೆ ಕಲಟು ದುಂಬದ ಪಜ್ಜನೆ ದಿವಂದಲ ದುಂಬದ ಕೂಟದ ಕಲೆ ಲೆಪ್ಪನ ಚಿತ್ತನ ಪೊರ್ತೀನಿ ಪೊರ್ತರು ಭಿನ್ನಾಧಿಕದ ಪೀಠರು ಒಳಗತ್ತಿನ ಚಿತ್ತನ ಭಾರತೀಯ ಕ್ರಿಕೆಟ್ ರಂಗ ಮಾತ್ರ ಪೀಡಿ ಜಗತ್ತದ ಕ್ರಿಕೆಟ್ ಲೋಕದ ಚಿತ್ರನ ಅದ್ಭುತವಾದ ಚಿತ್ರ ಅಪ್ ಸ್ಪಿನ್ನರ್ ಟರ್ಬನೇಟರ್ ಚಿತ್ರ ಪುಗಾರ್ತದ ಹರ್ಭಜನ್ ಸಿಂಗ್ ಮೇರೆಲ್ಲ ಮೊಗೆಡಿದುಕೊಂಡು ಭಾರತೀಯ ಸಿನಿಮಾ ಲೋಕಗೊಂಜ ಪ್ರಸದ ಎತ್ತರ ಮಿತ್ತರ ಮುಟ್ಟಾತಿನ ಚಿತ್ರ ಪ್ರಸದೇಕಿನ ಕೊರ್ತಿನ ಚಿತ್ರ ನಮ್ಮ ಪೆರ್ಮೆದ ತುಳುವೆ ಮೂಲ್ಕೆ ಪಡ್ಡಲದ ಸುನೀಲ್ ಶೆಟ್ಟರನ್ನು ಮೊಗೆಡಿದುಕೊಂಡು ತೀರ್ಪುಗಾರರನ್ನ ಪೀಠರು ಒಳಗತ್ತಿನ ಚಿತ್ರ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕುಡ್ಲದ ಗುರುಕಾರ್ಲು ಮಿಥುನ್ ರೈಕುಲ್ ಅಂಚನೆ ಪುಗಾರ್ತದೆ ಅರಣ್ಯ ಪಟು ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ತುಳುನಾಡದವರು ವಿದ್ವಾಂಸರ ಅಂಚಿನ ಕೆ ಪೇಜ್ ಅವರನ್ನು ಮೋಕೆದ ಊಡಾಡಿದುಕೊಂಡು ಇತ್ತ ಕಳಕ ಜಪ್ಪರೆ ಉಳ್ಳೇರುತ್ತ ಗೋಲ್ಡನ್ ಲೀಫ್ ಕಾವೂರು ನವೀನ್ ಟೀಮು ದ ಗೋಲ್ಡನ್ ಲೀಫ್ ಕಾವೂರ್ ಕಾವು
ಹಾಲು ಹಾಲು ಬಲೆ ಪಿಲಿಕುಲ್ ಕೂಟದ ಗುರುಕಾರ್ಲು ಬಲೆ ಕೂಟದ ಗುರುಕಾರ್ಲು ಬಲೆ ಬಂದಲೆ ನಮಕ್ ಜೆ.ಪಿ. ದತ್ತ ನಿರ್ದೇಶನ ಮಲ್ದಿನ ಚಿತ್ತಿನ ಬಾರ್ಡರ್ ಸಿನಿಮಾದ ಆ ವೀರ ಯೋಧನ ಕಥೆನು ಇನಿಕ್ಲ ಮದಪರ ಸಾಧ್ಯಾಪುಜಿ ಧಡ್ಕನ್ ಸಿನಿಮಾದ ಭಗ್ನ ಪ್ರೇಮಿನ ಕಥೆನು ಆ ಒಂಜಿ ಪಾತ್ರ ಇನಿಕ್ಲ ಮದಪರ ಸಾಧ್ಯಾಪುಜಿ ಹೆರಾಪೇರಿದ ಕುಸಲ್ ಇನಿಕ್ಲ ಮದಪರ ಸಾಧ್ಯಾಪುಜಿ ಮೊಹರದ ಆ ಪಾತ್ರನು ಮದಪರ ಸಾಧ್ಯಾಪುಜಿ ಐಡ್ದಲ ವಿಶೇಷವಾದ ತುಳುನಾಡಿದ ಬಲವಾನ್ ಕನ್ನಡಡು ಪೈಲ್ವಾನಾತಿನ ಆ ಕಥೆನ ಮದಪರ ಅಪುಜಿ ಅಂಚಿತಿನ ನಮ್ಮ ತುಳುನಾಡಿದ ಪೆರ್ಮೆ ಮುಲ್ಕಿ ಪಡ್ಡಲದ ಸುನೀಲ್ ಶೆಟ್ಟಿ ಭಾರತೀಯ ಸಿನಿಮಾ ಲೋಕದಿನ ಚಿತ್ರವರಿ ಶ್ರೇಷ್ಠ ಕಲಾವಿದರು ದಯವಿಟ್ಟು ವೇದಿಕೆ ಬೋಡಂಜನೆ ಭಾರತೀಯ ಕ್ರಿಕೆಟ್ ರಂಗದ ಆಫ್ ಸ್ಪಿನ್ನರ್ ಹೊಸದೊಂದು ಮರ್ಗಿಲ ಧ್ವಜ ದಿನ ಚಿತ್ರ ಹರ್ಭಜನ್ ಸಿಂಗ್ ದ ಟರ್ಬೋನೇಟರ್ ಎಲ್ಲಿದ್ದು ಬರಡು ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಆಯುಕ್ತರ ಚಿತ್ರ ಎಲ್ ಆನಂದ್ ಬೇರ್ನ ವೇದಿಕೆ ಬರಡು ಓಷನ್ ಕನ್ಸ್ಟ್ರಕ್ಷನ್ಸ್ ಇನಾಯತ್ ಆಲಿ ಇರ್ನ ವೇದಿಕೆ ಬರುವುದಕ್ಕೆ ಇನಾಯತ್ ಆಲಿ ಓಷನ್ ವೀರಪ್ಪನ್ ಇನ್ಸ್ಟಾಗ್ರಾಮ್ ಧೀರಜ್ ಶೆಟ್ಟಿ ಡಾಕ್ಟರ್ ಶಿವಶರಣ ಶೆಟ್ಟಿ It's a capitulation now. Here he goes, Overshot on a head trick. Oh, and he beats the outside edge. It's one thing not wanting to give him a hat trick, being able to deny it is another thing. Such a wonderful bowler. It's he to turn the ball both. ಅವನುಂಟಲ್ಲಿ ಮ್ಯೂಸಿಕ್ ಒಂದು ನಿಮಿಷ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಒಂಜಿ ಎಂಕೆಲ್ಲ ಶ್ವಾಸ ಅಂದು ಮನೋಲಿ ಸುನಿಲ್ ಅನ್ನೆ ಪಿರೊಂಜಿ ಭಾರತದ ಶ್ವಾಸ ಭಾರತ ತಂಡನು ಇನಿ ಕ್ರಿಕೆಟೆಡ್ ಎಂಕ್ಲೆಗೆ ಗೌರವ ಕೊಡ್ತಿತ್ತು ನಂಡ ಹರ್ಭಜನ್ ಸಿಂಗ್ ಫಸ್ಟ್ ಟೈಮ್ ಬರ್ಪಿನಿ ಹರ್ಭಜನ್ ನಮ್ಮ ಊರಿಗೂ ನಮ್ಮ ಎಂಚ ವೆಲ್ಕಮ್ ಮಲ್ಪೋಡು ಹರ್ಭಜನ್ ಸಿಂಗ್ ನಮ್ಮ ಊರಿಗೂ ಸುರುತ್ತ ಸತಿ ಬರ್ಪೋಡು ತುಳುವೇರ್ನ ಕುಲ್ಲಮ್ಮ ಪೆರ್ಮೇಡ್ ಬನ್ಪ ತುಳುವೇರಿನ ಅತಿಥಿ ದೇವೋಭವಂದು ನಮ್ಮ ಎಪ್ಪಲ ಆ ಸತ್ಕಾರ ಮಲ್ತೋದು ಮಾತ ಲಕ್ಕದುಂತದು ಮೊಬೈಲ್ದ ಲೈಟ್ ಆನ್ ಮಾಡ್ತದೆ ಕ್ಲಾಪ್ ಎಲ್ಲ ಸೀಲಲ್ಲ ಮರ್ಲರ ಕಾವಡು ಸರ್ ದಿಸ್ ಇಸ್ ಓನ್ಲಿ ಫಾರ್ ಯು ಸರ್ ಜೋರಿದೆ ಕೇರುಜಿ ಆಜಿ ಭಾರತ ತಂಡ ವರ್ಲ್ಡ್ ಕಪ್ ತೆಪ್ಪು ನಗಲಾರಿತ್ತೇರಿ ಐತ ಋಣನಿಧಿ ಸಂದಾಗ ಜೋಗಡೆ ಪಿರೋರ ಹರ್ಭಜನ್ ಸಿಂಗ್ಗೆ ಮಾತ ತುಲ್ವಾರ್ದ ಕಲಾಭಿಮಾನಿಲ್ಲ ಬರೋದು ಜೋರ್ದಿ ತಾಟಿದ ಮಾನಾದಿಗೆ ಪುರಂಗಿಪ್ಪುನಾರು ಎಂಕೆಲ್ಲ ಎನ್ನ ಮಾತ್ರ ಅನ್ನೆ ಅತ್ತೆ ಇಡೀ ತುಳುನಾರ್ದ ಅನ್ನೆ ಇನಿ ಪಿಲಿನಲಿಕೆಗೆ ಹೋಯ್ ವರ್ಷ ಬಂದಾಗ ಸುನಿಲ್ ಅನ್ನೆ ಬಂದಿತ್ತೇರಿ ಈ ವರ್ಷದ ಡೇಟ್ ಎತ್ತಿಂದು ಈ ವರ್ಷ ಆ ಡೇಟ್ಗೆ ಏತ್ಲ ಬಿಸುಪ್ಪೇರು ಮಾತ ಕೆಲಸ ಕಾರ್ಯ ಅನ್ಬಿಟ್ಟು ಈ ಊರ್ದ ಋಣ ಚಂದಾರ ನಮ್ಮೊಟ್ಟಿಗೆ ಉಳ್ಳೇರಿ ಸುನಿಲ್ ಅನ್ನಗೆ ಅಂದಾಲ ನಿಖಿಲ ಪರೋಡುಂದಿಜ್ಜಿ ನಿಖಿಲೇ ತುಚಿಪಾಲೆ ಗೌರವ ಅನ್ನೇರು ಬಲ್ಲಿಡೆ ಈರು ಒಂಚೂರು ಎಂಸಿ ಮಲ್ತಾಡ ಶೋಕ ಅವ್ರು ಅಜ್ಜನಕ್ಲಿಲ್ಲ ಪಿರಂಜಿ ಎಂಕಲೊಟ್ಟಿಗೆ ಎಪ್ಪುನಾರು ಧೀರಜ್ ಶೆಟ್ರಂದು ಬೊಂಬೈದಾರು ಸೋಷಿಯಲ್ ಮೀಡಿಯಾದ ಭಾರಿ ರೈಸುವರು ಮಿಚಾರ್ತಾರೆ ಎಂಗೆಲ್ಲ ಕ್ಷೇತ್ರದಾರು ಅತ್ತ ನಮಸ್ಕಾರ ಮಾತಾರಿಗ್ಲ 2 ನಿಮಿಷ ಗೆತುನು ಇಂಚಿನ ಈತ ಮಲ್ಲ ಸಭೆತ್ತ ಫಂಕ್ಷನ್ ಮಿಥುನನ್ನ ಕಾಸಿತ್ತಂಡ ಯಾರುಜಿ 2 ಬಗೆಬೋಡು ಒಂಜಿ ಜನಕ್ಕುಲ್ನ ಒಂಜಿ ಸಪೋರ್ಟ್ ಬೋರ್ಡು ಬೊಕ ರಡ್ನೆ ದೇವರನ ಆಶೀರ್ವಾದ ಬೋರ್ಡು ಅವು ರಡ್ಲ ಮೂಲು ತೋಜಿದ್ ಬರ್ಬೋಡು ಅಂಚಾದೊಂಜಿ ಈತ್ ಮಲ್ಲ ಫಂಕ್ಷನ್ ಮಲ್ತೊಂದುಲ್ಲಾರು ಬೊಕ ನೇರ್ ಜಾಸ್ತಿ ದಾಲ ಪಂಡ್ರೇಜಿ ಮಾತೆರ್ಲ ಒಳ್ಳೇರು ಮುಲ್ಪ ತುಳುನಾಡ್ದ ಮಾತಾ ಕಲಾವಿದರು ಒಳ್ಳೇರು ಎನಾಡ್ದು ಮಲಮಲ್ಲ ಕಲಾವಿದರು ಪೂರ ಮುಲ್ಪ ಒಳ್ಳೇರು ಮುಲ್ಪ ಲೆತ್ತದ ಈತ್ ಸಮ್ಮಾನ ಕೊರ್ನೆಕ್ ಮಸ್ತ್ ಧನ್ಯವಾದ ಸರ್ ವುಡ್ ಲೈಕ್ ಯು ಟು ಸ್ಪೀಕ್ ಅ ಫ್ಯೂ ವರ್ಡ್ಸ್ ಇನ್ ವಿಚ್ ಎವರ್ ಲ್ಯಾಂಗ್ವೇಜ್
We'll connect anyway, sir. Hindi is fine with us. English is fine with us. सत श्री अकाल, गुड इवनिंग, नमस्ते, सबको बहुत बहुत प्यार। और आज मैं इस अवसर पे यहाँ पे आया हूँ, आपने मुझे बहुत प्यार दिया। अन्ना से बहुत सालों से प्यार मिलता आ रहा है और जिस इज्जत से आपने मुझे नवाजा है, मैं सिर्फ आपका शुक्रिया अदा हाथ जोड़ के नहीं करना चाहता हूँ, थोड़ा सर झुका के करना चाहता हूँ। शुक्रिया। टू ऑल ऑफ यू, बहुत बहुत प्यार आपको, और आपने मुझे इस काबिल समझा कि मैं आपकी खुशी में शामिल हो सकूं। और आज मैं यहाँ आया हूँ, आई हैव मूव्ड अ लॉट, और तहे दिल से शुक्रिया अदा करना चाहूँगा आपका भी, अन्ना का, और ये सब हमारे परफॉर्मेंसेस करने वाले जितने भी। आप कमाल हो यार, व्हाट एनर्जी। इतनी एनर्जी मेरे में होती, मैं शायद 20 साल और भारत के लिए क्रिकेट खेल जाता। बट इतना प्यार देने के लिए बहुत बहुत शुक्रिया। और लास्टली सिर्फ यही कहूंगा कि वर्ल्ड कप चल रहा है और दुआ करिए भारत की टीम जीते और अगली बार सेलिब्रेशन इससे इंडिया। थैंक यू। बोलो भारत माता की। ಒಂದು ನಿಮಿಷ, ಹರ್ಭಜನ್ ಸಿಂಗ್ ಸುನೀಲ್ ಶೆಟ್ಟಿ ಸುನೀಲ್ ಶೆಟ್ಟಿ ಇಂದ ಇಜ್ಜೇರು ಲೆತ್ತಿನೆಂಚಿನಂದು ಅಣ್ಣನ ಬಾಡ್ದೊಂದು 4-10 ರಕೇನ್ ಗಣ ಮತ್ತೆ अन्य तुलुटे पातेरुवे नमस्कार मातेरेग्ला प्रीति उप्पाडु मातेरेग्ला बजी पाजीग अर्थ ओडाई कात्रयान उंचु हिंदी पातेरुवे बजी पाजी। मैंने कहा कि आपको भी समझना चाहिए, इसलिए मैं हिंदी में बोलूँगा। ये जो नृत्य, ये डांस, ये पिलकुल जो आप देख रहे हैं, ये यहाँ की लोगों की ताकत के बारे में बताता है, उनके करेज, उनकी ब्रेवरी और उनका वो स्किल जहाँ वो कभी भी किसी भी गलत नजरिए से, ईविल से कभी डरे नहीं है। वही ये बच्चे दिखाते हैं। देवी माँ के सामने ये जो नृत्य है वो प्रकट होता है और वो डांस दिखाया जाता है। आप यहाँ आए उसके लिए बहुत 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 शुक्रिया। बक्का इन्हीं वजीपाजी वनस्ल मूले मल्दिना मध्यांद अड़े पोदु अवला पंडेरिंग वनस्ल एत एड्डे मारा मुल्ता बीचेस एत पोर्लु। So I think we all should be very, very proud that we are part. North Canara and South Canara has always been said to be the most spiritual part of the world, and we are truly blessed to have the blessing of our Bhutas, Namma Naga, Namma Daivalu, Materegla. So thank you very much. And Mithun, I think ಭಾರಿ ಒಂಜಿ ಎಡ್ಡ ಕೆಲಸ ಮಲ್ತೊಂದುಲ್ಲೆರ್ ನಮ್ಮ ಕಲ್ಚರ್ ಎದುರು ಪತೊಂದು ಪೋಪಿನ ಈ ಜೋಕ್ಲೆಗ್ ಈತ್ ಎನ್ಕರೇಜ್ಮೆಂಟ್ ಮಲ್ಪುನ ಮೊಕಲ್ನ ಆಕ್ಷನ್ ತೂದಿ ಅಂಕ ಎನ್ನ 30 ವರ್ಷದಲ್ಲ ಆಕ್ಷನ್ ಒಂಜೇ ಒಂದೆಟ್ ಉಂದಾಂಡ್ ಆತ್ ಪೊರ್ಲು ಆಕ್ಷನ್ ಇನಿ ಮುಟ್ಟ ಹೆಂಕುಲ್ಲ ಮಲ್ದಜ ಸ್ಕಿಲ್ ಉಂಡು, ರಿಸ್ಪೆಕ್ಟ್ ಉಂಡು. ಕಾರ್ ಪತ್ತದು ನಮ್ಮ ಗೆಸ್ಟ್ಲಕ್ಲೇನ್ ಸ್ವೀಕಾರ ಮಾಡ್ಕ್ಯಾರು, ಮಸ್ತ್ ಥ್ಯಾಂಕ್ಸ್. ಬೊಕ ಮಿಥುನ್ಗೆ ಭಾರಿ ಮನಸ್ಸುಂಡು, ಒಂದು ಬರ್ಪಿ ವರ್ಷ आरे पान पेरगे आरे पान आड़े 14 दिनोड दिंची water the fasted ullet. I think hats off to the spirit and to the nature of this boy. God bless and you will always do well. ಅನ್ನಡಯನೆ ಒಂದು ರಿಕ್ವೆಸ್ಟ್ ಕೇಂದಿತ್ತೆ, ಇನಿ ಪಿಲಿನಲಿಕೆ ರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಟುದುಂಡು, ಅವು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಟೊಡಿತ್ತಂಡ ಅರ್ನ ಸಹಕಾರ ಬೋರ್ಡ್ ಉಂಡು ಐಕ್ಯಾನರಡ ಪಂಡಿತ್ತೆ ಬೊಂಬೈಡು ನಮ್ಮ 10 ತಂಡದಕ್ಲೇನು ಪತಂಪೋದು ಬೊಂಬೈಡು ಒಂಜಿ ಬಾರಿ ಮಲ್ಲ ಪಿಲಿನಲಿಕೆ ಮಲ್ತದು. ಅಣ್ಣನ ಮುಖಾಂತರ ಸುಮಾರು ಬಾಲಿವುಡ್ ಚಲನಚಿತ್ರ ನಟನೆಕ್ಲೇನು ಪತಂಬತ್ತದು ಅವೇನು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಟೋಡು. ಅನ್ನ ಇಕ ಹಸ್ತ ಅಂದು ಕೊಡ್ತೇರಿ ಐಗೋಸ್ಕರ ಖಂಡಿತವಾದ್ಲ
ಬರ್ಪಿ ವರ್ಷ 2024 ಎಂಕುಲ್ ಪಿಲಿನಾಲಿಕೆ ಖಂಡಿತವಾದ್ಲ ಬೊಂಬೈಗೆ ಪತಂಪೋಪ ಪನ್ಪುನೆ ತಪಾತರ ಬರೊಂದು ಐಕ್ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಇತ್ತ ಹೊರಲಕ್ಕೊಡಿ ಎಂಕ್ಲೆಗೋಸ್ಕರ ಎಂಕ್ಲೈ ಕಲೆನ್ ಒರಿಪಾರೆಗೋಸ್ಕರ ಅನ್ನ ಎಂಕ್ಲೇನು ಬೊಂಬಾಗಿ ಮತ್ತೊಂಬೋಂದುಲ್ಲೇರೆ ಐಗೋಸ್ಕರ ಮಾತಾಡ್ಲ ಜೋರಾದ ತಾಟಿ ಶೀಲೆ ಚಪ್ಪಾಲೆ ಗೊಪ್ಪೆ ಪೂರ ಸುರುಳೆಲ್ಲಗೋಸ್ಕರ ಹೊರಡಿ ಅನ್ನ ದಿಸ್ ಒನ್ ಸ್ಮಾಲ್ ಮೂಮೆಂಟ್ ಆಫ್ ಗ್ರಾಟಿಟ್ಯೂಡ್ ಫ್ರಮ್ our side. ಮಲ್ಲ ತಾಟಿದವರು ಕುಡಂಜಕಡೆ ಹರ್ಭಜನ್ ಸಿಂಗ್ ಭಾರತ ಈ ವಿಶ್ವಕಪ್ ಗೆಂದಾಡು ಎಂದು ಅಂಡ 2019 ವಿಶ್ವಕಪ್ ಗೆಂದನಾಗ ಆ ಟೀಮ್ ಹಿಡಿತಿನಾರ ಹರ್ಭಜನ್ ಸಿಂಗ್ T20 ವರ್ಲ್ಡ್ ಕಪ್ ಗೆಂದನಾಗಲ ಆ ಒಂದು ಟೀಮ್ ಇಡ್ಲ ಹರ್ಭಜನ್ ಸಿಂಗ್ ಇರ್ತಾರೆ ಒಂದು ವಿಶೇಷ ಒಂದು ತಾಟಿ ಬರಲಿ. ಭಾರತದ ಪರವಾಗಿ 100 ಟೆಸ್ಟೆಡ್ 417 ವಿಕೆಟ್ ತೆಗೆದಿನ 230 ಆಜಿ ಏಕದಿನ ಅಂತಾರಾಷ್ಟ್ರೀಯ 250 ವರ್ಮ ವಿಕೆಟ್ ತೆಗೆದಿನ ಚಿತ್ರ ಅದ್ಭುತ ಆಫ್ ಸ್ಪಿನ್ನರ್ ದೂಸರಾ ಈ ಎಸೆತೊರೆದು ಅವೇತೋ ಬ್ಯಾಟರ್ನ ಕಲೆಗೆ ರಾತ್ರಿ ಓರ್ವರೆಗೂ ಬೋಲ್ಚಿದ್ದು ಬೋರ್ಲೆಕ್ಕ ಮಧ್ಯ ಚಿತ್ರ ಅದ್ಭುತ ಆಫ್ ಸ್ಪಿನ್ನರ್ ಹರ್ಭಜನ್ ಸಿಂಗ್. ತುಳುನಾಡಿನ ಪೆರ್ಮೆದವರ ಕಲಾವಿದೆ ಭಾರತೀಯ ಚಿತ್ರರಂಗವನ್ನು ಒಂದು ಪೊರ್ತುದ ಆಲ್ದಿನ ಚಿತ್ತಿನ ಸುನೀಲ್ ಶೆಟ್ರೆ ತುಳುಟ್ನ ಸಿನಿಮಾ ಮಲ್ಪ ಪಂಚరించి ಪಾತ್ರ ಕೊಡ್ತಾರೆ ఆయన ಬೇಗ ಅವು ಕೈಕೂಡಾಡೆ ಬಂದ ಚಿತ್ರ ಎಡ್ಡಪ್ಪು ನೀ ಪೊರ್ತು ನಮ್ಮ ಬಯಕೊಂಡಲ್ಲ ನಮ್ಮೊಟ್ಟಿಗೂ ತುಳು ಸಿನಿಮಾದ ಪುಗಾರ್ತದ ನಾಯಕ ನಟನ ನಮ್ಮೊಟ್ಟಿಗುಲೇರು ಅರ್ಜುನ್ ಕಾಪಿಕಾಡ್ ನಮ್ಮೊಟ್ಟಿಗುಲೇರು ಅನೂಪ್ ಸಾಗರ್ ನಮ್ಮೊಟ್ಟಿಗುಲೇರು ಸುಮಾರು ಜನ ನನ್ನ ಮತ್ತೆ ಬರ್ತೀನಿ ವೇದಿಕೆಗೆ ಬರೋಲ್ಲ ರಕಲೆಗ್ಲ ಮೋಕಿಡೋದಕ್ಕೊಂದಿಲ್ಲ. పిలుకులు వేదికడంతో దాపన్న తీర్పు ఆతిజీ ద గోల్డెన్ లీఫ్ ಕಾವೂರ್ ಮಕ್ಕಳನ್ನ ಪ್ರದರ್ಶನ ಎಂಚಾಣೆ ಪೇಜಾವರ ಹಿಡಿದು ಅಲ್ಲಿ ಸುರು ಮಲ್ಪ ಸುನೀಲ್ ಶೆಟ್ಟಿ ಬೊಕ್ಕ ಹರ್ಭಜನ್ ಸಿಂಗ್ನ ಗಾಂಡಿಗೆ ಹೋಜಿಡ್ ಪಿಲಿತಕುಲು ಎಗ್ಗುಲೊಂಜಿ ದಾದನ ಒಂಜಿ ಲೋಕೋಪೋದುತ್ತ ನಿಜವಾಗ್ಲೂ ಅದ್ಭುತವಾದ ನಲಿಕೆ ಮಂತ್ರಿದ ಕೂಟ ಇತ್ತದ ಈ ಕೂಟ ವಿಶೇಷ ಪನ್ಪುಂಡು ಬಂದಾಂಡ ಬಾರಿ ದುನ್ನದ ಪೌಲು ಮಸ್ತು ಖುಷಿಯಾನ ಪೌಲದೊಂಡತೆ ಈತ ಬಾರಿ ದುನ್ನಂದು ಬಂಡ ಅವನು ಎಂಚ ವಾ ನಮ್ಮನೆಡು ಪಾಡೋಡು ಪಂದು ಅವನ ಮೊಗಡ ಕಲ್ಪೋಡು ಕಾರು ಸಾಧಾರಣ ಶೋಲ್ಡರ್ ಹಿಡಿದು ಮಿತ್ತುಬೋದು ಆ ತನಕಲ್ನ ಕಾರಣ ಮುಟ್ಟದೇರಿ ಮಾತ್ರ ತಂದೆ ದೀನಿ ಬಾರಿ ವಿಶೇಷ ಒಂಜಿ ಪನ್ಪುಂಡು ಬಂದ ನವೀನ್ ಕಿನ್ನಿ ಪಿಲಿಕ್ಕೆ ಬಾರಿ ಮಲ್ಲ ಒಂದು ಫ್ಯೂಚರ್ ಉಂಡವೆ ಕಿನ್ನಿ ಪಿಲಿ ಉಂಡದೆ ಓಲ್ಲು ಕಿನ್ನಿ ಪಿಲಿ ಹೊರಲಕ್ಕದು ಅಂತಲೇ ಕಿನ್ನಿ ಪಿಲಿ ಕಿನ್ನಿ ಪಿಲಿ ಹೊರಚೂರ್ ಲಕ್ಕದು ಅಂತಲೇ ಬಾರಿ ಮಲ್ಲ ಒಂದು ಫ್ಯೂಚರ್ ಉಂಡಿರೆಗೆ ಅವನು ಹೊರ್ತಲ್ಲೇ ಮಗ ಬುಳೆಪವಲ್ಲೇ ದೇವರಿಗೆ ಆಶೀರ್ವಾದ ಮಲ್ಪಾಡು ನನ್ನ ಕಲಪಾರ್ದು ಗೊಬ್ಬನ ರೀತಿ ಬಾರಿ ಅದ್ಭುತ ಬ್ಲ್ಯಾಕ್ ಟೈಗರ್
ಅವು ಸೂಪರ್ ಈರ್ನಂಜಿ ಪರ್ಫಾರ್ಮೆನ್ಸ್ ಅವೊಂಜಿ ಬಂಜಿಡ್ ಕರದಿದು ಮಲ್ಪುಣ ಕರ ದರ್ಪುನ ಅವಡು ಬೊಕ್ಕೊಂಜಿ ನನಂಜಿ ಬಿತ್ತುದು ಲಾಗ್ಯುನ ಎಡ್ಬೇಕ ಆ ಬಲ್ಲುಡು ಮಾತೆ ವಿದೊಟ್ಲ ಅದ್ಭುತವಾದ ತೋಜದು ಕೊಡ್ತಾರೆ ನನ್ನ ತಾಸ ದೋಲ್ದಾಗ್ಲೆ ನಮ್ಮ ಮದಪುಲಕ್ಕಜ್ಜಿ ಬಾರಿ ಸೋಕುದ ದುತ್ತೆತ್ತದ ಒಟ್ಟಿಗೆ ಬಾರಿ ಪೊಲ್ಲುದ ತಾಸ ದೋಲು ಪಡ್ತಾರೆ ದೇಗದ್ಕಂಡ ನಿಖಲ್ ಬಟ್ಟೆ ಮಾತ್ರ ಅಕುಲು ನಲಿಪುಯರು ಹೆಚ್ಚಿನ ಬಾಕಿದಾಗ ನಲಿಪಾರ ಆಪುಜಿ ಅಂಚೆ ನಿಖಲೆಲ್ಲ ಮದಪುತ್ತು ಬಿಡಿಪಿನಕ್ಕಜ್ಜಿ ಅದ್ಭುತವಾದ ಬಂದರೆ ಒಟ್ಟು ಪನ್ಪಡ್ದಂಡ ಅದ್ಭುತವಾದ ಪ್ರದರ್ಶನ ಈ ಕೂಟದ ಕಲ್ನ ಸ್ವಲ್ಪ ವೆಂಕಟೇಶ್ ಭಟ್ರ ಒಂದೇ ನಿಮಿಷ ಒಂಜಿ ಆಕೇರಿಗೆ ಮಿಥುನನ್ನೇ ಕೆಲವು ವರ್ಷದಿಂದ ಮಾತೆರೆಗ್ಲ ಮೊಮೆಂಟೊ ಕೊರ್ಪೇರು ಬೊಕ ಆರೆ ಎಂಕೊಂಜಿ ರಡ್ದಿನ ತುಂಬ ಫೋನ್ ಮಾಲ್ ಪಂಡೇರಿ ಗೆಸ್ಟ್ ಆದ್ ಬರೋಡು ಒಂದು ಯಾನ್ ಮಂಡೆ ಎನ್ನ ಕುಟುಂಬದ ಇಲ್ಲಡೆ ಗೆಸ್ಟ್ ಆದ್ ಬೋಪಿನಿ ಎಂಚ ಅಂಚ ಅದು ಎನ್ನ ಇಲ್ಲಡೆ ಬರೋದಲ್ಲ ಇನ್ವಿಟೇಷನ್ ಬರ್ಚಿ ಅಂಚಲ ಇಂಚಿನ ಸಭೆಯನ್ ಎನ್ನ ಜೀವನಮಾನೋಡು ಈತ್ನಟ ಓಲ್ಲ ತೂತುಜಿ ಬೊಕ ನನಲ ಯಾನ್ ತೂಪೆನೆಜ್ಜನ ಅಂತ ಗೊತ್ತುಜ್ಜಿ ಒಂಜಿ ಬಾರಿ ಎಡ್ಡೆ ಒಂದು ಅಂಚಾದ ಎನ್ನ ಲೆಕ್ಕೋಡು ಒಂಜಿ ಎಲ್ಯ ಟೋಕನ್ ಆಫ್ ಅಪ್ರಿಸಿಯೇಷನ್ ಟು ಮಿಥುನಣ್ಣ. ದಿಸ್ ಹ್ಯಾಸ್ ದ 3 ಎಲಿಮೆಂಟ್ಸ್ ಆಫ್ ತುಳುನಾಡ್. ಸೊ ಮಿಥುನಣ್ಣ, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು, ಧನ್ಯವಾದ. ಅಚ್ಚನೆ ದ ಗೋಲ್ಡನ್ ಲೀಫ್ ಕಾವೂರು ಮಕ್ಕಳಿಗೆ ಮಾನದಿಗೆ ಇನಾಮು ಗೆಂದುವರ ಇಜ ತೀರ್ಪುಗಾರರ ಅಕೇರಿಗೆ ತೀರ್ಮಾನ ಮಲ್ಪರ ಪ್ರತಿ ಕೋಟದ ಕಲೆಗಳ 2,50,000 ರೂಪಾಯಿನ ಕೊರೊಂದಲ ಅಂಚೆಡೆ ವೆಂಕಟೇಶ್ ಭಟ್ರೆ ತೀರ್ಪು ಕೊಡ್ಲೆ. ಕಾವೂರ್ದ ಈ ತಂಡ ಸಾಂಪ್ರದಾಯಿಕರು ಭಾರತ ಒಂದು ಮೆರವಣಿಗೆ ಜೆಂಡ ಬೀಜ ಒಂದು ಬ್ಲ್ಯಾಕ್ ಟೈಗರ್ ತಲ್ವಾರ್ ಬೀಜ ಒಂದು ಬರ್ಪಿನ ತೂವರೆಗೆ ಬಾರಿ ಪೊರ್ಲು ಐಗಿರಿ ನಂದಿನಿ ಪದ ತಗಲ್ನ ಕ್ಲಾರಿನೆಟ್ ತಗಲ್ನ ಸೂಪರ್ ಇತ್ತಂಡು. ಅಪ್ಪೆಪಿಲಿ ಮರಿಪಿಲಿ ಬಾರಿ ಧರಣಿ ಮಂಡಲುಡು ಬಾರಿ ಪೊರ್ಲುಡು ವಿಭಿನ್ನ ರೀತಿಡ್ ಪ್ರದರ್ಶನ ಮಲ್ದಾರೆ. ಮರಿಪಿಲಿ ಟ್ವಿಸ್ಟ್ ಮಲ್ತದ ಒಂಜಿ 2 ಪೌಲ ಬಾರ್ದಂಡು ಬಾರಿ ಪೊರ್ಲಾತಂಡು. ಪೌಲನ್ ಒಂಜಿ 2 3 4 5 ಜನ ಪೂರ ವಿಭಿನ್ನ ರೀತಿಡ್ ಪೊರ್ಲುಡು ದೆತ್ತು ತೋಜಾದಾರೆ. ಪೌಲ ಕುಣಿತ ಬಾರಿ ಎಡ್ಡೆತ್ತಂಡು. ತಾಸೆ ಡೋಲು ಕ್ಲಾರಿನೆಟ್ ಪೂರ ಬಾರಿ ಶೋಕತ್ತಂಡು. ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಸೂಪರ್ ಎತ್ತಂಡು. ಬ್ಲ್ಯಾಕ್ ಟೈಗರ್ ನೆಕ್ಕಲ ಒಂಜಿ ಯೋಗ ಬೋರ್ಡು ಬ್ಲ್ಯಾಕ್ ಟೈಗರ್ ದಿನ ಹರ್ಭಜನ್ ಸಿಂಗ್ದ ಆರ್ನ ಒಂದೆಟ್ಟು ಮೊಬೈಲ್ದ ಉಲಾಯ್ಡು ಉಳ್ಳಾರೀರು ಅನ್ನಿಡ್ದವರ ಅರೆ ಬಾರಿ ಖುಷಿ ಆತಂಡು. ಈ ನಮ್ಮನೆ ಕಸರತ್ತು ಮಲ್ಪೇರಾಗಂಡು ಅನ್ನಿಡ್ದವರ ಒಂದು ನಮ್ಮ ತುಳುನಾಡದ ಪೆರ್ಮೆ ಅಂತ ಬಂದ್ರೆ ಅನ್ಭವಕ್ಕುವೆ ಈ ತಂಡಗೂ ಶುಭ ಕೋರುವೆ. ಸೊಲ್ಮೇಲು ಮಿಥುನ್ ರೈಕುಲು ಮುಲ್ಪನ್ಲೇರು ಅಲ್ಪಬೋದು ತೀರ್ಪು ಕೊರ್ಪರ ಮುಲ್ಪನೆ ಕೊರ್ಪರ. ಹೋಯ್ ವರ್ಷ ಸುರುತ್ತ ಸತ್ಯ ಕುಲ್ಲು ಪ್ರದರ್ಶನ ಮಲ್ತಿನ ಶೆಟ್ರ ಪಿರೋನ ಜೋರ್ಡು ತಟ್ಟಿ ಬಟ್ಲೆ ಒಂಜಿ ಶೆಟ್ರು ಹೋದಾಗ ಪಿರೋಂಜಿ ಮಲ್ಲ ಶೆಟ್ರು ಬರ್ತೇರು ಕಾಂತಾರ ಮುಖಾಂತರ ಶೆಟ್ರ ಅಲ್ಲಿ ನಮ್ಮ ಸ್ಟೇಜ್ ಅಲ್ಲಿ ಕೂತ್ಕೊಳ್ಳಿ. ಫಸ್ಟ್ ಮೇಲೆ ರೋನ್ ಮಾಮ್ ಅವಲ್ ಕುಲ್ಲಿ ಲೆಪ್ಪೆ ಬಗ್ಗ ಎಡ್ಡ ಪರ್ಫಾರ್ಮೆನ್ಸ್ ಮಲ್ದಾರೆ. ಆ ಎಲ್ಲೆ ಪಿಲಿ ಈತ್ನೆ ಬುಟ್ಟ ಬಟ್ಟಿನ ಮಾತ ಪಿಲಿಲ್ ಹಿಡ್ದು ಎಲ್ಲೆ ಪಿಲಿಟ್ಟು ಎಡ್ಡ ಪ್ರದರ್ಶನ ಮಲ್ತಿನ ಮಂಡ ಈ ಬಾಕಿತ್ನಲ್ಲ ಕಪ್ಪು ಪಿಲಿತ ಕಸರತ್, ಕಪ್ಪು ಪಿಲಿತ ಅಕ್ರೋಬ್ಯಾಟಿಕ್ಸ್, ಕಪ್ಪು ಪಿಲಿತ ಸ್ಟಂಟ್ ಪಾತರ್ರನೆ ಇಜ್ಜಿ ಬರ್ಪಿ ವರ್ಷ ನೆಡ್ದಲ ಎಡ್ಡೆ ಮಲ್ಬೋಡು ಪ್ರಯತ್ನ ಬುಡೊಡ್ಚಿ ವೇದಿಕೆ ಬಹುಮಾನ ಅಗತ್ಯತ್. ಈ ವೇದಿಕೆ ಎಡ್ದಗೋಸ್ಕರ ಎಂಕುಲು ಉಪ್ಪುನ ಎಂಕ್ಲೆಡ್ದಗೋಸ್ಕರ ಈ ವೇದಿಕೆ ಉಪ್ಪುನ ಅಂಚಾದುಪ್ಪುನಾಗ ನಮ್ಮ ಉದ್ದೇಶ ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯವರು ನಿಕ್ಲೆಪ್ಪೋಡು. ತೀರ್ಪುಗಾರರಿಗೆ ಈ ಕಲೆಕ್ಟ್ ಪೊರ್ಲದ ನಲಿಕೆ ಮಲ್ತಿನ ಚಿತ್ತಿನ ಪಿಲಿ ನಲಿಕೆ ಮಲ್ತಿನ ಚಿತ್ತಿನ ಗೋಲ್ಡನ್ ಲೀಫ್ ಕಾವೂರು ಕೂಟದ ಆ ಪಿಲಿಕ್ಲೆಗೆ ಕೂಟದ ಗುರ್ಕಾರ್ಲ ನಿಂಚಿನ ಸುಮಂತರಾವ್ ಕಾವೂರು ಮಕ್ಕಳೇ ಮಾತರೆಗ್ಲ ಒಂಜೇ ಪಾತ್ರಡು ಸೊಲ್ಮೇಲು. ವೇದಿಕೆ ಕ್ಲೀನ್ ಅವರ ವೇದಿಕೆ ಕ್ಲೀನ್.
ಸ್ಟೇಜ್ ಕ್ಲೀನ್. ಸ್ಟೇಜ್ ಕ್ಲೀನ್. ಸ್ಟೇಜ್ ಕ್ಲೀನ್. ಅಲ್ಪ ಚಾರಡೆ ಉಂತುದಾರಿಗೆ ಕೆಲವರೆ ದಯದಿದ್ದು ಉಂತರ ಬಲ್ಲಿ ಚಾರಡು ಕುಲ್ಲರೆಪ್ಪು ನಾವು ನಿಗುಲು ಉಂತಿಯಾರು ನೆನಪಿರೋಡು ಉಂತೂಪಿನ ಕಲೆ ಬಂಗಾಪುಡು ಚಾರಡು ಉಂತರೆ ಬಲ್ಲಿ ಅಲ್ಲಿ ಕುರ್ಚಿಯಲ್ಲಿ ಕೆಲವರು ನಿಂತಿದ್ದಾರೆ ಅನ್ನೋಂಥ ಮಾಹಿತಿಗಳು ಬರ್ತಾ ಇದೆ. ದಯವಿಟ್ಟು ಕುರ್ಚಿಯಲ್ಲಿ ಯಾರು ನಿಲ್ಲಬಾರದು, ಅದು ಕೂರುವುದಕ್ಕೆ ಇರುವಂತಹ ವ್ಯವಸ್ಥೆ. ನೀವು ನಿಂತರೆ ನಿಮ್ಮ ಹಿಂಬದಿಯಲ್ಲಿ ನಿಂತವರಿಗೆ ಕಾಣಿಸುವುದಿಲ್ಲ. ಪಿಲಿನಲಿಕೆ ಯಶಸ್ವಿ, ಅದು ನಿಮ್ಮ ಸಹಕಾರದಲ್ಲಿ ಅಡಕವಾಗಿದೆ. ನಿಮ್ಮ ಸಹಕಾರ ಖಂಡಿತವಾಗಿಯೂ ಬೇಕು. ಇಲ್ಲದಿದ್ದರೆ ಈ ಅಭೂತಪೂರ್ವ ಯಶಸ್ಸು ಖಂಡಿತವಾಗಿಯೂ ನಮಗೆ ಪ್ರಾಪ್ತಿಯಾಗ್ತಾ ಇರಲಿಲ್ಲ. ಅವಿನಾಶ್, ನವೀನ ಟೀಮ್ ರೆಡಿ ಆತನ ಇಜ್ಜಿಗೆ ಮೊಕಲೇನು ಲೆಪ್ಪುಗ ಅವರ ಟೀಮ್ ನನ್ನ ಬರೋಡಿ. ಅವಿನಾಶ್ ಬೈಜು ವೆಂಡಿರ್ ಅಂದ ಅಕಲೇನು ಲೆಪ್ಪುಗ ಸ್ಟೇಜಿಗೆ ಹಂಚಾಲ್ಪುಗ ಆ ಪಾರ್ಟ್ ಮುಗಿ. ಒಂಜಿ KA24B0001 ಇನೋವಾ ಏರ ನಮ್ಮಕ್ಕಲ್ಲ ಅದು ಒಂಚೂರು ಅಡ್ಡ ಉಂಡಿಗೆ ಅವನ ಒಂಚೂರು ದಪ್ಪಲಿ. KA24B0001 ರೆಡಿ. ಶೆಟ್ರೆ ಎಂಚಂಡಿ ಮಲ್ಪಕ ಮಕ್ಕಳೇನಾರ ಸ್ಟೇಜಿ ಲೆಪ್ಪುಗ ಅಲ್ಲ ಅಲ್ಪ ರಿಲೀಸ್ ಶೆಟ್ರೆ ಒಂದು ನಿಮಿಷ ಲೆಪ್ಪ
ರೆಡಿ ರೆಡಿ, ಅದಿರ್ಲಿ, ತೊಂದರೆ ಇಲ್ಲ. ಅದಿರ್ಲಿ, ತೊಂದರೆ ಇಲ್ಲ, ತೊಂದರೆ ಇಲ್ಲ. ಒಂಚೂರು ಮೂಲಿತ್ತಿನ ಕುಲ್ಯ ನನ್ನ ಪಿರೋದಕ್ಲೆಗಳ ತೋಜುಂಡು ದಯಮಲ್ತದು ನಮ್ಮ ಸ್ವಾರ್ಥಿ ಲಾಯರವಲ್ಲಿ ಕುಲ್ಲೆ ರೆಡಿ ಅದೇ ತ್ರಿಶಾಲ್ ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ತುಳುನಾಡಿದ ಉಸುಲಾದು ಪುನಚಿತ್ತಿನ ದೈವಾರಾಧನದ ಕಲಂತೂಣುಂದಾಂಡ ಒಂಜಿ ಪಾತೆರ ಬರ್ಪುಡು ಮಾಯೋಡು ಮರಿಯಾದು ಜೋಗಡು ಪಿಲಿಯಾದ ಪೆತ್ತಲ ಪಿಲಿಯಾಲ ಒಪ್ಪದಪ್ಪಾದು ಗೊಬ್ಬೊಂದು ಪುನಚಿತ್ತಿನ ಪೊರ್ತುಡು ಉಂದುದಾದ ಸೋದ್ಯ ಉಂದುದಾದ ಕಲಿಜಿಗ ಪಂಪಿನ ಚಿತ್ತಿನ ಪೊರ್ತುಡು ನೋಟ ನಿಮಿತ್ತೆಡು ತೂನಗ ಮಾಮಲ್ಲ ಶಕ್ತಿ ಒಂಜಿ ಈ ಜಾಗಕ್ಕೆ ದೀತನ ದೃಷ್ಟಿ ಊರುದು ನುಂಗುಷ್ಟ ಆರಾಧನೆ ನಡೆಬನ್ನು ಚಿತ್ತಿನ ವಿಚಾರ ತೆರೆದು ಬಂದಾಗ ದೈವವನ್ನು ನಂಬುದಿನ ಒಂಜಾತ ಕಥೆಗಳು ನಮ್ಮ ತುಳುನಾಡಿದ ದೈವದ ಹುಟ್ಟು ಅವ್ರ ಚರಿತ್ರೆ ಬರ್ಪುಡು ಮೊದಲೇ ಪಿಲಿಕ ಆತ್ಮಲ್ಲ ಒಂಜಿ ಮಾನಾದಿಗೆ ತುಳು ಬದುಕು ಕೊರ್ತುನು ತುಳುತ್ತ ದೈವಾರಾಧನೆಲ ಪಿಲಿತ ಹೊರಟು ನೆಗತು ತೋಪಿನ ನಮ್ಮ ತುಪ ಇನ್ನು ಅಂಚಿತ್ತಿನ ಪಿಲಿನಲಿಕೆದ ಪಂಥ ಮೂಲ ಒಂದು ಎಡಮನೆ ಎಸಲ್ದ ಐಸುರೋಡನ್ನು ಬಂದಲೆ ತುಳುನಾಡಿನ ದೈವಾರಾಧನೆಯ ಬಗ್ಗೆ ನಾನು ಆಡಿದೆ. ಯಾಕಂದ್ರೆ ಅದಕ್ಕೊಂದು ಹಿನ್ನೆಲೆ ಇದೆ. ಯಾಕಂದ್ರೆ ತುಳುನಾಡಿನ ಜಾಗದ ಅಧಿಕಾರವನ್ನು ಪಡೆದಂತಹ ದೈವ, ಕುಟುಂಬದ ಅಧಿಕಾರವನ್ನು ಪಡೆದಂತಹ ದೈವ ಪಂಜುರ್ಲಿಯ ಕಥೆ, ಅದೇ ರೀತಿ ಗುಳಿಗನ ಕಥೆಯನ್ನ ಇಡೀ ಜಗತ್ತಿಗೆ ಒಂದು ಮಾಧ್ಯಮದ ರೂಪದಲ್ಲಿ ತೋರಿಸುವುದಕ್ಕೆ ಸಾಧ್ಯ ಅಂತ ತೋರಿಸಿಕೊಟ್ಟವರು ಕಾಂತಾರ ಸಿನಿಮಾದ ನಿರ್ದೇಶಕರು, ಅದೇ ರೀತಿ ನಟರಾಗಿರುವಂತಹ ರಿಷಬ್ ಶೆಟ್ಟಿ ಅವರು ನಮ್ಮ ಹೆಮ್ಮೆ. ದಯವಿಟ್ಟು ಈ ವೇದಿಕೆಗೆ ಆಗಮಿಸಬೇಕು. ಅವರ ಜೊತೆಯಲ್ಲಿ ಮಿಥುನ್ ರವಿ, ಡಾಕ್ಟರ್ ಶೋಷಣೆ, ಡಾಕ್ಟರ್ ಶಿವಶಾಂಚಂದ್ರ ವೇದಿಕೆ ಬಂದು ಧಕ್ಕೆ ಸಿನಿಮಾದಕ್ಕಲು ಧಕ್ಕೆ ಸಿನಿಮಾದಕ್ಕಲು ಇತ್ತಂಡ ವೇದಿಕೆಲ್ಲ ಕೈಸಲ್ ಬರೋಡು. ಪಿಲಿನಲಿಕೆಗೆ ಬೈದಿನಂಚಿನ ಮಾತ ಕಲಾಭಿಮಾನಿಗಳಿಗೆ ರಿಷಬ್ ಶೆಟ್ರ್ ಪೋಯ್ಸತಿ ಕಾಂತಾರ 2 ಮಲ್ಪುನಾಗ ಮೂಜನೇ ದಿನ ಈ ವೇದಿಕೆಗೆ ಬತ್ತಿತ್ತೀರಿ. ಯಾನ್ ಈ ವೇದಿಕೆಗೆ ಬಂದಿದ್ದೆ ಅರ್ಜುನ್, ಈ ವೇದಿಕೆಗೆ ಬಂದಿದ್ದೆ. ಈ ವೇದಿಕೆ ಬಾರಿ ಪವಿತ್ರವಾಯಿನಂಚಿನ ವೇದಿಕೆ. ಮಂಗಳದೇವಿ ಅಪ್ಪೆನ್ನ ನೆನತೊಂದು ಈ ಕಾರ್ಯಕ್ರಮ ಮಲ್ಪುನ. ಈ ಕಾರ್ಯಕ್ರಮ ಖಂಡಿತವಾದ ದೇವರನ ಆಶೀರ್ವಾದ ಉಂಡು. ರಿಷಬ್ ಶೆಟ್ರ್ ಕಾಂತಾರ 2 ಮಲ್ಪುನ ಮುಖಾಂತರ ನಮ್ಮ ತುಳುನಾಡ್ದ ದೈವಾರಾಧನೆದ ವಿಚಾರನ ಇಡೀ ಲೋಕಕ್ಕೆ ತೊಜುಪಾವನಂಚಿನ ಕೆಲಸ ಕಾರ್ಯ ಮಲ್ತೇರಿ. ಓಡೆಮುಟ್ಟ ಪಂಡ ಈ ಸತಿ ಕಲ್ಕತ್ತಡು ನವರಾತ್ರಿ ಆಚರಣೆ ಮಲ್ಪುನಾಗ ದೇವಿನ ವಿಗ್ರಹ ಅಲ್ಲ ಪಂಜುರ್ಲಿನ ಆಕಾರ ಈ ಸತಿ ಮಲ್ತದ್ದು ದೇವಿನ ವಿಗ್ರಹ ಅಲ್ಲ ಸ್ಥಾಪನೆ ಮಲ್ತೇರಿ. ಕಾಂತಾರ 2 ಈತ ಮಲ್ಲ ಸಕ್ಸಸ್ ಆವಡಿತ್ತಂಡ ಐಕ್ ನಿಕುಲು ಕಾರಣ. ಐಕ್ ಕಾಂತಾರ 2 ತ ಮುಖಾಂತರ ಇನಿ ರಿಷಬ್ ಶೆಟ್ರ್ ಡ್ಯಾನ್ ಬಂದಿತ್ತೆ. ಆ ದಿನ ಶೆಟ್ರ ಈ ಪಿಕ್ಚರ್ ಇರು ದಿನ ಲೆಕ್ಕ ಮಲ್ಪೇರೆ ಇಜ್ಜಿಂದು ಒಂದು ಯತ್ನ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತ ದುಲ್ಲೆನ
ಆತ್ಮ ಮುಟ್ಟ ತುಳುನಾಡ್ದ ಜನಕ್ಕೆಲ್ಲ ಮನಸ್ಸು ಶಾಶ್ವತವಾದ ಒರಿಯುಂಡು ಒಂದು ನಿಜವಾದ ಸತ್ಯ ಆತನು ದಾಯಕ್ ಬಂಡ ಎಕಡೆ ಹರ್ಭಜನ್ ಸಿಂಗ್ ಬನ್ನಾಗ ಆರೆಂಡ ಒಂಜಿ ಪಾತೆರ ಪಂಡ್ಯರ್ ಹರ್ಭಜನ್ ಸಿಂಗ್ ಕಾಂತಾರ ಬಹುತ್ ಬಡ ಹಿಟ್ಟು ಅಂದ್ಗೆಂಡೆರೆಂಡ ಹರ್ಭಜನ್ ಸಿಂಗ್ ನಂಚಿನ ಇಂಡಿಯಾದ ಮಾಜಿ ಆಟಗಾರರನ್ನಕ್ಕೆಲ್ಲ ಬಾಯ್ಡು ಕಾಂತಾರ ಪಿಕ್ಚರ್ ಬನ್ನಾಗ ಎಂಕೆಲ್ಲ ತಿಗಲೆ ಒಂಚೂರು ನಲ್ಲ ಎತ್ತರ ಕಾಪುಂಡು ಎಂಕೆಲ್ಲ ಊರ್ದ ಎಂಕೆಲ್ಲ ರಿಷಬ್ ಶೆಟ್ರಂದು ಶೆಟ್ರ್ ರಿಷಬ್ ಶೆಟ್ರ್ ಇತ್ತ ಕಾಂತಾರ 1 ಮಲ್ತೊಂದುಲ್ಲೇರು ಕಾಂತಾರ 1 ಏಪ ತೆರೆಮರೆಕ್ಕೆ ಬರ್ಪುಣ ಏಪ ಥಿಯೇಟರ್ಗೆ ಬರ್ಪುಣ ಆ ದಿನ ಎಂಕುಲರ್ನ ಪಿರೋರ ಋಣನ್ ಸಂದವಡು ಬ್ಯಾಗ್ ಬಂಡ ವಾರುಣ ಬಂಡ ನಮ್ಮ ದೈವಲ್ಲ ಭಕ್ತಿ ನಮ್ಮ ದೈವಲ್ಲ ಶಕ್ತಿ ನಮ್ಮ ದೈವಲ್ಲ ಮಾಯನು ಇಡೀ ಲೋಕಕ್ಕೆ ತೊಜಪಾದು ಕೊಡ್ತೇರಿ ಪಿರೋರ ನಮ್ಮ ದೈವಲ್ಲ ಶಕ್ತಿನ ತೊಜಪಾರ ಪಿರೊಂಜಿ ಪಿಕ್ಚರ್ ಮಲ್ತೊಂದುಲ್ಲೇರು ಆಯ್ತಾ ಋಣನ್ ನಮ್ಮ ಸಂದವಡೆಂಚ ಪಂಡ ಕಾಂತಾರ 2 ಎಷ್ಟು ದಿನ ಓಡ್ದಿದೆ ಶೆಟ್ರೆ ಗೊತ್ತಿಲ್ಲ ಎಷ್ಟು ಕಲೆಕ್ಷನ್ ಮಾಡಿದೆ ಶೆಟ್ರೆ ಕಾಂತಾರ ರಟ್ಟು ಸುಮಾರು ಕಲೆಕ್ಷನ್ ಮಾಡ್ತೀನಿ ಎತ್ತ 400-500 ಕೋಟಿ ಮಲ್ತೀನಿ ಈ ಸತಿ 1,000 ಕೋಟಿ ಹಿಡ್ದು ಜಾಸ್ತಿ ಮಲ್ಪೋಡು 1,000 ಕೋಟಿ ಜಾಸ್ತಿ ಮಲ್ಪೋಡ ಅಂಡ ನಮ್ಮ ಮಾತೆರ್ಲ ನಮ್ಮ ದೈವಲ್ಲ ಶಕ್ತಿನ ತೊಜುಪಾವನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ತುಳುನಾಡ್ದ ಮಾತ ಪಿಲಿನಲಿಕೆದ ಕಲಾಭಿಮಾನಿಲು ಜೋರಾದ ರಿಷಬ್ ಶೆಟ್ರೆಗೆ ಈತ ಸನ್ಮಾನ ತಿಕ್ಕಿನೇಕ್ ಭಾರತ ಸಿನಿಮಾ ಇಂಡಸ್ಟ್ರಿ ಹಿಡಿದು ಆಸ್ಕರ್ ಮುಟ್ಟ ಸನ್ಮಾನ ತಿಕ್ಕಿನೇಕ್ ಜೋರಾದುಂಟುದು ಮಾತಾಡ್ಲಾರೆಗೆ ಒಂದು ತಾಟಿದ ಮಾನಾದಿಗೆ ರಿಷಬ್ ಶೆಟ್ರೆಗೆ ಮಲ್ಪೋಡು ಮಾತಾದನ ಅಲ್ಪ ಕುಲ್ದಿನಕ್ಕುಲ್ಲ ಉಂಟುಲ್ಲ ಮಾತಿರ್ಲ ಶೀಲೆ ಚಪ್ಪಾಲೆ ಯಾವುಜಿ ಜೋರಾದ ಕಲ್ಕಲೆ ಕೇನುಜಿ ಶೆಟ್ರೆ ಇನ್ನು ನೀವು ಮಾತನಾಡಿ ಇವರನ್ನ ಸಿನಿಮಾ ಪ್ರಮೋಷನ್ ತಗೊಂಡೋದ್ರೆ ಸಿನಿಮಾ ಇನ್ನೂ ದೊಡ್ಡ ಹಿಟ್ ಆಗುತ್ತೆ ಅಂತ ದಸರಾದ ಶುಭಾಶಯ ಎಲ್ರಿಗೂ ಕಳೆದ ವರ್ಷ ಸಿನಿಮಾ ರಿಲೀಸ್ ಆಗಿ 2 ದಿನಕ್ಕೆ ನಾವು ಫಸ್ಟ್ ವಿಜಯಯಾತ್ರೆ ಶುರು ಮಾಡಿದ್ದೆ ಪಿಲಿನಲಿಕೆಯಿಂದ ನಮ್ಮ ಸಿನಿಮಾದ ಸಕ್ಸಸ್ಸು ಆ ಸಿನಿಮಾದಲ್ಲಿರುವಂಥ ಎಲ್ಲ ವಿಚಾರವನ್ನು ನೇರ ಜನರಿಗೆ ಹೇಳಿದಿದ್ರೆ ಅದು ಮಿಥುನ್ ರೈ ಸೊ ಫಸ್ಟು ಅಲ್ಲಿಂದ ಅಪ್ರಿಸಿಯೇಷನ್ ಶುರುವಾಗಿದ್ದು ಅದು ನಿಲ್ಲೇ ಇಲ್ಲ, ಇವತ್ತವರೆಗೂ ನಡೀತಾನೆ ಇದೆ. ಎಲ್ಲರೂ ಕಾಂತಾರ ಅಂದ ತಕ್ಷಣ ನನ್ನ ಬಗ್ಗೆ ಹೇಳ್ತಾನೆ ಹೋಗ್ತಾರೆ. ನಾನು ಯಾವತ್ತೂ ಇದು ನನ್ನ ಸಿನಿಮಾ ಅಂತ ನಾನು ಹೇಳೋದಿಲ್ಲ ಇಲ್ಲ. ನಾವೆಲ್ಲ ಬರೀ ರೀಸನ್ ಆಗಿರ್ಬೋದು, ಆದರೆ ನಿಜವಾಗ್ಲೂ ಆ ಕಾಂತಾರದ ಹಿಂದಿರೋ ಶಕ್ತಿ, ಆ ದೈವ ಪಂಜುರ್ಲಿ ಗುಳಿಗ, ನಾವು ನಂಬಿದಂಥ ದೈವ ದೇವರುಗಳು. ಹಾಗಾಗಿ ಎಲ್ಲ ಕ್ರೆಡಿಟ್ಸು ಆ ದೈವಕ್ಕೆ ಸೇರುತ್ತೆ. ಯಾಕಂದರೆ ಕನ್ನಡ ಚಿತ್ರರಂಗದಲ್ಲಿ ನನ್ನ ಸ್ನೇಹಿತರುಗಳು ವಸಿಷ್ಠ ಆಗ್ಬೋದು, ಹರಿಪ್ರಿಯ ಅವರು ಕೂಡ ಬಂದಿದ್ದಾರೆ, ಗುರುವಣ್ಣ ಕೂಡ ಇದ್ದಾರೆ. ನಾನು ಮೊದಲನೇ ನಿರ್ದೇಶನ ಮಾಡಿದಾಗ ಹರಿಪ್ರಿಯ ಅವರು ಹೀರೋಯಿನ್, ನಾನು ಮೊದಲನೇ ಬಾರಿ ನಾಯಕ ನಟನಾಗಿ ಆ್ಯಕ್ಟ್ ಮಾಡಿದಾಗ ಹರಿಪ್ರಿಯ ಅವರು ಹೀರೋಯಿನ್ನಾಗಿ ಆ್ಯಕ್ಟ್ ಮಾಡಿದರು. ಸೊ ನಾನೊಬ್ಬ ಸಣ್ಣ ಕಲಾವಿದ, ಒಂದು 3 ಸಿನಿಮಾ ನಿರ್ದೇಶನ ಮಾಡಿದ್ದೆ. ಆದರೆ ಒಂದು ದೈವ ಎಲ್ಲಿವರೆಗೆ ತೊಗೊಂಡು ಹೋಯಿತು ಅಂತಂದರೆ, ಮಾಡಿದ ಸಿನಿಮಾ ಇವತ್ತು ಅಮೆರಿಕದ ಒಂದು ಮ್ಯೂಸಿಯಮಲ್ಲಿ ಪಂಜುರ್ಲಿಯ ಮೊಗ ಇಟ್ಟಿದ್ದಾರೆ ಅಂತಂದರೆ, ಒಂದು ಯಾವುದೇ ಆಚಾರ ವಿಚಾರವಾಗಿ ಅದು ಪ್ರಚಾರಕ್ಕೆ ಹೋಗೋದು ತುಂಬ ಮುಖ್ಯ ಅಂತ ಹೇಳ್ತಾರೆ, ಸಾರ್ಥಕತೆಯಲ್ಲಿ ಸಿಗುತ್ತೆ ಅಂತ. ಹಾಗಾಗಿ ಆ ದೈವದ ಶಕ್ತಿಯಿಂದಾಗಿ ಅದಕ್ಕೆ ಯಾವತ್ತೂ ಈ ಸಿನಿಮಾನ ಸಕ್ಸಸ್ಸನ್ನು ನಾನು ಅಷ್ಟು ದೈವ ನರ್ತಕರು ಮತ್ತು ಅವರ ಕುಟುಂಬದವರು, ಕನ್ನಡ ಜನತೆ, ಪುನೀತ್ ರಾಜ್ಕುಮಾರ್ ಅವರಿಗೆ ಯಾವತ್ತೂ ನಾನು ಡೆಡಿಕೇಟ್ ಮಾಡಿದ್ದೆ ಅದಕ್ಕೋಸ್ಕರನೇ. ಥ್ಯಾಂಕ್ ಯು. ಸೊ ಹಾಗಾಗಿ ತುಂಬ ದೊಡ್ಡ ಋಣ ನೀವೆಲ್ಲರೂ ಕೊಟ್ಟಿರುವಂಥದ್ದು. ಆ ಋಣ ತೀರಿಸೋದು ಹೇಗೆ ಅಂತಂದರೆ, ಇನ್ನೂ ಒಳ್ಳೊಳ್ಳೆ ಸಿನಿಮಾಗಳನ್ನ ಮಾಡುವಂಥ ಪ್ರಯತ್ನದಲ್ಲಿ, ಅದನ್ನು ಮಾಡೋ ಪ್ರಯತ್ನದಲ್ಲೇ ಇರ್ತೀನಿ. ಮುಂದಿನ ಸಲ ಪಿಲಿನಲಿಕೆಗೆ ಬಂದಾಗ ಮತ್ತೆ ಮಿಥುನ್ ಅವರೇ ಮಾತಾಡ್ತಾರೆ. ಥ್ಯಾಂಕ್ ಯು. ಬರ್ಪಿ ವರ್ಷ ಬಂದಾಗ ಕಾಂತಾರ 1 ರಿಲೀಸ್ ಆಪುನ ಹಂತಡುಪ್ಪುಂಡು ಅಪಗ ನಮ್ಮ ಮೇಟ್ಲ ದೈವದ ಶಕ್ತಿ ಬರ್ಪುಂಡು, ನಮ್ಮ ಪಾತ್ಯರ್ನೆಲ್ಲ ಸತ್ಯ ಆಪುಂಡು. ಈ ಮಣ್ಣು ಮಲ್ರಾಯ ರಾಜನ್ ದೈವದು ಮಣ್ಣಿ, ಮಲ್ರಾಯ ರಾಜನ್ ದೈವ ಇರುವಂಥ ಜಾಗ ಇದು. ಈ ಜಾಗೆಯಲ್ಲಿ ಹೇಳಿದ ಯಾವುದು ಮಾತು ಸುಳ್ಳಾಗಲ್ಲ. ಖಂಡಿತವಾಗಿಯೂ ಕೂಡ ಕಾಂತಾರ 1 ನಮ್ಮ ಜನರು
ಅದನ್ನು ರಾಷ್ಟ್ರೀಯ ಮಟ್ಟ, ಅಂತಾರಾಷ್ಟ್ರೀಯ ಮಟ್ಟ, ವಿಶ್ವ ದಾಖಲೆಯನ್ನು ಮೀರಿಸುವಂತ ಒಂದು ಚಲನಚಿತ್ರ ಆಗಿ ಮೂಡಿಸ್ತಾರೆ ಎಂಬ ಒಂದು ಅಚಲವಾದ ನಂಬಿಕೆ ನಮ್ಮಲ್ಲಿದೆ. ಬಹುಶಃ ಪಿರೋರ ಮಾತೆರ್ಲ ರಿಷಬ್ ಶೆಟ್ಟಿಗೆ ಜೋರಾದ ತಾಟಿ ಬೊಟ್ಟುದು ಅವರಿಗೆ ಸನ್ಮಾನ ಮಲ್ಪುಗ. ಇನಿ ಎಂಕುಲು ಬೊಂಬೈಗೆ ಡೆಲ್ಲಿ ಓಡೆ ಪೋಂಡಲ್ಲ ಎಂಕುಲು ಇತ್ತೆ ಪನ್ಪತ್ ಕಾಂತಾರ ತೂತಾರ ಅಂದಾತ ಪನ್ಪನಜ್ಜನ ಆತ ಪೆರ್ಮೆ ಎಂಕ್ ಲೆಕ್ಕನೇ ಇದೆ. ರಂಚಾದುಪ್ಪನಾಗ ರಿಷಭಣ್ಣ, ನೀವು ಈ ತರಹದ ಸಿನಿಮಾ ಮಾಡಿದ್ದಕ್ಕೆ ನಮ್ಮ ಎಲ್ಲ ಜನತೆಯ ಪರವಾಗಿ ನಿಮಗೆ ವಿಶೇಷವಾದ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ, ಆ ಭಗವಂತನು ನಿಮಗೆ ಇನ್ನೂ ಅಷ್ಟು ಹೆಚ್ಚಿನ ಶಕ್ತಿ ಕೊಡಲಿ, ಇನ್ನೆಷ್ಟು ದೊಡ್ಡ ದೊಡ್ಡ ಸಿನಿಮಾ ಮಾಡಿ ನಮ್ಮ ಜಿಲ್ಲೆಯ ಹೆಸರಿಗೆ ಕೀರ್ತಿ ತರುವಂಥ ಕೆಲಸ ಕಾರ್ಯ ತಮ್ಮಿಂದ ಆಗಲಿ. ನಮ್ಮ ತುಳುನಾಡಿನ ಪ್ರತಿಭೆಗಳಿಗೆ ಹೆಚ್ಚಿನ ಅವಕಾಶ ಕೊಡಿ. ನಮ್ಮ ಊರ್ದ ಪ್ರತಿಭೆಗೆ ಜಾಸ್ತಿ ಚಾನ್ಸ್ ಕೊಡ್ರಲ್ಲ ಅವನೊಂದಿಲ್ಲ. ರಿಷಬ್ ಶೆಟ್ಟರ್ನ ಮುಖಾಂತರ 4 ರಿಷಬ್ ಶೆಟ್ಟರ್ ಪುಟ್ಟಾಡೆಂದು. ಹಾಗಾಗಿ ತಮಗೆ ಮಗದೊಮ್ಮೆ ಧನ್ಯವಾದಗಳನ್ನು ಹೇಳುತ್ತಾ, ಗುರುವಣ್ಣ ಅಕ್ಲಿನ ಗೊತ್ತಾ ಕನ್ನಡ ಚಿತ್ರರಂಗದ ನೂತನ ತಾರಾ ದಂಪತಿಗಳು ವಸಿಷ್ಠ ಸಿಂಹ ಹಾಗೂ ಹರಿಪ್ರಿಯ ತಮ್ಮ ಕರತಾಡನದೊಂದಿಗೆ ಅವರನ್ನ ಈ ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇವೆ. ಅದೇ ರೀತಿ ಸಂಗೀತ ಲೋಕದ ದಿಗ್ಗಜರು, ಭಾರತೀಯ ಸಿನಿಮಾ ಲೋಕ ಒಂದು ಕ್ಷಣಕ್ಕೆ ಮಗ್ಗಲು ಬದಲಿಸಿ ತುಳುನಾಡಿನ ಈ ಅದ್ಭುತ ಪ್ರತಿಭೆಯತ್ತ ಕಣ್ಣಾಡಿಸಿದಂತಹ ಕ್ಷಣ ಇವತ್ತಿಗೂ ನೆನಪಿದೆ. ಇಂದ ಇವತ್ತಿನವರೆಗೆ ಸರಿಸುಮಾರು 3 ದಶಕಗಳ ಕಾಲ ಕನ್ನಡ ಚಲನಚಿತ್ರರಂಗದ ಹಿನ್ನೆಲೆ ಸಂಗೀತ ಕ್ಷೇತ್ರವನ್ನ ಆಡಿದಂತಹ ನಮ್ಮ ಹೆಮ್ಮೆಯ ಗುರುಕಿರಣ್ ಅಂಜನೆ ಕಾಂತಾರ ಸಿನಿಮಾದ ಇನ್ನೋರ್ವ ಶಕ್ತಿ ಶನಿಲ್ ಗುರು ಅವ್ರ ಕೂಡ ವೇದಿಕೆ ಬರಬೇಕು. ರಕ್ಷಿತ್ ಅವರು ಬರಬೇಕು. ರೋಹನ್ ಅನ್ನುವಂತಹ ಒಂದು ಹೆಸರು ನಮ್ಮ ಟಿವಿಗೆ ಬಹಳ ವಿಶೇಷ. ರೋಹಣ ಎನ್ನುವಂತಹ ಶಬ್ದಕ್ಕೆ ಬೇರೆ ಬೇರೆ ಅರ್ಥಗಳಿದೆ. ಅದರ ಮಧ್ಯೆ ನಮ್ಮ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳು ಸನ್ಮಾನ್ಯ ಮುಲ್ಲೈ ಮುಗಿಲನ್ ಅವರು ಆಗಮಿಸ್ತಾ ಇದ್ದಾರೆ. ಅದೇ ರೀತಿ ಮಂಗಳೂರು ಪೊಲೀಸ್ ಅಧೀಕ್ಷಕರಾಗಿರುವಂತಹ ಸನ್ಮಾನ್ಯ ಶ್ರೀ ಅನುಪಮ ಅಗರ್ವಾಲ್ ಅವರು ಕೂಡ ವೇದಿಕೆಗೆ ಬರಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತೇವೆ. ಪೊಲೀಸ್ ವರಿಷ್ಠಾಧಿಕಾರಿಗಳು ರಿಷಂತ್ ಅವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಿದ್ದೇವೆ. ಆಗ್ಲೇ ಹೇಳ್ತಾ ಇದ್ದೆ, ರೋಹನ್ ಅನ್ನುವಂತಹ ಹೆಸರು ನಮ್ಮ ಟಿವಿಗೆ ಒಂದು ವಿಶೇಷ. ಯಾಕೆಂದ್ರೆ ರೋಹನ್ ಅನ್ನುವಂತಹ ಶಬ್ದದ ಅರ್ಥವೇ ಮೇಲೆ ಏರುವಂತಹ ಒಂದು ಸಂಕೇತ. ಅದರ ಜೊತೆಯಲ್ಲಿ ತ್ರಿಮೂರ್ತಿಗಳಲ್ಲಿ ಸ್ಥಿತಿಯ ಕಾರ್ಯವನ್ನು ಮಾಡುವಂತಹ ವಿಷ್ಣುವಿನ ಒಂದು ಹೆಸರು ಕೂಡ ಹೌದು. ನಮ್ಮ ಟಿವಿ ಇವತ್ತು ಈ ಮಟ್ಟಕ್ಕೆ ಬೆಳೆಯಬೇಕಾದ್ರೆ ಅದರ ಸ್ಥಿತಿಯನ್ನು ಕಾಪಿಟ್ಟುಕೊಂಡಿರುವಂತಹದ್ದು ಇದೇ ರೋಹನ್ ಕಾರ್ಪೊರೇಷನ್ ಎನ್ನುವಂತಹ ಸಂಸ್ಥೆಯ ರೋಹನ್ ಮೊಂತೆರು, ಯುವ ಉದ್ಯಮಿ ರೋಹನ್ ಮೊಂತೆರು ಅವರು ಈ ವೇದಿಕೆಗೆ ಆಗಮಿಸಬೇಕು. ಸ್ವರ್ಗದಲ್ಲಿ ಪ್ರವಹಿಸುವಂತಹ ಒಂದು ನದಿಯ ಹೆಸರು ಕೂಡ ರೋಹಣ ಅನ್ನುವಂತಹ ಮಾತಿದೆ. ಅದೇ ರೀತಿ ನಮ್ಮ ಟಿವಿಗೆ ಬೆಂಗಾವಲಾಗಿ ನಿಂತಿರುವಂತಹ ಇನ್ನೊಂದು ಸಂಸ್ಥೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅದರ ಮಾಲೀಕರಾಗಿರುವಂತಹ ಸನ್ಮಾನ್ಯ ಸಾಂಬ ಶಿವರಾವ್ ಅವರು ಕೂಡ ಇದ್ದಾರೆ. ಅವರನ್ನು ಕೂಡ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಬಂಧುಗಳೇ, 1799ರಲ್ಲಿ ಮಂಗಳೂರಿನ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಪರಿಪೂರ್ಣವಾಗಿ ನಿರ್ಮಾಣವಾಯಿತು. ಆ ಸಂದರ್ಭದಲ್ಲಿ ಮೇಜರ್ ಮುನ್ರು ಪ್ರಥಮ ಜಿಲ್ಲಾಧಿಕಾರಿಯಾಗಿದ್ದರು. ಆ ಪರಂಪರೆಯಲ್ಲಿ 132ನೆಯ ಜಿಲ್ಲಾಧಿಕಾರಿಗಳಾಗಿರುವವರು ಸನ್ಮಾನ್ಯ ಶ್ರೀ ಮುಲ್ಲೈ ಮುಗಿಲನ್ ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಅದೇ ರೀತಿ 2010ರಲ್ಲಿ ಮಂಗಳೂರು ಕಮಿಷನರೇಟ್ ಆಗಿ ಪರಿವರ್ತನೆಗೊಂಡಿತು. ರಾಜ್ಯದ ಬಹುಶಃ 4ನೆಯ ಕಮಿಷನರೇಟ್. ಆ ಪರಂಪರೆಯಲ್ಲಿ ಇದೀಗ 15ನೆಯ ಪೊಲೀಸ್ ಕಮಿಷನರ್, ಪೊಲೀಸ್ ಅಧೀಕ್ಷಕರು ಆಗಿರುವಂತಹ ಅನುಪಮ್ ಅಗರ್ವಾಲ್ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಮಂಗಳೂರಿನ ಪೊಲೀಸ್ ವರಿಷ್ಠಾಧಿಕಾರಿ ರಿಷಂತ್ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಮಾನ್ಯರನ್ನು ಕೂಡ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ.
ರಿಷಬ್ ಶೆಟ್ಟಿ ಅವರಿಗೆ ನಮ್ಮ ಹೆಮ್ಮೆಯ ತುಳುನಾಡಿನ ಕಲಾ ಪರಂಪರೆ ಹುಲಿ ವೇಷದ ಹುಲಿಯ ಶಿರವನ್ನ ಅರ್ಥಾತ್ ಹುಲಿಯ ಮುಖವಾಡವನ್ನ ನೀಡ್ತಾ ಇದ್ದೇವೆ. ಹಿನ್ನೆಲೆಯಲ್ಲಿ ಕೇಳಿ ಬರ್ತಾ ಇದೆ ಇಡೀ ಜಗತ್ತಿನ ಕಿವಿಯನ್ನ ಮುಟ್ಟಿರುವಂತಹ ಸುಮಧುರ ವಾದ್ಯ ಸಂಗೀತ. ವಸಿಷ್ಠ ಸಿಂಹ ಹಾಗೂ ಹರಿಪ್ರಿಯ ಅವರಿಗೆ ಗೌರವದ ಕಾಣಿಕೆ ಪಿಲಿನಲಿಕೆಯ ನೆನಪಿನ ಕಾಣಿಕೆ. ವರಾಹ ರೂಪಂ ಇವತ್ತು ಪ್ರಪಂಚದ ಎಲ್ಲರ ಕಿವಿ ಮತ್ತು ಹೃದಯವನ್ನು ಮುಟ್ಟಿರುವಂತಹ ಒಂದು ಸಾಲು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಜಿಲ್ಲಾಡಳಿತದ ಪೂರ್ಣ ಪ್ರಮಾಣದ ಸಹಕಾರ ಇದೆ, ಅದರಿಂದಲೇ ಇಷ್ಟೆಲ್ಲ ಸಾಧ್ಯವಾಗಿದೆ ಅಂತ ಹೇಳುತ್ತಾ ಜಿಲ್ಲಾಡಳಿತಕ್ಕೆ ವಿಶೇಷವಾದಂತಹ ಗೌರವಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಧನ್ಯವಾದಗಳೊಂದಿಗೆ ಮಾನ್ಯ ಜಿಲ್ಲಾಧಿಕಾರಿಗಳು ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿ. ಮಾತ್ರೆಗೆಲ್ಲ ನಮಸ್ಕಾರ. ಎಂಚೌಲರು ಮಂಗಳೂರು ತುಳುನಾಡದ ಸಂಸ್ಕೃತಿ ಬೊಕ ಕಲೆಯನ್ನು ಪರಿಪಾವರೆ ಈ ಪಿಲಿ ವೇಷದ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಿನ ಭಾರಿ ಹೆಮ್ಮೆದ ವಿಷಯ. ನಮ್ಮ ಊರದ ಸಂಸ್ಕೃತಿ ಕಲೆಯನ್ನು ಉಳಿಸಿ ಬೆಳೆಸಿ ಮುಂದಿನ ಪೀಳಿಗೆಗೆ ಕೊಡುವಂಥ ಕೆಲಸ ಮಾಡ್ತನ ಕುಡ್ಲದ ಜವನರು ದೇಶದ ರಾಜ್ಯದ ಎಲ್ಲರಿಗೂ ಒಂಜಿ ಮಾದರಿ. ಅವರಿಗೆ ನನ್ನ ನಮನೆಗಳು ಮತ್ತು ಸಲ್ಯೂಟ್. ಇಂಥ ಪ್ರಯತ್ನಗಳು ಇನ್ನೂ ಬೆಳೆಯಲಿ, ಇನ್ನೂ ಹೆಚ್ಚಿನ ಪ್ರಮಾಣದಲ್ಲಿ ಆಗಲಿ. ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ನಮ್ಮ ಊರಿನ ಕಲೆ ಸಂಸ್ಕೃತಿಯನ್ನು ಕೊಂಡು ಹೋಗುವಂಥ ಕೆಲಸವನ್ನು ಮಾಡಲಿ ಅಂತ ಇವರೆಲ್ಲರಿಗೂ ನನ್ನ ಆಶೆಯನ್ನು ವ್ಯಕ್ತಪಡಿಸ್ತಾ ಮಾತ್ರ ಎಲ್ಲರಿಗೂ ನವರಾತ್ರಿ ವಿಜಯದಶಮಿ ದಸರಾ ಹಬ್ಬದ ಶುಭಾಶಯಗಳು. ಥ್ಯಾಂಕ್ ಯು. ಮಾತ ಕಲಾಭಿಮಾನಿಲೆಗೆ ಒಂಜಿನಿಕುಲ್ ಗೋಷ್ಠಿ ಮಲ್ತಿದ್ದಾರೆ. ನಮ್ಮ ಜಿಲ್ಲಾಧಿಕಾರಿಲು ಆರ್ ನಮ್ಮ ಊರ್ದ ರತ್ ಆರ್ ಬತ್ತದ 4 ತಿಂಗಳು ಆಯ್ನಾತ್ರೆ ಎಂಕುಲು ತಮಿಳ್ನಾಡು ಗಾವಡ್ ಎಂಕುಲು ಕೇರಳಕ್ಕೆ ಬೋದು ಅಕ್ಕಲ್ನ ಭಾಷೆ ಕಲ್ಪೋಡಾಂಡ ಏತ್ ಭಂಗ ಉಂಡೊಂದು ನಿಕ್ಲಿಗೆ ಗೊತ್ತುಂಡು. ಆರ್ ನಮ್ಮ ಊರ್ದ ಮಿತ್ತ ಪ್ರೀತಿದಿದ್ದು, ನಮ್ಮ ಊರ್ದ ಮಿತ್ತ ಅಭಿಮಾನದಿದ್ದು ನಮ್ಮ ಜಿಲ್ಲಾಧಿಕಾರಿಲು ಸುರುತ್ತ 4 ಎಸಲಿ ತುಳುಟೆ ಪಾತೇರಿಯರು ನಿಕುಲು ಏರ್ಲ ತಾಟಿ ಬೊಟ್ಟೇರಿ ನಿಕ್ಲಿಗೆ ಏರ್ಲ ದುಡ್ಡುಗೆ ಜೋರಾದ ತಾಟಿ ಬೊಟ್ಟುದಾರೆಗೆ ಎಂಕಲ್ನ ತುಳುನಾಡ್ದ ತುಳುನು ಜಿಲ್ಲಾಧಿಕಾರಿ ಆತ ಪೊರ್ಲುಡು ಪಾತೇರಿಯರು ಪಂಡ ನಿಜವಾದ್ಲ ನನ್ನ ತುಳುಟೇ ಪಾತೇರಿಯವ್ರಿಗೆ ಮಾತಾ ವಿಚಾರ ಅಲ್ಲ ನಮಕ್ಲ ಸುಲಭ ಪುಣಪಗ ಅಂಚಾದುಪ್ಪನಾಗ ನಮ್ಮ ಜಿಲ್ಲಾಧಿಕಾರಿಲೆಗೆ ಜೋರಾಯದ ಚಾತಿ ಚಪ್ಪಾಳೆ ತೊಟ್ಟಿಗೆ ಕೆಲವರಿಗೆ ಮಾತೆ ದೇವರು ಕೊಡುವಂತವರ ಸ್ವರವೇ ವರ ಅಂತ ಒಬ್ಬ ವರ ಪ್ರಸಾದಿತ ಯುವ ಪ್ರತಿಭೆ ನಮ್ಮೊಂದಿಗಿದ್ದಾರೆ. ವಸಿಷ್ಠ ಸಿಂಹ. ನಮಸ್ಕಾರ ಕೊಡ್ಲ ಎಂಜಾಯ್ಲಾರೆ. ಭಾಳ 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 ಖುಷಿ ಆಗುತ್ತೆ. ಏನಂದ್ರೆ ನನ್ನ ನಂಬಿಕೆ ಯಾವಾಗಲೂ ಏನಂದ್ರೆ ನಮ್ಮವರನ್ನ, ನಮ್ಮ ತನವನ್ನ, ನಮ್ಮ ನಾಡು ನುಡಿಯನ್ನ ನಾವು ಕೊಂಡಾಡಬೇಕು. ಇತರನ್ನ ಕೊಂಡಾಡೋದು ಇದ್ದಿದ್ದೆ. ನಮ್ಮ ತನವನ್ನ ಯಾವಾಗ ನಾವು ಕೊಂಡಾಡ್ತೀವಿ ಅದು ನಮ್ಮಲ್ಲೇ ಅದ್ಭುತಗಳು ಹುಟ್ಟುತ್ತವೆ ಅಂತ. ಅಂಥ ಒಂದು ಅದ್ಭುತ ಇಲ್ಲಿ ಕಾಣ್ತಾ ಇದ್ದೀವಿ. ಆ ಸಿನಿಮಾ ಮಾಡಿದ್ದು ನಾನಲ್ಲ, ದೈವ ಅಂತಂದ್ರು. ಆದರೆ ವಿಷಯ ಏನಂದ್ರೆ ದೈವ ನಿಮ್ಮನ್ನು ಚೂಸ್ ಮಾಡಿದೆ. ಸೊ ಅದು
ಯಾವಾಗ ನಮ್ಮ ತನದ ಮೇಲೆ ನಮ್ಮ ಅಸ್ಮಿತೆ ಬಗ್ಗೆ ಒಂದು ಗಟ್ಟಿ ನಂಬಿಕೆ ಇರುತ್ತೆ, ಆ ನಂಬಿಕೆನ ನಾವು ಪ್ರೊಪಗೇಟ್ ಮಾಡ್ಕೊಂಡು ಹೋಗ್ತೀವಿ, ಆಗ ಇಂಥ ಕಾಂತಾರಗಳು ಅದ್ಭುತಗಳು ಆಗ್ತಾ ಇರುತ್ತೆ. ಎಲ್ರಿಗೂ ಅಂದರೆ ಮಂಗಳೂರಲ್ಲಿ ಈ ಒಂದು ಪಿಲಿನಲಿಕೆ ಕಾರ್ಯಕ್ರಮ ಅಂತ ಹೇಳಿದಾಗ ನನಗೆ ಪಿಲಿನಲಿಕೆ ಸಹಜವಾಗಿ ಮಂಗಳೂರಿನ ಅಸ್ಮಿತೆ, ಮಂಗಳೂರಿನ ಮಣ್ಣಿನ ಒಂದು ವಿಚಾರ. ಇದನ್ನು ಇಷ್ಟು ದೊಡ್ಡ ವೇದಿಕೆ ಮಾಡಿ ಎಲ್ರಿಗೂ ಈ ಥರ ಸೇರಿಸಿ ಒಗ್ಗೂಡಿಸಿ ಎಲ್ಲ ಕಲಾವಿದರಿಗೂ ಒಂದು ವೇದಿಕೆ ಹಾಕಿಕೊಟ್ಟು ನಿಮ್ಮನ್ನೆಲ್ಲ ಅದನ್ನ ವಿಟ್ನೆಸ್ ಮಾಡ್ತಕ್ಕಂಥ ಒಂದು ಕಾರ್ಯಕ್ರಮ ಮಾಡ್ತಿರೋದು ತುಂಬಾ ಖುಷಿ ಆಯಿತು. ಒಳ್ಳೇದಾಗಲಿ ಮಿಥುನ್ ರೈ ಅವ್ರಿಗೆ. ನನಗೆ ಕುಡ್ಲ ಮಂಗಳೂರು ಕರಾವಳಿ ಭಾಳ ಇಷ್ಟ. ಅವಕಾಶ ಸಿಕ್ಕಿದಾಗೆಲ್ಲ ಇಲ್ಲಿ ಬರ್ತಾ ಇರ್ತೀನಿ ಚಿಕ್ಕನ್ನಿಂದ. ನನ್ನ ಸಿನಿಮಾಗಳ ಒಂದು ಸಣ್ಣ ಪ್ರಯತ್ನ ಏನಂದರೆ ಎಲ್ಲೋ ಗೋವಾದಲ್ಲಿ ಇನ್ನೊಂದು ಕಡೆ ಶೂಟಿಂಗ್ ಮಾಡಬೇಕು ಅಂದರೆ ಬೀಚ್ ಸೈಡ್ ಅಂದರೆ ಮಂಗಳೂರಿಗೆ ಹೋಗೋಣ ಶೂಟಿಂಗ್ ಅಂತ ಹೇಳ್ತೀನಿ ನಾನು. ಇತ್ತೀಚೆಗಷ್ಟೇ ಒಂದು ಸಿನಿಮಾ ಕೂಡ ಇಲ್ಲಿ ಶೂಟಿಂಗ್ ಮಾಡಿದ್ವಿ ಕೂಡ, ಪ್ರಾಬಬ್ಲಿ ಮುಂದಿನ ವರ್ಷ ರಿಲೀಸ್ ಆಗುತ್ತೆ ಲವ್ಲಿ ಅಂತ. ಅಂದರೆ ಅಷ್ಟಿಷ್ಟ ನಮ್ಮ ತನ, ಒಂದು ನಮ್ಮ ಮಣ್ಣಿನ ಸೊಗಡೆ ಬೇರೆ ಅಲ್ಲ. ಸೊ ಇದನ್ನು ಹೊರಗೆಲ್ಲೋ ಹೋಗಿ ಆಸ್ವಾದಿಸೋದಾರು ಎಲ್ಲಿಂದ. ಸೊ ಈ ಥರದ ಒಂದು ಕಾರ್ಯಕ್ರಮ ಇಷ್ಟು ಅದ್ದೂರಿಯಾಗಿ ಮಾಡೋದು ನಾನು ನೋಡಬೇಕು ಅಂತ ತುಂಬ ಆಸೆ ಪಟ್ಟಿದ್ದೆ. ಮಂಗಳೂರು ದಸರಾ ಬಗ್ಗೆ ಕೇಳಿದ್ದೆ, ನೋಡಿರಲಿಲ್ಲ. ನಾನು ಮೈಸೂರವನು, ಮೈಸೂರು ದಸರಾ ಗೊತ್ತೇ ಇರುತ್ತೆ, ಮಂಗಳೂರು ದಸರಾ ಕಾಣಬೇಕು ಅಂತಿತ್ತು. ಈ ಸಲ ಇಲ್ಲಿ ಬಂದು ಈ ಒಂದು ನಿಮ್ಮನ್ನೆಲ್ಲ ಈ ಒಂದು ಸಂಭ್ರಮನ ಸಡಗರ ನೋಡೋಕ್ಕೆ ಅವಕಾಶ ಮಾಡಿಕೊಟ್ಟ ಎಲ್ರಿಗೂ ಧನ್ಯವಾದಗಳು. ಎಲ್ರಿಗೂ ದಸರಾದ ಹಾರ್ದಿಕ ಹಾರ್ದಿಕ ಶುಭಾಶಯಗಳು. ಒಳ್ಳೆಯದಾಗಲಿ. ಮಂಗಳಾದೇವಿ ಆಶೀರ್ವಾದ ಮೇಲೆ. ಥ್ಯಾಂಕ್ ಯು. ವಸಿಷ್ಠ ಸಿಮ್ಮೇರು ಎಂಕಲ್ನ ಮಿತ್ತಿ ಪ್ರೀತಿ ಇಡ್ಲ ಪಿಲಿನಲಿಕೆ ಕಲೆ ಒರಿಯೋಡ್ ಪನ್ಪುನಂಚಿನ ಪ್ರೀತಿಡು ಇನಿ ವೇದಿಕೆಗೆ ಬೈದೀನಿ. ಆರು ಮಲ್ಪುನಂಚಿನ ಪ್ರತಿಯೊಂದು ಪಿಕ್ಚರ್ಗಳ ಆ ಮಂಗಲದೇವಿ ಅಪ್ಪನ ಅನುಗ್ರಹ ಆಶೀರ್ವಾದ ಸದಾಕಾಲ ಉಪ್ಪಡು ಈ ವೇದಿಕೆ ಬತ್ತದು ಅರ್ನ ಪಿಕ್ಚರ್ ಎಡ್ಡಾತಿನ ಪನ್ಪುನೆತ ಪಾತೆರ ಆ ದೇವೇರ್ ಮಲ್ಪಾದ ಕೊರ್ಪೇರ್ ಪನ್ಪುನೆತ ಅಚಲವಾಯನಂಚಿನ ನಂಬಿಕೆ. ಅಣ್ಣ ನಾನು ಏನು ಹೇಳಿದಂದ್ರೆ ನೀವು ನಮ್ಮ ಮೇಲೆ ಅಂತ ಅರ್ಥ ಆಗತ್ತಲ್ಲ ಎಡ್ಡಾಡ್. ನನಗೆ ತುಳು ಅರ್ಥ ಆಗುತ್ತೆ ಚೆನ್ನಾಗಿ, ನೀವು ಯಾರು ಬೈಯೋಕ್ಕೂ ಆಗಲ್ಲ ನಂಗೆ ತುಳುಲಿ. ಇನ್ನೊಂದು 15-20 ದಿವಸ ಇಲ್ಲಾದ್ರೆ ತುಳು ಕಲ್ತು ಮಾತಾಡ್ಬಿಡ್ತೀನಿ ನಾನು. ತುಳುನು ಕಲಿತೀನಿ, ಆಮೇಲೆ ಪಿಲಿನಲಿಕೆನೂ ಕಲ್ತು ಬಿಡ್ತೀನಿ. ಏನಾದ್ರೆ ಅದೇನೋ ಒಂದು ನಂಟಿದೆ. ಯಾವಾಗಲೂ ನಾನು ನೋಡಿದವರೆಲ್ಲ ದಾದ ವಿಶೇಷ ಮಂಗಳೂರ ತುಳುವ ಅಂತಾರೆ. ಅದು ಯಾಕಂತಾರೆ ಗೊತ್ತಿಲ್ಲ, ಬಟ್ ಅದೇ ರೀತಿ ಏರ್ಪಡ್ತಾ ಇದೆ. ಆ್ಯಂಡ್ ನನ್ನ ಹೆಂಡತಿ, ನನ್ನ ಶ್ರೀಮತಿ, ಅವರ ಕರಿಯರ್ ಶುರು ಆಗಿದ್ದು ಇದೇ ನಾಡಲ್ಲೇ. ಬದಿ ಮೊದಲನೇ ಸಿನಿಮಾ ತುಳು ಸಿನಿಮಾ. ಸೊ ಅಲ್ಲಿಂದ ಸತತವಾಗಿ ಒಂದು 15 ವರ್ಷ ಸಿನಿಮಾ ಕರಿಯರು, ಈಗ ನನ್ನ ಜೊತೆ ಅಂದರೆ ಲೈಫು. ಸೊ ತುಂಬಾ ನಂಟಿದೆ ನಮಗೂ ಮಂಗಳೂರಿಗೂ. ಅದು ಹೇಳಿದ್ರೆ ಅರ್ಥ ಆಗುತ್ತೆ ನೀವು. ಅಂಚಾದು ಅರೆಗ್ಲ ತುಳುನಾಡ್ದ ಕೊಲ್ಲಮ್ಮ ಎತ್ಕೊಂಡ್ರೆ ಒವೇ ರೀತಿದ ಕಮ್ಮಿ ಮಲ್ಬೂಜ ಜೋರಾದ ತಾಟಿ ಬೊಟ್ಟುದು ಅಕ್ಲೆಗ್ಲ ಆಶೀರ್ವಾದ ಮಲ್ಪ್ಲಿನ್. ಮೊದಲೇ ನೆತ್ತ ನಡುಟು ಧಕ್ಕೆ ಬನ್ನ ಚಿತ್ರನಂಜಿ ಸಿನಿಮಾ ಬಿಡುಗಡೆ ಅವರಂಡು ಆಯ್ತಾ ಟ್ರೇಲರ್ ಟೀಸರ್ ಬಕ್ಕ ಪೋಸ್ಟರ್ ದ ಬಿಡುಗಡೆ ಎತ್ತ ವೇದಿಕೆ ಪುನಃ ಚಿತ್ರ ಬಾತ ಬಿನೇರಗಳು ಮಾಲ್ಪಡೊಂದು ಕೆಲವೊಂದಲ್ಲೇ ಸುರುಕು ಟ್ರೇಲರ್ ಧಕ್ಕೆ ಸಿನಿಮಾದ ಕೂಟದಗಳು ವೇದಿಕೆ ಬರಡು. ಈ ಊರು, ಈ ಜಾಗ, ಇಲ್ಲಿ ತುಂಬಾ ಘಟನೆಗಳು ನಡೆದಿದೆ. ಈ ಎಲ್ಲ ಘಟನೆಗಳಿಗೂ ಪರಸ್ಪರ ಸಂಬಂಧ ಉಂಟಂತ ಊರಿನ ಜನ ಹೇಳ್ತಾರೆ. ಆದರೆ ನಿಜವಾಗ್ಲೂ ಏನ್ ನಡೆದಿದೆ ಅಂತ ಯಾರಿಗೂ ಗೊತ್ತಿಲ್ಲ. ನನಗೆಲ್ಲ ಗೊತ್ತು. ಇದು ಯಾವ ಜಾಗವ? ಬಾ ಅಲ್ಲಿ ಹೋಗಿ ಅಡ್ಡೆಗೆ ಕುತ್ಕೊಳ್ಬ. ಇದು ಕಣ್ಣ ಮುಚ್ಚೆ ಗಾಡೆ ಗೂಡೆ ಉದ್ದಿನ ಮೂಟೆ ಉರ್ಲೆ
ಯಾವಾಗಲೂ ನಾನೇ ಔಟ್ ಆಗುದು. ಅವ್ರ ಹತ್ರ ಕೇಳುವ. ಅಕ್ಕ, ಇದು ಯಾವ ಜಾಗ? ಎಂತದ ಧಕ್ಕೆ ಅಲ್ವನ? ಧಕ್ಕೆ ಸಿನಿಮಾದಾಕಲು ವೇದಿಕೆ ಬರಡು. ಧಕ್ಕೆ ಸಿನಿಮಾದ ಬಗೆಟ್ ಧಕ್ಕೆ ಸಿನಿಮಾದ ಬಗ್ಗೆ ರಡ್ಡು ಪಾತ್ರ ಡಾಕ್ಟರ್ ನಿರಂಜನ್ ಬೆರೆಡ್ದು ಧಕ್ಕೆ ಅಲೆಗಳ ತೀರದಲ್ಲಿ. ಸಂಸ್ಕೃತದ ಒಂದು ಶ್ಲೋಕ ಉಂಡು. ಸಂಸ್ಕೃತದ ಒಂದು ಶ್ಲೋಕ ಉಂಡು ಶೆಟ್ರೆ, ಯತ್ರ ನಾರ್ಯಸ್ತು ಪೂಜತೆ ರಮಂತೆ ತತ್ರ ದೇವತೆ ಅಂತ. ಅರ್ಥಾತ್ ಯಾವ ಕಾರ್ಯಕ್ರಮಕ್ಕೆ ಮಹಿಳೆಯರ ಉಪಸ್ಥಿತಿ ಇದೆಯಾ, ಯಾವ ಕಾರ್ಯಕ್ರಮದಲ್ಲಿ ಮಹಿಳೆಯರಿದ್ದಾರ ಆ ಕಾರ್ಯಕ್ರಮಕ್ಕೆ ಕಟೀಲ್ ದುರ್ಗಾ ಪರಮೇಶ್ವರಿ ತಾಯಿ ಹಾಗೂ ಮಂಗಳದೇವಿ ತಾಯಿಯ ಸಾಕ್ಷಾತ್ ಅನುಗ್ರಹ ಆಶೀರ್ವಾದ ಇರ್ತದೆ ಎಂಬುದು ಅದರ ಅರ್ಥ. ಇನಿ ಎಂಕಲ್ನ ವೇದಿಕೆಯಲ್ಲಿ ಸುರುತ್ತ ಒಂಜಿ ಮಹಿಳೆ ಚಿತ್ರನಟಿ ಹರಿಪ್ರಿಯ ಮೇಡಮ್ ಎಂಕಲ್ನೊಟ್ಟಿಗೆ ಬೈದೇರು ಅರೆಗೆ ತುಳುನಾಡ್ದ ಸರ್ವ ಕಲಾಭಿಮಾನಿಗಳ ಪರವಾದ ಜೋರಾದ ಚಪ್ಪಾಳೆದೊಟ್ಟಿಗೆ ಅರ್ನ ರಡ್ಡು ಪಾತ್ರ. ಕುಡ್ಲದ ಜನತೆಗೆ ನಮಸ್ಕಾರ. ಹೇಗಿದ್ದೀರಾ ಎಲ್ಲರೂ? ಎಲ್ಲರಿಗೂ ನವರಾತ್ರಿ ಹಬ್ಬದ ಶುಭಾಶಯಗಳು. ನವದುರ್ಗಿಯರು ಎಲ್ಲರಿಗೂ ಒಳ್ಳೇದು ಮಾಡಲಿ ಅಂತ ನಾನು ಬಯಸ್ತೀನಿ. ತುಂಬ ಖುಷಿ ಆಗ್ತಿದೆ ಇಲ್ಲಿಗೆ ನನ್ನ ಮತ್ತು ನಮ್ಮ ಯಜಮಾನರನ್ನ ಬರಮಾಡ್ಕೊಂಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ಮಂಗಳೂರು ಅಂದರೆ ಯಾವಾಗಲೂ ಖುಷಿನೇ. ಸಾಕಷ್ಟು ವಿಚಾರಗಳಿಗೆ ನನಗೆ ಖುಷಿ ಆಗುತ್ತೆ ಮಂಗಳೂರು ಅಂತಂದರೆ. ಇಲ್ಲಿ ಎಷ್ಟು ದೇವಸ್ಥಾನಗಳಿದೆ. ನನಗೂ ನಮ್ಮವ್ರಿಗೂ ದೇವಸ್ಥಾನಗಳು ವಿಸಿಟ್ ಮಾಡೋದಂದರೆ ತುಂಬ ಇಷ್ಟ. ದೇವಸ್ಥಾನಗಳಿಗಿಷ್ಟ. ಮಂಗಳೂರು ಬೀಚ್ ಅಂದರೆ ನನಗೆ ತುಂಬ ಇಷ್ಟ. ಮಂಗಳೂರು ತಿಂಡಿಗಳಂದರೆ ಇಷ್ಟ. ನೀರು ದೋಸೆ ಮತ್ತು ಮೀನಂದ್ರೂ ತುಂಬ ಇಷ್ಟ. ನನ್ನ ಮೊದಲನೇ ಸಿನಿಮಾ ಬದಿ ಶುರುವಾಗಿದ್ದು ಮಂಗಳೂರಲ್ಲೇ. ಅವತ್ತು ಗೊತ್ತಿರಲಿಲ್ಲ ಮುಂದೊಂದು ದಿನ ನಾನು ನೀರು ದೋಸೆ ಅನ್ನೋ ಸಿನಿಮಾನೇ ಮಾಡ್ತೀನಿ ಅಂತ. ಸೊ ತುಂಬ ಖುಷಿ ಆಗುತ್ತೆ ಪ್ರತಿ ಸಾರಿ. ಆ್ಯಂಡ್ ಇಂಥ ಒಂದು ಒಳ್ಳೆ ಕಾರ್ಯಕ್ರಮಗಳು ಇಲ್ಲಿ ಮಂಗಳೂರಲ್ಲಿ ನಡೆಯುತ್ತೆ. ಸೊ ಅದೆಲ್ಲ ನಾವು ನೋಡೋದಕ್ಕೆ ನಮಗೆ ಸಿಗ್ತಾ ಇದೆ. ತುಂಬಾ ಖುಷಿ ಆಗುತ್ತೆ. ನಿಮ್ಮೆಲ್ಲರಿಗೂ ಒಳ್ಳೆಯದಾಗಲಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಡಾಕ್ಟರ್ ನಿರಂಜನ್ ರಡ್ಡು ಪಾತ್ರ ಬೇರೆ ಮಾತೆರೆಗ್ಲ ಸೊಲ್ಮೇಲು ಯಾನ ಡಾಕ್ಟರ್ ನಿರಂಜನ್ ಸಮಾನಿ. ಫಸ್ಟ್ ಆಫ್ ಆಲ್ ಭಾರಿ ನರ್ವಸ್ ಉಳ್ಳೇರು ದಯಪಂಡು ಈತ ಮಲ್ಲ ವೇದಿಕೆ ರಿಷಬ್ ಸರ್ ಉಳ್ಳೇರು, ಮಿಥುನ್ ಸರ್ ಉಳ್ಳೇರು, ವಶಿಷ್ಠ ಸಿನಿಮಾ ಸರ್ ಉಳ್ಳೇರು, ಪೂರ ಉಳ್ಳೇರು. ಸೊ ಇಂದೊಂದು ದಕ್ಕೆ ಒಂದು ಟೈಟಲ್ ಟೀಸರ್ ಎಂಗಳು ಲಾಂಚ್ ಮಂದ ಈತ ಮಲ್ಲ ವೇದಿಕೆ ಲಾಂಚ್ ಅಂಪಂದ ಎಂಗಳು ಎಂದಿನೇ ಇಜ್ಜ ಕರೆಕ್ಟ್ ಪೋಯ್ ವರ್ಷ ಈ ಟೈಮ್ ನಮ್ಮ ಅಲ್ಪ ಒಂದು ಇತ್ತ ಏನೊಂದಿತ್ತ ಮುಲ್ಪ ಕಾಂತಾರದ ಟ್ರೈಲರ್ ರಿಲೀಸ್ ಆನಾಗ ಏನೊಂತಲ್ಲ ನಮ್ಮಲ್ಲ ಒಂದು ಪಿಕ್ಚರ್ ಮುಲ್ಪ ಬತ್ತೊಂದು ರಿಲೀಸ್ ಆವಂದು ಐಕ್ ಡೆಫಿನೆಟ್ಲಿ ಡ್ರೀಮ್ ತುಣಮೀನಿ ಅವು ಡೆಫಿನೆಟ್ಲಿ ಟ್ರೂ ಆಪ್ ನಂದು ಇನ್ನೊಂದು ಟೀಸರ್ ನಮಗೆ ಕೊಂಚ ತೋಚ್ಪಾದುಂಡು ಹೆಂಗೆ ದಾದ ಪಾತ್ರಾಡೋದು ಅರ್ಥ ಆಗ್ಬೋದು. ಜಸ್ಟ್ ಈತೆ ಅಂಪುನಿ ನಿಮಗೆ ತುಳುನಾಡು ಸಪೋರ್ಟ್ ಇತ್ತು ಮಾತ್ರ ನಮ್ಮ ಒಂದು ದಕ್ಕೆ ಸಕ್ಸಸ್ ಆಪುನಂದು ಎಂದ ನಮ್ಮ ಡೈರೆಕ್ಟರ್ ಸಾತ್ವಿಕ್. ಥ್ಯಾಂಕ್ ಯು ಪೂರಗಳಿಗೆ ಸೋಲ್ಮೇಲು ಎಂಕಲ್ದು ಯೂಟ್ಯೂಬ್ ರಿಲೀಸ್ ಮಲ್ದ ಪೋ ತೂಲೆ. ಥ್ಯಾಂಕ್ ಯು ಪೂರಗಳಿಗೆ. ಮಾತ್ರಗಳ ಸೊಲ್ಮೇಲು ರೋಹನ್ ಕಾರ್ಪೊರೇಷನ್ ದ ರೋಹನ್ ಮಂತರ ರಡ್ಡು ಪಾತ್ರ ಬಹುಶಃ ಪಾತ್ರ ಬೈಕು ಜರಂಜನೆ ಸಾಂಬಾಸಿ ಅವರ ಮಕ್ಕಳು ಮಾತಿರಲ್ಲ ಮೌನಡಿ ಎಡ್ಡೆಪ್ಪನ ಬೈಕು ಅಂದಲ್ಲ ಮಾತಾಡಗಳ ಒಂದೇ ಪಾತ್ರಡು ಸೊಲ್ಮೇಲು.
ರೆಡಿ ರೆಡಿ ರೆಡಿ. పిలినలికే 2023 పిలినలికే ఎస్ఎల్ ఎడుమద ನನ್ನ ದುಂಬುದ ಕೂಟ ಕಲಕ್ಕ ಜಪ್ಪರೆ ಒಲ್ಲೆರೆ ನಿಕಲ್ನ ಕೈತಾಟಿದ ಮಲ್ಲ ಸೊರತ ಒಟ್ಟುಗು ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್. ಅಂಚನೆ ವೇದಿಕೆದ ಬಲತ ಮರ್ಗಿಲಿಡು ಪಿಲಿ ಎಸದ ಕೂಟದ ಕಲೆಗದೀತಿನ ಅವೇನ ಬಿಡ್ದು ಕೊರಡು ಹುಲಿನಲಿಕೆಗೆ ಬಂದ ಕನ್ನಡ ಸಿನಿಮಾ ಲೋಕದ ಸಿಂಹ ವಸಿಷ್ಠ ಸಿಂಹ ದಂಪತಿಗಳಿಗೆ ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ವೇದಿಕೆಯಲ್ಲಿ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್. ముళి హిత్లో ఫ్రెండ్ సర్కల్ ముళి హిత్లో ఫ్రెండ్ సర్కల్ నికులు కలక్కు చెప్పోడు. ನನ್ನ ಪುಗಾರ್ತದ ರೆಡ್ಡು ಕೂಟದ ಕುಲು ಬಾಕಿ ಉಳ್ಳೇರು ಒಂದಾದ ಕರಿನ ಸರ್ತ್ಯದ ಪಣ ಪಿಲಿನಲಿಕೆ ಏಳೆತ್ತ ಸುರುತ್ತ ಬಕ್ಕ ರಡ್ಡನೆ ನಮಗೆಂದಿನ ಕೂಟದ ಕುಲು ಕಲಕ ಜಪ್ಪರೆ ಉಳ್ಳೇರು. ಅಣ್ಣ ಬೇಗ ಜಪ್ಪೋಡಣ್ಣ. ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಬರಡು ಬರಡು ಅಲ್ಪ ಕ್ಯಾಮರಾ ಗೊಂಚೂರು ಅಡ್ಡ ಪರ್ಗೆ ದಯದಿದಣ್ಣ ಎದುರುಡು ಪಿಲಿನಲಿಕೆ
ಒಂದು ಕುಡ್ಲಡಾಪಿನ ಕಾರ್ಯಕ್ರಮ ನಡಲ್ ಇಡೀ ಪ್ರಪಂಚಕ್ಕೆ ಎತ್ತೋಡುದಾಂಡ ಯಜ್ಞಕಲ ಸಹಕಾರ ಬೋರ್ಡು ಕ್ಯಾಮರಾದ ಎದುರು ಅಂಚಿ ಅಡ್ಡನಿಟ್ಟ ಬಲ್ಪರೆ ಬಲ್ಲಿ ಹಲೋ ಮುಳಿಗಿತ್ಲು
ಹಾಲ್ ಮುಳುಗಿತ್ಲು ಫ್ರೆಂಡ್ ಸರ್ಕಲ್ ಮಾತ ಪಿಲಿಕುಲು ಇದ್ರ ಬೆಲೆ ಕೋಟದ ಗುರುಕಾರ್ಲ ಬರೋಡು ಬಲೆಣ್ಣ ಕೋಟದ ಗುರುಕಾರ್ಲು ತರುಣ್ ರಾಜ್ ನಮ್ಮ ಮಟ್ಟುಗುಲ್ಲರು ತರುಣ್ ರಾಜ್ ಬಕ್ಕ ನೀತು ಬಲೆಣ್ಣ ತರುಣ್ ರಾಜ್ ಬಕ್ಕ ನೀತು ವಿಕ್ಕಿ ತರುಣ್ ರಾಜ್ ವಿಕ್ಕಿ ನೀತು ಬಲೆ ಅವಿನಾಶ್ ನೆಕ್ಸ್ಟ್ ಟೀಮ್ ರೆಡಿ ಆಡ್ ಪ್ರಸಾದ್ ರೆಡಿ ನವನೀತ್ ಅನ್ನ ತೀರ್ಪು ಕೆನ್ವಾ ನಿಕಲ್ನ ತೀರ್ಪು ಇತ್ತು ನಿಂದ ಕೊರ್ರಿ ಇಜ್ಜಿನ ನನ್ನ ತೀರ್ಪು ಗಾರಡೆ ಕೆನ್ವಾ ಖುಷಿ ಆಯ್ತು ನಿಂದ ಒಂಜಿ ತಾಟಿ ಬರಲಿ ಶಬರಿಮಲೆ ತಪ್ಪರ್ಲು ವಿಶೇಷವಾದ ಪಳ್ಳಿಕಟ್ಟು ಶಬರಿಮಲೆಗೆ ಮದಪರ ಹರಿವರಾಸನ ಪರಪರ ಅತ್ತೊಂದಣ್ಣ ತಿರುವಾಭರಣ ಬರ್ಪಿನ ಚಿತ್ತಿನ ಪುರ್ತುಡು ಗಿರಿರಾಪಿನ ಚಿತ್ತಿನ ಸುತ್ತುಪಾಡಿನ ಪೊರ್ಲು ಬಾರಿ ಪೊರ್ಲು ಮಲ್ತೇರೆ ತೀರ್ಪು ಕೆನ್ವೆ ಸುರುಟ್ಟು ಗುರುವಣ್ಣರ್ದೆ ಅನ್ಕೇನ್ವೆ ಈ ಪಿಲಿನಲಿಗೆ ಬರ್ಪಿನ ಒಂದು ತರ ಪರ್ಬ ಒಂದು ಆಕ್ಚುಲಿ ಮಾತಾಡಿಟ್ಟು ವರ್ಷ ಏನೆಲೆ ಕೊಡು ಪಿಲಿನಲಿಕೆ ಎಲ್ಲ ಎಡ್ಡ ಒಂದುಂಡು ಆಯ್ತೊಟ್ಟಿಗೆ ಕುಡ್ಲದ ದಸರಲ್ಲ ಆತೆ ಪೊರ್ಲು ಬರೋನುಂಡು ಪರ್ಟಿಕ್ಯುಲರ್ ಈ ಟೀಮ್ದ ಬಗ್ಗೆ ಪಾತೇರುಡಂಡ ಎಂಟ್ರಿ ಆ ಜಂಡ ಬೀಜ ಒಂದು ಬತ್ತಿನ ಪೊರ್ಲೆವು ಬೊಕ ಏನೆಲೆ ಕೊಡು ಒಂದಿಟ್ಟು ಹೈಯೆಸ್ಟ್ ಪೋನು ಪ್ಲಸ್ ಪಾಯಿಂಟ್ ಇಸ್ ಅ ಕೋಆರ್ಡಿನೇಷನ್ ಪಕ್ಕ ವೆರಿ ಕೋಆರ್ಡಿನೇಟೆಡ್ ಟೀಮ್ ಒಂಜಿ ಟೈಮ್ ಪಿಲಿ ಕುಲ್ಬಣ್ಣ ಒಟ್ಟಿಗೆ ನಲ್ಪುನ ಅಂದಿತ್ತಂಡು ಒಂದು ಪಕ್ಕ ಕೋಆರ್ಡಿನೇಷನ್ ವೆರಿ ವೆಲ್ ಕೊರಿಯೋಗ್ರಾಫ್ಡ್ ತರುಣ ಕೊರಿಯೋಗ್ರಾಫರ್ ಆಕ್ಚುಲಿ ಒಂದಿಟ್ಟು ಈ ಮೂಲ ಇಜ್ಜಿಡಲ್ಲ ತೋಜು ನಲ್ಪ ತರುಣೆ ತೋಜೊಂದು ಪಣ ಕೊರಿಯೋಗ್ರಫಿ ಇಸ್ ದ ಹೈಲೈಟ್ ಎಂದ ಬೊಕ್ಕ ಎದುಡು ಬರ್ತದ ಕುಡರಿ ಪಿಲಿ ನಲ್ತೊಂತಾರ ಕಾರ್ ತರೆಡ್ದು ಮಿತ್ತ ಹಾಕೋನ ಆ ತಾಳೋಡು ಬಂಗೊಂಡು ಅವು ಏರು ಮಲ್ತೇನೆ ಫ್ಯಾಂಟಾಸ್ಟಿಕ್ ಜಾಬ್ ಅಂಚನೆ ಮೊಕಲ್ಲ ಬ್ಯಾಂಡ್ ದಾಕುಲ್ಲ ಸೆಲೆಕ್ಷನ್ ಆಫ್ ಸಾಂಗ್ಸ್ ಆಕ್ಚುಲಿ ಡುಮ್ ಡೋಲ್ ಪಕ್ಕ ಈ ತಾಳಗು ಪಕ್ಕ ಸೂಟ್ ಅವಂತುಂಡು ಒಂಜಿ ಎನ್ನ ಸಾಂಗ್ ಐ ಥಿಂಕ್ 5-8 ಆಯ್ತು ಜಂಪೆ ತಾಳ ಆಯ್ತು ಅಂತಂದು ಅವು ತಾಳ ಚೇಂಜ್ ಮಾಡ್ತದೆ ರೂಪ ಕೊಡ ಮಲ್ದೆತ್ತಿರು ಜೋಗಿದ ಅವಳ ಬಾರಿ ಪುರ್ಲಾತನೆ ಪ್ಲೇ ಮಾಡ್ತೇನೆ ಬ್ಯಾಂಡ್ ದಾಕಲು ಕಡೆಕ್ ಮೂಲ ಬರ್ತದ ಶಾಸ್ತ್ರ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ತೋನಾಗ ಎಲ್ಲೆಲ್ಲ ಡೀಟೇಲ್ಸ್ ಮಿತ್ರದ ಗಿಡಿ ಪಾರ್ನ ಅವಾರ್ಡ್ ಪರ್ಫೆಕ್ಷನ್ ವಾಸ್ ದ ಅಲ್ಟಿಮೇಟ್ ಕಡೆಕ್ ನಮ್ಮ ಎಲ್ಲಿಯ ಜವನೆ 180 ಸ್ಪ್ಲಿಟ್ ಮಲ್ತೆ ಅವ್ಲ್ ಇಟ್ ವಾಸ್ ವೆರಿ ಪರ್ಫೆಕ್ಟ್ ಜವನ್ ಎತ್ತಿಗೆ ಗುರುವಣ್ಣ ಜವಂದಿ ಆಪಿನ ಎಲ್ಲಿಯ ಬಾಲೆ ಪುಣ್ಣ ದೇವರೇ ಓಕೆ ಗೊತ್ತಾಯ್ತು ಎ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಒಂಜಿ ವರ್ಷ ಪೋನ ಖುಷಿ ಆಪೇನಿ ಪ್ರತಿ ವರ್ಷ ನಮ್ಮ ಪಿಲಿಕುಲು ಐ ಥಿಂಕ್ ಪರ್ಫೆಕ್ಟ್ ಆವಂದಿಲ್ಲ ದಿಸ್ ಇಸ್ ಒನ್ ಆಫ್ ದ ಪರ್ಫೆಕ್ಟ್ ಆಕ್ಟ್ ಐ ಹ್ಯಾವ್ ಸೀನ್ ವೆರಿ ಗುಡ್ ಸಲ್ಮೇಲೆ ಮಿಥುನ್ ರಾಯ್ಕೋಡ್ ಪಿಲಿನಲಿಕೆ SL ಎನ್ಮಗ್ ಮುಳುಗುತ್ತಲು ಫ್ರೆಂಡ್ಸ್ ಸರ್ಕಲ್ ದಕ್ಕಲು ಮಸ್ತ್ ಮೆರಗನ್ ಜಾಸ್ತಿ ಮಲ್ತೇರು ಬಹುಶಃ ಎಡ್ಡ ಪರ್ಫಾರ್ಮೆನ್ಸ್ ಇನಿತ ಎಕಡೆ ಸೋಮೇಶ್ವರ್ ದಕ್ಕಲು ಎಡ್ಡೆ ಮಲ್ತಿತ್ತೇರು ನಾಣ ಸೋಮೇಶ್ವರ್ ದಕ್ಕಲ್ ನಾತೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮುಳುಗುತ್ತಲು ಫ್ರೆಂಡ್ಸ್ ಸರ್ಕಲ್ ದಕ್ಕಲ್ಲ ಮಲ್ತೇರು ಎಂಟ್ರಿ ಬಾರಿ ಪೊರ್ಲಿತ್ತಂಡು ಜಂಡೆ ಮಾತ ಬೀಜವನ ಬಾರಿ ಪೊರ್ಲಾತಿತ್ತಂಡು ಪದ್ಯದ ಸಿಲೆಕ್ಷನ್ ಪದ್ಯದ ಬ್ಯಾಂಡ್ ದಕ್ಕಲು ಸ್ಯಾಕ್ಸಫೋನ್ ಗುರುವಣ್ಣ ಸ್ಯಾಕ್ಸಫೋನ್ ರಡ್ಡು ಎನ್ನ ಮೆಗ್ದಿನ ಕುಲುಲ್ಲೇರು ಸೊ ಅಕ್ಲೆಗೆ ಜೋರಾಯನ ಚಪ್ಪಾಳೆ
ರಡ್ಡು ಜನತ ಪೌಲ ಬಾರಿ ಪೊರ್ಲಾತನ್ನು 3 ಜನತಲ ಎಡ್ಡಾತನ್ನು 4 ಜನತಲ ಎಡ್ಡಾತನ್ನು 5 ಜನತಲ ಎಡ್ಡಾತನ್ನು 15 ಜನ ಒಟ್ಟಿಗೆ ಸೇರ್ತು ಅಲಿಪುನಲ ಬಾರಿ ಪೊರ್ಲುದ ಕೋಆರ್ಡಿನೇಷನ್ ಆತಂಡು ಮುಡಿನು ಬಾರಿ ಪೊರ್ಲುಡೆ ಹಾಕದೇರು ಮುಡಿನು ವಿಶೇಷವಾದ ತುಳುನಾಡ್ದ ಆ ಜಂಡೆನ ಬೀಜ ಒಂದು ತುಳುನಾಡ್ದ ಲಾಂಛನ ಬೀಜ ಒಂದು ಆ ಶಬರಿಮಲೆ ಅಯ್ಯಪ್ಪನ ಆ 18 ಪಡಿಲ್ಲ ಆ ದೇವರನ ಆ ಬಂಗಾರನ ಕಾಪು ನಂಚಿನ ಗರುಡಲ್ಲ ಬಾರಿ ಪೊರ್ಲುಡೆ ತೊಜುಪಾದೇರು ಇಡೀ ತಂಡದ ಕೋಆರ್ಡಿನೇಷನ್ ಬಾರಿ ಪೊರ್ಲಾತುಂಡು ವಿಶೇಷವಾದ ಒಂಜಿ 5 ನಿಮಿಷನಾಗ ಹೊರಕ್ಕೆ ದೆರ್ತದು ಒಂಜಿ ಮಿತ್ತು ದೆರ್ತೇರು ಕಸರತ್ ಮಲ್ತದು ಮಿರ್ತು ಹೊರ ದೆತ್ತೇರು ಪವರ್ ಲಿಫ್ಟಿಂಗ್ ಹಿಡಿದು ಎತ್ತಿಲ್ಲ ಲೆಕ್ಕ ಒಂಜಿ ಬಾಲೆನಿ ಅವು ಬಾರಿ ಪೊರ್ಲುದ ಒಂಜಿ ಗೊಬ್ಬ ಆದಿತ್ತುಂಡು ಪಿಲಿನಲಿಕೆ SLN ಮಗ ಬತ್ತದ ನಿಕೋಲು ಎಂಕಲ್ನ ಈ ವೇದಿಕೆಗೆ ಹೆಚ್ಚಿನ ಮೆರಗಿನ ಕನ್ಯಾರು ಕಲಾಭಿಮಾನಿಗಳ ಮಾತರಲ ಪರವಾದ ಜೋರಾದ ತಾಟಿ ಬಟ್ಟು ದಕ್ಲದೊಂಜಿ ಅಭಿನಂದನೆ ಸಲ್ಲಿಸ ಸಲ್ಮೇಲೆ ವೆಂಕಟೇಶ್ ಭಟ್ರು ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ಬಾರಿ ಸೋಕುದ ತಂಡ ಪಂಡ್ರೆಗೆ ಅನುಭವಕ್ಕೆ ಇರುವೇರು ಎನ್ನ ಮಿತ್ರರನ್ನ ಪಂಡೇರು ಬಾರಿ ಪೊರ್ಲುದ ಒಂಜಿ ತಂಡ ಪಂಡದು ಬನ್ನಗನೆ ಮೆರವಣಿಗೆ ಜಂಡ ಬೀಜ ಒಂದು ದಂಡಿಗೇಡು ಬರೊಂದು ಬಾರಿ ಕ್ರಮೋಟು 2 ಗ್ಯಾಸ್ ಲೈಟ್ ದುಂಬುದ ಸಾಂಪ್ರದಾಯಿಕತೆಯನ್ನು ಪತ್ತೊಂದು ಭಾರತನ ಪತ್ತೊಂದು ಬೈದಿನ ಒಂಜಿ ಪೊಸತ್ತ ಟೀಮ್ ಸುರುತ್ತ ಟೀಮ್ ಎಂದು ಪಂಡರಬೇಕು ಈ ವೇದಿಕೆ ಬಾರಿ ಪೊರ್ಲುದ ಒಂಜಿ ಒಂದು ಧರಣಿ ಮಂಡಲ ಬಾರಿ ವಿಭಿನ್ನ ರೀತಿಯ ಧರಣಿ ಮಂಡಲ ಮಲ್ದಾರೆ ವಿಭಿನ್ನ ರೀತಿ ಬಂಡ ಸೂಪರ್ ಆತಂಡ ಧರಣಿ ಮಂಡಲ ಸೂಪರ್ ಮರಿಪಿಲಿ ಬೆರಿತ ಮಿತ್ತು ಪರಪೊಂದು ಪೋಪಿನ ಬಾರಿ ಪುರ್ಲಿತ್ತುಂಡು ಬಾರಿ ಸೋಕುದ ಒಂಜಿ ಸೀನವು ಪೌಲ ಕುಣಿತ ಯಾನ್ ನಿಕುಲ್ ನಲ್ತೊಂದು ಉಪ್ಪುನಗನೆ ಸಾರಡ ಪಂಡೆ ತೂಲೆ ಅವಳು ಡೋಲ್ದ ಸೌದು ತುಲೆ ಮುಕಲ್ನ ಕಾರ್ದ ಒಂದು ದೀಪಿನ ಇಂದು ತೂಲೆ ಎಂದೆ ಆ ಡೋಲ್ನ ತಾಸೆ ಆಕುಲ್ನ ಬಾರಿ ಸೂಪರ್ ಆದಿತ್ತೇರು ಆ ಆಯ್ಕೆ ದಕ್ಕ ನಿಕುಲ್ ಆಯ್ಕೆ ಕಾರ್ರ ಪೆಜ್ಜೆಲ್ಲ ಪಾಡೊಂದಿತ್ತಾರೆ ಪಿಲಿತ ನಡೆ ಪೆಜ್ಜೆ ಎಂಚ ಅಂತ ಪಣದು ಲಾಯ್ಕಡು ತೋಜಾದ ಕೊರಿಯರು ಎಂಕ್ಲೆಗೆ ಮಾತೆರೆಗ್ಲ ತಾಸೆದಾಕುಲ್ಲ ಅಂಚನೆ ಏತು ಪೌಲ ಉಂಡು ಎಂಚ ಮಲ್ಪೋಡು ಡೋಲು ಎಂಚ ಒಟ್ಟೋಡು ಅವು ಪೂರ ಪೊರ್ಲುಡು ಕ್ರಮೋಟು ಎಂಕ್ಲೆ ತೋಜಾದ ಕೊರಿಯರು 3 ಜನ 4 ಜನ 5 ಜನ 6 ಜನ ಒಟ್ಟಿಗೆ ನಲ್ಪುಣ ಇಡೀ ಸ್ಟೇಜಿನ ಇವರ ಪೂರ ಕವರ್ ಮಲ್ತದ್ದು ಬಾರಿ ಪೊರ್ಲುಡು ಎಂಕ್ಲೆಗೆ ಪೂರಾ ಪಿಲಿಕುಲ್ಲ ನಲ್ತದ್ದು ತೋಜಾಯರು ಇಡೀ ಸ್ಟೇಜಿನ ಕವರ್ ಮಲ್ತದ್ದು ತಾಸೆಡೋ ಸೂಪರ್ ಸೆಕ್ಸೋಫೋನ್ ಸೂಪರ್ ಕ್ಲಾರಿನೆಟ್ ಸೂಪರ್ ಪದಕುಲು ಪೂರ ಹಿಟ್ ಆತಂಡು ಯಾನ್ ಪನ್ನೋಡು ಮಲ್ಲ ಗುರುಕುಳೆ ಬಂತೀರಿ ಎಂಕಲ್ನ ಚೇಳು ಬಗ್ಗದ ಒಂಜಿ ಹರಿಮಾನೋಡು ದೆಪ್ಪುಣ ಬಾರಿ ಲಾಗಿತ್ತಂದು ಬಾಲೆ ಮುಕ್ತಾಯ ಬಾರಿ ಸೋಕದ ಒಂಜಿ ಮುಕ್ತಾಯ ಒಂಜಿ ಭಕ್ತಿದ ಪರಕಾಷ್ಠೆಗೆ ಲೆತಂಬೋಪಿನಂಚಿನ ಒಂಜಿ ಈ ವೇದಿಕೆ ಎಂಕಲೆಗೆ ಕಡೆ ಕಡೆ ಕಾನಗ ಒಂಜಿ ಬಾರಿ ಒಂಜಿ ನೆಕ್ ಒಂಜಿ ಕಲೆ ಬರ್ಪಿನಂಚಿನ ಒಂಜಿ ಉಂದಿನ ಕೊರಿಯರು ಬಾರಿ ಸೋಕ ಆತಂಡು ಯಾನು ಕುಡವರ ಪನ್ಪಿನಿ ಬಂಡ ಈ ತಂಡ ಮಿಥುನ್ ರೈ ಪನ್ಲೆಕ್ಕನೆ ಒಂಜಿ ಎಡ್ಡೆ ತಂಡ ಅಂತ ಪಂಡ್ರೆಗೆ ಬಯಕುವೆ ಸೊಲ್ಮೇಲು ತೆಕ್ಕೆ ಬೇಜಾರು ಬಾರಿ ಪುರ್ಲುದ ಪಿಲಿನಲಿಕೆ ಅಕ್ಲೆ ಪ್ರತ್ಯೇಕವಾದ ಪನೋಡುಂದುಜ್ಜಿ ಆ ಸ್ಪೀಡ್ ಗುಂಡತೆ ನಲಿಪ್ಪಂದಿನಗುಲ ನಲಿಪೋಡು ದೇಪಂಡ ಆ ತಾಸದಾಕಲ್ನ ಆ ಸ್ಪೀಡ್ಗೆ ಸರಿಯಾದ ಮಗುಲು ಬಾರಿ ಪೊರ್ಲುಡು ನಲ್ತಂಪೋತೀರಿ ಧರಣಿ ಮಂಡಲ ಅವಡು ಟೊಪ್ಪಿ ಮಂಡೆ ವಿಶೇಷವಾದ ರಂಗ್ ಆ ರಂಗು ಉಂಡದೆ ಅದ್ಭುತವಾದ ರಂಗ್ ನನ್ನ ಪಿರಮಿಡ್ದ ಮಿತ್ತು ಗೊಬ್ಬು ನಂಚಿತ್ತಿನ ಬೊಕ್ಕ ಪೌಲ ಬಾರಿ ಪುರ್ಲುದ ಪೌಲ ಯಾನೆ ಕಡೆ ಗುರು ಸರ್ ಪಂಡೇರು ಆ ಒಂಜಿ ಹುಡುಗನ ಪೌಲ ತರೆಡ್ದಲ ಮಿತ್ತು ಪೋಂದುತ್ತರು ಆ ಹೆಜ್ಜೆ ಅವು ಎತ್ತ ಅಂತ ಅಭ್ಯಾಸ ಹತ್ರ ಮಾತ್ರ ಸಾಧ್ಯ ಆಪುಂಡು ಬ್ಲ್ಯಾಕ್ ಟೈಗರ್ದ ಕಸರತ್ ಪಂಡ್ರೆ ಅವು ಅದ್ಭುತವಾದ ಚಿಂತನ ಪ್ರಕ್ರಿಯೆ ಒಂಜಿ ಬೊಕ್ಕ ಮುಡಿ ಹಾಕಿದೇರಿ ಪೊರ್ಲುಡು ಹಾಕಿದೇರಿ ಅಯ್ಯಪ್ಪ ಸ್ವಾಮಿನ ಕಡೇಕ್ ಕನತಿನ ಚಿಂತನ ಇಡೀ ಲೋಕಗೂ ಒಂಜಿ ಮಲ್ಲ ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಓರುಡು ತೋಜಾದಿಲ್ಲ ಕಾತನು ವಿಶೇಷವಾದ ನಮ್ಮ ತಾಸೆ ಡೋಲು ಬೊಕ್ಕ 2 ಜನ ಸೆಕ್ಸಫೋನ್ 2 ಪೊಂಜೋಕುಲು ರಿಯಲಿ ಗ್ರೇಟ್ ಮೆಕ್ಯಾನಿಕಲ್ ನಿಜವಾದ ಒಳ್ಳೇದು ಯಾಕಡೆ ಒಂಜಿ ಪೊಂಡು ಪತ್ತು ಪೋತೇನೆ ಅದರ ಬದಲಿಗೆ ನೀವು 2 ಜನ ಬೈತಾರೆ ಅದ್ಭುತವಾದ ಚಿಂತನ ಒಂಜಿ ನಲಿಕೆಯನ್ನು ಮುಲ್ಪತ್ತೀಯ ಮಾತಾಡಲು ಸೊಲ್ಮೇಲು ನಮ್ಮೊಟ್ಟಿಗೂ KPCCದ ಪ್ರಧಾನ ಕಾರ್ಯಂತೆ ರಂಚನೆ ಜಿಲ್ಲಾ ಪಂಚಾಯತ್ಲ ಗುರ್ಕಾರ್ದಿ ಆದಿತ್ಯನ ಚಿತಿನ ಮಮತಾ ಗಟ್ಟಿ ಒಳ್ಳೆ ರಂಚನೆ ವಿಶೇಷವಾದ ಕರ್ನಾಟಕ ರಾಜ್ಯ ವಿಧಾನಸಭಾದ ಸ್ಪೀಕರ್ ಬಂಡ ಸಭಾಧ್ಯಕ್ಷರು ಸನ್ಮಾನ್ಯ ಶ್ರೀ UT ಖಾದರ್ ಬರೋದಿಲ್ಲ ಅವ್ರ ವೇದಿಕೆಗೆ ವರ್ಷ ಬೊಕ್ಕ ಬರ್ಪೇರಿಗೆ ಅಂಚನೆ ಉದಯ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಬಂದ ಚಿತ್ರನ ಸಂಸ್ಥೆದವರು ಜನಸೇವೆ ಮಲ್ತಂದ ಚಿತ್ತಿನ ರಾಜಕೀಯ ಕ್ಷೇತ್ರಗಳ ಮಿನ್ಕೊಂದ ಚಿತ್ರನ ಉದ್ಯಮಿಲು
ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಲ ವೇದಿಕೆ ಬರುವಂದಕ್ಕೆ ಅನ್ನೋದಲ್ಲ. ಅರ್ಜುನ್ ಕಾಪಿಕಾಡ್ ಅಂಚನೆ ಅನೂಪ್ ಸಾಗರ್ ಇತರಿಂದ ದಯದಿದ್ದ ಬಲೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅಂಚನೆ ಶ್ರೀಮತಿ ಮಮತಾ ಗಟ್ಟಿ ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಜಿಲ್ಲಾ ಪಂಚಾಯತಿದ ಗುರ್ಕಾರ್ದಿ ಆದಿತ್ಯನಾರೆ. ನಿಪಾನ್ ಪೇಂಟ್ ಏಷ್ಯಾದ ನಂಬರ್ 1 ಸಂಸ್ಥೆ ಪೇಂಟಿಂಗ್ ದ ಕ್ಷೇತ್ರಡು ಆ ಸಂಸ್ಥೆದ ಗುಣಪಾಲ್ ಆಳ್ವೇರೆ ನಮ್ಮೊಟ್ಟುಗುಲ್ಲರೆ ಶ್ರೀ ಗುಣಪಾಲ ಆಳ್ವೇರು ದಯದಿದ್ದ ವೇದಿಕೆ ಬರುವಂದಕ್ಕೆ ಅನ್ನೋದಲ್ಲ. ಪಂಡ್ಯ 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 ರಾಜ್ಯ ವಿಧಾನಸಭೆದ ಗುರುಕಾರ್ಲು ಪಂಡ ಸ್ಪೀಕರ್ ಶ್ರೀ ಯುಟಿ ಖಾದರ್ ನಮ್ಮೊಟ್ಟುಗುಲ್ಲರೆ ಉಳ್ಳಾಲ ಕ್ಷೇತ್ರದ ಶಾಸಕರ್ಲ ಅಂದ್ರೆ ಮಲ್ಲ ತಾಟಿದ ಒಟ್ಟುಗರೆನ್ನೆ ಈ ಪಿಲಿನಲ್ಲಿ ಕದ ಕಲಕ್ಕೆ ಅದು ಕೊನಗ ಕರ್ನಾಟಕ ವಿಧಾನಸಭೆ ನಮ್ಮ ಪೇರ್ ಮೇಲೆ ತುಳು ಭಾಷೆದ ಬೋರ್ಡ್ ಬುಲೆಚ್ಚಿಲಿಗೆ ಬೋರ್ಡ್ ಆದ ಮಲ್ಲ ಒಂಜಿ ವೇದಿಕೆಯನ್ನು ಕೊಡ್ತಿನಾರೆ, ಚರ್ಚೆಗೆ ಅವಕಾಶ ಮಲ್ತು ಕೊಡ್ತಿನಾರೆ ಶ್ರೀ ಯುಟಿ ಖಾದರ್ ತುಳುತ ಒರಿಪುಗು ಬೋರ್ಡ್ ಆದ ಪೊರ ಉಂದಪ್ಪನಾರೆ ಗಂಜಿ ಮಲ್ಲ ಸೊಲ್ಮೇಲು ಯಾರು ಬಹುಶಃ ಪಕ್ಕ ವೇದಿಕೆ ಬದ್ದದ ಪಾತ್ರೆ ಉಳ್ಳೇರಿ. ಉದಯಣ್ಣೆ ರಡ್ಡು ಪಾತ್ರೆ ಬಂದು ಕೆನೊಂದಲ್ಲ ಸೇರಿದ ಮಾತರೆಲ್ಲ ನಮಸ್ಕರಿಸ ಒಂದು ಖಂಡಿತ ನವರಾತ್ರಿದ ಈ ಶುಭ ವರಮಾನ ದಿನದ ಪೂರ ಶುಭಕಾಮನೆ ಮಾತೆರೆಲ್ಲ ಸಲ್ಲಿಸೋ ಒಂದು ಅಪ್ಪೆ ದೇವಿ ಮಾತೆರೆಲ್ಲ ಸೇರಿದಾಗಲೇ ಎಡ್ಡೆ ಮಲ್ಪಾಡು ಪನೊಂದು ಖಂಡಿತ ಪಿಲಿನಲಿಕೆದ ಎನ್ನ ಮೆಗೆ ಮಿಥುನ್ ರೈಕಲ್ನ ಬಾರಿ ಮಲ್ಲ ಆಸೆದ ಒಂಜಿ ಕಾರ್ಯಕ್ರಮ ಏನ ಸಂಸ್ಕೃತಿ ಸಂಸ್ಕಾರ ವರ್ಪವನಂಚಿನ ಮಲ್ಲ ಬೇಲೇನು ಮಿಥುನ್ ರೈಕಲು ಈ ಪಿಲಿನಲಿಕೆದ ಮೂಲಕ ಇಡೀ ಸಮಾಜಕ್ಕೆ ತೋರ್ಪವನಂಚಿನ ಮಲ್ಲ ಬೇಲೇನು ಮಲ್ದೇರು ಅದಕ್ಕೋಸ್ಕರ ಮೂಲಭೂತದ ಪಾಲ್ಪಡಿನಂಚಿನ ಮಾತ ತಂಡದಾಗಲಿಲ್ಲ ನೆತ್ತ ಪಿರವಡು ಕೆಲಸ ಮಲ್ತನ ಮಾತ ಜನಗಲಿಗಲ ಏನ ಅಭಿನಂದನೆ ಸಲ್ಲಿಸೋ ಒಂದು ಖಂಡಿತ ದೇವರು ತಾಯಿ ಅಪ್ಪೆ ಮಾತಿರಲ ಎಡ್ಡೆ ಮಲ್ಪಾಡು ಪಂಡು ಅವಕಾಶಕ್ಕೆ ವಂದಿಸಬೆ ಮಾತಿರಲ ದೇವರು ಎಡ್ಡೆ ಮಲ್ಪಾಡು ಮಾರ್ನಿಮಿ ಪಂಡನೆ ಶಕ್ತಿದ ಆರಾಧನೆ ಶಕ್ತಿ ಬಂಡ ದುರ್ಗೆ ಬಂಡ ಪೊಣ್ಣು ನಮ್ಮೊಟ್ಟಿಗೂ ಪೊಣ್ಣು ಪೊಂಜ ಉಳ್ಳೇರು ಮಮತಾ ಗಟ್ಟಿ ಶ್ರೀಮತಿ ಮಮತಾ ಗಟ್ಟಿ ರಡ್ಡು ಪಾತ್ರದೊಟ್ಟು ಅಪ್ಪೆ ದುರ್ಗಾ ಶಕ್ತಿಗೆ ವಂದಿಸ ಒಂದು ನವರಾತ್ರಿದ 9ನೇ ದಿನದ ಈ ಶುಭ ಸಂದರ್ಭಡು ಮಾತಿರೆಗಲ ಯಾನು ತರೆತಗ್ಗಾದು ವಂದಿಸದು ಶಕ್ತಿ ಮೀರ್ದು ಮಂತಿನಂಚಿನ ಪೂರ ಪ್ರೀತಿದ ಕಲಾವಿದರೆಗಲ ಪಿಲಿನಲಿಕೆದ ಆ ಪೂರ ವಂದಿಸ ಒಂದು ಇನಿ ಎಂಕಲ್ನ ಮಿಥುನ್ ರೈಕಲ್ ಈ ಜಿಲ್ಲೆದ ಒಂಜಿ ಉತ್ಸಾಹಿ ಯುವಕಿ ಉದಯೋನ್ಮುಖಿ ನಾಯಕಿ ಇಂಚಿನ ಒಂಜಿ ಮಾತೆರೆಗಳ ಶಕ್ತಿ ಇಪ್ಪುಂಡು ಆಂಡ ಇಂಚಿನ ಪಿಲಿನಲಿಕೆ ಮನ್ಪುನಂಚಿನ ಮನಸ್ಸಿಪ್ಪುಜಿ ಅಂಚಾದ ಆ ಮಿಥುನ್ ರೈಕ್ಲೆಗ್ ಇಂಚಿನ ಶಕ್ತಿ ಕೊರ್ನಂಚಿನ ಇಂಚಿನ ಮನಸ್ಸು ಕೊರ್ನಂಚಿನ ಆ ಅಪ್ಪೆ ದುರ್ಗಾಶಕ್ತಿಗೆ ನಾನು ವಂದಿಸ ಒಂದು ಇಂಚಿನ ಉದಯೋನ್ಮುಖ ನಾಯಕಗ್ ನಮ್ಮ ಮಾತೆರ್ಲ ಶಕ್ತಿ ಕೊರಡು ಏರು ಕಲಾವಿದರೇನು ಪ್ರೋತ್ಸಾಹ ಕೊರ್ಪೆರ ಅವು ನಮ್ಮ ಜಿಲ್ಲೆದ ಪೆರ್ಮೆ ಈ ಜಿಲ್ಲೆ ಪರಶುರಾಮ 16 ಪನ್ಪುನಂಚಿನ ತುಳು ಅಪ್ಪೆನ ನಮ್ಮ ಜೋಕುಲಾದ ಇಂಚಿನ ಕಲೆ ಸಂಸ್ಕೃತಿಗೆ ಮಾತೆರ್ಲ ಪ್ರೋತ್ಸಾಹ ಕೊರ್ಕ ಅಂಚಾದ ಮಿಥುನ್ ರೈಕ್ಲೆಗ್ಲ ಯಾನು ಒಂಜೆನ್ನ ಮೆಗ್ಗೆ ಲೆಕ್ಕ ಪ್ರೀತಿದ ಸೊಲ್ಮೆಲಿನ ಸಂಧಿಸ ಒಂದು ಬೈದನಂಚಿನ ಮಾತೆರೆಗಲ ಯಾನು ತಲೆ ತಗ್ಗಿಸದು ನಮ್ಮ ಪೂರೆರ್ಲ ಒಂಜಾದು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಮಾತೆರೆಲ್ಲ ಪ್ರೀತಿ ಮಂತೊಂದು ಮಾತ ಧರ್ಮಲ್ನ ಗೌರವಿಸ ಒಂದು ಈ ಜಿಲ್ಲೆಡು ಬದುಕುಗ ಅಂದ್ಪನೊಂದು ಎನ್ನರೆಡು ಪಾತೆರ ಥ್ಯಾಂಕ್ ಯು ಸೊಲ್ಮೇಲೆ ಮಿಥುನ್ ರೈಕುಲು ಗಡಿಗಡಿ ಪನೊಂದುಲ್ಲೇರು ಆಯ್ನಾತ ಬೇಗ ಮುಗಿಪೋಡು ಏತ ಬೇಗ ಆಪಣ ಆತ ಬೇಗ ಮುಗಿಪೋಡ ದೃಷ್ಟಿಡು ವೇದಿಕೆಡುಪನ ಚಿತ್ರ ಮಾತೆರೆಗ್ಲ ಎದುಡುಪನ ನಿಕಲೆ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇಲೆ వాళ్ళ స్టేజ్ ఉంచురు ಸ್ವಚ್ಛ ಮಲ್ಪಲೆ ಸ್ಟೇಜ್ ಕ್ಲೀನ್ ರಪಕ ಆ ಮುಡಿ ಪತಂ ಪೋಲೆ ಸ್ಟೇಜ್ ಕ್ಲೀನ್ ಬೇಗ
celebrating being together at our home awaited A+. We Describe Knit Day in 30 seconds. Challenge accepted. Knitteyites are passionate to be the best. By best we mean a university graded A+. We dedicate ourselves to pursue our interests, to build ourselves as being problem solvers. Wow, that's a cool step. Wherever we go, we raise the bar, whether it's rising up the ladder or it's taking key decisions, because we are passionate about moving forward together and celebrating being together at our home, away from home. Experience Knit Day. Experience success. ಡ್ಯೂರಾಶೈನ್ 3 ಪಟ್ಟು ಶಕ್ತಿಶಾಲಿಯಾಗಿದೆ, ಅಲ್ಲದೆ 4 ಪಟ್ಟು ದೀರ್ಘ ಬಾಳಿಕೆ ಹೊಂದಿದೆ. ಡ್ಯೂರಾಶೈನ್ ಮಾತ್ರ ನಿಮಗೆ ಸರಿಯಾದ ದಪ್ಪದ ಭರವಸೆ ನೀಡುತ್ತದೆ. ಡ್ಯೂರಾಶೈನ್ ವಿಶ್ವದ ಶ್ರೇಷ್ಠ ಪೇಂಟ್ ಮತ್ತು ಮೆಟಲ್ ಕೋಟಿಂಗ್ ತಂತ್ರಜ್ಞಾನ ಬಳಸುತ್ತದೆ. 5 ಡಿಗ್ರಿ ಕಡಿಮೆ ಮಾಡುತ್ತದೆ. ಇದರಿಂದ ಭಾರಿ ಮಳೆಯಲ್ಲೂ ನಿಶ್ಚಿಂತೆಯಿಂದ ಇರಬಹುದು. ಡ್ಯೂರಾಶೈನ್ ಟಾಟಾ ಬ್ಲೂಸ್ಕೋಪ್ ನ ವಿಶ್ವ ಪ್ರಸಿದ್ಧ ಕಾರ್ಖಾನೆಯಲ್ಲಿ ತನ್ನ ಪ್ರಮಾಣಿತ ಬ್ರ್ಯಾಂಡ್ ಮಾರ್ಕ್ ನೊಂದಿಗೆ ನಿಮ್ಮ ರಕ್ಷಣೆಗೆ ಸರಿಯಾದ ಸೂರು. ಮನೆಗೆ ಡ್ಯೂರಾಶೈನ್ ನೆರಳು. ಏರೋಡೈನಾಮಿಕ್ಸ್ ISO ಮಾನಾದಿಗೆದ ತೊಂದಿನ ಸಂಸ್ಥೆಗೆ ನಿಕಲೆನ್ ಮೋಕೆಡೆದುಕೊನೊಂದಿಲ್ಲ. ವಿಮಾನಯಾನ ಬೊಕ್ಕ ಆತಿಥ್ಯದ ಕ್ಷೇತ್ರಡು ವಿದ್ಯಾರ್ಥಿಗಳಿಗೆ ವಿಶೇಷವಾಯಿನ ಉಜ್ವಲ ಭವಿಷ್ಯನು ಒದಗಾವೊಂದುಂಡು ಏರೋಡೈನಾಮಿಕ್ಸ್ ಅಕಾಡೆಮಿ. ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ IMC, ಅಂಚನೆ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ AMC. ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ 1 ವರ್ಷದ ಕೋರ್ಸ್. ಸಂಭ್ರಮಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಆಯಾಸ ಆದಾಗ ಚೈತನ್ಯ ನೀಡೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಒಂಟಿ ಇರ್ಲಿ ಕಂಪನಿ ಇರ್ಲಿ, ಎಲ್ಲಾ ಸಮಯದ ರಂಗೇರಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಶಾಲಿಮಾರ್ ಗೋಲ್ಡ್ ಟೀ ಕರ್ನಾಟಕದ ಅತ್ಯಂತ ರುಚಿಕರ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. Catch every electrifying offer before it slips. Now India will go electric. अगली पिछली हर गली इलेक्ट्रिक, सब जगह छोटे एम्पियर दमदार है. ನಾನು ಪೊಲೀಸ್ ಇಲಾಖೆಯಲ್ಲಿ ಕೆಲಸ ಮಾಡಬೇಕಾದ್ರೆ ಬ್ಯಾಕ್ ಪೈ ತುಂಬಾ ಜಾಸ್ತಿ ಆಗೋಯ್ತು. ಕಾಲು ನೋವು, ಸೊಂಟ ನೋವು, ನಿಂತ್ಕೊಳಕ್ ಆಗ್ತಿರ್ಲಿಲ್ಲ, ಡ್ಯೂಟಿ ಮಾಡಕ್ ಆಗ್ತಿರ್ಲಿಲ್ಲ, ತುಂಬಾ ನೋವು ಅನುಭವಿಸ್ತೆ. ಅಮೃತ್ ನೋನಿ ಆರ್ಥೋ ಪ್ಲಸ್ ತಗೊಂಡ ಮೇಲೆ ಜಾಯಿಂಟ್ ಪೈನ್ಗಳು ಕಮ್ಮಿ ಆಯ್ತು. ಈಗೇನು ಮೆಟ್ಲುಗಳು ನಾನು ಹತ್ತಾ ಇದ್ದೀನಿ, ಈಸಿಯಾಗಿ ಇಳಿತಾ ಇದ್ದೀನಿ, ಯಾವುದೇ ಸಮಸ್ಯೆ ಇಲ್ಲ, ಆರೋಗ್ಯ ಚೆನ್ನಾಗಿದೆ. ಆರೋಗ್ಯದ ಭರವಸೆ ಅಮೃತ್ ನೋನಿ ಆರ್ಥೋ ಪ್ಲಸ್. ಭಾರ್ಗವ್ ಎಂಟರ್ಪ್ರೈಸಸ್, ರೇಮಂಡ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್. ನಮ್ಮಲ್ಲಿ ಚಿಗಿನಿಕಲಿನ ಮಾತಿರನ್ನ ಅರ್ತಿಪಿಡ್ತಿದ್ದ ಅರಣ್ಯದ ಉಡಾಡಿದ್ಕೊಂಡು ಬಂದಲೆ ತುಳು ನೆಲದ ಪೆರ್ಮೆದ ಒಂದು ಕಲಾ ಪರಂಪರೆ ಪಿಲಿನಲಿಕೆದ ಪೊರ್ಲು ಪೊಲಿಕೆಯನ್ನು ಮೂಲ ಒರುಟು ಒರಿಪಾಡು ಪನ್ನಚ್ಚಿತನ ದೃಷ್ಟಿಡಿ ಪಿಲಿ ಕಲಾವಿದರಿಗೊಂದು ಲೋಕ ಮಾನದಿಗೆ ಕೊರ್ಪಾಡುವನ್ನು ಚಿತ್ತನ ದಿಟ್ಟಿಡು ಮಲ್ದಿನ ಚಿತ್ತನ ಲೇಸು ಗಾನಗರಿಕೆ ಎಡಮನೆ ಕಾಲದ ಐಸರ ಈ ಪೊರ್ತುಡು ನಡುತ್ತೊಂದು ಪ್ರಚಿತ್ತಿನ 10 ಕೂಟದ ನಡುತ್ತ ಪಂಥದ ಅಕೇರಿದ ಒಂದು 2 ಕೂಟದ ಕುಲು ಮಾತ್ರ ಬಾಕಿ ಬರೆದರೆ ತುಳುನಾಡ್ದ ಪುಗಾರ್ತದ ಪರಮ ಕಾರಣಿಕದ ಕ್ಷೇತ್ರದ ಒಂಜಿ ಪುರಲ್ದ ಅಪ್ಪನ ಕ್ಷೇತ್ರ, ಪುರಲ್ದ ಅಪ್ಪನ ಕ್ಷೇತ್ರದ ಬೈದಿನ ಚಿತ್ತನ ಪುರಲ್ದ ಅಪ್ಪನ ಮೋಕೆದ ಬಳ್ಳಿಲು ಇವತ್ತು ಮಲ್ಲ ತಾಟಿದ ಹುಟ್ಟದು.
ಮತ್ತು ಇತರ ಬ್ರ್ಯಾಂಡ್ಗಳ ಫ್ಯಾಬ್ರಿಕ್ಸ್ ಮತ್ತು ರೆಡಿಮೇಡ್ ಸೂಟ್, ಬ್ಲೇಸರ್, ಕಸ್ಟಮ್ ಟೈಲರಿಂಗ್ ಇದೆ. ಗ್ರಾಹಕರಿಗಾಗಿ ವಾಹನ ನಿಲುಗಡೆಯ ವ್ಯವಸ್ಥೆಯೂ ಮಾಡಲಾಗಿದೆ. ಇಂದೇ ಭೇಟಿ ನೀಡಿ. ಭಾರ್ಗವ್ ಎಂಟರ್ಪ್ರೈಸಸ್, ರೇಮಂಡ್ ಶಾಪ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್, ಎಕ್ಸೆಲ್ ಮಿಸ್ಚೀಫ್ ಮಾಲ್, ನೆಲಮಹಡಿ, PM ರಾವ್ ರಸ್ತೆ, ಮಂಗಳೂರು. Long ago lived a princess who dreamt to build a palace on her own. Little did she know that the journey towards it would take her this long. H for house.
ಬಲೆ ಬಲೆ ಪಿಲಿಕುಲ್ ಎದುರು ಬಲೆ ಕೂಟದ ಗುರುಕಾರ್ಲು ಸಂತಣ್ಣ ಸಂತಣ್ಣ ಎದುರು ಬನ್ನಿ ಎದುರು ಪುರಲ್ ದಪ್ಪೆನ ಮೋಕೆದ ಬಳ್ಳಿಲು ತೀರ್ಪುಗೆ ನಿರ್ದುಂಬು ಏತು ವರ್ಷದ ಪಾಡೊಂದಿಲ್ಲ ರೇ ಸಂತೋಷ ಏತು ವರ್ಷದ ಪಿಲ್ ಎಂಗ್ಲು ಎನ್ಮ ವರ್ಷದ ನಿಂಚ ಮತ್ತೆ ಬರೋದಿಲ್ಲ ಎಂಕುಲು ಎಂಗ್ಲ ಎಡ್ಡೆ ಮೂಲು ಆಡಿಯನ್ಸ್ ಎಲ್ಲ ಪಕ್ಕ ಪೂರ್ಯರಲ್ಲ ಎಂಗ್ಲೆ ಮಸ್ತ್ ಸಹಕಾರ ಆಗ್ತದೆ ಪೂರ್ಯರೆಗ್ಲಾಟ ಒಳ್ಳೆ ಪಿಲಿ ಹಂಚ ಆಗ್ತದೆ ಸೊಲ್ಮೇಲು ನಿಕುಲ್ಪುರ ಪಾತೇರಿಯಾರು ನಮ್ಮ ರಾಜ್ಯ ವಿಧಾನಸಭೆ ಪಾತೆರ ಅವಕಾಶ ಬಂಡ ಸ್ಪೀಕರ್ ನಮ್ಮೊಟ್ಟುಗೊಳ್ಳರಿತ್ತೆ ಅರೇರ್ತೆ ಸುರು ಟ್ಯಾಂಕಿಯನ್ವ ಅಲ್ಪರ್ದಾರ ಪಾತೆರ ಅನ್ನೋದು ಪಕ್ಕ ಇರೆಗಾಯಿ ಪಿಲಿ ನಲಿಕೆ ಹಂಚಾಣ ಮಕ್ಕಳ ಕುಲ್ಲೆ ಬಾ ಪಿಲಿನಲಿಕೆದ ಕಾರ್ಯಕ್ರಮ ಭಾರಿ ಶೋಕ್ ಮಾಡ್ತಿದ್ದೇರು ಪ್ರತಿ ವರ್ಷಲ ಮಿಥುನ ನೇತೃತ್ವ ನಡಪನಂತ ಪಿಲಿನಲಿಕೆ ಪ್ರತಿ ವರ್ಷ ತೂನಾಗಲ ಒಂಜಿ ಬೇತ ಟೈಪಡ್ ವಿಜೃಂಭಣೆಡ್ ನಲ್ಲ ಖುಷಿ ಆವೊಂದುಂಡು ಇನಿ ನೆಕ್ಸ್ಟ್ ಇಯರ್ದ ವಾ ರೀತಿ ಮಲ್ಪುಂಡು ಕೂಡ ಎಂಕ್ಲ ಒಂಜಿ ಇತ್ತನೆ ಎಂಕ್ಲೆ ಒಂಜಿ ಭಾವನೆ ಬರೋದುಂಡು ಎಂಕ್ಲೆ ವಿಶ್ವಾಸ ಉಂಡು ಈ ವರ್ಮ ಏತ್ ವರ್ಷ ಆಯ್ತು ಬತ್ತ ಐಡ್ಲ ಹೆಚ್ಚಿನ ಆಕರ್ಷಕವಾದ ನೆಕ್ಸ್ಟ್ ಮಲ್ಪೇರು ಮುಖ ಪಿಲಿನಲಿಕೆ ಭಾರಿ ಶೋಕ್ಡು ಪೊಲಿಲಿ ಕ್ಷೇತ್ರದ ಇನಿ ಆ ಟೀಮ್ ದಕ್ಕುಲ ಮಲ್ತಿದ್ದೇರು ಯಾನ್ ಸಾಧಾರಣ ಏಪ ಬನ್ನಗಲ್ಲ ಎಂಕು ದಿಕ್ಕುನೆ ಪೊಲಿಲಿ ಕ್ಷೇತ್ರದ ಪಿಡಿದ ಡ್ಯಾನ್ಸ್ ತೂಗ್ಯಾರ ಎರಡು ಮೂಜಿ ವರ್ಷ ದಿಂಚಿಲ್ಲ ಅಕ್ಲೆ ಪೂರನ ವಿಶೇಷ ಶುಭಾಶಯನಿ ಸಲ್ಲಿಸವೆ ಏರ್ ಪೂರ ಪಿಳಿತ ಕುಲಿನಿ ಭಾಗವಹಿಸ್ದಾರ ಆ ತಂಡದಕ್ಲೆ ಏರ್ ಪೂರಕ್ಲೇ ಇಲ್ಲ ಆಗ ಭಾಗವಹಿಸಕ್ಲೆ ಸಾಕಾರ ಮಲ್ತಿನಕ್ಲೆ ಅಭ್ಯಂದನೆ ಮಲ್ತದ್ದು ಯಾನ್ ಮಿತ್ತುಂಡ್ರ ಇಲ್ಲ ಬೊಕ ಈ ತಂಡದಕ್ಲೆಗೆ ಅಭ್ಯಂದನೆ ದಾಯಕಂದು ಪಂಡ ನಮ್ಮ ಜಿಲ್ಲೆದ ಸಂಸ್ಕೃತಿ ಪರಂಪರೆಯನ್ನು ಪೂರ ಏರೆಗ್ಲೈನ್ ದಾಂಟದ ಮಿತ್ತ ಬರ ಸಾಧಿಸಿ ದಾಯಕಮನ ಇನಿ ಆಧುನಿಕ ತಂತ್ರಜ್ಞಾನ ಕಾಲಡ್ ಪೂರ ಪಾಶ್ಚಾತ್ಯ ವಿಚಾರಡ್ ಇನಿ ಬೇತೆ ರೀತಿದ ಆ ಒಂದು ಸಂಸ್ಕೃತಿ ಬತ್ತಿದ್ದನಲ್ಲ ದಕ್ಷಿಣ ಕನ್ನಡ ಕರಾವಳಿ ಜಿಲ್ಲೆದ ಪರಶುರಾಮ ಶ್ರೇಷ್ಠನ ಪ್ರದೇಶದ ಸಂಸ್ಕೃತಿ ಜೀವಂತವಾದ ವೃದ್ಧಿಪುನಂಡ ಬಹುಶಃ ಇಂಚಿನ ಸಂಘ ಸಂಸ್ಥೆಗಳು ಇಂಚಿನ ಕಾರ್ಯಕ್ರಮ ಮಲ್ತಿನೇಟ್ ವಿದ್ಯಾರ್ಥಿಗಳಿಗೆ ಬುಕ್ಕ ಯುವ ಪೀಳಿಗೆಗೆ ಇಂದು ಪರಿಚಯ ಹಾಕೊಂಡು ಇಂದು ಬರೀ ಪಿಲಿನಲಿಕೆ ಕಾರ್ಯಕ್ರಮ ಮಾತ್ರ ಪಿಲಿನಲಿಕೆ ಕಾರ್ಯಕ್ರಮ ಮಾತ್ರ ನಮ್ಮ ಸಂಸ್ಕೃತಿನ ಯುವ ಪೀಳಿಗೆಗಳ ವಿದ್ಯಾರ್ಥಿಗಳ ವರ್ಗಾಯಿಸುವಂಚಿನ ಅತ್ಯಂತ ಒಂದು ಪ್ರಯೋಜನಕಾರಿ ಕಾರ್ಯಕ್ರಮ ಏನು ಪಡೊಂದಿಲ್ಲ ಅದು ಪೂರ ಅಭಿನಂದನೆ ಮಲ್ತದ್ದು ಬಹುಶಃ ಎಂಕಿಂದು ಪೂರ ಕಾರ್ಯಕ್ರಮ ಈತ ವರ್ಷ ಯಾನ್ ಮಿತ್ತುಂಡ್ರ ಇನ್ನು ಬುಕ್ಕಂಜ ಅಭಿನಂದನೆ ದಾದ ಮಲ್ಪುನಿ ಬಂಡ ಕಾಡಿಡ್ದು ಬುಕ್ಕ ಇನೀತ ಮುಟ್ಟಲ್ಲ ನಲ್ಲ ಕಡೆ ಇಟ್ಟುಂಡು ಸದಾ ನನ್ನ ದಕ್ಷಿಣ ನಮ್ಮ ಕುಡ್ಲ ಕ್ಷೇತ್ರ ಮಟ್ಟ ಕುಡ್ಲಾಡ ನಮ್ಮ ಒಂದು ತಾಲೂಕು ಒಂದೆತ್ತ ಮಟ್ಟಡೆ ಸುಮಾರು 2,500 ಜವನಿಯರು ಪಿಲಿಪಾಡ್ದಿನಿ ಪಿಲಿತ ವೇಷ ಇನ್ನು ವಿಜೃಂಭಣೆ ಬಾರಿ ಭಾಗವಹಿಸಿನ ಅವಕಾಶ ಕೊಡ್ತೊಂದುಲ್ಲೇರು ಐಡ್ದಾದ ಎಂಕ ವಿಶ್ವಾಸ ಉಂಡು ಇನಿಜಿನ ಎಲ್ಲೆ ರಾಜ್ಯ ಸರ್ಕಾರ ಮಿಥುನ ಗುರುತು ಮಲ್ತದ್ದು ಮಲ್ಲ ಮತ್ತು ಪ್ರಶಸ್ತಿ ಕೊರ್ಪಂಜ ಕೆಲಸ ಮಲ್ಪುಣ್ಣ ವಿಶ್ವಾಸ ಎಂಕ ಪಣಂದು ಬಂದು ಯಾನ ಬುಕ್ಕರ ಪೂರಕ್ಲಾಗಿಲ್ಲ ಎನ್ನ ಶುಭಾಶಯ ಪಣಂದು ಬಹುಶಃ ಎಂಕ ಪೂರ ನೆಟ್ಟು ಎಂಗ್ಲ ಸಂತೋಷ ಪಡೋದಿಲ್ಲ ಖುಷಿ ಪಡೋದಿಲ್ಲ ನಿಕ್ಲ ಪೂರ ಎನ್ನ ಸೊಲ್ಮೇಲ ನಿಕ್ಲೆ ಪಣಂದು ಅಭಿನಂದನೆ ನಿಕ್ಲೆ ಪಣಂದು ದೇವರ ಪೂರಕ್ಲೆ ಎಡ್ಡೆ ಮಲ್ಪಡಲ ಪಣಂದು ರಾಜ್ಯಕ್ಕೆ ದಕ್ಕಲ ಪಿಲಿಲೆ ಮತ್ತು ಈ ಪಿಲಿಕ್ಲ ರಾಜ್ಯ ಪಿಲಿಗೆ ದಾದ ವ್ಯತ್ಯಾಸ ಬಂಡ 3 ರಂಗಲುಂಡು ಸ್ಟೆಪ್ಪುಲ ಗೊತ್ತಾಪುನು ನಮ್ಮಟ ಸ್ಟೆಪ್ಪುಲೆಜ್ಜಿ ರಂಗಲೆಜ್ಜಿ ಏರಿ ವಾವ ಸ್ಟೆಪ್ ಏಪೆ ಪಾಟ ಪಂಡ್ರ ಸಾಧ್ಯ ಅಂಚಿನ ಪರಿಸ್ಥಿತಿ ಆತನು ಅದಕ್ಕೆ ಪೂರನ ಶುಭಾಶಯ ಪಡೆದು ಎನ್ನ ರಡ್ಡು ಪಾತ್ರ ಉಂತವೆ ನಿಕ್ಲೆ ಪೂರ ನಮಸ್ಕಾರ ಸೊಲ್ಮೇಲು ಸಂಗೀತದ ಗುರುಕುಲ ಗುರು ಅಣ್ಣ ವಿಶೇಷವಾದ
ಸುಮಾರು ಪದಕಲೇನು ಹಿಮ್ಮೇಳದಕ್ಕಲು ಪಾಡ್ಯಾರ 600 ಪದ ಎತ್ತೇನೆ ಬರೀ ಅವಳು ಇಂಚಿತ್ತಿನ ಸುಮಾರು ಪದಕಲು ಒಳನೆ ಕೊಡಂಜಿ ಪದಕ ಪೋಪಿನ ಬಹುಶಃ ಹೀರೆ ಪನೋಡೆ ಅದು ಪೊಳಲಿಲ್ಲದ ಟೀಮ್ ಪ್ರತಿ ವರ್ಷಲ ಬರೋನುಂಡು. ಐ ಥಿಂಕ್ ಹೈಯೆಸ್ಟ್ ವಿನ್ನರ್ಸ್ ಪಿಲಿನಲ್ಕೆದ ಪೊಳಲಿ ಟೀಮ್ ಒಂದು ಖುಷಿ ಅವನು. ಈ ಸರ್ತಿದಲ್ಲ ಕಪ್ಪು ಪಿಲಿದ ಎಂಟ್ರಿ ಬಾರಿ ಪೊರ್ಲು ತೋಜುಂಟು ಬನ್ನಾಗ ಡ್ಯಾನ್ಸ್ ಐ ಥಿಂಕ್ ದ ಸುರುಕ್ ಬಂಡ್ಬನ ಅಪ್ಪೆ ಪಿಲಿಲ ಒಂಜಿ ಕಂಟಿನ್ಯೂಸ್ ಆದ ಒಂಜಿ ಇಲ್ಲಿಯ ಪಿಲಿ ಉಲಾಯ್ಡ್ರೆ ಎತ್ತಂಡು ಬೊಕ್ಕ ಆ ಪಜ್ಜೆ ಪಾಡ್ನ ಆ ಬೀಲ ಪಂದವನ ಅವಡು ಬಾರಿ ವೆರಿ ಪರ್ಫೆಕ್ಟ್. ಐ ಥಿಂಕ್ ಅಪ್ಪೆ ಪಿಲಿ ಬೊಕ್ಕ ಒಂದು ಇನಿಷಿಯಲಿ ಇಟ್ ವಾಸ್ ಅ ಹೈಲೈಟ್. ಎನ್ಲೆ ಕೊಡು ಸೆಕೆಂಡ್ ಹಾಫ್ ಎನರ್ಜಿ ಎಡ್ಡ ಆಯ್ತಾನೆ ಸೆಕೆಂಡ್ ಹಾಫ್ ಅವಳ ಲಾಸ್ಟ್ಗೆ ಒಂದು 5 ನಿಮಿಷ ಸೀಟದ ತುದಿಟ್ಟಿತ್ತ ಎಂಕಲು ಪೊರ್ಲಾತಂದೆ ಕೋಆರ್ಡಿನೇಷನ್ ಅವಾರ್ಡ್ ಕಲರ್ ಬಣ್ಣ ಅವಾರ್ಡ್ ಟೋಟಲ್ ನಲ್ಕೆದ ಲಾಸ್ಟ್ 5 ನಿಮಿಷದ ಎನರ್ಜಿ ಐ ಹ್ಯಾಟ್ಸ್ ಆಫ್ ಅಮೇಜಿಂಗ್. ಸ್ವಲ್ಪ ಬೆತ್ತೂರು ರಾಯ್ತು ಪುರಲ್ದಪ್ಪದ ಮೋಕ್ಯದ ಬೊಳ್ಳಿಲು ಈ ತಂಡ ಬಿಲಿನಲಿಕೆ ಗೊಂಜಿ ನಿಜವಾಯಿನ ಹೆಚ್ಚಿನ ಮೆರಗು ದಯಗ ಬಂಡ ವರ್ಷಂ ಪ್ರೀತಿ ಯಾನ್ ಎಪ್ಪಲ ಬನ್ಪೇನ್ ಸುಮಾರು ಜನಕ್ಕಲು ಫಸ್ಟ್ ಪ್ರೈಸ್ ತಿಕ್ಕಿ ಬೊಕ್ಕ ಬರ್ಪುಜೇರಿ ಪಿರೋರ ಸೆಕೆಂಡ್ ತಿಕ್ಕೆರಕ್ಲೆಗ್ ಮನಸ್ಸೊಪ್ಪುಜ್ ಆಂಡ ಪುರಲ್ದ ಈ ತಂಡ ಪ್ರೈಸ್ ಗತ್ತಿ ಕಲೆ ಒರಿಯೋರ್ ಪನ್ಪುನ ಉದ್ದೇಶ ನಿರಂತರವಾದ ಬರಂದುಲ್ಲೇರು ಐಕಾದ ಜೋರಾದ ಅಕ್ಲೆಗೆ ತಾಟಿ ಬೊಟ್ಟು ದಕ್ಲೆಗೆ ಒಂದು ಕ್ರೀಡಾಪಟುಗು ರಿಯಲ್ ಸ್ಪೋರ್ಟ್ಸ್ಮ್ಯಾನ್ಶಿಪ್ಗೆ ಏಪಂಕಲ್ ಮೆಚ್ಚುಗೆ ಪಡೆಯೋನು ಬಂಡ ಒರೇ ಗೆಲ್ಪುನಾಗ ಆ ಎಡ್ಡೆ ಮಲ್ತೇಂದು ಬನೋಡು ಒರೇ ಗೆಲ್ತಿ ಬೊಕ್ಕ ಯಾನ್ ಗೆಲ್ತದಾನೆ ನನಯನ ಸ್ಪರ್ಧೆಗೆ ಬರ್ಪುಜಿ ಪನ್ಪುನೆಂಚಿನ ಉದ್ದೇಶ ಕೆಲವೆರಡು ಪುಣ ಅಂಡ ಸಂತಲ್ಲನ ತಂಡ ಇನಿ ಪೊಳಲಿದ ತಂಡ ಬರ್ಪುನಿ ಕಲೆ ಒರಿಪೇರಗೋಸ್ಕರ ಪುರಲ್ ದಪ್ಪೆನ ಆಶೀರ್ವಾದ ಸಂಪೂರ್ಣವಾದ ಅಕ್ಕಲ ಮಿತ್ತುಂಡು ಎಡ್ಡ ಪ್ರವೇಶ ಎಡ್ಡೆ ಎತ್ತುಂಡು ಯಾನ್ ಎಕ್ಕಡ್ ಬಣ್ಣ ಲೆಕ್ಕನೆ ಕೆಲವು ಕಲಾವಿದರ ನಕ್ಕಲು ತೆರೆಮರೆ ತಪ್ಪಿರ ಉಡುಪೇರು ಐಟ್ ಈ ತಂಡದ ಒಂಜಿ ಕಲಾವಿದರಿಯರ್ ಪಂಡ ಬಣ್ಣಗಾರಿಕೆ ಮಲ್ತಿನಕ್ಕಲು ಅಗ್ಲಿಗೆ ವಿಶೇಷವಾಯಿನಂಚಿನ ಅಭಿನಂದನೆ. ತಾಸ ವಾದ್ಯ ಬ್ಯಾಂಡ್ ಡೋಲು ಮೆಕ್ಕಲ ವಿಷಯ ಪಾತ್ಯರ್ ರಿಚ್ ಬಾರಿ ಪೊರ್ಲುದ ಪದ್ಯದಲ ಸೆಲೆಕ್ಷನ್ ಬಾರಿ ಪೊರ್ಲುದ ತಾಸೆಲ 15 ಪಿಲಿಕುಲ್ಲ ಒಟ್ಟಿಗೆ ಧರಳಿ ಮಂಡಲ ಮಲ್ತಿನಲ್ಲ ಶೋಕ ಆತಂಡು 3 ಪೌಲ 4 ಪೌಲ 2 ಪೌಲ 1 ಪೌಲ ಒರಿಯೇ ನಲ್ತದಿನ ನಡುಟು ಆ ಡೋಲ್ದೊಟ್ಟಿಗೆ ಬಾರಿ ಪೊರ್ಲ ಆತಂಡು 14 ಒಟ್ಟಿಗೆ ನಲ್ತದಿನ 7 ಜನ ಒಟ್ಟಿಗೆ ನಲ್ತದಿನ ತಾಸೆ ವಾದ್ಯದೊಟ್ಟಿಗೆ ಪದ್ಯ ಕಸರತ್ ಮಾತಾಡ್ಲ ಮಿಗಿಲಾದ ಆ ಎಲ್ಯ ಪಿಲಿತ ನಲಿಕೆ ಮಾತ್ರತ್ತೆ ಆ ಮೋನೆದ ಎಕ್ಸ್ಪ್ರೆಷನ್ ಕಾದರ್ ಸರ್ಲೆ ಅನ್ಪನ್ಪುನು ಆ ಬಾಲ ಏತ್ ಜನ ಉಂಡು ಲೆಕ್ಕ ಇಜ್ಜಿ ತಾಸೆ ಪಟ್ಟೊಂದುಲ್ಲೆ ಯಾನ್ ಖುಷಿಟೆ ನಲ್ತೊಂದುಲ್ಲೆ ಆ ಮೋನೆಡ ಅಭಿನಯ ಇತ್ತಂಡು ಆ ಎಕ್ಸ್ಪ್ರೆಷನ್ ಇತ್ತಂಡು ಖಂಡಿತವಾದ್ಲ ಎಲ್ಲಿಯ ಬಾಲ್ಯದ ಎಕ್ಸ್ಪ್ರೆಷನ್ ಆ ನಲಿಕೆ ಮಲ್ಲನಾಗ ಈ ಜಿಲ್ಲೆಡ್ ಪುರಲ್ದ ಪುದರ್ ನಲ್ಲ ಎತ್ತರ ಕೊನಪುರಂಚಿನ ಕೆಲಸ ಕಾರ್ಯ ಆ ಬಾಲ್ಯದ ಮುಖಾಂತರ ಆಪುಂಡು 20 ನಿಮಿಷದ 5 ಸೆಕೆಂಡ್ ಇದ್ದಾರೆ ಅವಳು 4 ಸೆಕೆಂಡ್ ಇತ್ತಂಡು 2 ಸೆಕೆಂಡ್ ಜಾಸ್ತಿ ಇದಾಯ ಪಂಡ ಮುಲ್ಪ ಒತ್ತುನಾಗ 2 ಸೆಕೆಂಡ್ ಕಮ್ಮಿ ಆದಿತ್ತಂಡು 20 ನಿಮಿಷಲ 5 ಸೆಕೆಂಡ್ ಅದೇ ಇದ್ದಾರೆ ಟೋಟಲ್ ಪರ್ಫಾರ್ಮೆನ್ಸ್ ಲೈಕ್ ಆತನು ಬಾರಿ ಲೈಕ್ ಆತ ಸ್ವಲ್ಪ ವೆಂಕಟೇಶ್ ಭಟ್ರು ಆ ಪೇಜ್ ಅವರು ಪಾತಾರೆ ಹಲೋ ನವೀನರ ಪಲ್ಲೆ ಸಂತಾನನಕಲ ಟೀಮ್ ಮುಂದೆ ಪನ್ನಾಗ ಐಟೊಂಜಿ ಅದ್ಭುತವಾಯಿನ ಚಿತ್ತಿನ ಏನ ಈಗ ವಿಚಾರದ ಅದಕ್ಕೆಂಡ ಅಕಲ ಪೌಲಡೊಂಜಿ ಬೌಲ್ಸ್ ಪಂದುಂಡು ಬೌಲ್ಸ್ ಪಂಡ ಕೊಡಿಕಾರಡು ಪಾಡ್ದು ಬಕ್ಕ ಕಡೆ ಕಾರಣ ಕುಲ್ಲವನು ಅವು ಮೊಕಂಡ ಕಲ್ಪೋಡೇನು ಆ ಬೌಲ್ಸ್ ಪಾಡ್ನೇನುಂಡತೆ ಅವು ಪೊಳಲಿದ ಕಡೆ ಕಲ್ಪೋಡೇನು ಅದ್ಭುತ ಪಂಡ ಅದ್ಭುತ ಅವು ಏರೆಗಳು ಮಲ್ಪರ ಪೂಜಿ 5 ಬಕ್ಕ ಅವು ಮಿಥುನ್ ಸರ್ ಪಲ್ಲಕ್ಕನೆ 4 ಪೌಲ 3 ಪೌಲ 2 ಪೌಲ 5 ಪೌಲ ಪೂರ ಪೌಲಲ್ಲ ಬಾರಿ ಸೋಕುಡು ಮಲ್ತೊಪ್ಪತ್ತೇರಿ
ಬೊಕ್ಕ ಮಲಕ ಬೊಕ್ಕ ಕಸರತ್ತದೆ ಅದ್ಭುತವಾದ ಚಿತ್ರ ಪ್ರಕ್ರಿಯೆ ನನ್ನ ಕೋಆರ್ಡಿನೇಷನ್ಗೆ ಪನಿಯರಜ್ಜಿ ಅಕಲ್ನ ಈ ಒಂಜಿ ಪುರಲ್ದಪ್ಪನ ಆನಿದ ಹಿಡ್ದು ಈನಿ ಮುಟ್ಟಲ ಮತ್ತೆ ಚಿತ್ತಿನ ಆ ಕಾರ್ಯಗೂ ಅಪ್ಪನ ಸಕಾರ ಸಕಾಯಿ ಉಂಟು. ವೆಂಕಟೇಶ್ ಭಟ್ರು ಪುರಲ್ದಪ್ಪನ ಬೊಳ್ಳಿಲು ಅವು ಪುರಲ್ದಪ್ಪನ ಬೊಳ್ಳಿಲೆ ಏಪಗಲ ಅವು ಪಾತ್ರೆಗೆ ಹೆಜ್ಜಿ ಅವು ಹೆಜ್ಜಿನ ಬಣ್ಣದ ಪ್ರೇಕ್ಷಕರ ಬಂಡೆ ತೀರ್ಪು ಕೊರ್ರೆಗೆ ಎಂಗುಲು ಕೊರಡು ತುಂಬನೇ ತೀರ್ಪು ಪ್ರೇಕ್ಷಕರು ಕೊರಿಯರು ಭಾರಿ ಪುರ್ಲದ ಒಂಜಿ ಮೆರವಣಿಗೆ ಆ ಮೆರವಣಿಗೆ ಜೆಂಡೆ ಬೀಜ ಒಂದು ನೋಟದ ಮಾಲೆ ಪಾಡೊಂದು ಬ್ಲ್ಯಾಕ್ ಟೈಗರ್ ದಂಡಿಗೇಡು ಬರ್ಪಿನ ಭಾರಿ ಒಂಜಿ ಪುರ್ಲಿತ್ತುಂಡು ಚಿಟ್ಟೆ ಪಿಲಿ ಪಟ್ಟೆ ಪಿಲಿ ಪೂರ ಒಟ್ಟುಗು ಭಾರಿ ಎಡ್ಡೆ ಒಂಜಿ ಕಲೆ ತೂನಗ ಭಾರಿ ಪೊರ್ಲು ತೋಜುಂಡು ಸ್ಟೇಜಿಡ್ ಬಣ್ಣಗಾರಿಕೆ ಸೂಪರ್ ಆತುಂಡು. ಧರಣಿ ಮಂಡಲದ ವಿಭಿನ್ನ ರೀತಿಯ ಶೈಲಿ ವಿಭಿನ್ನ ಶೈಲಿಡ್ ಪೊರ್ಲುಡು ಮಲ್ತು ಕೊಡ್ತಾರೆ. ಐಗೆ ಬೋಡುತ್ತಿನ ಪದ ಐಗೆ ಬೋಡುತ್ತಿನ ಆ ಡೋಲ್ದಾರ್ ಬಾರಿ ಸೋಕು ಮಲ್ತು ಕೊಡ್ತೀರಿ. ತಾಸೆ ಡೋಲು ರಂಪೆಟ್ ಪೂರ ಸೂಪರ್ ಆದಿತ್ತುಂಡು. ಚೇಳು ಬಾಕಿದ ಹರಿವಾಣದ ಕ್ವಾಯಿನ್ ದೆಪ್ಪುನೆಲ್ಲ ಬಾರಿ ಸೋಕಾದಿತ್ತುಂಡು. ಒಟ್ಟು ಪನ್ಪುಣದಂಡ ಪೌಲ ಕುಣಿತೋಡು ದಾಲ ಪಂಡ್ರಗೇಜಿ ಸೂಪರ್ ಸೂಪರ್ ಸೂಪರ್. ಸ್ವಲ್ಪ ನಮ್ಮೊಟ್ಟಿಗೂ ತುಳು ಸಿನಿಮಾ ಲೋಕದ ಹೊಸ ದಾಖಲೆ ಬರಿತಿನ ಚಿತ್ತಿನ ಸಿನಿಮಾ ಓಡು ಬಂಡ ಚಾಲಿ ಪೊಲಿಲು 500 ದಿನ ಬಲ್ದಿನ ಚಿತ್ತಿನ ಸಿನಿಮಾ ಪ್ರಕಾಶ್ ಪಾಂಡೇಶ್ವರ್ನ ಮಗೆಲ ಸಿನಿಮಾ ಲೋಕಡು ಮೆಂಚೊಂದುಲೇರು ಮಹಾನದಿ ಬನ್ನ ಚಿತ್ತಿನ ಸಿನಿಮಾ ತುಳು ಕನ್ನಡ ಅಂಜನೆ ತಮಿಳು ತೆಲುಗು ಭಾಷೆ ಬರೊಂದು ಅಥರ್ವ ಪ್ರಕಾಶ್ ವೇದಿಕೆ ಬರಡು ಅಂಚನೆ ಮೋಕ್ಷಿತ್ ಕುಮಾರ್ ಪಿಲಿನಲಿಕೆದ ಪೊರ್ಲುದ ಒಂಜಿ ಪ್ರಸಾರದ ವ್ಯವಸ್ಥೆ ಸಹಕಾರ ಮಲ್ತದ ಮೋಕ್ಷಿತ್ ಕುಮಾರ್ ಆರ್ಲ ವೇದಿಕೆ ಬರಡು. ಅಥರ್ವ ಪ್ರಕಾಶ್ ಪಾಂಡೇಶ್ವರ ಅಥರ್ವ ಪ್ರಕಾಶ್ ಪಾಂಡೇಶ್ವರ ಬಲೆ ಮೋಕ್ಷಿತ್ ಪೂಜಾರಿ ಇರ್ಲ ವೇದಿಕೆ ಬಲೆ ಪಿಲಿನಲಿಕೆ ಇಡೀ ಲೋಕಗೂ ಮುಟ್ಟುಂಡ ಪೊರ್ಲುದ ಆ ಪ್ರಸಾರದ ವ್ಯವಸ್ಥೆ ಮಲ್ದಿನಾರೆ ಮೋಕ್ಷಿತ್ ಪೂಜಾರಿ. ಮೋಕ್ಷಿತ್ ಪೂಜಾರ್ಲ ಬಲ್ಲಣ್ಣ ಅಥರ್ವ ಪ್ರಕಾಶ್ ಮೆರಗಲ ಮಿಥುನ್ ರೈಕುಲು ಎದುಕೊಂಡು ಬಂದ್ಕೆನೊಂದಲ್ಲ ಅಥರ್ವ ಪ್ರಕಾಶ್ ಸನ್ಮಾನ್ಯ ಸಭಾಪತಿಗಳು ಯುಟಿ ಖಾದರ್ ನಮ್ಮನ್ನ ಉದ್ದೇಶ ರಡ್ಡ ಬದರ ಪಾತ್ರ ಬಂದ ಹೊರ ಪೂರ ವಿಷಯ ಪಾತರಿಯ ಇತ್ತೆ ನನ್ನ ನಿಕ್ಲೆ ಪೂರ ಏನ ಸೊಲ್ಮೇಲ್ ಪಡೊಂದು ಮಿತ್ತುಂಡ ಇಲ್ಲ ಅಕ್ನ ತಂಡದಕ್ಕಲು ಬಹುಶಃ ದಾದಾ ಈ ಒಂಜಿ ಪಿಲಿನಲ್ಲಿ ಕಾರ್ಯಕ್ರಮ ಅಲ್ದಾರ ನಿಕ್ಲು ಪೂರ ಬರ್ತದೆ ನಿಕ್ಲೆ ಜೋಕ್ಲಿನಲ್ಲಿ ತೊಂಬತ್ತದು ಸಂಬಂಧಗಳಲ್ಲಿ ತೊಂಬತ್ತದು ಪರಿಚಯದಲ್ಲಿ ತೊಂಬತ್ತದು ಇಡೀ ಅತ್ಯಂತ ಯಶಸ್ವಿ ಮಲ್ತು ಕೊಡ್ತಾರೆ. ನಮ್ಮ ಕರಾವಳಿ ಜಿಲ್ಲೆ ಮಾತ್ರ ಅತ್ತು ಇನಿ ಬೇತೆ ಬೇತೆ ಊರ್ದಕ್ಕುಲ್ಲ ಬೇತೆ ಬೇತೆ ರಾಜ್ಯದ ನಮ್ಮ ಜಿಲ್ಲೆದಕ್ಕುಲ್ಲ ಜನಕ್ಕಲ್ಲ ಬತ್ನೆಟ್ಟು ಆನಂದ ಮಾಡ್ಕೊಂಡ ಮಲ್ಲ ನಿಕ್ಲ ಪೂರ ಸಹಕಾರ ಐದಾದ್ರ ಬುಕ್ಕ ನನೋರ ಮಿತ್ತುಂಡ ಇಲ್ಲ ಈ ತಂಡಗಳ ಪಿಲಿನಲಿಕೆ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಅವ್ರು ಪಣಂದು ಅವೇ ರೀತಿ ಬಾಂಬೆಡ್ಲ ಇನಿ ಈ ಒಂಜಿ ಪಿಲಿನಲಿಕೆ ಕಾರ್ಯಕ್ರಮ ಮಲ್ಪಣಂಚಿನ ಈ ಘೋಷಣೆ ನೀ ಮಲ್ತಿದ್ದೇರು ಅವು ಅತ್ಯಂತ ಯಶಸ್ವಿ ಅವಡು ಎಂಕಲ್ ಪೂರ ಐಕ್ ಸಹಕಾರದ ಕೆಲಸ ಮಲ್ಪಗ ಆ ಪಿಲಿನಲಿಕೆ ತುಯ್ಯರ ಪೋಯರ ಬಾಡಿ ಆ ಮಿತ್ತು ನಿತ್ಯನ ಮನ್ಪುನಿ ಆ ಪಿಲಿನಲಿಕೆ ಬಾಂಬೆಡ್ ತುಯ್ಯರ ಮಸ್ತ್ ಜನಕ್ಕೆ ಮನಸ್ಸುಂಡು ಐಕ್ ವಿಶೇಷమైన ಟ್ರೈನ್ ಕೊಡ್ಲಾರ್ದು ಎಂಗ್ಲು ಅರೇಂಜ್ಮೆಂಟ್ ಮಲ್ಪರ ಕೂಡ ಕ್ರಮ ಎತ್ತೊಂಡು ಬಂದು ನಿಕ್ಲು ಪೂರ ವಿಶೇಷ ಪಣಂದು ಮಾತನ್ನು ನಮಸ್ಕಾರ. ಸಲ್ಮಲು ಮಂಜೇಶ್ವರದ ಪಿಲಿತ ಕೂಟ ಆರ್ಗನೈಸ್ ಮಲ್ತಿನಕಲು ಒಲ್ಲಿರಿ ಪೇಜಾವರ್ ಸರ್ ಒಲ್ಲಿರಿ ಮಂಜೇಶ್ವರದ ಕುಲ್ಲಿ ಮಂಜೇಶ್ವರ್ ಜಗದೀಶ್ ಹುಲ್ಲರ್ ಅಲ್ಲಿ ಧ್ವನಿ ಮೀಡಿಯಾದ ಮೆಕ್ಕುಲು ಮಂಜೇಶ್ವರ ಕೂಡ ಮಂಜೇಶ್ವರ್ ಕಾಸರಗೋಡು ಜಿಲ್ಲೆಡ್ ಸುರುತ್ತ ವರ್ಷ ಪಿಲಿಗೊಬ್ಬು ಪನ್ಪುನಂಚಿನ ಕಾರ್ಯಕ್ರಮನಿ ಎಲ್ಲ ಎಡ್ಡ ಜವಾನಿಯರ ಆಯೋಜನೆ ಮಲ್ದೇರಿ ಐಗೋಸ್ಕರ ಅಲ್ಪಲ ಈ ಸಂಪ್ರದಾಯ ಒರಿಪಾವನೆಗೋಸ್ಕರ ಅಕ್ಲೆಗೊಂದು ಎಲ್ಲಿಯ ಮಟ್ಟದ ಸನ್ಮಾನ
ಒಂಜಿ ತಾಟಿ ಪಿಲಿನಲಿಕೆ ಕುಡಲಾತ್ ಪಿಲಿತ್ತ ಗೊಬ್ಬುಗು ಪಿಲಿತ್ತ ಪಜ್ಜೆಗೆ ಪಿಲಿತ್ತ ರಂಗಗೆ ವೇದಿಕೆ ಆಡಬೇಕು ನಮ್ಮ ಆಸೆ. ಅತ್ತರ ಪ್ರಕಾಶ್ ರೆಡ್ ಪಾತೆರ ಮಾತಾಡಕ್ಲ ಸೊಲ್ಮೇಲು ಸುರುಕಾದ ಈತಿ ಮಲ್ಲ ವೇದಿಕೆಗೆ ಬರ್ತದೆ ಪಾತೆರ ಅವಕಾಶ ಕೊಡ್ತಿನ ಮಿಥುನಣ್ಣಗ್ಲ ತಂಡಗ್ಲ ಧನ್ಯವಾದಗಳು. ಒಂಜಿ ಸ್ಟೇಜ್ ಸಿಕ್ಕಿದ್ರೆ ಅಂಚೊಂಚೂರು ಎಲ್ಲಿಯ ಪ್ರಮೋಷನ್ ಮನ್ಪೆ ದುಂಬುಗು ಫೆಬ್ರವರಿ 9ಗೆ ನೆಕ್ಸ್ಟ್ ಸಿನಿಮಾ ನಾನ್ ವೆಜ್ ರಿಲೀಸ್ ಆಗೊಂದುಂಡು. ಕನ್ನಡ ತಮಿಳ್ ಅಂಚನೆ ಮಲಯಾಳಂ ರಿಲೀಸ್ ಆಗೊಂದುಂಡು. ನಮ್ಮ ತುಳುನಾಡದ ಮಲ್ಲ ಡೈರೆಕ್ಟರ್ ಎಕ್ಕ ಸಾಕ ಬಕ ಪಿಲಿಬೈಲಿ ಮೂಲಕ ಮಂತಿನಂಚಿನ ಡೈರೆಕ್ಟರ್ನ ಸಿನಿಮಾ. ಸೊ ಮಾತೆರ್ಲ ಸಪೋರ್ಟ್ ಮನ್ಪಲೆ ಎಂಚಿನಕ ಹಿಂಗೆ ಇನ್ನಂಚಿನ ಯಂಗ್ಸ್ಟರ್ಸ್ನ ಏಪಲ ಸಪೋರ್ಟ್ ಮನ್ಪಲೆ. ಥ್ಯಾಂಕ್ ಯು. ಸೊಲ್ಮೆಲು ವೇದಿಕೆ ಅಂಚನೆ ಎದುರುಪನ ಚಿತ್ರ ಮಾತೆರಗಳ ಮುಂಜೆ ಪಾತ್ರುಡು ಸೊಲ್ಮೆಲು The wait is over. Kushi found a companion to make her dreams a reality. Citadel Developers, the companion. ಹಲೋ ಹಲೋ ಅವಿನಾಶ್ ರೆಡಿಯಾ? ನವೀನ ಲಾಸ್ಟ್ ತಂಡ ಬರ್ತದೆ. ಸುರು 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 ಲೇಟ್ ಬಾಲ್ ಬರಿಚ್ ರೆಡಿ ಅವನು ಮುಡಿದೆ ಪೋರಣ್ಣ. Citadel Developers, the companion you need, delivering excellence since 1996. कितनी गर्मी है यहाँ पर. उफ. इंपोर्टेड एसी भी नहीं है. मैकॉय कूलर फेंके तो सिर्फ ठंडी हवा, वो भी दूर तक. मैकॉय प्रॉमिस ऑफ हैप्पीनेस. सुपर वाल्ट्रॉन Warzone waterproof on. Tension gone. Nippon Paint. Affordable homes in the heart of the city with luxurious beyond your wildest imagination. Yes, it's unbelievable but true. Everything is possible. At Rohan City in Beja and Mangalore, 550 apartments, more than 250 commercial spaces, an 80,000 square feet best city club, and many more facilities. For just ₹31,000 per month installment, 10% special discount for teachers, police, journalists, and defense personnel. Last few days left. Rohan City, a lifetime of blissful living. ಎಲ್ರೂ ಹೇಳ್ತಾರೆ ನಾನ್ ತುಂಬಾ ಬೆಳ್ಳಗಾಗಿದ್ದೀನಿ ಅಂತ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ನನ್ ಬ್ಯೂಟಿ ಪಾರ್ಟ್ನರ್. ತ್ವಚೆಯ ಆರೋಗ್ಯ ಮತ್ತು ಕಾಂತಿಯನ್ನು ಹೆಚ್ಚಿಸುತ್ತದೆ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ವರುಮನೆ ದಿನಟು ನಡಪನ ಚಿಪ್ಪಿನ ಒಂಜಿ ಪಂಥ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮಂಗಳೂರು ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ನಮ್ಮ ಟಿವಿದ ಇನ ಬುತಾಲಿಕೆ ನಡೆದು ಚಿತ್ರ ಪಿಲಿನಲಿಕೆದ
ಕಲಕ್ ಕುಡವಣಿಕೆಯನ್ನು ಮಾತಿನೆಲ್ಲ ಮೋಕೆಡೆದುಕೊಂಡು ಕಲಕ್ ಪಿಲಿಕುಳು ಜಪ್ಪನ ಚಿತ್ತಿನ ಪುರ್ತರು ಆ ಪಿಲಿತ ರಂಗಿ ಎಂಚ ದುನ್ನ ಎಂಚ ಬನ್ನ ಎಂಚ ನಲಿಕೆ ಎಂಚ ಪೊಲಿಕೆ ಎಂಚ ಕಸರತ್ತಿ ಎಂಚ ಇವನು ಪೂರ ತೀರ್ಮಾನ ಸಾರದು ಲತ್ತದು ತುಮ್ಕುದು ತೀರ್ಪು ಕೊರ್ರೆ ಅಲ್ಪ ತೀರ್ಪುಗಾರನ ಪೀಠೋಡು ಓಲಗಾತರು ಮಿಥುನ್ ರೈಕುಲು ಅಂಚನೆ ಪುಗಾರ್ತದ ದೇಹ ಪಟ್ಟು ಕುಸ್ತಿಪಟ್ಟು ಅಂಚನೆ ವಿಶೇಷವಾದ ತಾಲೀಮ್ದ ಪಿಲಿಗೊಬ್ಬದ ಒಂದು ಪರ್ಮದ ಕಲಾವಿದೆ ವೆಂಕಟೇಶ್ ಭಟ್ ಪಾವಂಜೆ ಚಿತ್ರ ಕೆ ಪೇದರ್ ಐದು ವಿಶೇಷವಾದ ಸಂಗೀತ ಲೋಕವು ಇಂಚಲ ಮಲ್ಪರ ಸಾಧ್ಯ ಉಂಟು ನಮ್ಮ ಚಿತ್ರ ಅಂಜಿ ಸಾಧಿನ ತೋಜಾತಿನ ಚಿತ್ರ ನಮ್ಮ ತುಳುನೆಲತ ಪರ್ಮದ ಸಂಗೀತ ನಿರ್ದೇಶಕರನ್ನ ಚಿತ್ರ ಗುರು ಕಿರಣ್ರು ಇದನ್ನು ಮಾತರೆಲ್ಲ ಮೋಕೆ ದೋಡಲ್ಲಿ ಮಾತ ಕಲಾವಿದರ ಪದವಾದ ಕಲಾ ಅಭಿಮಾನಿಗಳ ಪರವಾದ ಎದುಕರೆ ಇತ್ತ ಕಲಕ ಜಪ್ಪರ ಎಲ್ಲರೂ ಪೀಳಲಿಕೆ ರಡ್ಡು ಸಾರತ್ತ ಸುರುತ್ತೈನಾರಿಗೆ ನವೀನರೇ ಏರ್ನ ಲಾಸ್ಟ್ ಗೋರಕ್ಷನಾಥ ಶಶಿ ಡಿಟರ್ಜೆಂಟ್ ಸೋಪ್ ಮತ್ತು ವಾಷಿಂಗ್ ಪೌಡರ್. ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಹ್ಯಾಪಿ ಲಿವಿಂಗ್, ಸಂಭ್ರಮ ಇದ್ದರೆ ಮನೆಯಲ್ಲಿ, ಲವ್ಲಿ ಲವ್ಲಿ ಫೀಲಿಂಗ್, ಸಡಗರ ಇದ್ದರೆ ಜೊತೆಯಲ್ಲಿ, ಖುಷಿ ಖುಷಿಯಾಗಿ ಬೈ ದ ಸ್ಟನ್ ಟೆಕ್ನಿಕಾ. ಸೂಪರ್ ಸೂಪರ್ ವಂಡರ್ ವಂಡರ್, ಖುಷಿಯಾಗಿ ಬೈ ದ ಸ್ಟನ್ ಟೆಕ್ನಿಕಾ. ಖ್ಯಾತ ವೈದ್ಯರಾದ ಪ್ರೊಫೆಸರ್ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ ಮತ್ತು ಡಾಕ್ಟರ್ ಎಂ ಅಜಿತ್ ಕುಮಾರ್ ರವರ ಮಾರ್ಗದರ್ಶನದ ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ತೇಜಸ್ವಿನಿ ಶಿಕ್ಷಣ ಸಂಸ್ಥೆಗಳ ಸಮೂಹ NABH ಮಾನ್ಯತೆ ಪಡೆದ ಮತ್ತು ನ್ಯಾಷನಲ್ ಬೋರ್ಡ್ ಆಫ್ ಎಕ್ಸಾಮಿನೇಷನ್ಸ್ ಅಕ್ರೆಡಿಟೆಡ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ. ಎಲುಬು ಮತ್ತು ಮೂಳೆ ಚಿಕಿತ್ಸೆಗೆ ಅತ್ಯಂತ ಅನುಭವಿ ಹಾಗೂ ನುರಿತ ವೈದ್ಯರನ್ನೊಳಗೊಂಡಿರುವ ತೇಜಸ್ವಿನಿ ಮಲ್ಟಿ ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆಯಲ್ಲಿ MRI, CT ಸ್ಕ್ಯಾನ್, ಡೆಕ್ಸಾ ಸ್ಕ್ಯಾನ್, ಕಲರ್ ಡಾಪ್ಲರ್ ಲ್ಯಾಬೊರೇಟರಿ, 5 ಲೆಮಿನಾರ್ ಫ್ಲೋ ಆಪರೇಷನ್ ಥಿಯೇಟರ್, ICU, MICU, ರೀನಲ್ ಡಯಾಲಿಸಿಸ್ ಸೆಂಟರ್, ಬ್ಲಡ್ ಬ್ಯಾಂಕ್ ಮತ್ತು ಫಾರ್ಮಸಿ, ಜನರಲ್ ಮತ್ತು ವಿಶೇಷ ವಾರ್ಡ್ಗಳ ಸೌಲಭ್ಯ. 24 ಗಂಟೆಯೂ ಆಂಬ್ಯುಲೆನ್ಸ್ ಸೇವೆ ರೋಗಿಗಳಿಗೆ ಲಭ್ಯ. ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಯೂನಿಟಿ ಹಾಸ್ಪಿಟಲ್, ಎಕ್ಸ್ಪೆಕ್ಟ್ ಲೈಫ್, ಮಂಗಳೂರು. 4 ದಶಕಗಳ ಸುದೀರ್ಘ ಅನುಭವದೊಂದಿಗೆ ಸೇವೆಯಲ್ಲಿರುವ ಹೆಸರಾಂತ ಯುನಿಟಿ ಹಾಸ್ಪಿಟಲ್ನಲ್ಲಿ ವಿಶೇಷ ಸೇವೆಗಳು, ಅತ್ಯಾಧುನಿಕ ಸೌಲಭ್ಯ, ನುರಿತ ಮತ್ತು ಸುಪ್ರಸಿದ್ಧ ವೈದ್ಯರುಗಳ ತಂಡದಿಂದಾಗಿ ಕರ್ನಾಟಕದ ಅಗ್ರಮಾನ್ಯ ಸಂಸ್ಥೆಗಳಲ್ಲಿ ಒಂದಾಗಿದೆ. 25 ಹಾಸಿಗೆಗಳುಳ್ಳ ಲೆವೆಲ್ 1 ICU ಸೌಲಭ್ಯ, ಅತ್ಯಾಧುನಿಕವಾದ 5 ಲೆಮಿನಾರ್ ಫ್ಲೋರ್ ಓಟಿಗಳು, ಕಾರ್ಡಿಯಾಲಜಿ, ಮಲ್ಟಿ ಸ್ಲೈಸ್ ಸಿಟಿ ಸ್ಕ್ಯಾನ್, ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್, ಅತಿ ಸೂಕ್ಷ್ಮ ಶಸ್ತ್ರಚಿಕಿತ್ಸೆಯನ್ನು ನಡೆಸಲಾಗುತ್ತದೆ. ಸಂಪರ್ಕಿಸಿ ಯೂನಿಟಿ ಹಾಸ್ಪಿಟಲ್, ಫಲ್ನಿ ರೋಡ್, ಮಂಗಳೂರು. Describe Nitte in 30 seconds. Challenge accepted. Nitteites are passionate,
passionate to be the best. By best, we mean a university graded A+. We dedicate ourselves to pursue our interests, to build ourselves as being problem solvers. Wow, that's a cool step. Wherever we go, we raise the bar, whether it's rising up the ladder or it's taking key decisions, because we are passionate about moving forward together and celebrating being together at our home, away from home. Experience Nitte, experience success. ಡ್ಯೂರಾಶೈನ್ 3 ಪಟ್ಟು ಶಕ್ತಿಶಾಲಿಯಾಗಿದೆ, ಅಲ್ಲದೆ 4 ಪಟ್ಟು ದೀರ್ಘ ಬಾಳಿಕೆ ಹೊಂದಿದೆ. ಡ್ಯೂರಾಶೈನ್ ಮಾತ್ರ ನಿಮಗೆ ಸರಿಯಾದ ದಪ್ಪದ ಭರವಸೆ ನೀಡುತ್ತದೆ. ಡ್ಯೂರಾಶೈನ್ ವಿಶ್ವದ ಶ್ರೇಷ್ಠ ಪೇಂಟ್ ಮತ್ತು ಮೆಟಲ್ ಕೋಟಿಂಗ್ ತಂತ್ರಜ್ಞಾನ ಬಳಸುತ್ತದೆ. 5 ಡಿಗ್ರಿ ಕಡಿಮೆ ಮಾಡುತ್ತದೆ. ಇದರಿಂದ ಭಾರಿ ಮಳೆಯಲ್ಲೂ ನಿಶ್ಚಿಂತೆಯಿಂದ ಇರಬಹುದು. ಡ್ಯೂರಾಶೈನ್ ಟಾಟಾ ಬ್ಲೂಸ್ಕೋಪ್ ನ ವಿಶ್ವ ಪ್ರಸಿದ್ಧ ಕಾರ್ಖಾನೆಯಲ್ಲಿ ತನ್ನ ಪ್ರಮಾಣಿತ ಬ್ರ್ಯಾಂಡ್ ಮಾರ್ಕ್ ನೊಂದಿಗೆ ನಿಮ್ಮ ರಕ್ಷಣೆಗೆ ಸರಿಯಾದ ಸೂರು. ಮನೆಗೆ ಡ್ಯೂರಾಶೈನ್ ನೆರಳು. ಏರೋಡೈನಾಮಿಕ್ಸ್ ISO ಮಾನಾದಿಗೆದ ತೊಂದಿನ ಸಂಸ್ಥೆಗೆ ನಿಕಲೆನ್ನು ಮೋಕೆಡೆದುಕೊನೊಂದಿಲ್ಲ. ವಿಮಾನಯಾನ ಬೊಕ್ಕ ಆತಿಥ್ಯದ ಕ್ಷೇತ್ರಡು ವಿದ್ಯಾರ್ಥಿಗಳಿಗೆ ವಿಶೇಷವಾಯಿನ ಉಜ್ವಲ ಭವಿಷ್ಯನು ಒದಗಾವೊಂದುಂಡು ಏರೋಡೈನಾಮಿಕ್ಸ್ ಅಕಾಡೆಮಿ. ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ IMC, ಅಂಚನೆ ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಪಂಡ AMC. ಡಿಪ್ಲೊಮಾ ಇನ್ ಇನ್ಫ್ಲೈಟ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ 1 ವರ್ಷದ ಕೋರ್ಸ್. ಡಿಪ್ಲೊಮಾ ಇನ್ ಏರ್ಪೋರ್ಟ್ ಮ್ಯಾನೇಜ್ಮೆಂಟ್ ಲ 1 ವರ್ಷದ ಕೋರ್ಸ್. ಜೋಕ್ಲೆ ತಡ ಮಲ್ಪೊಡ್ಚಿ ಇನಿಯೇ ಏರೋಡೈನಮಿಕ್ಸ್ ಸೇರ್ಲೆ ನಿಕಲ್ನ ಕನೋಕ್ಲೆಗ್ ರೆಂಕೆ ಕಟ್ಟದು ಎಡ್ಡೆ ಭವಿಷ್ಯದ ಬಾನೋಡು ರಾಲೆ. ಬೇಜಾರಾದಾಗ ಹುರಿದುಂಬಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಖುಷಿಯಾದಾಗ ಸಂಭ್ರಮಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ, ಆಯಾಸ ಆದಾಗ ಚೈತನ್ಯ ನೀಡೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಒಂಟಿ ಇರ್ಲಿ ಕಂಪನಿ ಇರ್ಲಿ, ಎಲ್ಲಾ ಸಮಯದ ರಂಗೇರಿಸೋಕೆ ಶಾಲಿಮಾರ್ ಗೋಲ್ಡ್ ಟೀ. ಶಾಲಿಮಾರ್ ಗೋಲ್ಡ್ ಟೀ ಕರ್ನಾಟಕದ ಅತ್ಯಂತ ರುಚಿಕರ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. Catch every electrifying offer before it slips. Now India will go electric. अगली पिछली हर गली इलेक्ट्रिक, सब जगह छोटे एम्पियर दमदार है. ನಾನು ಪೊಲೀಸ್ ಇಲಾಖೆಯಲ್ಲಿ ಕೆಲಸ ಮಾಡಬೇಕಾದ್ರೆ ಬ್ಯಾಕ್ ಪೈ ತುಂಬಾ ಜಾಸ್ತಿ ಆಗೋಯ್ತು. ಕಾಲು ನೋವು, ಸೊಂಟ ನೋವು, ನಿಂತ್ಕೊಳಕ್ ಆಗ್ತಿರ್ಲಿಲ್ಲ, ಡ್ಯೂಟಿ ಮಾಡಕ್ ಆಗ್ತಿರ್ಲಿಲ್ಲ, ತುಂಬಾ ನೋವು ಅನುಭವಿಸ್ತೆ. ಅಮೃತ್ ನೋನಿ ಆರ್ಥೋ ಪ್ಲಸ್ ತಗೊಂಡ ಮೇಲೆ ಜಾಯಿಂಟ್ ಪೇನ್ಗಳು ಕಮ್ಮಿ ಆಯ್ತು. ಈಗೇನು ಮೆಟ್ಲುಗಳು ನಾನು ಹತ್ತಾ ಇದ್ದೀನಿ, ಈಸಿಯಾಗಿ ಇಳಿತಾ ಇದ್ದೀನಿ, ಯಾವುದೇ ಸಮಸ್ಯೆ ಇಲ್ಲ, ಆರೋಗ್ಯ ಚೆನ್ನಾಗಿದೆ. ಆರೋಗ್ಯದ ಭರವಸೆ ಅಮೃತ್ ನೋನಿ ಆರ್ಥೋ ಪ್ಲಸ್. ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಮಲ್ಟಿ ಬ್ರ್ಯಾಂಡ್ ಔಟ್ಲೆಟ್. ನಮ್ಮಲ್ಲಿ ರೇಮಂಡ್ ಮತ್ತು ಇತರ ಬ್ರ್ಯಾಂಡ್ಗಳ ಫ್ಯಾಬ್ರಿಕ್ಸ್ ಮತ್ತು ರೆಡಿಮೇಡ್ ಸೂಟ್, ಬ್ಲೇಸರ್, ಕಸ್ಟಮ್ ಟೈಲರಿಂಗ್ ಇದೆ. ಗ್ರಾಹಕರಿಗಾಗಿ ವಾಹನ ನಿಲುಗಡೆಯ ವ್ಯವಸ್ಥೆಯೂ ಮಾಡಲಾಗಿದೆ. ಹಲೋ ಕಲಕಚಪ್ಪಡು ಗೋರಕ್ಷನಾಥ ಗೋರ್ದಂಡ ಹುಲಿಗಳು.
ಹಲೋ ಅಣ್ಣ ಕಲಕ ಚಪ್ಪರು ಗೋರಕ್ಷನಾಥ.
ಹಲೋ ಗೋರಕ್ಷನಾಥ ಗೋರ್ದಂಡ್ ಪಿಲಿಕುಲ್ಲ ಕೂಟದ ಗುರುಕಾರ್ಲ ಬಲೆ ಕುಡ್ಲಗ ಮಂಗಳಾಪುರ ಅತನ ಮಂಗಳೂರು ಬನ್ನಚ್ಚಿತನ ಪುದರ್ ಬರುಡಂಡ ಕಾರಣ ಮಂಗಳಾದೇವಿ ದೇವಸ್ಥಾನ ಅದು ಬಂದ್ಪೇರು ಮಂಗಳಾದೇವಿ ದೇವಸ್ಥಾನ ಉಂಡ ನಾಥ ಪರಂಪರೆದ ಒಂಜಿ ಶ್ರೇಷ್ಠ ಗುರು ಶಿಷ್ಯರು ಗೋರಕ್ಷನಾಥ ಬೊಕ ಮತ್ಸ್ಯೇಂದ್ರನಾಥ ಬಕುಲ್ ಕಾರಣ ಅಂತ ಬಂದ್ಪೇರು ಬಹುಶಃ ಅವೇ ಒಂಜಿ ವಿಚಾರವನ್ನು ದಿವಂದು ಮಂಗಳಾದೇವಿನ ದೇವಸ್ಥಾನದ ಪೊರ್ಲು ಐತ ಒಟ್ಟುಗು ಮಂಗಳಾದೇವಿನ ರಥಟು ವೈಪುನಚ್ಚಿತ್ತಿನ ಪೊರ್ಲು ಒಂಜಿ ರೀತಿಡ್ ಮ್ಯಾಜಿಕ್ ಜಾದದ ಹೊರಟು ಮಲ್ತಿನಚ್ಚಿತ್ತಿನ ಕುಲು ಗೋರಕ್ಷನಾಥ ಗೋರ್ದಂಡ ಹೇಳಿದ್ದಾರೆ ಸ್ವರ್ಗಲು ತೀರ್ಪು ಕೆನವೆ ಗುರುವಣ್ಣರದೇ ಶುರು ಮಾಡ್ತಂದಲ್ಲ ಕೂಟದ ಗುರುಕಾರ್ಲು ಬರೋಣ ಗೋರಕ್ಷನಾಥದ ಕೂಟದ ಗುರುಕಾರ್ಲು ವೇದಿಕೆ ಬಲೆ ಗುರುವಣ್ಣ ಗೋರಕ್ಷನಾಥದ ಕೂಟದ ಗುರುಕಾರ್ಲು ಪತ್ತು ಗಂಟೆದಲ್ಲಿ ಪಿಲಿನಲಿಕೆಯನ್ನು ಮುಗಿಪಡು ಬನ್ನಚ್ಚಿತ್ತಿನ ವಿಚಾರ ಇದ್ದರೆ ಒಂಜಿ ಗಂಟೆ ತಡ ಅಣ್ಣನಲ್ಲ 11 ಗಂಟೆದಲ್ಲಿ ಅಣ್ಣನಲ್ಲ ಮುಗಿಪುವ ಅಣ್ಣ ಮಾತೆರಕದ ಸೊಲ್ಮೇಲು ಕೂಟದ ಮಾತ ಬಂಧುಲೇಖದ ಮಾತೆರಕದ ಪಿತ್ತ ತಂಡದ ಪರವದು ಮಾತೆರ ಸೊಲ್ಮೇಲು ಜಯರಾಮಣ್ಣರು ಈರು ಪಿಲಿ ಪಾಡು ಅಂತಾರ ಸರಿ ಏಟಂಜು ಕೂಟನ್ನು ಕಟ್ಟಿದ್ದಾರೆ ತೂಕ ತೀರ್ಪುಗೇನೋ ಗುರುವಣ್ಣರದ ಶುರು ಮಾಡ್ತಿದ್ದಾರೆ ಗೋರಕ್ಷನಾಥ ಟೀಮ್ ಮಸ್ತ್ ವರ್ಷದ್ದು ಬರಂದುಲ್ಲ ಯಾನ್ಲ ಬರಂದುಲ್ಲ ತಗೊಂದುಲ್ಲ ಕಂಗ್ರಾಚುಲೇಷನ್ಸ್ ಇದು ವರ್ಷ ಸಪೋರ್ಟ್ ಮಲ್ಪನೆಗ್ ಐ ಥಿಂಕ್ ಪಿಲಿನಲ್ಕೆದ ಫೇವರೆಟ್ ಟೀಮ್ ಪ್ರೈಸ್ ವಿನ್ನರ್ಸ್ ಇನ್ನಿಲ್ಲ ಪೊರ್ಲಾತಂಡು ಎನ್ನಲೆ ಕೊಡು ಸುರುಕು ಬತ್ತಿನ ಮಂಡೆ ಪೀಲ್ತ ಮಂಡೆನ ತುಯರ ಆತ ಪೊರ್ಲೆತ್ತಂಡು ಒಂದು ವಿಶೇಷ ಮಂಡೆ ಬಾರಿ ಅಂದ್ ಕಂಪ್ಯಾರಿಟಿವ್ಲಿ ಮಸ್ತ್ ಪೊರ್ಲೆತ್ತಂಡು ಐಡ್ದು ಒಕ್ಕ ಬಣ್ಣಗಾರಿಕೆ ಟೋಟಲ್ ಮಾತಾಡ್ನಲ್ಲ ಬಣ್ಣ ಬಾರಿ ಪೊರ್ಲ ಐಟ್ಲ ಕಪ್ಪು ಪೀಲಿತ ಬಣ್ಣ ವಾಸ್ ಜಸ್ಟ್ ಅಮೇಸಿಂಗ್ ಐ ಥಿಂಕ್ ದ ಬೆಸ್ಟ್ ಬಣ್ಣ ಏರ್ಪಾಡ್ದಿನೊಂದು ಅರ್ಜುನ್ ಅಂಡ್ ಬಲಗ ಅರ್ಜುನ್ ಪ್ರವೀಣ್ ಅಂಡ್ ಬಲಗ ಅರ್ಜುನ್ ಬಕ್ಕ ಪ್ರವೀಣ್ ಅನ್ನಗೆ ಅಲ್ಲ ಕೂಟದ ಕೋಲ್ ಐ ಥಿಂಕ್ ಎ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಅಕ್ಲೆಗ್ ಬೊಕ ಕಪ್ಪು ಪಿಲ್ದ ಲ್ಯಾಂಡಿಂಗ್ ಲ ಸಮ್ಮರ್ ಸಾಲ್ಟ್ ಮಾತೆರ್ಲ ಪಾಡುವೇರು ಮಾತೆರ್ಲ ಪಾಡ್ನಾಗ ಬಟ್ ಸಮ್ಮರ್ ಸಾಲ್ಟ್ಸ್ ಪಾಯಿಂಟ್ಸ್ ಉಪ್ಪುನು ಲ್ಯಾಂಡಿಂಗ್ ಎಂಚ ಲ್ಯಾಂಡ್ ಆಪೇರು ಬಂದು ದಟ್ ವಾಸ್ ಐ ಥಿಂಕ್ ಕಪಿಲ್ ದ ಪರ್ಫೆಕ್ಟ್ ಲ್ಯಾಂಡಿಂಗ್ ಥಿಂಕ್ ಕೋಆರ್ಡಿನೇಷನ್ ಹೈಲೈಟ್ ನೆತ್ತ ಎನರ್ಜಿ ಟೀಮ್ ದ ಎನರ್ಜಿ ಮಾನೋಡು ಫುಲ್ ಆನ್ ಇತ್ತಂಡು ಸ್ಟಾರ್ಟಿಂಗ್ 20 ನಿಮಿಷ ಅಲ್ಲ ಫುಲ್ ಎನರ್ಜಿ ಇಡಿತ್ತಂಡು ಅಂಚನೆ ಬ್ಯಾಂಡ್ ಲ ಚೇಂಜ್ ಓವರ್ ಸಾಂಗ್ ಚೇಂಜ್ ಓವರ್ ಅನ್ನಾಗ ಆತ ಪೊರ್ಲುಡು ಟ್ರಾನ್ಸಿಷನ್ ಆವಂತುಂಡು ಐ ಥಿಂಕ್ ಗುಡ್ ಗೋರಕ್ಷನಾಥ್ ಕಂಗ್ರಾಚುಲೇಷನ್ಸ್ ಸ್ವಲ್ಪಲು ಪೇಜವರ ಗೋರಕ್ಷನಾಥ ಪಂಡಿಸಾಗೆ ಬಾರಿ ಪಿರಾಕದ ಪಿಲಿತ ನೆನಪಾಪುಣು ಬಾರಿ ಪಿರಾಕದ ದಿಂಚಿಲಕಲು ಬಾರಿ ಮಲ್ಲ ಮಾನಾದಿಗೆ ತೆತ್ತೊಂದಿನಕಲು ಗುರು ಸಾರ್ ಪಂಡಿಲಕ್ಕನೆ ಆ ರಂಗು ಉಂಡತ ಅತ್ಯಂತ ಅದ್ಭುತವಾದ ಮೂರ್ದು ಬೈದನು ಅಕಲ ಟೊಪ್ಪಿ ಅವಾರ್ಡ್ ನಲಿಕೆ ಅವಾರ್ಡ್ ಆ ಕಿನ್ನಿ ಪಿಲಿತ್ ಅವಾರ್ಡ್ ಆ ನಮ್ಮ ಬ್ಲ್ಯಾಕ್ ಟೈಗರ್ ಅವಾರ್ಡ್ ಪ್ರತಿಯೊಂದಿನ ವೈಟ್ಲ ಪಂಡ್ರೇಜಿ ವಿಶೇಷವಾದ ಅಕಲ ಆ 15 ಜನಕಲ ದೀಪಿನ ಮಂಡೆ ಉಂಡತ ಅವು ಅದ್ಭುತ ಬಂಡ ಅದ್ಭುತ ಏರ್ಲೈ ತೊರೆದು ದಿದ್ದಿದ್ದೇನೆ ಆಯ್ತಾ ಒಟ್ಟಿಗೆ ಆ ಅಪ್ಪೆ ಮಂಗಳಾಂಬಿಕೆನ ದುಂಬುದಿ ಒಂದು ಈ ಒಂಜಿ ಸೇವೆಯನ್ನು ಮಾಡ್ತಿದ್ದಾರೆ ಯಾನು ವಿಶೇಷ ನನಗೆ ಗುರುತಿಸಿದ ಅಂತ ಕೆಂಡ ತಾಸೆ ದಕ್ಕಲೇನು ನವೀನರ ತಾಸೆ ಸಾಮಾನ್ಯವಾದ ಪಿಲಿಬೊಟ್ನಾಗ ಐಕೆ ತಾಸೆ ಪುಡಾಣ ಅಂದ ನಾನಮ್ಮನೊಂದು ಶಬ್ದ ಅಂದ ದಾದ ಬಂಡ ಮುಚ್ಚಿಗೆ ಬೊಟ್ಟುವೇರು ಆಂಡ್ ಐಟು ಕಲರವಾದ ಪೆಟ್ಟು ಬಂದುಂಡು ಕಲರವ ಪಂಡ ಈ ತಾಸೆಗಿಲ್ಲ ಆಯ್ತು ಅಟ್ಟೆಗಳ ಒಟ್ಟಿಗೆ ಹಾಕೋನು ಅವಿತ ಆ ಪೆಟ್ಟನೆ ಅಲ್ಪ ಪೃಥ್ವಿ ಪಕ್ಕ ಕುಟ್ಟದಾಕಲು ಪೃಥ್ವಿ ಹರ್ಷಿತ್ ಬಾರಿ ಸೋಕ್ ಮಾಡ್ತಿದ್ದೀರ ಅವೆಲ್ಲಿ
ಅವು ಎಂಚದ ಬೇಡ ಅವನ ಹಾಕದ ಟ್ರಂಪಿಟ್ ಅಕ್ಲೆಗೆ ಅವನ ದೆರ್ತು ಕೊಡ್ಪಿನ ಹಚ್ಚಿದ ಬೇಲೆ ಮಾಡ್ತೇವೆ ಅದ್ಭುತವಾದ ಅಕ್ಲೆಗಳು ಒಂಜಿ ಈ ಪೊರ್ತ ಸ್ವಲ್ಪ ಸಂದಾವೆ ಪಕ್ಕ ಮರಿಪಿಲಿ ಎಲ್ಲೆ ಬಾಲೆ ಅವಾರ್ಡ್ ನಾನೊಂಜಿ ಬೊಕ್ಕೊಂಜಿ ಪೂರಲ್ಲ ಐತ ಬಗ್ಗೆ ವಿಶೇಷವಾದ ಪನೊಡೊಂದೇ ಹೆಜ್ಜೆ ಆತ ಅದ್ಭುತವಾದ ಮೂಡ್ತು ಬೈತೇನೆ. ಸ್ವಲ್ಪ ವೆಂಕಟೇಶ್ ಭಟ್ರು. ಗೋರಕ್ಷಕನಾಥ ಈ ತಂಡ ತೀರ್ಪು ಕೊರಗೆ ದಾಲ ಪಂಡ್ರಗೆ ಇಜ್ಜಿ ಮಾತ ತೀರ್ಪು ಕೊರತು ಹಾತಂಡು ಗುರು ಸರ್ ಕೊರಿಯರು ಪೇಜಾರ್ ಸರ್ ಕೊರಿಯರು ಪ್ರೇಕ್ಷಕರು ಕೊರಿಯರು ಅಂತಾನಾಗ ಭಾರಿ ಸೋಕದ ತಂಡ ಪಂಡ ಬಣ್ಣಗಾರಿಕೆ ಪಂಡ ಆತು ಸೋಕದ ಬಣ್ಣಗಾರಿಕೆ ಪಟ್ಟೆ ಬಿಲಿಯಾಡು ಚಿಟ್ಟೆ ಬಿಲಿಯಾಡು ಮಾತರ ಚಿಟ್ಟೆ ಧರಣಿ ಮಂಡಲ 7 ನಿಮಿಷ 52 ಸೆಕೆಂಡ್ ಮಲ್ದಾರೆ ಭಾರಿ ಪೊರ್ಲುಡು ಒಲ್ಪಲ ಉಂತ ಒಂದು ಒಲ್ಪಲ ತಪ್ಪಂದ ಭಾರಿ ಒಂಜಿ ಪೊರ್ಲುಡು ಮಲ್ದಾರೆ ಧರಣಿ ಮಂಡಲ ಮರಿಪಿಲಿ ಭಾರಿ ಸೋಕುಡು ಒಂಜಿ ಸುರುಟು ಗೊಬ್ಬನಾಗ ಭಾರಿ ಪೊರ್ಲುಡು ಗೊಬ್ಬುಂಡು ಒಂಜಿ 2 3 4 5 6 ಜನ ಗೊಬ್ಬುನ ಸ್ಟೈಲ್ ಭಾರಿ ಪೊರ್ಲಾತಂಡು ಒರಿ ಏರ ಪೌಲಡು ಕುಣಿತೋಡು ಸುರುಟು ಗೊಬ್ಬುದ ಆಯ್ಬೇಕು ಒಂಜಿ ಒರಿ ನಲ್ತೇರು ಭಾರಿ ಸೋಕುದ ಪೌಲ ಅವು ಯಾನು ಮೂಲೆ ತೂಯಿನಿ ಇರತ್ತ ಕರೆಕ್ಟ್ ಭಾರಿ ಸೋಕುಂಡು ಗ್ರೇಟ್ ಒರಿ ನಲ್ತಿನ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಭಾರಿ ಸೋಕಾತಂಡು ಇಡೀ ವೇದಿಕೆಯನ್ನು ಪೊರ್ಲುಡು ಉಪಯೋಗ ಮಲ್ತೊಂದು ಭಾರಿ ಕ್ರಮೋಟು ಒಲ್ಪಲ ಹೆಜ್ಜೆದಾರಿಗೆ ತಪ್ಪಂದ ಮಲ್ತಿನ ಒಂಜಿ ತಂಡ ಬಣ್ಣ ದಂಡ ಗೋರಕ್ಷಕನಾಥ ಲಾಸ್ಟ್ ಜಂಡೆ ಬತ್ತೊಂದು ಪೊರ್ಲುಡು ಮುಕ್ತಾಯ ಮಲ್ಪೊಂದು ಆಯ್ತು ಮಂಗಳಾದೇವಿನ ಉಂದಿನ ಕಣದ ಭಾರಿ ಒಂಜಿ ಪೊರ್ಲುಡು ಭಕ್ತಿಪೂರ್ವಕವಾದ ಮಲ್ದಿನ ಲಾಸ್ಟ್ದ ಎಂಕಲ್ನ ಪಿಲಿನಲಿಕೆದ ಮಿಥುನ್ ರೈಕಲ್ನ ಉಂದೇ ಅಂಚೆನೆ ಆಸೆ ಒಂದು ದೇವತಾರಾಧನೆ ಆವಡು ಪಿಲಿನಲಿಕೆದ ಕಲಾರಾಧನೆ ಆವಡು ಬಂಡನೆಕ್ ನಿಗಲು ಲಾಸ್ಟ್ಗೆ ಕಲಾರಾಧನೆ ಪೊರ್ಲುಡು ಮುಕ್ತಾಯ ಮಲ್ತಾರೆ ಬಂಡ್ರಾಗೆ ಯಾನು ಬಯಕುವೆ ಸೊಲ್ಮೇಲು ಸಾರಿ ತಾಸದಾಕಲು ತಾಸ ದೋಲು ಟ್ರಂಪೆಟ್ ಸೂಪರ್ ಸೊಲ್ಮೇಲ್ ಕುಡ್ಲದ ಪಿಲಿತ ವಿಷಯ ಬಂದಾಗ ಬರ್ಕೆದ ಪಿಲಿಲ್ಲ ಬಾರಿ ಪುಗಾರ್ತದ ಪಿಲಿಕುಲು ಬರ್ಕೆದ ಪಿಲಿಕೂಟದ ಎದ್ದಣ್ಣೆ ಯಜ್ಞೇಶ್ವರ್ ಬರ್ಕೆ ಪಕ್ಕ ಸುಚೇಂದ್ರ ಮೀನ್ರಿ ಅವ್ರ ಕೊಟ್ಟದ ಕುಲು ವೈದ್ಯ ರಕಲೆಲ್ಲ ಮೋಕೆಡಿದುಕೊಂಡೊಂದು ಮಿಥುನ್ ರೈಕುಲ ಇರ್ನ ತೀರ್ಪು ಒರಿದಂಡೆ ಮಿಥುನ್ ರೈಕುಲು ತೀರ್ಪು ಕೊಡು. ಗೋರಕ್ಷಕನಾಥ ಗೋರ್ದಂಡದ ಪಿಲಿಕುಲು ಪೋಯ್ ವರ್ಷದ ವಿಜೇತರ್ನ ಕೊಲು ಬಹುಶಃ ಈ ಕಾರ್ಯಕ್ರಮಕ್ಕೆ ಈ ಪಿಲಿನಲಿಕೆಗೆ ಹೆಚ್ಚಿನ ಮೆರುಗು ಕನೈದಿನ ಒಂಜಿ ತಂಡ ದಾಯಗ ಬಂಡ ಪೋಯ್ ವರ್ಷದ ಅಕ್ಕಲ ಒಂಜಿ ಪರ್ಫಾರ್ಮೆನ್ಸ್ ಯೂಟ್ಯೂಬ್ ಭಯಂಕರ ವ್ಯೂಸ್ ಆತನು ಭಾರಿ ಲೈಕ್ ಆತುಂಡು. ಯಶ್ವಿನ್ ಇಂದು ಪೋಯ್ ವರ್ಷ ಯಶ್ವಿನ್ ನಲ್ತಿತ್ತೇರಿ ಯಶ್ವಿನ್ ಆರಿಜಿನಲ್ ಒಂಜಿ ಕೊರಿಯೋಗ್ರಾಫರ್ ಅತ್ತೆ ಯಶ್ವಿನ್ ಅಣ್ಣ ಯಶ್ವಿನ್ ಮಸ್ತ್ ಡಿಮಾಂಡ್ ಬತ್ತೀನಿ ಎನ್ನ ಲೆಕ್ಕಡ್ ಪೋಯ್ ವರ್ಷದ ಗೋರಕ್ಷಕನಾಥದ ಡ್ಯಾನ್ಸ್ ಇರ್ದು ಬೊಕ್ಕ ನಾನು ಎಂಕು ತೋಜು ಯಾನು 3 ಬಿತ್ರಿಡ್ ಚೌತಿದ ಕಾರ್ಯಕ್ರಮಕ್ಕೆ ತೂದಿತ್ತೆ ಸುಮಾರು ಕಡೆಟಿ ಯಶ್ವಿನ್ನ ಪೋಸ್ಟರ್ ಇತ್ತುಂಡು ಇನಿತ್ತ ಕಾರ್ಯಕ್ರಮ ಜಂಡೆ ಬನ್ನಾಗ ಜಂಡೆ ದೊಟ್ಟಿಗೆ 14 ಪಿಲಿಕುಲ್ಲ ಬಾರಿ ಪೊರ್ಲುಡೆ ಜಂಡೆ ಬೀಜವನ್ ಬೈದ ಎಂಟ್ರಿ ಎಡ್ಡೆ ಪವರ್ಫುಲ್ ಆದಿತ್ತುಂಡು ಮಾತ ಪಿಲಿಕುಲ್ಲ ಧರಣಿ ಮಂಡಲ ಗೆಡ್ಡೆ ನಲ್ತದ ಮಂಗಳಾದೇವಿದ ಆ ಒಂಜಿ ಸ್ತಬ್ಧ ಚಿತ್ರನ್ ಪತ್ತೊಂದು ಪೊರ್ಲುದ ಒಂಜಿ ಪೌಲ ಕುಣಿತ ಆತಂಡು ಒಂಜಿ ಪೌಲ 2 ಜನಕ್ಕಲು 4 ಆಜಿ ವಿಶೇಷವಾದ ಆ ಸಿಂಗಲ್ ಪಿಲಿ ನಲ್ತ ದಿನ ಬಾರಿ ಎನರ್ಜಿ ಇತ್ತಂಡು 4 ಜನ ಒಟ್ಟುಗು ನಲ್ತೇರು ನಡುಟು ಆ ಚಕ್ರಪಾಡೊಂದು ಭಯಂಕರ ಪೊರ್ಲಾತಂಡು ಕಸರತ್ ಜಾಸ್ತಿ ಮಲ್ತಿದ್ದೀರಿ ನಂಚಿನ ರಡ್ಡು ಕಸರತ್ತಲ್ಲ ಆ ಮಿತ್ ಬತ್ತದ ಪಿರ ಪಲ್ಟಿ ಹಾಕುನ ಆ ಮಿತ್ ಲ್ಯಾಂಡ್ ಹಾಪುನ ಬಾರಿ ಮಲ್ಲ ವಿಷಯ ಸರಿ ರಡ್ಡು ಕಾರ್ಡ್ ದೊಕ್ಕಿ ಬೆಟ್ಟಿಗೆ ಲ್ಯಾಂಗ್ ಆಡೋಡು ಅವು ಲಾಯ್ಕ್ ಆತಂಡು ಮಾತ 15 ಪಿಲಿತಲ್ಲ ಆ ನಡುಟೋರ ನಲಿಪುನ ಬಾರಿ ಪೊರ್ಲಾತಂಡು 5 ಪಿಲಿ ಜಂಡೆ ಪತ್ತೊಂದು ನಲ್ತ ದಿನ ಬಾರಿ ಪೊರ್ಲಾತಂಡು ಮುಡಿ ಹಾಕದಿನಾಗ ಆರ್ ಒಂಚೂರು ಪಜ್ಜೆ ತತ್ತ ತಿರ್ತ ಬೂರಿಯರು ಮುಡಿ ಹಾಕಿನಾರು ಬಹುಶಃ ದಾಲ ತಾಗದಿಜ್ಜ ಅಂದೆ ಎನ್ನುವೆ ದಾಲ ತಾಗದಿಜ್ಜತೆ ಕಡೆಕ್ ಆ ದೇವೇರ್ನ ಆ ರತನ್ ಒಯ್ಪುನ ಬೊಕ್ಕ ಮಂಗಳ್ ದೇವಿ ಬೊಕ್ಕ ಪಿರಂಜಿ ಮಾರಿಗುಡಿ ದೇವೇರ್ನ ಆ ಭಾವಚಿತ್ರನ್ 19 ನಿಜವಾದ್ಲ ಈ ನವರಾತ್ರಿದ ವರ್ಮ ದಿನಕ್ಕೆ ಎಡ್ಡೆ ಒಂಜಿ ಮೆರಗು ಕನಪುನಂಚಿನ ಕೆಲಸ ಕಾರ್ಯ ಆತಂಡು ಬಾರಿ ಪೊರ್ಲುದ ಪ್ರದರ್ಶನ
ಅಕಲ ಮಂಡೆ ಅವಾರ್ಡ್ ಆ 15 ಮಂಡೆ ಅವಾರ್ಡ್ ಬಾರಿ ಪೊರ್ಲುದ ಪ್ರದರ್ಶನ ಆತನು ದೇವರಿಗೆ ನೆಡ್ಡ ಅಲ್ಬಾಡು ಸೊಲ್ಮಲು ಇತ್ತ ಕೂಟದ ಮರ್ಯಾದೆ ಮಲ್ಪರೆ ಮಿಥುನ್ ರೈಕುಲು ಅಂಚನೆ ಗುರುವಣ್ಣೆ ಮಕ್ಕಳು ಅವರ ವೇದಿಕೆಗೊಂಡು ನಮ್ಮ ಟಿವಿಗೆ ಕಾರ್ಪೊರೇಟ್ ವಲಯದ ಜಾಹೀರಾತುಲ ಉಂಡು ಇಟ್ಟು ಒಂಜಿ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಕಲು ಗೆಂದಿನ ಕೂಟದ ಕಲೆಗೆ ವಿಶೇಷವಾದ ಬಹುಮಾನ ಕೊರೊಂದುಲ್ಲೇರು ತೀರ್ಪುಗಾರರಿಗೆ ವಿಶೇಷವಾದ ಬಹುಮಾನ ಕೊರೊಂದುಲ್ಲೇರು ಆಯ್ತಾ ಮಾರುಕಟ್ಟೆ ವಿಭಾಗದ ಮುಖ್ಯಸ್ಥರಾಯನ ಚಿತ್ತಿನ ದಕ್ಷಿಣ ಭಾರತದ ಮುಖ್ಯಸ್ಥರಾಯನ ಚಿತ್ತಿನ ಶೈಲೇಶ್ ನಮ್ಮೊಟ್ಟುಗಳರು ಅರೆಲ್ಲ ವೇದಿಕೆಗೆ ಎದುಕೊರೊಂದಲ್ಲ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅವರ ವೇದಿಕೆ ಬಂದಿದೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ತಗಲನ್ನ ಎದುಕೊಂಡು ಬಂದ ಅಚ್ಚನೆ ಗುರುವಣ್ಣ ಇನಾಮಿಯರಿಗೆ ವೈಯಕ್ತಿಕ ವಿಭಾಗದ ಇನಾಮಿಯರಿಗೆ ಬಂದ್ರೆ ನಮ್ಮ ಹೆಚ್ಚ ಪಡ್ತದೆ ಪೂಜಾ ಬಹುಶಃ ಒಂದು 3-4 ನಿಮಿಷದಲ್ಲ ಈ ಘೋಷಣೆ ಆಪು ಬಹುಶಃ ಇತ್ತ ತೀರ್ಮಾನ ಆದಾತನು ತೀರ್ಪುನ ಪದೊಂದು ಬರೋದಿಲ್ಲ ಎಕಡೆ ಬಂಡೆ ನಮ್ಮ ಕುಡ್ಲದ ಪುಗಾರ್ತದ ಪಿಲಿಕೋಟಲೆಡು ಒಂಜಿ ಬರ್ಕೆದ ಪಿಲಿಕುಲು ಬರ್ಕೆದ ಪಿಲಿಕೋಟದ ಯಜ್ಞೇಶ್ವರ ಬರ್ಕೆ ಎತ್ತಣ್ಣೆ ನಮ್ಮ ಮೊಕ್ಕೆ ಪುನಚಿದ್ದಾನೆ ಎತ್ತಣ್ಣ ಹಚ್ಚನೆ ಸುಚೇಂದ್ರ ಮೀನ್ರೆ ನಮ್ಮ ಒಟ್ಟುಗುಲ್ಲೇರನ್ನ ಕುಟ್ಟದ ಕುಲ್ಲಲ್ಲೇರು ಅವರ ವೇದಿಕೆ ಬರುವಂತ ಏನದ ತುಳುತ ಒಂಜಿ ಸಿನಿಮೊಡ್ಲ ಅಭಿನಮಂದಿರ ಎದ್ದಣ್ಣೆ ಕಟಪಾಡಿ ಕಟ್ಟಪ್ಪ ವೇದಿಕೆ ಚಿತ್ರ ಮಾತ ಗಣ್ಯರೇಗಲ ಸೈಕಲ್ ಪ್ಯೂರ್ ಅಗರಬತ್ತಿ ತಕ್ಕ ವಿಶೇಷమైన ಹುಡುಗಿರೋಂಡು ఆయన ಪತಂದು ಕರುಂದಲ್ಲೇರು ಎದ್ದಣ್ಣ ಪಿಲಿ ನಲಿಕೆದ ಬಗೆಟ್ ಒಂಜಿ ರಡ್ಡು ಬಾತಾರೆ ಎದ್ದಣ್ಣರು ಪಿಲಿ ನಲಿಕೆದ ಬಗೆಟ್ ಈರ್ನ ರಡ್ಡು ಬಾತಾರೆ ಪಿಲಿ ನಲಿಕೆ ಬಣ್ಣಗ ಇನಿ ದಸರಾ ನಮ್ಮ ಕುದ್ರೋಳಿದ ದಸರಾ ಗೊಂಜಿ ಬಾರಿ ಮೆರಗ ಕೊರ್ನೊಂಜಿ ಒಂದೊಂಜಿ ಮಿಥುನ್ ರೈಕ್ಲೇನೊಂಜಿ ಬಾರಿ ಮಲ್ಲೊಂಜಿ ಕಾರ್ಯಕ್ರಮ ಒಂದಕ್ಕೆ ಒಂಜಿ ಈ ನನದ ಜನರೇಷನ್ಗೆ ಪಿಲಿತ ಒಂಜಿ ಒರುಪು ಬರ್ಪುನಂಚಿನಂಜಿ ಮಿಥುನ್ ರೈಕ್ಲೇನ ಕಾರ್ಯಕ್ರಮ ಒಂದೊಂದು ನಮ್ಮ ಪಾರಂಪರೆ ಒರಿಯೋಡು ಒಂದು ನಿಕ್ಲಡ ಮಾತ ಸಭಿಕೆರೆಗೆ ನಮಸ್ಕಾರ ಪಡೊಂದು ರಡ್ಡು ಪಾತ್ರ ತೀರ್ಪುಗಾರರು
ವೇದಿಕೆ ಬರಡು ರಾಷ್ಟ್ರೀಯ ಮಟ್ಟದ ದೇಹದಾರ್ಢ್ಯ ಪಂಥದ ತೀರ್ಪುಗಾರರನ್ನ ಪ್ಯಾನಲ್ ನಮ್ಮ ಪಂಪ ಐತವರಿ ಸದಸ್ಯರು ರಾಜ್ಯ ಮಟ್ಟದ ದೇಹದಾರ್ಢ್ಯ ಪಟು ವೆಂಕಟೇಶ್ ಭಟ್ ಅಂಚನೆ ಕೆ ಪೇಜ್ ಅವರು ತುಳುನಾಡದವರಿ ಮಲ್ಲ ವಿದ್ವಾಂಸರು ತುಳು ಭಾಷೆ ಬದುಕಿಗೆ ಬೋಡಾದ ಬೋಡ್ತಿನ ತಪ್ಪನೇ ಒಂದು ಪುನಃ ರಚನೆ ನಮ್ಮ ಟಿವಿದ ಗುರುಕಾರ್ಲ ನೆಚ್ಚಿದ ಡಾಕ್ಟರ್ ಶಿವಶರಣ್ ಚೆಟ್ರು ವೇದಿಕೆ ಬರೋದು ತೀರ್ಪುಗಾರರೆಲ್ಲ ಸೈಕಲ್ ಪ್ಯೂರ್ ಅಗರಬತ್ತಿ ತಗಲ ಒಂಜಿ ಹುಡುಗಿರೌಂಡು ಬಹುಶಃ ಮುಗಿಪುನ ದುಂಬು ನಮ್ಮ ಸಂಗೀತ ಲೋಕದ ಸಾಧಕ ನಿರ್ದೇಶಕರು ನಟರು ಅದು ಅಪ್ಪನಾರು ನಮ್ಮ ರಾಯನ ಚಿತ್ರನ ಗುರು ಕಿರಣ್ರೆ ಗುರುವಣ್ಣೆ ಟೀಮ್ ತಗೊಳ್ಳ ಆರ ಪಾತ್ಯರ್ನ ದುಂಬು ವರ ವೇದಿಕೆ ಬರ ಚಿತ್ರನ ನಮ್ಮ ಊರದ ವೇದಿಕೆನವರ ಖಾಲಿ ಮಲ್ಪಡು ಬರ ಒಳ್ಳೆ ಅಲ್ಲ ವೇದಿಕೆ ಪುನಃ ಪಿಲಿಕುಲು ವೇದಿಕೆನವರ ಬುಡುಕೊರಡು ಅಂಚನೆ ಪಿಲಿ ಪರ್ಬನ್ನು ಚಿತ್ರ ಮಲ್ಲ ಲೇಸನ್ ಮಲ್ದಿನ ಚಿತ್ರ ಗಿರಿಧರ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಲೇರಾರವರ ವೇದಿಕೆ ಬರಡು ಅಂಚನೆ ಪುತ್ತೂರು ಪಿಲಿ ರಂಗ ಮಲ್ದಿನ ಚಿನ್ನ ಕೂಟದ ಕುಲು ವೇದಿಕೆ ಬರೋಣ ಗಿರಿಧರಣ್ಣೆ ಉಲ್ಲರ್ಡ ಬರೋಡು ಬರ್ತಾರೆ ರಡ್ಡು ಪಿಲಿ ಪರ್ಬ ಬೊಕ್ಕ ಪಿಲಿ ಗೊಬ್ಬು ಪಿಲಿ ಪರ್ಬ ಪನ್ಪುನಂಚಿನ ನಮ್ಮ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ನೇತೃತ್ವದ ಗೌರವ ಅಧ್ಯಕ್ಷರಾದ ಗಿರಿಧರಣ್ಣನ ಮುತಾಲಿಕೆಡ್ ನಡಪುನಂಚಿನ ಪಿಲಿ ಪರ್ಬನ ಆಯೋಜನೆ ಮಲ್ತಿನಂಚಿನ ನಮ್ಮ ಗಿರಿಧರ್ ಶೆಟ್ಟರಿಗೆ ಎಂಕಲೊಂದು ಎಲ್ಲಿಯ ಸನ್ಮಾನ ಕಾರ್ಯಕ್ರಮ ದಾಯಕ ಬಂಡ ಒಂಜಿ ವೇದಿಕೆ ಸೃಷ್ಟಿ ಮಲ್ತದೆ ಅಲ್ಪಲ ಪಿಲಿತ ಕಲಾವಿದರ್ನಕ್ಲಿಗೆ ಅವಕಾಶ ಕೊರೊಂದುಲೇರಿ ಐಗೋಸ್ಕರ ಒಂಜಿ ಸನ್ಮಾನ ಅಂಚನೆ ಸಹಜ್ ರೈ ಪುತ್ತೂರ್ದಾರು ಪಿಲಿ ಗೊಬ್ಬು ಮಲ್ತದೆ ಈ ವರ್ಷ ಮಾಲಿಂಗೇಶ್ವರ ದೇವಸ್ಥಾನದ ಒಟ್ಟಾರಡ್ ಮಲ್ತದೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ದೇರಿ ಈ ರಡ್ಜನಕ್ಲೆಗ್ಲ ಜೋರಾದ ತಾಟಿ ಬೊಟ್ಟುದ ಅಕ್ಲೆಗೆ ನನಾತ್ಲ ದೇವರ ಅಕ್ಲೆಗೆ ಈ ಕಾರ್ಯಕ್ರಮ ಪೊರ್ಲುಡೆ ಮಲ್ಪರೆ ಆಶೀರ್ವಾದ ಅನುಗ್ರಹ ಸದಾಕಾಲ ಕೊರಡ್ ಪನ್ಪುಣೆ ತಪಾತರ ಬರಂದು ನಮ್ಮ ಉದ್ದೇಶವೇ ಪಿಲಿನಲಿಕೆ ಒಂಜಿ ಸಾದಿನು ತೋಜಾದು ಕೊರಂಡು ಆ ಸಾದಿಡು ನನಲಾತು ಬುಲೆವರೆ ಕುಡಲಾತು ಹೊಸ ಹೊಸ ಪ್ರಯತ್ನಲವಡು ಅವು ಆ ಒಂದು ನಾವು ಬಾರಿ ಕುಸಿತ ಸಂಗತಿ ಅವು ಪಿಲಿಗೊಬ್ಬು ಉಪ್ಪರೆಯವು ಪಿಲಿ ಪಜ್ಜೆ ಉಪ್ಪರೆಯವು ಪಿಲಿ ರಂಗು ಉಪ್ಪರೆಯವು ಅತ್ತಂದನ್ನ ಪಿಲಿ ಪರ್ಬ ಉಪ್ಪರೆಯವು ಅಂಚನೆ ಉಡುಪಿಡು ನಡಪನ ಚಿತ್ತಿನ ಪಿಲಿ ಎಸದ ಪಂತೋಲು ಉಪ್ಪರೆಯವು ಒಂದು ಪೂರ
ಪಿಲಿ ಏಸದ ಕಲಕ್ ಪೊಸತಂಜಿ ದೇಕಿನ ಪೊಸತಂಜಿ ಮರ್ಗಿಲ್ ಪೊಸತಂಜಿ ಎತ್ತರನು ಪೊಸತಂಜಿ ಬಿತ್ತರನು ಒದಗಾದು ಕೊರೊಂದುಂಡು ಒಂದು ಕುಡರ ಮಾತೆರ ಪರವಾದ ಸೊಲ್ಮೇಲಿನ ಸಂದಾವದ ನಮ್ಮೊಟ್ಟಿಗೂ ತುಳು ಸಿನಿಮಾ ಲೋಕದ ಅವಿನಾಶ್ ಯಾನೆ ಆಸ್ತಿಕ್ ಶೆಟ್ರುಲಲ್ಲರ್ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೊಕ್ಕಿಡು ಎದಕ್ಕೊಂದೊಂದಿಲ್ಲ ನನ್ನ ಬಹುಶಃ ಒಂದು ಮುಜಿನ ನಿಮಿಷದಲ್ಲೇ ತೀರ್ಪು ಬಾರ್ಪುಡು ಆತ ನೆಟ್ಟ ನಮ್ಮ ಪೆರ್ಮೆದ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗಾರ್ತೆಂದು ತಂದಿನ ಚಿತ್ತಿನ ಸಂಗೀತ ಲೋಕದ ದಿಗ್ಗಜೆ ಗುರು ಕಿರಣ್ ಅವ್ರನ್ನ ಭಿನ್ನಾದಿಗದ ನುಡಿಕೊಂಡು ಬಂದು ಕೆನೋದಲ್ಲ ತುಳುಟ ಕನ್ನಡ ಓಕೆ ವರ್ಷದ್ದು ದಸರಾ ಕುಡ್ಲಾಡು ಪೊರ್ಲ ಒಂದುಂಡು ಒಂಜಿ ಬರೋಡಾಂಡ ಪಯನಿಯರ್ ಎಂದು ಬಂದ್ಪೇರು ಪಿಲಿ ನಲಿಕೆ ಈ ಕಾನ್ಸೆಪ್ಟ್ ಶುರು ಮಲ್ದಿನಿ ಮಿಥುನ್ ರೈ ಬೊಕ ನಮ್ಮ ಟಿವಿ ದಾಖಲು ಒಂದು ಶುರುವಾಯಿನ ಕಾನ್ಸೆಪ್ಟ್ ಇನಿ ಒಂಜಾತ್ ಕಡೆ ಕುಡ್ಲಾಡ್ರಡ್ಡಿ ಉಡುಪಿಡು ಮಂಜೇಶ್ವರಡು ಪುತ್ತೂರ್ಡು ಮೂಜಿ ಪಿಲಿ ನಲಿಕೆ ಇಂಚಿನ ಕಾರ್ಯಕ್ರಮ ಆವೊಂದುಂಡು ಒಂದು ನಮ್ಮ ಸಂಸ್ಕೃತಿ ಬುಲೆಯಾರ ಆಕ್ಚುಲಿ ಒಂದು ಸಾಧೀನ ಬನೋಡು ಏರಣ್ಣ ಒರಿ ಶುರು ಮಲ್ಪೊಡಿಗೆ ಶುರು ಮಲ್ಪುನ ಮಲ್ಲತ್ತು ಎನ್ಮ ವರ್ಷ ಎಡಪೀಡದ ಕಂಟಿನ್ಯೂಸ್ ಅದು ನಡಪೋನ ಮಲ್ಲ ವಿಷಯ ಸೊ ಮೊಕ್ಕಲ ಇಡೀ ತಂಡಗು ವರ್ಷ ಎಲ್ಲಿಯೋಡು ಶುರು ಆತೀನಿ ದುಂಬು ಕವರ್ ಇತ್ತಜಿ ಬರ್ಸ ಬಣ್ಣ ಗಜ ಒಂತೆ ಪನಿ ತಿಂಡ ಟೆನ್ಷನ್ ಅವಂತುಂಡು ಅಂಡ್ ಈ ಸರ್ತಿ ಜರ್ಮನ್ ಟೆಂಟ್ ಪಾಡ್ದ ಮಲ್ದೇರು ಇಂಚಿನ ವರ್ಷ ಐತೆ ನೆಕ್ಸ್ಟ್ ಇಯರ್ ನನ್ನ ನೆಡ್ದಲ ಮಲ್ಲ ಆಪುಂಡು ಎನ್ನ ಅನಿಸಿಕೆ ಕುಡ್ಲಾಡ ಪಿಲಿ ಬಂದ್ಬುಂಡ ಎಂಗ್ ಜಗತ್ತಡು ಅತ್ ಭಾರತೋಡು ಏತ್ ಪಿಲಿ ಉಂಡ ಐಡ್ದು ಜಾಸ್ತಿ ಕುಡ್ಲದ ಪಿಲಿ ವೇಸದಕಲು ಪಣ್ಣದ ಬಲ್ಲಲ್ ಬಾಗಡಿ ಇನಿಯೇ ಒಂಜಿ ನುತ್ತೈವ ಪಿಲಿ ಬಣ್ಣ ಬಾಡ್ದೇರು ಸೊ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಇಂಡಿಯಾಡ್ ಏತ್ ಪಿಲಿ ಉಂಡ ಆತ್ ಪಿಲಿ ಮೂಲೆ ಉಂಡು ಪಂಡ ಕುಡಂಜಿ ಬಂದ್ಬುಂಡ ಕುಡ್ಲದಕಲು ಒಂಜಿ ಲೆಕ್ಕೊಡು ಪಿಲಿ ಸೊ ಈ ಸರ್ತಿ ಒಂದು ಸಂಸ್ಕೃತಿ ಪರಡವನ ಒಂದು ಮಲ್ಲ ವಿಷಯ ಯಾಕೆಂದ್ರೆ ಜನಕುಲ್ ನಾನು ಯಾನ್ಪು ದುಂಬು ಬಂದ್ಪುಂಡ ಇಜ್ಜಿ ಪಿಲಿವೇಶ ನಾನು ಒಂತೆ ಸಮಯ ಪಿಲಿವೇಶ ಎಲ್ಲ ತೂಪಿನಕುಲ್ ಇಜ್ಜೇರು ಪಂದಿತ್ತಂಡು ಇನಿಕ್ ಆಯ್ತ ಕ್ರೇಜ್ ಉಪ್ಪುನು ಬೇತೆ ಐತೆ ಬ್ಯಾಂಗ್ಳೂರು ಕುಲೋಳ್ನ ಎಂಕುಲು ಪಾತಿರೊಂದಿಲ್ಲ ಇಂಚಪ್ಪ ಎಂಕುಲು ಮೂಲು ಬ್ಯಾಂಗ್ಳೂರು ಫಸ್ಟ್ ಟೈಮು ಏನೆಲ್ಲ ಕೂಡ ಇತಿಹಾಸ ಅಂತ ಬನ್ನೋಲಿ ಫಸ್ಟ್ ಟೈಮ್ ಬೆಂಗಳೂರು ಕಂಬಳ ಮಲ್ತೊಂದುಲ್ಲ ಆಯ್ತು ಡಿ ಕೆ ಶಿವಕುಮಾರ್ ಅವಡು ಪ್ರಕಾಶ್ ಅಣ್ಣೆ ಬಂಜಾರ ನಮ್ಮ ಗೋಲ್ಡ್ ಫಿನ್ಸ್ ಪ್ರಕಾಶ್ ಅಣ್ಣೆ ಗೌರವಾಧ್ಯಕ್ಷರು ಅಶೋಕ್ ರೈ ಅಧ್ಯಕ್ಷರು ಯಾನೈಟ್ ಕಾರ್ಯಾಧ್ಯಕ್ಷ ಅದು ಕೆಲಸ ಮಲ್ತೊಂದುಲ್ಲೆ ಒಂಜಿಲೆ ಕೊಡು ಮಲ್ಲ ರೀತಿಡು ಕುಡ್ಲದ ಪೆರ್ಮೆ ತೋಜಾವನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಏನಲೆ ಕೊಡು ಉಂದೆತ ಫಸ್ಟ್ ಅಥವಾ ಸೆಕೆಂಡ್ ಹೆಂಗ್ ಗೊತ್ತಿಜ್ಜಿ ಮುಲ್ತ ಪಿಲಿ ಏರ್ ವಿನ್ನಾಯರ ಅಕ್ಲಿನ ಬ್ಯಾಂಗ್ಳೂರಿಗೂ ಕಂಬಳಗುಲೆದ ಮೋಲುದ ಏನಲೆ ಕೊಡು ದಾಲೈಜಿ ಪಂಡ ಒಂಜಿ 5 ಲಕ್ಷ ಜನ ಸೇರುವೆರು 5 ಎಕರೆ ಜಾಗ ಅವಳ ಪ್ರೈಮ್ ಬ್ಯಾಂಗ್ಳೂರು ಪ್ಯಾಲೇಸ್ ಗ್ರೌಂಡ್ ಆ ಜಾಗನ ಪೂರ ಪೊಸತ್ ಮಲ್ತೊಂದುಲ್ಲ ಆಕ್ಚುಲಿ ಮಲ್ಲ ಪ್ರಯತ್ನ ಮಾತೆರ್ಲ ಮೂಲು ಐಕ್ ಬೆರಿಸಾಯ ಗುಂತೋಡು ಅಂಕ ಏನೊಂದಿಲ್ಲ. ಥ್ಯಾಂಕ್ ಯು. ಸಲ್ಮೇಲ ಗುರುವಣ್ಣಗೆ ಒಂದು ಅವಡೆತ್ತಿನ ತುಳು ನೆಲತ್ತ ಒಂಜಿ ಪೆರ್ಮೆದ ಕಲಾ ಕಂಬುಲೈನಿ ಬೆಂಗಳೂರಿಗೆ ಎತ್ತದಲ್ಲಿ ನನ್ನ ಪಿಲಿನಲಿಕೆಲ ಅಂಚೆನೆ ಬೆಂಗಳೂರು ಬೊಂಬೈ ಪರದೇಶ ಗೊಬ್ಬರ ಪೋವಡು ಪರಡಾಡು ತುಳುವ ಬದುಕ ಕೊಡಲಾತ ಮೆನ್ಕಡೆ ಗಲ್ಕಡು ಮಿಥುನ್ ರೈಕುಲು ಏಪಲ ಪನ್ಪಿಲೆಕನೆ ಯಕ್ಷಗಾನ ಕಲಾವಿದರಿಗೆ ಒಂಜಿ ವ್ಯವಸ್ಥೆ ಆತಂಡು ಇನ್ನು ಯಾಕಲೆಕ್ ವಿಶೇಷವಾದ ಮಾನಾದಿಗೆ ತಿಕ್ಕೊಂದುಂಡು ಐಕು ಅಕಾಡೆಮಿಲು ಉಂಡು ಕಂಬುಲಗೊಂಜಿ ಒಂಜಿ ಅಕಾಡೆಮಿದ ವ್ಯವಸ್ಥೆ ಆತಂಡು ಪಿಲಿ ಕಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಆಂಡ ಪಿಲಿ ಏಸ ಪಾಡ್ನಕುಲು ಆ ಕುಟುಂಬದ ಕಲೆಗೊಂಜಿ ಆಧಾರ ಆಪುಡು ಆ ಕೆಲಸ ಐನತ್ ಬೇಗ ಆವಡು ಬಂದು ಪನೊಂದು ಇತ್ತ ಪಿಲಿನಲಿಕೆ 2023 ಮೂಜಿದ
ಇನಾಮು ಎರೆಗೆ ಬಂದು ತೂಬಿನ ಚಿತ್ತಿನ ಪೊರ್ತು ಮುಗಿತಲದ ಲೇಸನಿತ್ತೆ ಶುರು ಮಾಡ್ತೊಂದಲ್ಲ. ಪಿಲಿನಲಿಕೆ 2023 ಇಸವಿದ ಎನ್ಮನೆ ಎಸಲದ ಕಾರ್ಯಕ್ರಮದ ಅಂತ್ಯ ಭಾಗ್ಯ ಗಿಂಕುಲ್ ಬೈದ. ಈ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡೆತದಿಂಡು. ಬಹುಶಃ ಕೋಡೆ ಮುರಣಿ ಪೂರ ಬರ್ಸ ಬೈದಿಂಡು. ಈ ಕಾರ್ಯಕ್ರಮಕ್ಕೆ ದೇವರನ ಆಶೀರ್ವಾದ ಉಂಡು ಬನ್ಪುನೇಕ್ ಒಂದೇ ಒಂಜಿ ಸಾಕ್ಷಿ. ಒವೇ ರೀತಿದ ನೂಲ್ದಾತ್ ಸಮಸ್ಯೆ ಒಂದೆ ಅಪ್ಪ ಮಂಗಳದೇವಿನ ಕುದ್ರೋಳಿ ಗೋಕರ್ನಾಥನ್ ಈ ಕ್ಷೇತ್ರಡ್ ಈ ಮಣ್ಣಡು ಎಂಕ್ಲೆಗೆ ನಲಿಪೇರೆ ಎಂಕ್ಲ ಈ ಕಾರ್ಯಕ್ರಮ ಮಲ್ಪೇರೆ ಅವಕಾಶ ಮಲ್ತುಕೊರ್ನೆತ್ತ ಅನುಮತಿ ಮಲ್ತುಕೊರ್ನೆತ್ತ ಮಾರಿಗುಡಿ ತಾಯಿನ ಕೊರಗಜ್ಜ ದೇವೇರ್ನ ಐವೇರ್ ಸತ್ಯರ್ನಕಲ್ನ ಎಂಕುಲ್ ನಮ್ಮ ದಿನಂಚಿನ ಮಲ್ರಾಯ ದೈವದ ಆಶೀರ್ವಾದ ನಮ್ಮ ಈ ಸಭೆತ ಮಿತ್ತು, ನಮ್ಮ ಈ ಕಾರ್ಯಕ್ರಮದ ಮಿತ್ತು, ನಮ್ಮ ಈ ವೇದಿಕೆದ ಮಿತ್ತು ಉಂಡು ಬನ್ಪುನೆಗ್ ಇನಿತ್ತ ದೇವೇರ್ನ ಆಶೀರ್ವಾದ ಅಲ್ಲ ಈ ಪೊರ್ಲುದ ಈ ಒಂಜಿ ಕಾರ್ಯಕ್ರಮ ಅಲ್ಲ ಮೂಡ್ದು ಬೈತುಂಡು. ಕಲಾಭಿಮಾನಿಲೆಗ್ಲ ಬಹುಶಃ ಪೊಯ್ಸತ್ತಿರ್ದು ಎಡ್ಡೆ ವ್ಯವಸ್ಥೆ ನೆಂಕುಲು ಕಲ್ಪಿಸಾದು ಕೊರ್ತಾ ಪನ್ಪುನೆತ್ತ ಅನಿಸಿಗೆ. ಈ ಸತಿದ ವ್ಯವಸ್ಥೆ ಪೊಯ್ಸತ್ತಿರ್ದು ಎಡ್ಡೆ ಹತ್ರ ಹೆಚ್ಚಂದು ನಿಕ್ಕುಲು ಎಂಕ್ಲೆಗೆ ಬನೋಡು. ಸುರುಕಾದ ವೈಯಕ್ತಿಕ ಬಹುಮಾನಲೆಗೆ ಬರ್ಕ ಶಿವಣ್ಣ ಬಲಿ ಬಲಿ ಅಕುಲ್ ಪೇರ್ ಪೇರ್ ಶ್ರೇಷ್ಠ ಮರಿಹುಳಿ ಪುರಾಲ್ ದಪ್ಪದ ಮೋಕ್ಯದ ಬಳ್ಳಿಲು ಮರಿಹುಳಿ ಮರಿಹುಳಿ పొలలకు ఏరళ్ళ బలి బాల్యత గైట్ ప్రైజ్ జాస్తి ఉండి ఏరళ్ళ ఒరియ బలి కొంబు కొంబు ఇడవల ಬೆಸ್ಟ್ ಕರಿಹುಲಿ ಗೋರಕ್ಷಕನಾಥ ಗೋರ್ದಂಡದ ಜವನೀರ್ ಕರಿಹುಲಿ ಕರಿಹುಲಿ ಬೇಗ ಬೇಗ ಏರಳ್ಳೂರಿಯ ಸದಸ್ಯ ಬರಡಿ. ಕರಿಹುಲಿ ಎಡ್ಡೆ ಮುಡಿ ಹಾಕಿನ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ ಸರ್ಕಲ್ MFC. ತಾಸೆ ಮುಳಿತುಳು ಗೇಮ್ಸ್ ಟೀಮ್ ತಾಸೆ
MGT ದಕ್ಕಲು ಏರಳ್ಳಿ ಎತ್ತರ ನನ್ನ ಬರುಡು ಶ್ರೇಷ್ಠ ಬಣ್ಣಗಾರಿಕೆ MFC ವೈಯಕ್ತಿಕವಾದ ಎಡ್ಡೆ ಕುಣಿತ ಗೋರಕ್ಷಕನಾಥ ತಂಡದ ಕೋಲ್ ಒಂದು ಸಿಂಗಲ್ ಹುಲಿ ನಲ್ತಿದಿನ ಒರಿಯ ಸಿಂಗಲ್ ಹುಲಿ ನಲ್ತಿದಿನ ಗೋರಕ್ಷಕನಾಥ ತಂಡದ ಏರ್ಲ ಬರ್ರಿ ಪಿಲಿನಲಿಕೆ SL ಮೂಜತ್ SL ಎನ್ಮದ ರಡ್ನೇ ರನ್ನರ್ ಅಪ್ ಅದು ಈ ಸತಿದ 2023 ಇಸವಿದ ರಡ್ನೇ ರನ್ನರ್ ಅಪ್ ಅದು ಗೋರಕ್ಷಕನಾಥ ತಂಡದ ಕೊಲು ಫಸ್ಟ್ ರನ್ನರ್ ಅಪ್ ಪುರೋಲ್ ದಪ್ಪದ ಮೋಕೆದ ಜೋಗುಲ್ ಪಿಲಿನಲಿಕೆ 2023 SL ಎನ್ಮದ ಸುರೂತ ವಿಜೇತರ್ನ ಕೊಲು ಸೋಮೇಶ್ವರ ಫ್ರೆಂಡ್ ಸರ್ಕಲ್
ಅಂಚನೆ ಗೆಂದಿನ ಕೂಟದ ಕಲೆಗೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ತಕಲಂಜಿ ಹುಡುಗಿರೊಂಡವೆಲ್ಲ ಸ್ವೀಕಾರ ಮಲ್ಪಡು. ಸೈಕಲ್ ಪ್ಯೂರ್ ಅಗರಬತ್ತಿ ಉಂಟೋಡು ದಾದಿದೆ ಅಂಚನೆ ಫೋನ್ ತೆಗೆದನು ಏರ್ನ ಫೋನು ಬಂದು ಗುರ್ತ ಬಂದು ದೇತ ನೋಡು. ಸೈಕಲ್ ಪ್ಯೂರ್ ಅಗರಬತ್ತಿ ತಕಲಂಜಿ ನಾಮುಂಡು ಹುಡುಗಿರಂಡು ಮೂಲಂಜಿ ಫೋನ್ ತೆಗೆದನೆ ಮೊಬೈಲ್ ಫೋನ್ ದಯದಿದೆ ಏನ್ ಯಶಸ್ಸದ ಪಿರೌಡು ಬೆಂತಿನ ಮಸ್ತ್ ಜನ ಅಲ್ಲರಿ ಮಾತೆರ್ನ ಪುದರ್ ಬಂಡ್ರೆ ಬಂಡ ಕಾಣೆ ಅದು ಹೋಯ್ತರು. ವಿಶೇಷವಾದ ನಮ್ಮ ಟಿವಿದ ಇಡೀ ಬಳಗವು ಆಯ್ತಾ ಒಟ್ಟಿಗೂ ಮಿಥುನ್ ರೈ ಮೇರ್ನ ಜವಣೆ ರಂಜನ್ ಅರ್ನಟುಪ್ನ ಇಡೀ ಬಳಗದ ಕಲೆಗೆ ಮಲ್ಲ ಸೋಲ್ ಮೇಲೆ ಬರೋದಿಲ್ಲ. ಪಿಲಿತ ಮಂಡೆ ಮಲ್ದಿನಾರ್ನ ಮಟ್ಟುಗೊಲ್ಲ ಒಂಜು ನಿಮಿಷ ವಾದ್ಯ ತಾಸ 1 ನಿಮಿಷ ವಾದ್ಯ ತಗೊಳ್ಳು 1 ನಿಮಿಷ. ಕ್ಷಮಿಸ್ಲ ಎಂಕ್ಲಡ್ಲ ಒಂಚೂರು ತಪ್ಪಾತಂಡು ಎಂಕಲ್ನ ಈ ವೇದಿಕೆಗೆ ಜಾಸ್ತಿ ಮೆರಗು ಕನೈನಿ ನಮ್ಮ JP ಮಲ್ತಿನಂಚಿನ ಈ ಕಲಾಕೃತ್ಯ